ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ಪರೊಳ್ಳೇರಿ ಇತ್ತೆ ಆತನೇ ನಮ್ಮೊಟ್ಟಿಗೆ ಬತ್ತದೆ ಸೇರೊಂದೇರಿ ಮೊಕ್ಲೇನ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಬಂಟು ಸಂಘದಲ್ಲಿ ಸಸ್ಯದೊಂದು ಕಾರ್ಯಕ್ರಮ ಆಯೋಜನೆ ಆಗಿದೆ. ಆ ಆಯೋಜನೆ ಅನೇಕ ಥರದ ಹೆಚ್ಚಿ ಕಮ್ಮಿ ತಪ್ಪು ಪುತ್ತನ್ನು ಗುರುಬರ್ತಕೊಟ್ಟು ಇಡೀ ಮಲ್ತಿನ ಕಾರ್ಯಕ್ರಮಗಳು ವಾವನ್ನಿ ಬತ್ತಿನ ಜನಗಳಿಗೆ ವಾವನ್ನಿ ತೊಂದರೆ ಆವನ್ನಿ ಲೆಕ್ಕ ಮಕ್ಕಳ ಬೆರಿಸಾಯ ಒಂದು ರಕ್ಷಣೆ ಮಾಡಿಕೊಡ್ತೀನಿ ಪುಣ್ಯಕೀರ್ತಿ ಬೀಜ
cheek. Testing. Sound testing. Cheek, cheek. Cheek. Testing.
Can I show my love for you?
ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮೊಕಲ್ನ ನೇತೃತ್ವಡು ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಅಂಚನೆ ಮಹಿಳಾ ವಿಭಾಗ ಮೊಕಲ್ನ ಸಾಕಾರಡು ಆಟಿದ ತಿಂಗೊಲ್ದ ಬಂಟೆರ್ನ ಕೆಸರದ ಗೊಬ್ಬು ಈ ಒಂಜಿ ಕಾರ್ಯಕ್ರಮಗ ಬೈದಿನ ಮಲ್ಲ ಬಿನ್ನೆರ್ನಕಲು ಸಂಘದಕಲು ಊರುದಕಲು ಮಾತೆರೆಲ್ನ ಮೋಕೆಡ್ ಈ ಒಂಜಿ ಕಾರ್ಯಕ್ರಮಗ ನಮ್ಮ ಎತ್ಕೊಂದುಲ್ಲ ಇನ್ನಿತ ಈ ಒಂಜಿ ಉದಿಪಾನ ಲೇಸದ ಅಧ್ಯಕ್ಷತೆಯನ್ನು ವಹಿಸೊಂದುಲ್ಲೇರು ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಅಧ್ಯಕ್ಷರು ಫರಂಗಿಪೇಟೆ ವಲಯ ಬಂಟರ ಸಂಘ ಮೇರೆ ನಮ್ಮ ವೇದಿಕೆಗೆ ಮೋಕೆಡೆದುಕೊಂದುಲ್ಲ ಅಂಚನೆ ನಮ್ಮಾರು ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗೊತ್ತು ಅಧ್ಯಕ್ಷರು ತುಂಬೆ ಶ್ರೀ ಮಹಾಲಿಂಗೇಶ್ವರ ಕ್ಷೇತ್ರ ಜೀರ್ಣೋದ್ಧಾರ ಸಮಿತಿ ಮೇರೆಗಳ ನಮ್ಮ ಲೇಸದ ಚಾವಡಿಗೆ ಮೋಕೆದ ಸ್ವಾಗತವನ್ನು ಬಯಕೊಂದುಲ್ಲ ನಿಕಟಪೂರ್ವ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಯನಿಚ್ಚಿನ ಸನ್ಮಾನ್ಯ ರವೀಂದ್ರ ಕಂಬಳಿ ಮೇರೆಗಳ ಮೋಕೆದ ಸ್ವಾಗತ ಅಡ್ವೆಂಚರ್ ಪ್ರಿ ಯೂನಿವರ್ಸಿಟಿ ಕಾಲೇಜ್ ನೆತ್ತರಕೆರೆ ಬೆಂಜನ ಪದವನೆತ್ತ ಮಾಲಕೆರೆ ಸನ್ಮಾನ್ಯ ಅಮೃತ್ ರೈ ನಮ್ಮೊಟ್ಟಿಗುಲ್ಲೇರು ಅರೆಗ್ಲ ನಮ್ಮ ಸಂಘದ ಪರವಾದ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ಮಿತ್ತ ಚಾವಡಿಡು ಸದಾನಂದ ಆಳ್ವ ಕಂಪ ಕಾರ್ಯದರ್ಶಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ನಮ್ಮೊಟ್ಟಿಗುಲ್ಲೇರು ಅಂಚನೆ ಶ್ರೀಮತಿ ವಿದ್ಯಾ ಎ ರೈ ಜೊತೆ ಕೋಶಾಧಿಕಾರಿ ಬಂಟ್ವಾಳ ತಾಲೂಕು ಬಂಟರ ಸಂಘ ಮಿತ್ತ ಚಾವಡುಲ್ಲೇರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ ಶ್ರೀಯುತ ಹರಿಶ್ಚಂದ್ರ ಆಳ್ವ ಪದಿಂಜಾರು ಕಾರ್ಯದರ್ಶಿ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಮೋಕೆದ ಸ್ವಾಗತ ಶ್ರೀಮತಿ ಶೈಲಜಾ ಪಿ ಶೆಟ್ಟಿ ಕೊಟ್ಟಿಂಜ ಅಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಶ್ರೀಮತಿ ವಾಣಿಶ್ರೀ ಶೆಟ್ಟಿ ಕಾರ್ಯದರ್ಶಿ ಮಹಿಳಾ ವಿಭಾಗ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ನೆತ್ತ ಒಟ್ಟಿಗೆ ಈ ಒಂಜಿ ಬಂಟೆರ್ನ ಕೆಸರದ ಗೊಬ್ಬುದ ನೇತೃತ್ವ ವಹಿಸೊಂದಿನಾರು ಯುವ ವಿಭಾಗದ ಅಧ್ಯಕ್ಷರನಿಚಿನ ಸನ್ಮಾನ್ಯ ನಿಶಾಂತ್ ಕಾವ ಪಲ್ಲಮಜ್ಜಲಗುತ್ತು ಅಂಚನೆ ಕಾರ್ಯದರ್ಶಿ ಯುವ ವಿಭಾಗದ ಶ್ರೀಮತ ಧೀರಜ್ ಚೌಟ ಪಲ್ಲಮಜ್ಜಲಗುತ್ತು ಮೊಕ್ಲೆಗ್ಲ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಸುರೇಶ್ ಶೆಟ್ಟಿ ಸಜೀಪ ವಲಯದ ಅಧ್ಯಕ್ಷರು ನಮ್ಮೊಟ್ಟಿಗೊಲ್ಲೇರು ಉದಯ್ ಕುಮಾರ್ ರೈ ಅಗರಿ ಸಾಲಿತ್ತೂರು ವಲಯದ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಮಿತ್ತ ಚಾವಡುಲ್ಲೇರು ಭವಿಷ್ ಶೆಟ್ಟಿ ತಾಲೂಕು ಇಸಿ ಮೆಂಬರ್ ನಮ್ಮೊಟ್ಟಿಗೂ ಚಾವಡುಲ್ಲೇರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಶ್ರೀಯುತ ಜಗದೀಶ್ ರೈ ಮೇರೆಲ್ನ ಬಂಟೆರ್ನ ಕೆಸರದ ಗೊಬ್ಬು ಈ ಒಂಜಿ ಕ್ರೀಡಾಕೂಟದ ಉದಿಪಾನದ ಲೇಸದ ಚಾವಡಿಗೆ ಮೋಕೆಡೆದುಕೊಂದಿಲ್ಲ BA ಕಾಲೇಜ್ ದ ದೈಹಿಕ ಶಿಕ್ಷಕರ ನೆಚ್ಚಿನ ಜಗದೀಶ್ ರೈಕುಲು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ ಏಮಲ್ತದ ಜಗದೀಶ್ ರೈಕುಲು ಮಿತ ಚಾವಡಿಗೆ ಬೋರ್ಡ್ ಪಂದ್ಯಾನ ಬೆನ್ನ ಮಲ್ತೊಂದಿಲ್ಲ ತುಂಬೆ ಶ್ರೀ ಮಹಾಲಿಂಗೇಶ್ವರ ದೇವರಿನ ಆಶೀರ್ವಾದ ನಟ್ಟೊಂದು ಪಿಲಿಚಂಡಿ ದೈವದ ಆಶೀರ್ವಾದ ನಟ್ಟೊಂದು ಈ ಒಂಜಿ ಕಾರ್ಯಕ್ರಮ ನಮ್ಮ ಸುರುಮಲ್ ತಂದುಲ್ಲ ದಯಪಂಡ ಒಂಜಿ ಮೂಜಿ ದಿನ ದುಂಬು ಇಡೆ ಬನ್ನಗ ನಿಶಾಂತನ್ನೇ ಬನದಿತ್ತೇರು ಮರಿಯಲಡ್ಲ ಬರ್ಸ ಬರೊಂದಿಜ್ಜಿ ಕಂಡಡ ನೀರು ಜಿಂಜಿದಿಜ್ಜಿ ಪಂಡದು ಬೇತೆ ಬೇತೆ ವ್ಯವಸ್ಥೆದ ಮೂಲಕ ನೀರು ಜಿಂಜಾವನ ಪ್ರಯತ್ನ ಮಲ್ತೊಂದಿತ್ತೇರು ಆಂಡ ಆ ದೈವ ದೇವರಿನ ಆಶೀರ್ವಾದ ಇನಿಕಾನಗ ಕಂಡಡ ಜಿಂಜಿನ ನೀರು ಕಡಪುಡ್ಲಕ ಆತಂಡು ಖಂಡಿತವಾದ್ಲ ಸುರೂತ ಒಂಜಿ ಪ್ರಯತ್ನ ನಮ್ಮ ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಜವನಿರ್ನ ಖಂಡಿತವಾದ್ಲ ದೈವ ದೇವರ್ಲ ಐಕ ಆಶೀರ್ವಾದ ಮಲ್ತೇರು ಪನ್ಪಿನಕ್ಕೆ ಒಂದು ಸಾಕ್ಷಿ ಅಂಚಾದ ಹೊರ ಸುರುಕಾದ ಬೈದಿನ ಮಾತ ಬಿನ್ನಿರ್ನ ಒಂಜಿ ಮಲ್ಲ ತಾಟಿ ನಮ್ಮ ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಮಾತ ಜವನಿಯರೆಗ್ಲ ದಯಪಂಡ ಸ್ವಾಮಿ ವಿವೇಕಾನಂದರು ಒಂದ್ ಕಡೆ ಬಹಳ ಸುಂದರವಾಗಿ ಬರೀತಾರೆ ಕಬ್ಬಿಣದಂತಹ ಮಾಂಸಖಂಡ ಉಕ್ಕಿನಂತಹ ನರಮಂಡಲ ವಿದ್ಯುತ್ನಂತಹ ಇಚ್ಛಾಶಕ್ತಿಯುಳ್ಳ 100 ಜನ ಯುವಕರು ನನಗೆ ಕೊಡಿ ನಾನು ದೇಶದ ಭವಿಷ್ಯವನ್ನೇ ಬದಲಾಯಿಸಿ ಬಿಡ್ತೇನೆ ಅಂತ ಹೇಳಿ ಸೊ ನಮ್ಮ ಪರಂಗಿಪೇಟೆದ ಒಂಜಿ ಇತಿಹಾಸಡ್ ಬಂಟೆರ್ನ ಜವನಿಯರು ಮಾತ ಸೇರಿದು ಈ ಒಂಜಿ ಕ್ರೀಡಾಕೂಟನ ಸುರುತ ಸರ್ತಿ ಬಾರಿ ಪೊರ್ಲುಡು ಆಯೋಜನೆ ಮಲ್ತೇರು ಅಂಚಾದ ಐತ ನೇತೃತ್ವ ವಹಿಸೊಂದಿನ ನಿಶಾಂತಣ್ಣೆ ಬೊಕ್ಕಾರ್ನ ಇಡೀ ಕೂಟದಕ್ಲೆಗೆ ನಮ್ಮ ಈ ಪೊರ್ತುಡು ಒಂಜಿ ಅಭಿನಂದನೆ ಪನೊಂದು ಅಕ್ಲೆಗೆ ಧೈರ್ಯದಾದ ಪಂಡ ಪಿರವುಡು ಕುಲ್ದಿನಕುಲು ಅಕಲ್ನ ಹಿರಿಯರ್ ನಕಲುಲ್ಲೇರು ದಯಪಂಡ ಬಂಟರ ಸಂಘದ ಪರಂಗಿಪೇಟೆ ವಲಯದ ಕ್ಲುಲ್ಲೇರು ಮಹಿಳಾ ವಿಭಾಗದ ಕ್ಲುಲ್ಲೇರು ಅಂಚಾದ ಜವನಿಯರಿಗೆ ಸುರುತ ಸರ್ತಿದ ಕಾರ್ಯಕ್ರಮ ಅಂಡಲ ಪಿರವುಡು ಹಿರಿಯರ್ ನಕಲು ಬಲ ಕೊರ್ತಿನರ್ದಾತ್ರ ಅಕ್ಲೆಗೆ ಮಲ್ಲ ಧೈರ್ಯ ಅಂಚಾದ ಆ ಮಾತ
ನಮ್ಮ ಫರಂಗಿಪೇಟೆ ವಲಯದ ಬಂಟರ ಸಂಘಗ ಮಹಿಳಾ ವಿಭಾಗದ ಕ್ಲೆಗ್ಲ ನಮ್ಮ ಈ ಪೊರ್ತುಡು ಧನ್ಯವಾದ ಪನ್ನೊಂದು ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ್ಲ ಪ್ರಾರ್ಥನೆ ಗೀತೆದ ಮೂಲಕ ಶ್ರಾವ್ಯ ಶೆಟ್ಟಿ ಸುಜೀರು ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ದೇವರನ್ನ ಸುಗಿಪುದ ಪದನ ನಮ್ಮದು ಮುದಿಯೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಮೋನೆದ ಸ್ವಾಮಿಗೆ ಸಿರಿಪಾದ ಸುದಿ ತೊಂದೆ ಏನೆಗೊಲ್ಲ ಎಡೆಂತಿನೇನ ಕೊರೊಲೆಂದ ನಟ್ಟೋ ನೋವೆ ಓ ಆನೆ ಮೋನೆದ ಸ್ವಾಮಿಗೆ ಸಿರಿಪಾದ ಸುದಿ ತೊಂದೆ ದುಂಬು ಪೂಜೆ ಕೈ ಕೊನೋನ ಗಣದುಳ್ಳಗೆ ಮಲ್ಲಯೇ ನಂಬಿನಾಕ್ಲೆ ಇಂಬು ಕೋರ್ಪಿನ ಮಲ್ಲ ಮೈ ಮೇದ ಕರ್ತವೆ ದುಂಬು ಪೂಜೆ ಕೈ ಕೊನೋನ ಗಣದುಳ್ಳಗೆ ಮಲ್ಲಯೇ ನಂಬಿನಾಕ್ಲೆ ಇಂಬು ಕೋರ್ಪಿನ ಮಲ್ಲ ಮೈ ಮೇದ ಕರ್ತವೆ ಉಂಡೆ ಬೋಳಿಗೆ ಅಪ್ಪಗಾರಿಗೆ ಬಜಿಲ್ ಸಾರಗೆ ಕರ್ಬೋನು ಉಂಡೆ ಓಳಿಗೆ ಅಪ್ಪ ಗಾರಿಗೆ ಬಜಿಲ್ ಸಾರಗೆ ಕರ್ಬೋನು ಪುಂಡಿ ಪುಂಡಿನೆ ಮಲ್ತ್ ಚವಿ ಪುನ ಪುಂಡಿ ಪುಂಡಿನೆ ಮಲ್ತ್ ಚವಿ ಪುನ ಬಾಲೆ ಮನಸ್ದ ಪೊರ್ಲುನೋ ಆನೆ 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 ಮೋನೆದ ಸ್ವಾಮಿಗೆ ಸಿರಿಪಾದ ಸುಗಿ ತೊಂಬೆ ಏನಿಗೊಲ್ಲ ಎಡೆಂತಿನೇನ ಕೊರೊಲೆಂದ ನಟ್ಟೋ ನೋವೆ ಓ ಆನೆ ಮೋನೆದ ಸ್ವಾಮಿಗೆ ಸಿರಿಪಾದ ಸುಗಿ ತೊಂಬೆ ಆದಿ ವಂದಿತ ಆದಿ ಪೂಜಿತ ವಿಘ್ನ ವಿನಾಶಕ ವರಪ್ರದಾಯಕ ವಿಘ್ನೇಶ್ವರನ ಒಂದು ಪೊರ್ಲುದ ಸುಗಿಪುದ ಗೀತೆ ನಮ್ಮ ದುಂಬುದಿನ ಶ್ರಾವ್ಯ ಶೆಟ್ಟಿ ಸುಜೀರ್ ಮೇರೆಗೆ ನಮ್ಮ ಸಂಬಂಧಿಸಿದ ಮತ್ತೊಂದು ಒಂದೊಳ್ಳೆ ಮಿತ್ರ ಚಾವಡಿಗೆ ಸೇರಿದಿನ ಮಲ್ಲ ಬಿನ್ನೇರ್ನ ಕ್ಲೇನೆ ಇನಿತ ಈ ಒಂದು ಲೇಸದ ಚಾವಡಿಗೆ ಮೋಕೆಡೆತ್ಕೊರಡು ಪಂಡದ ದೀಕ್ಷಾ ಎನ್ ಆಳ್ವ ಕೊಟ್ಟಿಂಜ ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷರದ ವಿನಂತಿ ಮಾಡ್ತಂದಿಲ್ಲ. ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮುಕುಲ್ನ ನೇತೃತ್ವಡ್ ಬಂಟರ ಸಂಘ ಪರಂಗಿಪೇಟೆ ಅಂಚನೆ ಬಂಟರ ಸಂಘ ಮಹಿಳಾ ವಿಭಾಗ ಮುಕುಲಿನ ಸಹಕಾರಡ್ ನಡಪುನಂಚಿನ ಆಟಿದ ತಿಂಗೊಲ್ದ ಬಂಟೆರ್ನ ಕೆಸರ್ದ ಗೊಬ್ಬು ಪ್ರತಿ ವರ್ಷಲ ನಮ್ಮ ಆಟಿ ತಿಂಗೊಳ್ಡು ಆಟಿದ ವಿಶೇಷ ತಿಂಡಿ ತೆನಸುಲೆನ ಕಂತದು ಅಂಚನೆ ಆಟಿದ ವಿಶೇಷತೆನ ತೆರೆಪಾಯರಿಗೋಸ್ಕರ ಆಟಿಡೊಂಜಿ ದಿನ ಪನ್ಪಿನ ಕಾರ್ಯಕ್ರಮನ ಮಲ್ತೊಂದು ಬರೊಂದಿತ್ತ ಆಂಡ ಈ ಸಲ ಯುವ ವಿಭಾಗದ ಕುಲು ಬಾರಿ ಉಮ್ಮೇದಡ್ ಸುರೂತ ಪಜ್ಜೆಯಾದ ಕೆಸಡ್ದ ಗೊಬ್ಬು ಪನ್ಪಿನ ಪರಂಗಿಪೇಟೆಡ್ ಹೊಸ ಲೇಸನ ಶುರು ಮಲ್ತದೇರು ಯುವ ವಿಭಾಗದ ಮಾತಾ ಜವನೆರೆಗೆ ಸುರುಕಾದ ಅಭಿನಂದನೆ ಪನೊಂದು ಅತಿಥಿ ದೇವೋಭವ ಪಂಡಿಲಕನೆ ಇನಿತ್ತ ಈ ಪೊರ್ಲುದ ಲೇಸಿಗೆ ಬತ್ತಿನ ಬಿನ್ನೆರೆನ ಎದುಕೊನ್ನ ಪೊರ್ತು ಸುರುಕಾದ ಇನಿತ್ತ ಲೇಸದ ಗುರ್ಕಾರ್ಮೆನ್ ವಯಸ್ಸೊನ್ನಂಚಿನ ಶ್ರೀ ವಿಶ್ವನಾಥ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮೇರೆನ ಈ ಕಾರ್ಯಕ್ರಮಗ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಮೇರೆಗೆ ನಮ್ಮ ಪರಂಗಿಪೇಟೆ ವಲಯದ ಗೌರವಾಧ್ಯಕ್ಷರಾಯಿನ ಶ್ರೀ ನವೀನ್ ಚಂದ್ರ ಶೆಟ್ಟಿ ಮೇರೆ ಶಾಲು ಪಾರ್ದ ಗೌರವದ ಮಾನಾದಿಗೆ ಕೊರಡು ಬಂದು ಕೇನೊಂದುಲ್ಲ.
ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಿನ್ನೆರಾದ ಶ್ರೀ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆಗುತ್ತು ಅಧ್ಯಕ್ಷರು ತುಂಬೆ ಶ್ರೀ ಮಾಲಿಂಗೇಶ್ವರ ಕ್ಷೇತ್ರ ಜೀರ್ಣೋದ್ಧಾರ ಸಮಿತಿ ಮೇರ್ಬೈದೆರ್ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮೇರೆಗೆ ನಮ್ಮ ಅಧ್ಯಕ್ಷರಾಯಿನ ಶ್ರೀ ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜ ಗೊತ್ತು ಗೌರವ ಸೂಚಿಸೋಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸಾಮಾಜಿಕ ಅಂಚನೆ ಧಾರ್ಮಿಕ ಕ್ಷೇತ್ರದ ಕೆಲಸ ಮಲ್ಪುನಂಚಿನ ಶ್ರೀ ರವೀಂದ್ರ ಕಂಬಳಿ ಮೇರ್ಬೈದೆರ್ ನಿಕಟಪೂರ್ವ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಮೇರೆಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಮೇರೆನು ನಮ್ಮ ಅಧ್ಯಕ್ಷರು ಎದುಕೊನೋಡು ಪಂದ್ ಕೇನೊಂದಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಶ್ರೀ ಅಮೃತ್ ರೈ ಚೇರ್ಪರ್ಸನ್ ಅಡ್ವೆಂಚರ್ ಪ್ರೀ ಯೂನಿವರ್ಸಿಟಿ ಕಾಲೇಜ್ ನೆತ್ತರಕೆರೆ ಬೆಂಜನ ಪದವು ಮೇರ್ಬೈದೆರ್ ಮೇರೆಗೆ ಯಾನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆ ನಮ್ಮ ಅಧ್ಯಕ್ಷರು ಎದುಕೊನೋಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ತಾಲೂಕು ಬಂಟರ ಸಂಘ ಬಂಟ್ವಾಳ ತಾಲೂಕದ ಕಾರ್ಯದರ್ಶಿ ಆಯ್ನ ಶ್ರೀ ಸದಾನಂದ ಆಳ್ವ ಕಂಪ ಮೇರ್ಬೈದೆರ್ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಆದರಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಮೇರೆಗೆ ಯುವ ವಿಭಾಗದ ಅಧ್ಯಕ್ಷರಾಯ್ನ ನಿಶಾಂತ್ ಕಾವ ಮೇರ್ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಬಂದು ಕೇನೊಂದಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ತಾಲೂಕು ಬಂಟರ ಸಂಘದ ಜೊತೆ ಕೋಶಾಧಿಕಾರಿ ಆಯ್ನ ಶ್ರೀಮತಿ ವಿದ್ಯಾ ಎ ರೈ ಮೇರ್ಬೈದೆರ್ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ನಮ್ಮ ಪರಂಗಿಪೇಟೆ ವಲಯದ ಮಹಿಳಾ ವಿಭಾಗದ ಸದಸ್ಯರಾಯ್ನ ಶ್ರೀಮತಿ ಶೈಲಜಾ ಶೆಟ್ಟಿ ಕಲ್ಲತಡಮೆ ಮೇರೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪರಂಗಿಪೇಟೆ ವಲಯದ ಗೌರವಾಧ್ಯಕ್ಷರಾಯಿನ ಶ್ರೀ ನವೀನ್ ಚಂದ್ರ ಶೆಟ್ಟಿ ಮೇರ್ಬೈದೆರ್ ಮೇರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ನಮ್ಮ ಯುವ ವಿಭಾಗದ ಸಲಹೆಗಾರರಾಯಿನ ಶ್ರೀ ಪ್ರಶಾಂತ್ ಶೆಟ್ಟಿ ಪದವು ಮೇಗಿನ ಮನೆ ಮೇರೆ ಶಾಲು ಪಾರ್ದು ಸ್ವಾಗತ ಮಲ್ಪೋಡು ಪಂದಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬಂಟರ ಸಂಘ ಪರಂಗಿಪೇಟೆ ವಲಯದ ಕಾರ್ಯದರ್ಶಿ ಆಯ್ನ ಹರಿಶ್ಚಂದ್ರ ಆಳ್ವ ಮೇರ್ಬೈದೆರ್ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಶಶಾಂಕ್ ಶೆಟ್ಟಿ ಪದವು ಮೇಗಿನ ಮನೆ ಕ್ರೀಡಾಧ್ಯಕ್ಷರು ಯುವ ವಿಭಾಗ ಮೇರೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಸಾಲೆತ್ತೂರು ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯ್ನ ಉದಯ್ ಕುಮಾರ್ ರೈ
ಅಗರಿ ಮೇರ್ ಬೈದೇರು ಮೇರೆನ ಕಾರ್ಯಕ್ರಮಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗ್ ಧೀರಜ್ ಚೌಟ ಪಲ್ಲ ಮಜಲುಗುತ್ತು ಕಾರ್ಯದರ್ಶಿ ಯುವ ವಿಭಾಗ ಮೇರೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದಕ್ಕೆ ಏನೊಂದುಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮಗ್ ಸಜಿಪದ ಸುರೇಶ್ ಶೆಟ್ಟಿ ಅಧ್ಯಕ್ಷರು ಬೈದೇರು ಮೇಲಿನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆನ ಕರುಣ್ ವಿ ಶೆಟ್ಟಿ ಕೊಟ್ಟಿಂಜ ಗುತ್ತು ಸಂಚಾಲಕರು ಯುವ ವಿಭಾಗ ಮೇರೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮಗ್ ಬಿಸಿ ರೋಡ್ ವಲಯದ ಭವಿಷ್ ಶೆಟ್ಟಿ ಬೈದೇರ್ ಯುವ ವಿಭಾಗದ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಪ್ರಥಮ್ ಶೆಟ್ಟಿ ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮೇರೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಗ್ ಅಧ್ಯಕ್ಷರು ಮಹಿಳಾ ವಿಭಾಗ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಶ್ರೀಮತಿ ಶೈಲಜಾ ಪಿ ಶೆಟ್ಟಿ ಕೊಟ್ಟಿಂಜ ಮೇರ್ ಬೈದೇರ್ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ನಮ್ಮ ಪರಂಗಿಪೇಟೆ ವಲಯದ ವಿಜಯವಾಣಿ ಶೆಟ್ಟಿ ಮೇರ್ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗ್ ಶ್ರೀಮತಿ ವಾಣಿಶ್ರೀ ಶೆಟ್ಟಿ ಕಾರ್ಯದರ್ಶಿ ಮಹಿಳಾ ವಿಭಾಗ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಮೇರ್ ಬೈದೇರ್ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ನಮ್ಮ ಪರಂಗಿಪೇಟೆ ವಲಯದ ಲಕ್ಷ್ಮೀ ಶೆಟ್ಟಿ ಮೇರೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮಗ್ ದೇವದಾಸ್ ಶೆಟ್ಟಿ ತುಪ್ಪೆಕಲ್ಲು ಕೋಶಾಧಿಕಾರಿ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಮೇರ್ ಬೈದೇರ್ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ನಮ್ಮ ಅಧ್ಯಕ್ಷರಾಯನ ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜ ಗುತ್ತು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದಕ್ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಗ್ ಜಗದೀಶ್ ರೈ ದೈಹಿಕ ಶಿಕ್ಷಕರು ತುಂಬೆ ಮೇರ್ ಬೈದೇರ್ ಮೇರ್ ಇನ್ನಿತ ಕಾರ್ಯಕ್ರಮದ ಪೂರ್ಣ ರೀತಿಯ ಜವಾಬ್ದಾರಿಯಿಂದ ತಂದು ನಮಗೆ ಸಹಕಾರ ಕೊರ್ರೆರ್ ಅಂಚನೆ ಪ್ರಧಾನ ತೀರ್ಪುಗಾರರ ಆದುಲ್ಲೇರ್ ಮೇರೆಗೆ ಈ ಕಾರ್ಯಕ್ರಮಗ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಯುವ ವಿಭಾಗದ ನಿತೀಶ್ ಕಾವ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಗ್ ಕೃಷ್ಣ ಶೆಟ್ಟಿ ದೇಮುಂಡೆ ಮೇರ್ ಬೈದೇರ್ ಮೇರಿನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ನಮ್ಮ ಅಧ್ಯಕ್ಷರಿಗೆ ಶಾಲ್ ಪಾರ್ದು ಮಾನಾದಿಗೆ ಮಲ್ಪೋಡು ಪಂದ್ ಕೇನೊಂದುಲ್ಲ.
ನಮ್ಮ ಈ ಕಾರ್ಯಕ್ರಮಕ್ಕೆ ತಾಲೂಕು ಬಂಟರ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾಯಿನ ಸುರೇಶ್ ಭಂಡಾರಿ ಅರ್ಬಿ ಮೇರ್ ಬೈದೇರು ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲ. ಮೇರೆನ ನಮ್ಮ ಅಧ್ಯಕ್ಷರು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮಕ್ಕೆ ತಿಮ್ಮಪ್ಪ ಶೆಟ್ಟಿ ತುಂಬೆಗುತ್ತು ಮೇರ್ ಬೈದೇರು ಮೇರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಬಾಲಕೃಷ್ಣ ಶೆಟ್ಟಿ ತುಂಬೆಗೊತ್ತು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಗೌರವ ಸಲಹೆಗಾರರಾಯಿನ ಸದಾಶಿವ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮೇರ್ ಬೈದೇರು ಮೇರಿನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರಿನ ಅಧ್ಯಕ್ಷರು ಮಾನಾದಿಗೆ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ. ಅಂಚನೆ ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರಕಾಶ್ ಶೆಟ್ಟಿ ಶ್ರೀಶೈಲ ತುಂಬೆ ಮೇರ್ ಬೈದೇರು ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಅಮಿತ್ ಶೆಟ್ಟಿ ತುಂಬೆಗುತ್ತು ಮೇರೆ ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವಸಂತ ಚೌಟ ದೇಮುಂಡೆ ಮೇರ್ ಬೈದೇರು ಮೇರೆನ ಪ್ರೀತಿ ಪೂರಕವಾದ ಸ್ವಾಗತ ಮಲ್ತೊಂದರೆ. ಮೇರೆನ ದೀಕ್ಷಿತ್ ಶೆಟ್ಟಿ ತುಂಬೆಗುತ್ತು ಮೇರ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಪ್ರತಾಪ್ ಆಳ್ವ ಸುಜೀರ್ ಗುತ್ತು ಮೇರ್ ಬೈದೇರು ಮೇರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆನ ಅಧ್ಯಕ್ಷರು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಅಂಚನೆ ಇನಿತ ಕಾರ್ಯಕ್ರಮದ ಕೇಂದ್ರ ಬಿಂದು ಆಯ್ನ ಶ್ರೀ ನಿಶಾಂತ್ ಕಾವ ಪಲ್ಲಮ ಜಲಗುತ್ತು ಅಧ್ಯಕ್ಷರು ಯುವ ವಿಭಾಗ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆನ ನಮ್ಮ ಪರಂಗಿಪೇಟೆ ವಲಯದ ಅಧ್ಯಕ್ಷರಾಯಿನ ಶ್ರೀ ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ಅಂಚನೆ ಶ್ರೀ ಧೀರಜ್ ಚೌಟ ಪಲ್ಲಮ ಜಲಗುತ್ತು ಕಾರ್ಯದರ್ಶಿ ಯುವ ವಿಭಾಗ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಅಧ್ಯಕ್ಷರು ಅರೆಗೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ನಮ್ಮ ಈ ಕಾರ್ಯಕ್ರಮಕ್ಕೆ ವೈಭವ್ ರೈ ತುಪ್ಪೆಕಲ್ಲು ಮೇರ್ ಬೈದೇರು ಮೇರೆನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಧ್ಯಕ್ಷರು ಅರೆಗೆ ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ. ನಮ್ಮ ಈ ಇನಿತ ಕಾರ್ಯಕ್ರಮಕ್ಕೆ ಶ್ರೀ ದಿನೇಶ್ ಶೆಟ್ಟಿ ಕೊಟ್ಟಿಂಜ ಮೇರ ಸಂಘಟನಾ ಕಾರ್ಯದರ್ಶಿ ಪರಂಗಿಪೇಟೆ ವಲಯ ಬಂಟರ ಸಂಘ ಮೇರ್ ಬೈದೇರು ಮೇರೆಗೆ ಅಧ್ಯಕ್ಷರು ಶಾಲು ಪಾರ್ದು ಮಾನಾದಿಗೆ ಮಲ್ಪೊಡು ಬಂದು ಕೇನೊಂದುಲ್ಲ.
ಅಂಚನೆ ನಮ್ಮ ಈ ಇನ್ನಿತ ಕಾರ್ಯಕ್ರಮನ ನಿರೂಪಣೆ ಮಲ್ಪರೆ ಬೈದಿನಂಚಿನ ಡೈಜಿ ವರ್ಲ್ಡ್ ಮಾಧ್ಯಮದ ಶ್ರೀ ಚೇತನ್ ಶೆಟ್ಟಿ ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದಲ್ಲ ಮೇರೆನ ನಮ್ಮ ಅಧ್ಯಕ್ಷರು ಶಾಲುಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂದಕೇನೊಂದಲ್ಲ ಅಂಚನೆ ಕುಡೂರಿ ನಿರೂಪಕೆ ಆಯ್ನ ಶ್ರೀ ಸಂದೀಪ್ ಶೆಟ್ಟಿ ರಾಯ್ ಮೆಲ್ಲ ಬೈದೇರು ಮೇರೆಲ್ಲ ಮಾನಾದಿಗೆ ಮಲ್ಪೊಡು ಪಂದಕೇನೊಂದಲ್ಲ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀ ದೇವದಾಸ್ ಶೆಟ್ಟಿ ಕೊಡ್ಮಾನ್ ಬೈದೇರು ಮೇರೆಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಶಾಲುಪಾರ್ದು ಮಾನಾದಿಗೆ ಮಲ್ಪೊಡು ಪಂದಕೇನೊಂದಲ್ಲ ಅಂಚನೆ ಇನ್ನಿತ ಕಾರ್ಯಕ್ರಮನ ಪೊರ್ಲು ಮಲ್ಪರ ಬೈದಿನ ಮಾತಾ ಬಂಟ ಬಾಂಧವ್ಯರನ್ನ ಸ್ವಾಗತ ಮಲ್ತೊಂದು ಇನ್ನಿತ ದಿನ ಮಾತಾ ಒತ್ತಡನು ದೂರದೀದು ಖುಷಿ ಖುಷಿಟ್ಟು ಒಟ್ಟಾದ ಈ ದಿನನ ಗಮ್ಮತ್ತು ಮಲ್ಪುಗ ಪನ್ನೊಂದು ಕುಡೋರ ಮಾತೆರೆಗಳ ಪ್ರೀತಿಡು ಎದುಕೊನುವೆ ನಮಸ್ಕಾರ. ಮಾತೆರೆಲ್ಲ ಮೋಕೆಡೆಕ್ಕೊಂಡ ದೀಕ್ಷಾ ಮೇರೆಗ್ಲ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದಲ್ಲ ದಯಪಂಡ ಬತ್ತಿನ ವಾ ಬಿನ್ನೆರೆಲ್ಲ ಬುಡಂದೆ ಏರೆಗ್ಲ ಬೇಜಾರ ಹೊಂದಿಲ್ಲಕ್ಕ ಇನಿತ್ತ ಈ ಕಾರ್ಯಕ್ರಮ ಡಾಕ್ಲೇನು ಮಾತೆರೆಲ್ಲ ಮೋಕೆಡೆತ್ಕೊಂಡೇರು ಅಂಚನೆ ಮಿತ್ತ ಚಾವಟಿ ಪುನಃ ಬಿನ್ನೆರ್ನ ಒಟ್ಟಿಗೆ ತಿರ್ತಿ ಪುನಃ ನಿಕ್ಲೆಗ್ಲ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಮೋಕೆದ ಸ್ವಾಗತ ಮಲ್ತೊಂದಲ್ಲ ದಯಪಂಡ ನಿರೂಪಕರ ನಕ್ಲೆಗೆ ಮಾತ ಮೈಕ ಬತ್ತೊಂದು ತಾಟಿ ಬೊಟ್ಲೆ ಪಂಡ್ರೆ ಬಾರಿ ಸುಲಭ ಅಂಡ ತಾಟಿ ಬೊಟ್ಟುನ ಬಾರಿ ಬಂಗದ ಬೇಲೆ ಅಂಚಾದ ತಿರ್ತುಕುಲು ತಾಟಿ ಬೊಟ್ಟುದು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಂದಿ ಪುನಃ ನಿಕ್ಲೆಗ್ಲ ನಮ್ಮ ಮೋಕೆದ ಸ್ವಾಗತ ಮಲ್ತೊಂದು ನಮ್ಮ ಮಾತ ಕಾರ್ಯಕ್ರಮದ ಉದಿಪಾನಗ್ ನಮ್ಮ ಮೋಕೆದ ಮಾಜಿ ಸಚಿವರ ನೆಂಚಿನ ಸನ್ಮಾನ್ಯ ರಮನಾಥ್ ರೈಕುಲ್ ಬರ್ರೆ ಕಾತೊಂದುಲ್ಲ ಐದು ತುಂಬು ಈ ಕಾರ್ಯಕ್ರಮದ ಆಯೋಜನೆದ ಬಗ್ಗೆ ಅತ್ತನ ನಮ್ಮ ದಾಯೆ ಕೆಸರಡೊಂಜಿ ದಿನ ಅತ್ತನ ನಮ್ಮ ಆಟಿದ ತಿಂಗಳು ನಮ್ಮ ಮಾತ ತುಳುವೆರಾವಡು ಬಂಟೆರಾವಡು ಒಟ್ಟಾದ ಈ ಕಾರ್ಯಕ್ರಮ ದಾಯಿ ಮಲ್ತೊಂದುಲ್ಲ ಪಂಪಿನ ಒಂಜಿ ಪ್ರಾಸ್ತಾವಿಕ ಪಾತ್ರದೊಟ್ಟಿಗೂ ವೇದಿಕೆಗೆ ದೇವದಾಸ್ ಶೆಟ್ಟಿ ಕೊಡ್ಮಾನ್. ಸುರುಕಾದ ಪುರಲ್ದಪ್ಪೆ ರಾಜರಾಜೇಶ್ವರಿ ಕಟೀಲ್ದಪ್ಪೆ ದುರ್ಗಾ ಪರಮೇಶ್ವರಿ ವಿಘ್ನನು ಪಾರಾವನಂಚಿನ ಮಹಾಗಣಪತಿ ದೇವರು ಈ ಗ್ರಾಮಡು ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ಮಾತ ದೈವ ದೇವರನ್ನ ಸಾನ್ನಿಧ್ಯನು ನೆನವರಿಕೆ ಮಲ್ತೊಂದು ಕರಿದು ಪೋಯಿನಂಚಿನ ನಂಗೆ ಮಾರ್ಗದರ್ಶನ ಮಲ್ತೊಂದಿತ್ತಿನಂಚಿನ ನಮ್ಮ ಹಿರಿಯರು ಈ ಭೂಮಿನೇ ತುಂಬುನಂಚಿನ ನಾಗದೇವರು ಮುಕ್ಲೆಗೆ ಸಾಷ್ಟಾಂಗ ಪ್ರಣಾಮನ ಮಲ್ತೊಂದು ಚಾವಡದ ಮಿತ್ತು ವಿರಾಜಮಾನರಾಯಿನ ಭಿನ್ನಾದಿಗೆದ ಬಂದುಲೆ ಅಂಚನೆ ಇನ್ನಿತ ಕಾರ್ಯಕ್ರಮಡು ಪಾಲ್ಗೆ ತೊಂದಿನ ಮಾತ ಸ್ವಜಾತಿ ಬಾಂಧವರೇ ನಮ್ಮ ದೇಶಡು ನಮ್ಮ ಬೇತೆ ಬೇತೆ ಜಾತಿ ಪಂಗಡ ಧರ್ಮನು ಆಚರಣೆ ಮಲ್ಪುನಕಲು ಅವು ಹಿಂದೂ ಧರ್ಮ ಆದಿಪ್ಪು ಮುಸ್ಲಿಂ ಧರ್ಮ ಆದಿಪ್ಪು ಕ್ರೈಸ್ತ ಧರ್ಮ ಆದಿಪ್ಪು ನಮ್ಮ ಹಿಂದೂ ಧರ್ಮಡು ಜಾತಿ ಸಂಘಟನೆ ಬೋಡಾ ಪನ್ಪಿನ ಒಂಜಿ ಬಿಜ್ಞಾಸೆ ಪ್ರತಿಯೊಂಜಿ ಜಾತಿ ಇಡ್ಲ ಜಾತಿ ಸಂಘಟನೆ ಉಂಡು ದಾಯಪಂಡ ಧರ್ಮನು ಪುಡಪೆರೆಗತ್ತೆ ನಮ್ಮ ಜಾತಿಡ್ ಶ್ರೀಮಂತಿ ಬಡವೆ ಪನ್ಪಿನ ತಾರತಮ್ಯನು ಸರಿಮಲ್ತದು ಇತ್ತಿನಕಲು ಇಜ್ಜಂದಿನಕ್ಲಿಗೆ ಸಕಾಯ ಕೊರಡಾಂಡ ಜಾತಿ ಸಂಘಟನೆ ಬೋರ್ಡು ಧರ್ಮದ ಮಿತ್ತದ ಮೋಕೆದ ಲೆಕ್ಕನೆ ಜಾತಿದ ಮಿತ್ತೆ ಪ್ರೀತಿ ತೋಜಾವನು ಅವೇತು ನಮ್ಮ ಸ್ವಜಾತಿ ಬಾಂಧವ್ಯರು ಉಲ್ಲೇರು ಪ್ರತಿಯೊಂಜಿ ಜಾತಿ ಧರ್ಮದ ಕುಲ್ಲ ನಮ್ಮ ನಮ್ಮ ಜಾತಿ ಸಂಘಟನೆದ ಮುಖೇನ ಸಕಾಯ ಕೊರಿಯರೆ ಸಾಧ್ಯ ಆಪುಂಡು ನಮ್ಮ ಹಿಂದೂ ಧರ್ಮದ ರಕ್ಷಣಾ ಮಲ್ಪರೆಗಾಪುಂಡು ಒಂದು ಪಣೊಂದು ಪರಂಗಿಪೇಟೆ ವಲಯ ಬಂಟರ ಸಂಘ ನಮ್ಮ ಬಂಟ್ವಾಳ ತಾಲೂಕದ 15 ವಲಯಡೆ ಒಂಜಿ ಆಜಿ ಗ್ರಾಮ ಕಳ್ಳಿಗೆ ತುಂಬೆ ಪುದು ಅರ್ಕುಳ ಕೊಡ್ಮಾನ ಮೇರೆ ಮಜಲು ರಡ್ಡು ಸಾರತ್ತ ಉರ್ಮನೆ ಈ ಸವಿಡೆ ಉದಿಪನೆ ಆದೆ ನಮನ ಬುಡ್ದು ದೇವರನ ಪಾದ ಸೇರಿನ ಹವ್ವಯ್ತೋ ಹಿರಿಯ ಬಂಧುಲಿನ ಆಶೀರ್ವಾದೋಡು ಇನ್ನಕ್ಕೆ 17ನೇ ವರ್ಷದ
ಕಾರ್ಯಕ್ರಮಡು ಪ್ರಥಮವಾದ ಯುವ ನಾಯಕಿ ನಿಶಾಂತ್ ಆಳ್ವೆ ದೇಮುಂಡೆ ಎಮೆರಿನ ಮುತಾಲಿಕೆಡೆ ಯುವ ವಿಭಾಗದ ತಂಡದ ಜವನಿರನಂಚಿನ ವಲಯ ಬಂಟರ ಸಂಘದ ಮಹಿಳಾ ವಿಭಾಗದ ಅಕ್ಕೆನಕಲಿನ ಸಹಕಾರಡು ಎನಿತ ಏನಿತ ಈ ಉದಿಪನದ ಲೇಸೆಗೆ ಕರ್ನಾಟಕ ಘನ ಸರ್ಕಾರದ ಮಾಜಿ ಸಚಿವರು ನಮ್ಮ ಮಾತೇರ್ನಲ್ಲ ಪ್ರೀತಿದ ಬೆಳ್ಳಿಪಾಡಿ ರಮಾನಾಥರಿಗಳು ಬತ್ತೇರಿ ಅರೇನೆ ನಮ್ಮ ಮಾತೇರ್ನಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂಡ್ರ ಯುವ ವಿಭಾಗದ ಅಧ್ಯಕ್ಷರಾಯಿನ ನಿಶಾಂತ್ ಆಳ್ವೇರ್ ದೇಮುಂಡೆ ಮೇರಣ ಮುತಾಲಿಕೆಡೆ ಯುವ ವಿಭಾಗದ ತಂಡದ ಜವನಿರಣು ಅಂಚನೆ ವಲಯ ಬಂಟರ ಸಂಘ ಮಹಿಳಾ ವಿಭಾಗದ ಅಕ್ಕೆನಕಲಿನ ಸಹಕಾರಡು ಎನಿತ ಕಾರ್ಯಕ್ರಮನು ಜೋಡಣೆ ಮಲ್ತದ ಪ್ರಾರಂಭದ್ದು ಇನ್ನಿಮುಟ್ಟಲ ಆಟಿದ ಕೂಟ ಬೊಕ್ಕ ವಾರ್ಷಿಕ ಮಹಾಸಭೆ ಅಂಚನೆ ಮೂಜಿ ವರ್ಷಗುವರ ಸಂಘದ ಗುರುಕಾರ್ಮೇನೆ ಬದಲ್ ಮಲ್ತೊಂದು ಆರೋಗ್ಯ ಶೈಕ್ಷಣಿಕ ಸಾಮಾಜಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಕ್ರೀಡೋತ್ಸವಗೂ ಸಕಾಯ ಮಲ್ತೊಂದು ಐತ ಒಟ್ಟಿಗೆ ನಮ್ಮ ವಲಯಡು ನಾಲು ಇಲ್ಲದ ಸಂಪೂರ್ಣ ಖರ್ಚಿ ಬಜಿ ಬಡಪತ್ತಡು ಇತ್ತಿನಂಚಿನ ನಮ್ಮ ಸಮಾಜದ ಪೊನ್ನುಜೋಕಲ್ನ ಮದುವೆ ಇಲ್ಲಿ ಕಟ್ಟೆರಿಗೆ ಸಕಾಯ ಮಲ್ತೊಂದು ಬೈದಿನವು ನಂಗೆ ಮಾತೆರೆಗಳ ಪೆರ್ಮೆದ ವಿಚಾರ ಹೆಚ್ಚು ಕಡಿಮೆ ಸುಮಾರು 5 ಲಕ್ಷ ಮಿತ್ತಿ ಪಣವನ್ನು ಸಮಾಜೋಡು ಇತ್ತಿನ ಅಕ್ಲಿಡ ದೆತ್ತೊಂದು ಇಜ್ಜಂದಿನ ಅಕ್ಲಿನ ಅಕ್ಲೆಗೆ ಪಟ್ಟೊಂದು ಈ ಕೆಲಸನು ಮಲ್ತೊಂದು ಬೈದ ಯಾನ್ ಏರ್ನಲ ಪುದರ್ಪಂಡ್ರೆ ಪೋಪುಜಿ ಮಹಿಳಾ ವಿಭಾಗದ ಹಿರಿಯ ಕಿರಿಯ ಸದಸ್ಯರು ವಲಯ ವಿಭಾಗದ ಬಂಟರ ಸಂಘದ ಹಿರಿಯ ಕಿರಿಯ ಸದಸ್ಯರು ಅಂಜನೆ ಯುವ ವಿಭಾಗದ ಹಿರಿಯ ಕಿರಿಯ ಸದಸ್ಯರು ಪತ್ತಿತ್ತಂಡ ಮುತ್ತು ಪಣ್ಲೆಕ್ಕ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದ ಕೆಲಸ ಮಲ್ಪುಗ ಅಂದು ಪಂಡೊಂದು ಎಡ್ಡೆ ಕೆಲಸ ಮಲ್ಪನಾಗ ಚಿಂತೆ ಮಲ್ಪಂದೆ ಚಿಂತನೆ ಮಲ್ಪುಗ ಒಟ್ಟು ಸೇರಿಗೇಡೆ ಚರ್ಚೆ ಮಲ್ಪುಗ ಸಂಘ ಸಂಘಟನೆಗೆ ಹೊರತು ಸಂಘರ್ಷಗತ್ತು ಪನ್ಪಿನೇನೆ ಈ ಸಮಾಜಗೂ ತೊಜ್ಪಾದ ಕೊರ್ಕ ಬಂಟತನಗೂ ಬಂಟರಾದ ಹಿಂದುತ್ವಗೂ ಹಿಂದುಲಾದ ಸಮಾಜೋಡು ಸಮಾಜಮುಖಿಯಾದ ಮಾತಾ ಜನಕುలను ಪ್ರೀತಿ ಮಲ್ಪುಗ ಅಂದು ಪನೊಂದು ಹಿರಿಯರ್ನ ಒಂಜಿ ಪಾತೆರೊಂಡು ತಡ್ಪೆಗೆ ಅಂಬಿದ ಬಲ ಹಿರಿಯರಿಗೆ ದಂಟೆದ ಬಲ ಅಂಚ ನಮ್ಮ ಸಂಘಗೂ ನಮ್ಮ ಮಾತೆರ್ನಲ್ಲ ಬಲ ಪಂಡೊಂದು ನಂಗೆ ಸಕಾಯ ಕೊರ್ನ ಪರಂಗಿಪೇಟೆ ವಲಯದ ಗೌರವ ಸಲಹೆಗಾರರು ತಾಲೂಕು ಬಂಟರ ಸಂಘದ ಪದಾಧಿಕಾರಿಗಳು 15 ವಲಯದ ಅಧ್ಯಕ್ಷರು ಸದಸ್ಯರು ಬಂಟರ ಸಂಘಗಳ ಒಕ್ಕೂಟ ಐಕಳ ಹರೀಶ್ ಶೆಟ್ಟಿ ಬೊಕ್ಕ ಐತ ಪದಾಧಿಕಾರಿಗಳು ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಮಾಲಾಡಿ ಅಜಿತ್ ಕುಮಾರ್ ರೈಕಲು ಬೊಕ್ಕ ಐತ ಪದಾಧಿಕಾರಿಗಳು ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ನೆತ್ತ ಸ್ಥಾಪಕ ಅಧ್ಯಕ್ಷರಾಯಿನ ಹತ್ತೂರು ಸದಾನಂದ ಶೆಟ್ಟಿ ಬೊಕ್ಕ ಐತ ಪದಾಧಿಕಾರಿಗಳು ಬಂಜಾರ ಗ್ರೂಪ್ದ ಪ್ರಕಾಶ್ ಶೆಟ್ಟಿ ಅಂಚನೆ ಮುಕುಲ ಮಾತ ಸಕಾಯನು ಸ್ಮರಣೆ ಮಲ್ತೊಂದು ಪ್ರತ್ಯಕ್ಷ ಪರೋಕ್ಷ ಸಹಕಾರ ಮಲ್ತಿನ ಮಾತರೆಗಳ ಸೊಲ್ಮೆಲು ಪೊನ್ನೊಂದು ಜೈ ಬಂಟ ಸಮಾಜ ಜೈ ತುಳುನಾಡು ಪೊನ್ನೊಂದು ಎನ್ನ ರೆಡ್ ಪಾತರಿಗೂ ಚಿಕ್ಕ ದೀಪ ನಮಸ್ಕಾರ. ಸೊಲ್ಮೆಲು ದೇವದಾಸ್ ಶೆಟ್ಟಿ ಕೊಡ್ಮಂಡ್ ಮೇರೆಗೆ ಒಂದುಲೆ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪುನರ್ ಮಾಜಿ ಸಚಿವರ ನೆಚ್ಚಿನ ಸನ್ಮಾನ್ಯ ಬಿ ರಮನಾಥ್ ರೈಕುಲು ಈ ಪೊರ್ತುಡಗರೆಗೆ ಈ ಕೂಟದ ಚಾವಡಿಗೆ ಮೋಕೆದ ಸ್ವಾಗತ ಬಯಕೊಂದಿಲ್ಲ ನಿಖಿಲ ಮಾತನಲ್ಲ ಒಂಜಿ ಮಲ್ಲ ತಾಟಿದ ಮೂಲಕರಿಗೆ ನಮ್ಮ ಸ್ವಾಗತ ಮಲ್ತೊಂದು ನಮ್ಮ ಅಧ್ಯಕ್ಷರು ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮಿತ್ತ ಚಾವಡಿ ಪುನ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಬಿನ್ನೆರ ನೆಚ್ಚಿನ ಸನ್ಮಾನ್ಯ ರಮನಾಥ್ ರೈಕುಲೆಗೆ ಬೆಳ್ಳೂರು ವಲಯದ ಅಧ್ಯಕ್ಷರು ಸನ್ಮಾನ್ಯ ರಾಧಾಕೃಷ್ಣ ರೈಕುಲ್ ನಮ್ಮೊಟ್ಟಿಗೆ ಮಿತ್ತ ಚವಡುಳ್ಳರು ಅರೆಗ್ಲೆ ನಮ್ಮ ಮುಖ್ಯದ ಸ್ವಾಗತ ಮತ್ತೊಂದಲ್ಲ
ಬಂದುಲೆ ಮೂಡು ಮಲೆಚ್ಚ ಬರಿಟ್ ಧರ್ಮ ನೀಲೆಚ್ಚ ಬೆರಿಟ್ ಮೂಡು ಮಲೆಚ್ಚ ಬರಿಟ್ ಧರ್ಮ ನೀಲೆಚ್ಚ ಬೆರಿಟ್ ಉಡಲು ಗೊಂಜಿ ಶಾಂತಿ ಕೊರ್ಪಿ ನಮ್ಮ ತುಳುನಾಡದ ಪುಣ್ಯದ ಮಣ್ಣಡು ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮೊಕಲ ನೇತೃತ್ವಡ್ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಮಹಿಳಾ ವಿಭಾಗ ಮೊಕಲ ಸಾಕಾರಡ್ ಆಟಿ ತಿಂಗೊಲ್ದ ಬಂಟರ್ನ ಕೆಸರದ ಗೊಬ್ಬದ ಕಾರ್ಯಕ್ರಮದ ಉದ್ಘಾಟನೆ ಮಿತ್ತ ಚಾವಡಿಪ್ಪನ ಮಾತ ಮಲ್ಲ ಬಿನ್ನಿರ್ನ ಕುಲು ಎದುರು ಬತ್ತದ ತುಡರ್ ಅರ್ಲಾವ್ನ ಮೂಲಕ ಈ ಕಾರ್ಯಕ್ರಮನ ಉದಿಪಾನ ಮಲ್ಪಡು ಪಡೆದ ನಮ್ಮ ಭಿನ್ನಯ ಮಲ್ತೋದಲ್ಲ ಸರ್ವಮಂಗಲ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯ ತ್ರಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಯಾ ದೇವಿ ಸರ್ವಭೂತೇಶು ಮಾತೃ ರೂಪೇಣ ಸಂಸ್ಥಿತ ನಮಸ್ತಸ್ತೆ ನಮಸ್ತಸ್ತೆ ನಮಗ ಪುರಲ್ದ ನಮ್ಮ ಮಾತೆಲ್ಲ ಉಡಲಡ್ ಆರಾಧನೆ ಮಲ್ಪುನ ಕಟೀಲ್ ದಪ್ಪೆನ ಆಶೀರ್ವಾದ ನಟ್ಟೊಂದು ತುಂಬೆ ಮಹಾಲಿಂಗೇಶ್ವರ ದೇವರನ ಪಿಲಿಚಂಡಿ ದೈವದ ಆಶೀರ್ವಾದದೊಟ್ಟಿಗೆ ಹಿರಿಯರನ ಮಾತ ಆಶೀರ್ವಾದ ನಟ್ಟೊಂದು ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಜವನಿರ್ನ ಸುರೂತ ಪ್ರಯತ್ನದ ಒಂದು ಕಾರ್ಯಕ್ರಮ ಬಂಟೆರ್ನ ಕೆಸರದ ಗೊಬ್ಬು ರಡ್ಡು ಸಾರತ್ತ ಇರುವಂತ ಆಜಿ ಸೊ ಸೇರಿದೆ ಮತ್ತು ಸೇರಿದಿನ ಮಾತೆರಗಳ ಎಡ್ಡಾವಡು ಬಯ್ಯ ಮುಟ ನಡಪುನ ಈ ಒಂಜಿ ಕೆಸರದ ಗೊಬ್ಬು ಪೊರ್ಲುಡು ನಡಪಡು ಪಂಪಿನ ಪ್ರಾರ್ಥನೆದ ಮೂಲಕ ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮಕ್ಕಳ ನೇತೃತ್ವದ ಬಂಟೆರ್ನ ಕೆಸರದ ಗೊಬ್ಬು ರಡ್ಡು ಸಾರತ್ತ ಇರುವಂತ ಆಜಿ ಕಾರ್ಯಕ್ರಮದ ಉದಿಪಾನ ಅಸುತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂಗಮಯ ಓಂ ಶಾಂತಿ ಓಂ ಶಾಂತಿ ಓಂ ಶಾಂತಿ. ಇನಿಪೊತ್ತಾಯಿನ ಈ ತುಡರು ಒಂಜಿಬೋದು ನೂದಾದು ಇನಿಪೊತ್ತಾಯಿನ ಈ ತುಡರು ಒಂಜಿಬೋದು ನೂದಾದು ನೂದು ಸಾರಾದ ನಮ್ಮ ಮನಸ್ಸು ನಿಪ್ಪಿ ಅಜ್ಞಾನ ಪನ್ಪಿ ಅಂಧಕಾರನ ದೂರ ಮಲ್ಪಡು ಈ ದೀಪ ಬೆಳಗಿಲಕ್ಕನೆ ನಮ್ಮ ಮಾತಿರ್ನಲ ಬಾಳು ಪುರ್ಲಾವಡು ಎಡ್ಡಾವಡು ಪನ್ಪಿನ ಒಂಜಿ ಆಶಯದ ಹೊರಟು ಬಂಟರ್ನ ಕೆಸರದ ಗೊಬ್ಬು ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಜವನಿಯರ್ನ ನೇತೃತ್ವ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಬೊಕ್ಕ ಮಹಿಳಾ ವಿಭಾಗದ ಕೆಲ ಸಾಕಾಡ್ ನಡ್ತೊಂದಿ ಪುನಃ ಈ ಒಂಜಿ ಕ್ರೀಡಾಕೂಟದ ಉದಿಪಾನ ಮಲ್ತಿನ ಮಲ್ಲ ಬಿನ್ನಿರ್ನ ಕ್ಲಿಗೆ ಸೊಲ್ಮೆಸಿನ ಮಲ್ತೊಂದು ಅಂಚನೆ ತಾರೆದ ಕೊಂಬು ಅರ್ಲಾವ್ನ ಮೂಲಕ ಬಂಟೆರ್ನ ಕೆಸರದ ಗೊಬ್ಬದ ಉದಿಪಾನನು ಮಿತ್ತ ಚಾವಡಿ ಪುನಃ ಮಲ್ಲ ಬಿನ್ನಿರ್ನ ಕುಲು ನೆರವೇರಿಸ ಹೊಂದಿಲ್ಲರು ಮಲ್ತದ ಕೆಸರದ ಕಂಡದಲ್ಪ ನಮ್ಮ ಮಲ್ಲ ಬಿನ್ನಿರ್ನ ಕುಲ್ ಬತ್ತದ ತಾರಾಯಿ ಹಾಕೋಡ್ ಬಂದ ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ ಕೆಸರದ ಗೊಬ್ಬದ ಉದ್ಘಾಟನೆ ಎನೆಕಾಡು ಪಂಡಿಲಕ್ಕನೆ ಕಾರಿನ ಒಂಜಿ ಮೂಜಿ ದಿನದ ಪಿರವು ಬರ್ಸ ಇಜ್ಜಿ ಪಂಪಿನ ಚಿಂತೆಡೆ ನಮ್ಮ ಮಾತ ಇತ್ತ ಅಂಡ ಇನಿ ಕಾನಗ ಕೆಸರದ ಗೊಬ್ಬದ ಕಂಡಡೆ ನೀರು ಜಿಂಜಿದಂಡೆ ಖಂಡಿತವಾದ್ಲ ಆ ಪ್ರಕೃತಿದ ಆಶೀರ್ವಾದ ಇಜ್ಜಂದೆ ನಮಕ್ ಒವೇ ಬೇಲೆ ಮಲ್ಪೆರ ಸಾಧ್ಯ ಇಜ್ಜಿ ದಯ ಬಂಡ ತುಳುನಾಡದ ಜನಕುಲು ಪ್ರಕೃತಿನ ಆರಾಧನೆ ಮಲ್ತೊಂದು ಬತ್ತಿನಕುಲು ಅವು ನಾಗಾರಾಧನೆ ಪೋ ದೈವಾರಾಧನೆ ಪೋ ಒಂದು ವಿವಿಧ ಮೂಲಡು ನಮ್ಮ ಪ್ರಕೃತಿಗೆ ಶರಣಾದ ನಮ್ಮೊಂದು ಬೈದೇನ ನಮ್ಮನ್ನ ಕಾತೊಂದು ಬತ್ತಿನ ಶಕ್ತಿಲಗೆ ನಮ್ಮ ತರೆತಗ್ಗಾದು ಮಲ್ತೊಂದು ಪರ್ಪಿನ ಆರಾಧನೆ ಈ ಪೊರ್ತುಗಾನಗ ಸ್ಥಳ ಸಾನ್ನಿಧ್ಯಡು ಇಪ್ಪು ನಂಚಿನ ಶಕ್ತಿಲ್ನ ಆಶೀರ್ವಾದಡು
ನಮ್ಮ ದಾದ ಒಂಜಿ ಸುರುತ ಪ್ರಯತ್ನ ಮಲ್ತೊಂದುಲ್ಲ ಐಕ ಖಂಡಿತವಾದ್ಲ ನಮ್ಮ ನಂಬುದಿನ ದೈವ ದೇವರನ ಆಶೀರ್ವಾದ ಹಿರಿಯರನ ಆಶೀರ್ವಾದ ಉಂಡು ಪನ್ಪಿನಕ್ಕೆ ಸಾಕ್ಷಿಯಾದ ಈ ಕ್ರೀಡಾಕೂಟ ನಡೆತೊಂದುಂಡು. ಬಂಟೆರ್ನ ಕೆಸರದ ಗೊಬ್ಬು ಕ್ರೀಡಾಕೂಟ ನಿಗಿತೆ ಮಿತ್ತ ಚಾವಡಿದ ಮಲ್ಲ ಬೆನ್ನೇರ್ ನಕಲು ಉದಿಪಾನ ಮಲ್ಪುನಚ್ಚಿನ ಹೊರತು ದಯಮಲ್ತ ನಮ್ಮ ಮಾತ ಹಿರಿಯರ ನಕಲು ಜೊತೆ ಆಡ್ಪಂದ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. Just hal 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 check this hal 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 ಒಂದು ವಿಶಿಷ್ಟವಾಯಿನಂಚಿನ ಪರಂಪರೆ ನಮಕ್ ತುಳುನಾಡು ಮಾತ್ರ ತುಯ್ಯರ ಸಾಧ್ಯ ದಯಪಂಡ ನಮಕ್ ವರ್ಷ ಪೂರ್ತಿ ಬೆತಬೇತ ಕಾರ್ಯಕ್ರಮ ಆಟಿದ ಒಂಜಿ ತಿಂಗಳು ಕಾರ್ಯಕ್ರಮ ಇಜ್ಜಿ ಪನ್ಪಿಲಕ್ಕೆ ಜಿತ್ತೆ ಎಂಚಾತನ ಬಂಡ ಆಟಿದ ತಿಂಗಳು ಕುಲ್ಲರೆ ಪುರುಸೋತ್ ಇಜ್ಜಂದಿನಾಥ ಕಾರ್ಯಕ್ರಮ ಆಟಿದ ಗೊಬ್ಬ ಅವಡು ಅತ್ತಂಡ ಕ್ರೀಡಾಕೂಟ ಅವಡು ಕೆಸರದ ಗೊಬ್ಬ ಅವಡು ಆಟಿದ ಒಂಜಿ ದಿನ ಇಂಚಿನ ಕಾರ್ಯಕ್ರಮ ಒಂದೇನು ಮಾತ ನಮ್ಮ ದಾಯ ಪನೊಂದುಲ್ಲ ಪಂಡ ಬಾಕಿ ತಿಂಗಳು ಮಾತ ಆಟ ಕೋಲ ನೇಮ ಕಂಬುಲ ಇತ್ತಂಡ ಆಟಿ ತಿಂಗಳುಡ್ಲ ನಮಕ್ ಕಾರ್ಯಕ್ರಮ ಉಂಡು ಪಂಡ ನೆಕ್ ಕಾರಣ ಒಂಜೆ ತುಳುವೇರ್ ನಕಲು ಒಂಜಿ 100 ರೂಪಾಯಿ ಬೆಂದಂಡ ಐಟ್ ಒಂಜಿ 70 ರೂಪಾಯಿ ಕಾಸನು ಇಂಚ ಬೆತಬೇತೆ ಅವು ಧಾರ್ಮಿಕ ಆವಡ್ ಶೈಕ್ಷಣಿಕವಾದ ಅತನ ಬೆತಬೇತೆ ರೀತಿಡ್ ಖರ್ಚು ಮಲ್ಪುನಕಲು ಅಂಚಾದ ಇಂಚಿನ ಒಂಜಿ ವಿಶಿಷ್ಟವಾಯಿನ ಪರಂಪರೆ ನಮ್ಮ ತುಳುನಾಡು ನಮಕ್ ಮಾತ್ರ ತುಯ್ಯರ ಸಾಧ್ಯ ಅಂಚಾದ ನಮ್ಮ ಯುವ ವಿಭಾಗ ಪರಂಗಿಪೇಟೆ ವಲಯದಕಲ್ನ ಈ ಒಂಜಿ ಬಂಟೆರ್ನ ಕೆಸರದ ಗೊಬ್ಬು ಕ್ರೀಡಾಕೂಟನ ಉದಿಪಾನ ಮಲ್ತಿನಂಚಿನ ನಮ್ಮ ಮಲ್ಲಬಿನ್ನೇರು ಸನ್ಮಾನ್ಯ ಬಿ ರಮನಾಥ ರೈಕುಲು ಬಹುಶಃ ಬಂದುಲೆ ಅಧಿಕಾರ ಬರ್ಪುಂಡು ಅಧಿಕಾರ ಪೋಪುಂಡು ಸರ್ಕಾರ ಬರ್ಪುಂಡು ಸರ್ಕಾರ ಪೋಪುಂಡು ಆಂಡ ಅಧಿಕಾರ ಇಪ್ಪಡು ಸರ್ಕಾರ ಇಪ್ಪಡು ಇಜ್ಜಂದಿಪ್ಪಡು ಅರ್ನಡೆಗೆ ಬತ್ತಿನ ಒವೇ ಜನಕಲ್ಡ ನಿಕುಲು ಒವು ಜಾತಿದಕ್ಕಲು ಒವು ಪಕ್ಷದಕ್ಕಲು ಬಂದ ಕೇನಂದೆ ಸಹಾಯ ಮಲ್ಪುನ ಒಂಜಿ ವ್ಯಕ್ತಿ ಬೊಕ್ಕ ವ್ಯಕ್ತಿತ್ವ ಇತ್ತಂಡ ಖಂಡಿತವಾದ ನಮ್ಮ ಮಾತು ಪೆರ್ಮೇಡು ಪನೋಲಿ ಅವು ಸನ್ಮಾನ್ಯ ರಮನಾಥ್ ರೈಕುಲು ಬಂಡದು ಈ ಪರ್ತೋಡು ಈ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮ ಇಡೀ ಯುವ ಶಕ್ತಿಗೆ ಒಂಜಿ ಬೆಂಬಲನ್ನು ಕೊಡ್ತಿರಾರು ಅವರಿಗೆ ನಮ್ಮ ಸುರುಕಾದ ಧನ್ಯವಾದ ಪನಂದು ಕಾರ್ಯಕ್ರಮದ ಉದಿಪಾನದ ಪೊರ್ತುರುಂಜಿ ರಡ್ಡು ಪೊರ್ಲುದ ಪಾತ್ರೆ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಬಂಟರ ಸಮಾಜದ ಜವನಿರು ಪರಂಗಿಪೇಟೆ ಯುವ ವಿಭಾಗದ ನೇತೃತ್ವಡು ಬಂಟರ ಯುವ ಸಮುದಾಯ ಮಹಿಳಾ ವಿಭಾಗ ಮುಕ್ಕಲು ವಿಶೇಷವಾದ ಒಂಜಿ ಜನಮೆಚ್ಚಿನ ಕಾರ್ಯಕ್ರಮ ಮಲ್ತೊಂದು ಈ ಬಂಟೆರ್ನ ಕೆಸರದ ಗುಬ್ಬು ಈ ಕಾರ್ಯಕ್ರಮದ ಉದ್ಘಾಟನಾ ಸಮಾರಂಭಡು ನಮ್ಮ ಮತ ಸೇರ್ದಿಲ್ಲ. ಈ ಒಂಜಿ ಕಾರ್ಯಕ್ರಮ ಯುವ ಬಂಟರ್ನ ಸಂಘಟನೆ
ನಿಶಾಂತ್ ಕಾವ ಪಲ್ಲ ಮಜಲು ಅಂಚನೆ ಮಾತ ಅಕ್ಲ ಕೂಟದಕ್ಲಿ ಪದಾಧಿಕಾರನಕ್ಲು ಅಕ್ಲನ ಒಟ್ಟು ಸೇರಿಗೇಡು ಎಂಕ್ಲ ಮಾತ ಕೂಡು ಕಟ್ಟಡ ಸೇರಿಸ ಒಂದು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ದಿರು. ಈ ಸಮಾರಂಭದ ಅಧ್ಯಕ್ಷತೆ ವಹಿಸುವ ನಂಚಿನ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಅಧ್ಯಕ್ಷರಾಯನ ಕುಟ್ಟುಂಜ ಗುತ್ತು ವಿಶ್ವನಾಥ್ ಶೆಟ್ರೆ ಅಂಚನೆ ಎಂಕ್ಲಿನ ಈ ಒಂಜಿ ವಲಯಗೂ ಸಂಬಂಧಪಟ್ಟಂಚಿನ ರಾಜ್ಯ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ನಕ್ಲಿತ್ತೇರು ಮಾಜಿ ಒಂಜಿ ಚಂದ್ರಪ್ರಕಾಶ್ ಶೆಟ್ರೆ ಸಿಂಬಗುತ್ತು ಅಂಚನೆ ರವೀಂದ್ರ ಕಂಬಲಿ ರಾಜ್ಯಲ್ಲ ಈ ಒಂಜಿ ವಲಯಗೆ ಸೇರಿನಂಚಿನ ಬಂಟ್ರನ ಜಿಲ್ಲಾ ಪಂಚಾಯತ್ ಸದಸ್ಯರನ್ನ ಇಪ್ಪುನೇ ರಾಜ್ಯನ ಬಿಲ್ಲ ಜಿಲ್ಲಾ ಪಂಚಾಯತ್ ಸದಸ್ಯರನ್ನ ಐದು ರಾಜ್ಯಲ್ಲ ಪರಂಗಿಪೇಟೆ ವಲಯ ಉಳ್ಳೇರು ಬಂದು ನಿಕ್ಕೊಂದು ಪೇರು ನಾವು ಬಹುಶಃ ಇನ್ನು ಗಮನಿಸ್ತಾರ ಜನ ಗೊತ್ತಿದೆ ಅಂಚನೆ ಅದೃಷ್ಟವಶಾತ್ ಯಾನ್ಲ ಈ ಒಂಜಿ ವಲಯದ ಒಂಜಿ ಮಾಜಿ ಮಂತ್ರಿ ಆದ ಮಾಜಿ ಶಾಸಕ ಆದ ಸುಮಾರು ವರ್ಷ ಕೆಲಸ ಮಲ್ತ ಅವಕಾಶ ಸಮಾಜದ ಮಾತಾ ಜಾತಿ ಧರ್ಮ ಭಾಷೆ ದಕ್ಕಲಿನ ಸಾಕಾರ ಕೊಂಚ ಅವಕಾಶ ಆತನ ಈ ಸಂದರ್ಭ ಪಂಡ್ರೆ ಅಪೇಕ್ಷೆ ಮಲ್ತೀನಿ. ಬಂಟರ ಸಮಾಜ ಮಾತಾ ಸಮಾಜದಲ್ಲಿ ಪ್ರೀತಿ ಮಲ್ತೋದು ಬತ್ತ ನಂಚಿರಂಜ ಸಮಾಜ ಅವಕಾಶ ಸಾಮಾಜಿಕವಾದ ತಿಕ್ಕನಗ ಮಲ್ಲ ಸಂಖ್ಯೆ ಬಂಟರ ನಕ್ಲಿಗೆ ಈ ಜಿಲ್ಲೆಡ್ ಸಾಮಾಜಿಕ ಅವಕಾಶ ಆತನ ಅವು ಮಂತ್ರಿ ನಕ್ಲಾದಿಪ್ಪು ಎಂಪಿ ನಕ್ಲಾದಿಪ್ಪು ಶಾಸಕರ ನಕ್ಲಾದಿಪ್ಪು ಚುನಾಯಿತ ಜನಪ್ರತಿನಿಧಿಗಳೇರಾದಿಪ್ಪು ಒಂಜಿ ಕಾಲಡು ಮೀಸಲಾತಿ ವ್ಯವಸ್ಥೆ ಬರ್ಪಡಿಂದು ಅತ್ಯಂತ ಹೆಚ್ಚು ಪಂಚಾಯತ್ ಅಧ್ಯಕ್ಷ ನಕ್ಲಿ ಏರಿತ್ತೀರ ಬಂಡ ಒಂದು ಸಮಾಜಕ್ಕೂ ಸೇರಿನಂಚಿನ ಬಂಟ ಸಮಾಜ ಅದಕ್ಕೆ ಕಾರಣ ಇಂಚಿನ ಬಂಡ ಜನಸಂಖ್ಯೆದ ಬಲೊಟ್ಟತ್ತು ಮಾತಾ ಜಾತ್ ದಕ್ಲ ಬೆಂಬಲುಡು ಒಂದು ಬಾರಿ ಅರ್ಥ ಮಾಡ್ತನ್ನ ವಿಷಯ ನಮ್ಮ ಸ್ವಂತ ಶಕ್ತಿ ನಮ್ಮ ಶಾಸನ ಸಭೆಗೆ ಬೋತಿನತ್ತು ನಮ್ಮ ಸ್ವಂತ ಶಕ್ತಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾತ್ನತ್ತು ಸ್ವಂತ ಶಕ್ತಿ ಅಧಿಕಾರ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾತ್ನತ್ತು ಮತ್ತು ಕುಡುಂಜ ಆತ್ನತ್ತು ಅವು ಮಾತ ವರ್ಗದ ಜನಕುಲ ಪ್ರೀತಿ ವಿಶ್ವಾಸವನ್ನು ಪಡೆಯೊಂದು ನಮ್ಮ ಸಾಮಾಜಿಕವಾದ ಹೆಚ್ಚಿ ದುಂಬುವ ಅವಕಾಶ ಆತನ ಬಂದವಾದ ಅವಲ ನಮ್ಮ ವಿಶಿಷ್ಟವಾದ ಒಂದು ಸತ್ವ ಎಂಚಿನ ಬಂಡ ನಮ್ಮ ಒಂಜಿ ಮಾತ ಜಾತಿ ಧರ್ಮ ಭಾಷೆ ಪ್ರೀತಿ ಬಲ್ಪನ ಮಲ್ಲ ಗುಣನೆ ನಂಗೆ ರಾಜ್ಯಕ್ಕೆ ಸಾಮಾಜಿಕವಾದ ನಂಗೆ ಹೆಚ್ಚಿ ದುಂಪುವ ಅವಕಾಶ ಆತನ ಬಲ್ಪ ಪಾತ್ರ ನಾನು ಈ ಸಂದರ್ಭ ಬಹುಶಃ ಬಂಟರ ಸಮಾಜ ಯುವ ಶಕ್ತಿ ಐಕ್ ನಮ್ಮ ಪೋಷಣೆ ಮಲ್ಪನವು ಹಿರಿಯರಾಗಿ ನಮ್ಮ ಜವಾಬ್ದಾರಿ ಕರ್ತವ್ಯ ಯುವಕರ್ಲಂಚನೆ ವರ್ತಮಾನ ಸಂದರ್ಭಡು ಇನಿ ಸಮಾಜವಾ ದಿಕ್ಕಿಗೆ ಪೋಪುಣವನ್ನು ನಮ್ಮ ಲೆಕ್ಕಾಚಾರ ಪಾಡು ನಮ್ಮ ಸಮಾಜವಾ ದಿಕ್ಕಿಗೆ ಪೋಪುಣವನ್ನು ತೂವೊಂದು ಬಹುಶಃ ನಮ್ಮರ್ದು ಸಮಾಜಕ್ಕೂ ಯಾವ ರೀತಿಯ ತೊಂದರೆ ಆವನ್ ಲೆಕ್ಕ ನಮ್ಮರ್ದು ಕುಡಂಜಿ ವರ್ಗದಕ್ಲಿ ಜಾತಿದಕ್ಲಿ ಧರ್ಮದಕ್ಲಿ ಒಂಜಿ ತೊಂದರೆ ಆವನ್ ಲೆಕ್ಕ ಅಕ್ಲೆ ಪ್ರೀತಿ ವಿಶ್ವಾಸ ಪಡೆವ ನಂಚಿನ ಕೆಲಸದ ಮಲ್ತೊಂದು ಪೋಪುನವು ನಮ್ಮ ಅತ್ಯಂತ ಮುಖ್ಯವಾದ ಗುರಿ ಪನ್ಪನ್ನು ಕೂಡ ನಮ್ಮ ಪಂಡ್ರಾಪೇಶ ನಮ್ಮ ಹಿರಿಯಕ್ಕಲು ನಮ್ಮ ಪೀಳಿಗೆ ಹೊಸ ಕರಿನ ಪೀಳಿಗೆ ಆಕಲಿ ವಾ ಸಾಧಿಡಿ ಪೋತೇರಿ ಬನ್ನ ನಮ್ಮ ನೆನಪಲ್ತಂದಂಡ ಆಕಲಿ ಈ ಬಲಿಷ್ಠ ಸಮಾಜ ನಿರ್ಮಾಣದ ಹೊಣೆಗಾರಿಕೆ ಒಟ್ಟಿಗೆ ಸಾಮಾಜಿಕವಾದ ಹೆಚ್ಚು ಸಕ್ರಿಯವಾದ ಕೆಲಸ ಮಲ್ತಾವು ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ಬಿಡ್ದು ಸಾಮಾಜಿಕ ಕಾರ್ಯಕ್ರಮ ಉಡ್ತಾ ಅತ್ಯಂತ ಹೆಚ್ಚು ಜನ ಸಕ್ರಿಯವಾದ ಒಂಜಿ ಕೆಲಸರು ಉಳ್ಳೇರು ಬಂಡ ಅವು ಬಂಟ್ರ ಸಮಾಜ ಅಂತ ಪಂಡ್ರೆ ಧೈರ್ಯ ಪಂಪೆ ಒಂದು ದೇವಸ್ಥಾನ ಆಪುಣದಂಡ ಮಲ್ಲ ಸಂಖ್ಯೆ ಬಂಟ್ರ ಸಮಾಜಕ್ಕೆ ತುಂಬು ಬರ್ಪೇರಿ ಅಥವಾ ಸಾಮಾಜಿಕ ಕೆಲಸ ಆಪುಣದ ಮಲ್ಲ ಸಂಖ್ಯೆ ಬಂಟ್ರನಾಗ್ಲಿ ಎದುರು ಬರ್ಪೇರಿ ಆರ್ಥಿಕವಾಗಿ ಸಾಮಾಜಿಕವಾದ ನಮಗೆ ಒಂದು ಅವಕಾಶ ಎಲ್ಲ ಬರ್ತಿತ್ತು ಆಂಡ ಮಾತ ಜನಕ್ಕಲ್ಲಿ ಆರ್ಥಿಕ ಸಾಮಾಜಿಕವಾದ ಬಲಿಷ್ಠ ಉಳ್ಳೇರು ಬಂದವಳು ಕೂಡ ತಪ್ಪು ನಮ್ಮ ಸಮಾಜದ ಆರ್ಥಿಕವಾದ ಸಾಮಾಜಿಕವಾದ ಕಷ್ಟದ ವರ್ಗ ಜನಕ್ಕಳಿದ್ದಲ್ಲ ಆಕಲಿ ಶ್ರಮಜೀವಿಯಾದ ಏನೇ ಶಿಕ್ಷಣಕ್ಕೆ ನಮ್ಮ ಆದ್ಯತೆ ಕೊರಿಯ ನನಗೆ ಮಲ್ಲ ಒಂದು ಶಕ್ತಿ ಹೆಂಚಿನ ಬಂಡ ಶಿಕ್ಷಣ ಬಹುಶಃ ನಮ್ಮ ಸಮಾಜ ಶಿಕ್ಷಣಕ್ಕೆ ಆದ್ಯತೆ ಕೊರ್ನಾತ್ ವೇ ಸಮಾಜ ಈತ ಆದ್ಯತೆ ಕೊಡ್ತದೆ ಎನ್ನ ಲೆಕ್ಕಾಚಾರ ಇಜ್ಜಿ ಒಂದು ಮೇಲ್ವರ್ಗದಕ್ಕೆ ಮಾತ್ರ ಶಿಕ್ಷಣ ಪತ್ತನು ಬಂದ ಕಾಲಘಟ್ಟನು ಬದಲು ಮಾಡ್ತದೆ ಬಹುಶಃ ಎಂಕಿಲ್ಲ ಶಿಕ್ಷಣ ಹೆಚ್ಚಿದ್ದು ಬೇರೆ ಶಕ್ತಿ ಎಂಕೆಲ್ಲ ಉಂಡು ಬಂದ ತೊಟ್ಪಾದ ಕೊಟ್ಟ ಮೂಲಕ ಇನ್ನು ಅತ್ಯಂತ ಹೆಚ್ಚು ಇಂಜಿನಿಯರ್ ಡಾಕ್ಟರ್ ಆಗಲಿ ಅಥವಾ ಮಲ್ಲ ಮಲ್ಲ ಸ್ಥಾನ ಮಂಡು ಏರು ಉಳ್ಳೇರು ಬಂಡ ಶಿಕ್ಷಣ ಪಡೆದು ಇಪ್ಪು ನಕ್ಲು ಬಂಟ್ರ ಸಮಾಜ ಬಂದ ಕೂಡ
ನಂಗೆ ಒಂದು ಸಂತೋಷ ಉಂಡು ಬಣ್ಣ ಪಾತ್ರ ನಮ್ಮ ಏತ್ ಮಿತ್ತು ಪೋತನ ಆ ಮಿತ್ತು ಪೋತನ ಒಟ್ಟಿಗೆ ನಮ್ಮ ಪಿರವು ಏತ್ ಜನ ಉಳ್ಳೇರು ಬಣ್ಣ ಅರ್ಥ ಮಾಡ್ತಂದು ಮಾತಾ ಜಾತಿ ಧರ್ಮ ವರ್ಷದಾಗಲಿ ಕಷ್ಟದಾಗಲಿ ಇರಲಿಲ್ಲ ಆಕಲಿನ ಕಷ್ಟ ನಮಲಾ ಭಾಗ್ಯ ಒಂದು ಆಕಲೆ ಕನ್ನಡದ ಕೆಲಸ ಮಲ್ಪನ ಮೂಲಕ ಒಂದು ಸುಂದರ ಸಮಾಜ ನಿರ್ಮಾಣ ಮಲ್ಪನ ಹೊಣೆಗಾರಿಕೆ ಕೆಲಸ ನಮ್ಮ ಮಲ್ತಂದು ಈ ದೇಶದ ಭಾವಿ ಭವಿಷ್ಯತ್ತಿನ ಭಾರತ ಒಂದು ಸುಂದರ ಸಮಾಜ ಅವಡು ಮಾತ ಭವಿಷ್ಯದ ದಿಕ್ಕಡು ಮಾತ ಎಡ್ಡೆ ಸಮಾಜವನ್ನು ಗುರುತು ಮಲ್ಪನಂಚಿನ ಸಮಾಜ ಅದು ಪರಿವರ್ತನೆ ಆಪನಂಚಿನ ಕಾಲಘಟ್ಟಡು ಬಂಟರಕ್ಲ ಸಹಕಾರ ಏಪಲ ಐಕೆ ಪೂರಕವಾದ ಇಪ್ಪಡು ಬಣ್ಣ ಪಾತ್ರ ಪಡೆದ ಪಾತ್ರ ಮುಕ್ತಾಯ ಮಲ್ಪ ಈ ಒಂಜಿ ಕೆಸರದ ಗೊಬ್ಬುದ ಕೂಟ ಹಿರಿಯಾಕಲಿನ ಒಂಜಿ ಕಾಲಡು ಬಹುಶಃ ಕೂಡು ಕುಟುಂಬ ಗುತ್ತುಬಾರಿಕೆ ಮಡೆ ಮನಸ್ಥಾನ ಇಪ್ಪನಂಚಿನ ಕಾಲಘಟ್ಟಡು ಬಹುಶಃ ಒಕ್ಕೆಲ್ ಸಕ್ಕಲ್ ಇಪ್ಪನ ಕಾಲಡು ಶ್ರೀಮಂತರು ಬಂಡವಾಳಶಾಹಿ ವರ್ಗ ಜಮೀನ್ದಾರಿ ವ್ಯವಸ್ಥೆದ ಅಡಿಟ್ ಮಾತ ಒಕ್ಕೆಲ್ ಸಕ್ಕಲ್ನ ಪ್ರೀತಿ ಮಲ್ತೊಂದು ಬಹುಶಃ ಖಂಡದ ಕೋರಿ ಮಲ್ಪನಂಜಿನ ಒಂದು ಗರ್ಧದ ಕಾರ್ಯಕ್ರಮ ಮಲ್ತನ ಕಾಲ ನಂಗೆ ಮಾತ್ರ ನೆನಪಾಪು ಇನಿ ಅವು ಕಾಲ ಮರತನಲ್ಲ ಪಿರಾಕದ ದಿನವನ್ನು ಮನ ನೆನಪಲ್ತೊಂದು ವಾ ಕಾಲೋಡು ನಮ್ಮ ಎಂಚ ಮಲ್ತೊಂದು ಬೈದನ ಅವೇ ಕಾಲದ ಸ್ಥಿತಿಗತಿ ಇನಿ ಬದಲಾವದಿಪ್ಪರ ಯಾವ ಆಂಡ ಜನಸಾಮಾನ್ಯರ ಮಾತೆರಲ್ಲ ವಿಶ್ವಾಸ ಪತೊಂದು ನಮ್ಮ ಎಡ್ಡೆ ಕೆಲಸ ಮಲ್ಪನೆ ಮಾತೆರಲ್ಲ ಸೇರಿಸುವಾಗ ನಮ್ಮ ಬಂಟರಾಗಲಿ ನಮ್ಮ ಈ ಕೆಲಸ ಮಲ್ಪನ ಸುತ್ತಮುತ್ತಲ್ಲ ಮಾತಾ ಜಾತಿ ಧರ್ಮ ಭಾಷೆದಾಗಲಿ ನಮ್ಮ ಒಟ್ಟಿಗೆ ಉಲ್ಲೇರು ಬಣ್ಣನ್ನು ತುಚ್ಪಾದ ಕೊರ್ಪ ಕೆಲಸ ನಮ್ಮ ಮಾತ ಮಲ್ತೊಂದು ಒಂದು ಸುಂದರ ಸಮಾಜ ಕಟ್ಟಗ ಬಣ್ಣ ಪಾತ್ರ ಪಡೆದ ಮುಕ್ತಾಯ ಮಲ್ಪ ಜೈನ್ ಜೈಕರ್ ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಬಂಟೆರ್ನ ಕೆಸರದ ಗೊಬ್ಬುಡು ಪಾಲು ಪಡೆದು ಉದಿಪಾನ ಮಲ್ತದ ಪೊರ್ಲ ಪಾತ್ರದ ಮೂಲಕ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪೊರ್ಲು ಜಿಂಜಾಯಿನ ಸನ್ಮಾನ್ಯ ರಮನಾಥ್ ರೈಕ್ಲೆಗ್ ನಮ್ಮ ಧನ್ಯವಾದ ಪನ್ನದು ಬಂದುಲೆ ಯುವ ವಿಭಾಗ ಪರಂಗಿಪೇಟೆದ ಟೀಮು ದಕಲ್ನ ಒಂಜಿ ಸ್ವಾಗತ ನೃತ್ಯದ ಒಂಜಿ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ ನಮ್ಮ ಐತೆ ಕೆಸರದ ಕನ್ನಡದ ಮೂದಿ ಒಂದಿಲ್ಲ ನಮಕ್ ಮಾತೆರೆಗ್ಲ ಪೆರ್ಮೆ ಪರಂಗಿಪೇಟೆದ ಯುವ ವಿಭಾಗದ ನೃತ್ಯ ತಂಡ ಪಂಡ ಒಲ್ಪಲ ಒಂಜಿ ಸ್ಪರ್ಧೆಗೆ ಪೋಂಡಾಕಲು ಕಾಲಿ ಕೈಟ್ ಬರ್ಪುನೆ ಹೆಜ್ಜಿ ಒಂಜಿ ಪ್ರೈಸ್ ದೆತ್ತೊಂದೆ ಬರ್ಪಿನಕಲು ಅವು ಬಚ್ಪೇಡ ಆವಡು ಗುರುಪುರಡ ಆವಡು ಅತನ ಮಾತು ಸಂಘ ಬನ್ಸೋತ್ಸವದ ಆವಡು ಅತನ ತಾಲೂಕು ಸಂಘದ ಪ್ರತಿ ಒಂಜಿ ಸ್ಪರ್ಧೆಡ ಆವಡು ಬಹುಮಾನ ಪಡೆಪುನ ನಮ್ಮ ಒಂಜಿ ಯುವಕರನ ತಂಡ ಅಂಚಾದ ಆ ಇಡೀ ಯುವ ತಂಡದ ನೃತ್ಯ ಪಟು ನಕ್ಲೆಗೆ ಅತನ ಡ್ಯಾನ್ಸರ್ಸ್ ನಕ್ಲೆಗೆ ನಮ್ಮ ಈ ಪೊರ್ತೋಡು ಒಂಜಿ ನೆಕ್ಲ ಕೈತಾಟದ ಮೂಲಕ ಹಾಕ್ಲೆಗೆ ನಮ್ಮ ಶುಭಾಶಯನ್ನು ಸಲ್ಲಿಕೆ ಮಲ್ತೊಂದಿಲ್ಲ ಬಂಟರ್ನ ಕೆಸರದ ಗೊಬ್ಬುದ ಕಂಡಡು ಒಂಜಿ ಮಿತ್ತ ಚಾವಟಿ ಪುನಃ ಮಾತ ಬಿನ್ನೆರ್ ನಕ್ಲೆಗೆ ಸ್ವಾಗತ ನೃತ್ಯದ ಮೂಲಕ ಹಾಕಲು ಸ್ವಾಗತ ಮಲ್ಪೆರುಳ್ಳಿ ಕಾರ್ಯಕ್ರಮಕ್ಕೆ ಲೋಕನಾಥ್ ಶೆಟ್ಟಿ ಮುಂಬೈ ಬೈದರು ದಯಮಲ್ತದಾರ ಮಿತ್ರ ಚಾವಡಿಗೆ ದೊಡ್ಡ ಬಂದ ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ ಬಂಟರ್ನ ಕೆಸರದ ಗೊಬ್ಬು ಈ ಒಂದು ಕ್ರೀಡಾಕೂಟದ ಪಾಲ ಪಡೆಯುವ ಲೋಕನಾಥ್ ಶೆಟ್ಟಿ ಮುಂಬೈ ಮೇರೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಿಲ್ಲ ಕಲ್ಲಡ್ಕ ವಲಯದ ಬಂಟರ್ನ ಸಂಘದ ಕಾರ್ಯದರ್ಶಿಗಳು ನಾಗೇಶ್ ಶೆಟ್ಟರು ನಮ್ಮೊಟ್ಟಿಗೊಳ್ಳಿರು ಅರೆಗ ನಮ್ಮ ಈ ಪುರ್ತೋಡು ಸ್ವಾಗತ ಮಲ್ತೊಂದಿಲ್ಲ ಕಲ್ಲಡ್ಕ ವಲಯದ ಅಧ್ಯಕ್ಷರ ನೆಂಚಿನ ಸನ್ಮಾನ್ಯ ಗಣೇಶ್ ಶೆಟ್ಟರ್ಲ ದಯಮಲ್ತದ ಮಿತ್ತೆ ಚಾವಡಿಗೆ ಬೋರ್ಡ್ ಬಂದ ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ ಬಂಟ್ವಾಳ ತಾಲೂಕು ಮಹಿಳಾ ವಿಭಾಗದ ಉಪಾಧ್ಯಕ್ಷರ ನೆಂಚಿನ ಜ್ಯೋತಿ ಹೆಗ್ಡೆ
ವೇದಿಕೆ ನಮ್ಮ ಸ್ವಾಗತ ಮಾಡ್ತದಲ್ಲ ಸೇರ್ದಿನ ಮಾತ ಬಿನ್ನೆರ ಒಂಜಿ ಜೋರದ ಕೈತಾಟಿ ಯುವ ವಿಭಾಗ ಪರಂಗಿಪೇಟೆದ ಜವನಿಯರಿಗೆ ತೆಂಬೇದ ಬಾಕ್ಯಾರ್ಡ್ ಗುಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗುಬ್ಬುಗ ತೆಂಬೇದ ಬಾಕ್ಯಾರ್ಡ್ ಗುಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗುಬ್ಬುಗ ತಾರೈವ ತಪ್ಪಂಗಾಯಿ ಅಜ್ಜೈದ ಗುಬ್ಬುಗೆ ತಾರೈವ ತಪ್ಪಂಗಾಯಿ ಅಜ್ಜೈದ ಗುಬ್ಬುಗೆ ಚೆಂಡದ ಗುಬ್ಬುನು ಬಾಕ್ಯಾರ್ಡೆ ದಂಕಗ ನಮ್ಮ ಚೆಂಡದ ಗುಬ್ಬುನು ಬಾಕ್ಯಾರ್ಡೆ ದಂಕಗ ಮೂಜಿ ಮೊನೆ ತೋಜೊಂದುಂಡು ಆಜಿ ಕಣ್ಣು ತೂವೊಂದುಂಡು ಲೆತ್ತನ ಈಯನ ಲೆತ್ತಿನಿ ಇಜ್ಜಿಂಡ ಲೆಪ್ಪುಲಗೆ ಬಚ್ಚಿರೆ ತಿನ್ನೆರೆ ಬೋಡು ಸುಣ್ಣ ಕೊರ್ಪನ ಪನ್ಲಗೆ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೊರ್ ಮೇಡೆನನ ಬಾಕ್ಯಾರ ಕಂಡೊಡು ಗಂಧ ಸಾಲೆ ಪೊರ್ಲಬಿದೆ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೊರ್ ಮೇಡೆನನ ಗುಮಿಸೊಂದು ಕಮ್ಮಿನ ಪಸಿರಂಗ ಊರೊರ್ ಮೇಡೆನನ ಬೊಕ್ಕರ ಕೈತಾಟಿದ ಮೂಲಕ ನಮ್ಮ ಧನ್ಯವಾದ ಪನ್ನದುಲ್ಲ ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ನೃತ್ಯ ತಂಡಗೆ ದಯಪಂಡ ಬಚ್ಪೆ ಗುರುಪುರ ಅಂಚನೆ ಮಾತೃ ಸಂಘದ ಬೇತ ಕಡೆ ನಡತಿನ ನೃತ್ಯ ಸ್ಪರ್ಧೆയുടെ ಬಹುಮಾನ ಪಡೆಯೊಂದಿನ ನಮ್ಮ ತಂಡ ಪಂಡ ನಮಕ್ ಮಾತಿರಗಳ ಪೆರುಮೆ ಉಂಡು ಅಂಚಾದ ಬೊಕ್ಕರು ನಿಕ್ಲೆಗೆ ಸೊಲ್ಮೆಸನೆ ಮಲ್ತೊಂದು ನಿತ್ಯ ಚಾವಡಿಡ ಬಂಟ್ವಾಳ ತಾಲೂಕು ಸದಸ್ಯರಾನಿಚ್ಚಿನ ಮಹಿಳಾ ವಿಭಾಗ ಸದಸ್ಯರಾನಿಚ್ಚಿನ ಮಲ್ಲಿಕಾ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಅರೆಗೆ ನಮ್ಮ ಮೋಕಿದ ಸ್ವಾಗತ ಮಲ್ತೊಂದುಲ್ಲ ಪರಂಗಿಪೇಟೆ ವಲಯದ ನಾಗಪ್ಪ ಶೆಟ್ಟಿ ಪೊನ್ನೋರಿ ಬೆಳ್ಳೂರು ವಲಯದ ನರೇಶ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಸ್ವಾಗತ ಮಲ್ತೊಂದುಲ್ಲ ಬಿಸಿ ರೋಡ್ ವಲಯದ ಶಂಕರ್ ಶೆಟ್ಟಿ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ ಕಲ್ಲಡ್ಕ ವಲಯದ ಗಣೇಶ್ ಶೆಟ್ಟಿ ಗೋಲ್ತಮಜ್ಜಲು ಅರೆಗ್ಲ ಮೋಕಿದ ಸ್ವಾಗತ ಮಲ್ತೊಂದುಲ್ಲ ಪುಷ್ಪರಾಜ್ ಶೆಟ್ಟಿ ಬಿಸಿ ರೋಡ್ ಜೀವನ್ ಶೆಟ್ಟಿ ತುಂಬೆಗೊತ್ತು ಈ ಒಂಜಿ ಇನಿ ದಾದ ಮುಲ್ಪ ಕ್ರೀಡಾಕೂಟ ಆವೊಂದುಂಡು ಈ ಒಂಜಿ ಕಂಡದ ಮಾಲಕಿರು ಸೊ ಅರೆಗ್ಲ ನಮ್ಮ ಈ ಪುರತೋಡು ಧನ್ಯವಾದ ಪನ್ನದು ಈ ಒಂಜಿ ಕ್ರೀಡಾಕೂಟಗಾರನ ಮೋಕೆಡು ಎತ್ಕೊಂಡು ಮಂದುಲು ನಮ್ಮ ಇನ್ನಿತ ಕಾರ್ಯಕ್ರಮದ ವೇದಿಕೆ ಡಿಪ್ಪುನ ಮಲ್ಲ ಬಿನ್ನೆರು ಅಮೃತ್ ರೈ ಅಡ್ವೆಂಚರ್ ಪ್ರೀ ಯೂನಿವರ್ಸಿಟಿ ಕಾಲೇಜ್ ಬೆಂಜನ ಪದವನೆತ್ತ ಮಾಲಕಿರು ಬಹುಶಃ ನಮಕ್ ಮಾತೆರೆಗ್ಲ ಪೆರುಮೆದಾದ ಪಂಡ ಇನಿ ನಮ್ಮ ದಕ್ಷಿಣ ಕನ್ನಡ ಅತ್ತನ ನಮ್ಮ ತುಳುನಾಡದ ಜೋಕುಲು ಕಲ್ಪನೆಟೆ ಏಪಲ ನಮ್ಮ ಮೊದಲ ಸ್ಥಾನ ಈಜಿನ 2ನೇ ಸ್ಥಾನಡೆ ಬರ್ಪಿನಕುಲು ಅಂಚಾದ ನಮ್ಮ ಯುವಕಿಯರ್ನಕುಲೇ ಒಂಜಿ ಶಿಕ್ಷಣ ಸಂಸ್ಥೆಯನ್ನು ಪುಟ್ಟುಪಾಡ್ದು ಇನಿ ಕಾರ್ಕಳಡ್ ಕ್ರಿಯೇಟಿವ್ ಕಾಲೇಜ್ ಪಂಡ ಒಂಜಿ ಮಲ್ಲ ಪುದರದ ಮೂಲಕ ಇನಿ ಕ್ರಿಯೇಟಿವ್ ಕಾಲೇಜ್
ಆಯ್ತ ಪುದರ್ಡೆ ಉಂಡು ಒಂಜಿ ಕ್ರಿಯೇಟಿವ್ ಪನ್ಪಿನ ಪುದರ್ಡೆ ಒಂಜಿ ಹೊಸತನನ ಕೊಡ್ತೇರು. ಸೊ ಸಕ್ಸಸ್ಫುಲ್ ಆದ ಕಾರ್ಕಳಡ್ ಕ್ರಿಯೇಟಿವ್ ಕಾಲೇಜಿನಿ ವಿದ್ಯಾರ್ಥಿಲೆಗ್ ಒಂಜಿ ಎಡ್ಡೆ ಕಲ್ಪನ ಅವಕಾಶನ ಮಲ್ತು ಕೊಡ್ತೇರು. ಇನಿ ಕಾನಗ ಇನಿ ನಮ್ಮ ಊರಿಗೆ ಬೈದೇರು ಅಮೃತ್ ರೈಕುಲು ಅಡ್ವೆಂಚರ್ ಪ್ರೀ ಯೂನಿವರ್ಸಿಟಿ ನಮ್ಮ ಬೆಂಜನ ಪದವಿಡ ಆತಂಡು ಅಂಜಾದ ನಮ್ಮ ಕೊಡ್ಮಂಡ್ ಆತಂಡು. ಸೊ ಊರ್ದಕ್ಕಲು ಮಾತೆರೆಗ್ಲ ನಮ್ಮ ಊರಿಗೆ ಬತ್ತಿನ ಕರೆಗೊಂಜಿ ತಾಟಿ ಕೊಡ್ದು ಅರೆ ನಮ್ಮ ಸ್ವಾಗತ ಮಲ್ತೊಂದು ಈ ವೇದಿಕೆ ರಡ್ಡು ಪೊರ್ಲುದ ಪಾತೆರಡು ಬಂದು ಅರಡ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಮಾತೆರೆಗಳ ಸೊಲ್ಮೆಲು ಈ ಜಾಗದ ದೈವ ದೇವರಿಗೆ ಕೈ ಮುಗಿಯೊಂದು ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸನಂಚಿನ ಶ್ರೀ ವಿಶ್ವನಾಥ ಶೆಟ್ರು ಅಂಚನೆ ಮಲ್ಲ ಬಿನ್ನೆರಾಯನಂಚಿನ ನಮ್ಮಾಯರಾಯನಂಚಿನ ಶ್ರೀ ಬಿ ರಮನಾಥ ರೈಸರ್ ಚಂದ್ರ ಪ್ರಕಾಶ್ ಶೆಟ್ಟಿ ಅಂಚನೆ ಮಿತ್ತ ಚಾವಡಿ ಕುಲ್ದಿನಂಚಿನ ಮಾತ ಬಿನ್ನೆರು ಬಂಟ ಬಾಂಧವರೇ ಇನಿ ಬಂಟೆರ್ನ ಕೆಸರದಗೊಬ್ಬು ಕಾರ್ಯಕ್ರಮ ಸುರು ಕಾದು ಉದಿಪನ ಆತಂಡು ದೀಪನ ಪೊತ್ತವನ ಮೂಲಕ ನಮ್ಮ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಂತ್ರಿನಂಚಿನ ರಮನಾಥ ರೈ ಸರರೇ ಒಂಜಿ ದೀಪ ಎಂಚ ಪಂಡ ಒಂಜಿ ಬಡವನ ಇಲ್ಲಡ್ ಎಂಚ ಬೆಳಕು ಕೊರ್ಪುಂಡ ಅಂಚೆನೆ ಶ್ರೀಮಂತನ ಇಲ್ಲಡ್ಲ ಅತೇ ಪೊರ್ಲುಡು ಬೆಳಕನ್ನು ಕೊರ್ಪುಂಡು ಅಂಚೆನೆ ಇನಿ ಈ ಒಂಜಿ ಹೊತ್ತಾಯಿನಂಚಿನ ದೀಪ ಈ ಬಂಟ ಸಮುದಾಯಗ್ ಪ್ರತಿ ಒರಿಯನಲ ಜೀವನಡ್ ಬೆಳಕಾವಡ್ ಈ ಸಂಸ್ಥೆದ ಮೂಲಕ ಎಡ್ಡೆಡ್ಡೆ ಕೆಲಸ ಆವಡ್ ಪಂಡದು ದೇವರಡ ಪ್ರಾರ್ಥನೆ ಮಂತನುವೆ ಸುರುಕಾದ್ ಇಂಚಿನ ಒಂಜಿ ಈ ಕಾರ್ಯಕ್ರಮನ ಮನ್ಪೊಡು ಮನ್ಪುನ ಒಂಜಿ ಚಿಂತನೆ ಈತ ಪೊರ್ಲುದ ಒಂಜಿ ಕಾರ್ಯಕ್ರಮನ ಮನ್ಪೊಡು ಮನ್ಪುನ ಆಲೋಚನೆ ಐತ ಒಟ್ಟಿಗೆ ಶ್ರಮದ ಒಟ್ಟಿಗೂ ಈ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ಅಂಚಾದುಪ್ಪುನಗ ಈ ಕಾರ್ಯಕ್ರಮಗ್ ಏರ್ ಮಾತ ರಾತ್ರಿ ಬಗೆಳು ಕೆಲಸ ಮಂದಿರ ಪ್ರತಿ ಒರಿಯಗಳ ಯಾನ್ ಈ ಸಂದರ್ಭಡಕ್ಲೇನು ಅಭಿನಂದನೆಯನ್ನು ಸಲ್ಲಿಸ ಒಂದಿಲ್ಲ ಕೇವಲ ಒಂದು ಕಾರ್ಯಕ್ರಮ ನಮ್ಮ ಕುಟುಂಬಡು ಎಂಚ ಇಲ್ಲಡ್ ತಂಬಿಲನ ನಾಗ ತಂಬಿಲನ ಆತಂಡ ದೈವ ದೇವರಿಗೆ ಎಂಚ ಕೆಲಸ ಕಾರ್ಯಗಳ ಆಪಂಡ ಅಂಚೆನೆ ಸುಮಾರು ನಮ್ಮೊಂಜಿ ಐನಾಜಿ ವಲಯದನ್ನು ಸೇರೊಂದು ಈ ಒಂಜಿ ಕಾರ್ಯಕ್ರಮ ಮೂಲ ಆವೊಂದುಂಡು ಈ ಒಂಜಿ ಕುಟುಂಬನ ಸೇರ್ಸದಿರು ಪನ್ಪುನೊಂಜಿ ಬಾರಿ ಒಂಜಿ ಎಡ್ಡೆ ವಿಷಯ ನನಾತ್ ಜನ ಇಡೆಗೆ ಬತ್ತದು ಇಂಚಿನ ಒಂಜಿ ಕಾರ್ಯಕ್ರಮನ ನಡಪಾದು ಕೊರಡು ಪಂದು ಕೇನೊಂದಿಲ್ಲ ಮಣಿ ಪಾತ್ರನಗ ಪಂಡೆ ಸುಮಾರು ಒಂಜಿ 700 ಜನ ಬರ್ಪೇರೆ ಪಂಡದಿಂದ ಬಹುಶಃ ಇನಿ ಐತಾರಾಯಿ ನಿರ್ದಾದ ಸುಮಾರು ಜೋಕುಲಾವಡ್ ಯುವಕರಾವಡ್ ಯುವತಿಯರಡ್ ಬರಂದೆ ಕುಲ್ದುಪ್ಪರ ಸಾಧ್ಯತೆ ಉಂಡು ಇನ್ನು ಏರ್ ಮಾತ ಇಡೆ ಬತ್ತದು ಈ ಕಾರ್ಯಕ್ರಮಗ್ ಪಾಲ್ಗೊಳ್ಳದಿರ ನಿಜವಾದ್ಲ ಅಕ್ಲು ಒಂಜಿ ಪುಣ್ಯ ಭಾಗ್ಯವಂತರೆಂದು ಬನಡಾಪುಂಡು ಇಲ್ಲಡ ಜೆತೊಂದಿತ್ ನಕಲು ಜೆತೊಂದೇವಿಲ್ಲೇರು ಇಡೆ ಬೈದ್ ನಕಲು ದಾದನ ಒಂಜಿ ಸಾಧನೆ ಮನ್ಪೊಡು ಬಂದು ಬತ್ತೆರೆ ಬಂದೆ ಅನ್ನುವೆ ದಾದಂಡ್ಲ ಸಾಧನೆ ಮನ್ಪೊಡು ಬಂದಂಡ ನಮಕ್ ಖಾಲಿ ನಮ್ಮಡ ದುಡ್ಡಿತ್ತಿನ ಮಾತ್ರ ಸಾಧ್ಯ ಆಪುಜ್ ನಮಕೊಂಜಿ ಎಡ್ಡೆ ಸಂಸ್ಕಾರಳ ಬೋಡಾಪುಂಡು ಯಾನ್ ಬತ್ನೆಡಿಂಚ ತೂವೊಂದಿಲ್ಲ ನಮ್ಮ ತುಳುನಾಡು ಪನ್ಪುನ ಮಾತ್ರಲು ಗೊತ್ತುಂಡು ಪ್ರತಿ ಊರಿಗಳ ಒಂಜಿ ಎಡ್ಡೆ ಸಂಸ್ಕಾರ ಉಂಡು ಎಡ್ಡೆ ಸಂಸ್ಕಾರಯುತವಾದ ನಡ್ತೊಂದು ಪೋಂದಿಲ್ಲ ನಮ್ಮ ಇಂಜಿನ ಸಾಧನೆ ಮನ್ಪೊಡು ಅಂಡಲ ಎಡ್ಡೆ ಸಂಸ್ಕಾರಯುತನ ಮಾತ್ರ ಅವು ಮನ್ಪೆರೆ ಸಾಧ್ಯ ಅಂತ ಪಂಡ್ರೆ ಯಾನ್ ಬಾರಿ ಹೆಮ್ಮೆ ಪಡೆಪೆ ದಯಪಂಡ ಯಾನ್ಲಾತೆ ಇದೆಲ್ಲ ಬಾರಿ ಇತ್ತ ಹೆಸರು ಬಂಡೇರು ಕ್ರಿಯೇಟಿವ್ ಕಾಲೇಜ್ ಬೊಕ್ಕ ಅಡ್ವೆಂಚರ್ PU ಕಾಲೇಜ್ ಬಂದು ಸುಮಾರು ಒಂದು 5 ಕಡೆ ಟೆಂಕ್ಲ ಕಾಲೇಜ್ ಉಂಡು ಅವು ಎಂಚಾತನ ಪಂಡದಂಡ ಖಾಲಿ ದುಡ್ಡುರ್ದಾವರ ಆತನತ್ ನಮ್ಮ ಒಂಜಿ ವಿದ್ಯೆ ರಡ್ನೆದ ಹಾರ್ಡ್ ವರ್ಕ್ ಅಂಚೆನೆ ಸರಿಯಾದ ಒಂಜಿ ಪ್ಲಾನ್ ಬೋರ್ಡ್ ಆಪುಂಡು ಅಂಚೆನೆ ನಮ್ಮ ಸಂಸ್ಕಾರಲ ಅತಿ ಮುಖ್ಯವಾದ ಬೋರ್ಡ್ ಆಪುಂಡು ನಮಕ್ ಸಂಸ್ಕಾರ ಇತ್ತಂಡ ಮಾತ್ರ ಎಂಚಿನಲ ಸಾಧ್ಯ ಮನ್ಪೆರ ಸಾಧ್ಯ ಅಂದು ಪಂಡ್ರೇನೆ ಬಾರಿ ಖುಷಿ ಪಡೆಪೆ ಅವಕ್ಕೆ ಎಕ್ಸಾಂಪಲ್ ಯಾನೇ ಉಲ್ಲೆ ಇನ್ನೊಂಜಿ 6000 ಜೋಕುಲು ಎಂಕಲ ಸಂಸ್ಥೆಡೊಂಜಿ ಕಲ್ತೊಂದುಲ್ಲೇருந்து ಪಂಡ ಅವಕ್ಕೆ
ನಮ್ಮ ಕಲೆ ಸಾಹಿತ್ಯ ಸಂಸ್ಕೃತಿ ಸಂಸ್ಕಾರನೇ ಕಾರಣ ಅಂತ ಪಂಡ್ರೆ ಏನು ಭಾರಿ ಹೆಮ್ಮೆ ಪಡೆಪೆ ಐಕಾದು ಇನಿಯೇರು ಮಾತ ಮೂಲ ಬತ್ತದ ಒಂಜಿ ಕಾರ್ಯಕ್ರಮನ ಒಂಜಿ ಪೊರ್ಲು ಮಂತೊಂದುಲ್ಲೆರ ಅಕ್ಲು ದಾದನ ಒಂಜಿ ಸಾಧನೆ ಮನ್ಪೊಡು ಪಂಡದಂದು ಬತ್ತರಂದು ಪಂದು ಎನ್ನುವೆ ಈ ಮನ್ನಡು ನಿಕಲು ಖಾಲಿ ಗೊಬ್ಬುದು ಸೋತುಂಡ ಬೇಜಾರು ಮನ್ಪಡೆ ದಾಯ ಪಂಡ ಇಂದು ನಮ್ಮ ತಾಯಿ ನೆಲ ಪನ್ಪೇರು ಆ ತಾಯಿ ನೆಲಡ್ ನಮ್ಮ ಗೊಬ್ಬನೇ ಒಂಜಿ ನಮಕೊಂಜಿ ಪುಗಾರ್ತೆ ಐತ ನಡುಟು ನಮ್ಮ ಸೋತುಂಡ ಬೇಜಾರು ಮನ್ಪನ ಬುರ್ಚಿ ಗೆಂದಂಡ ಖುಷಿ ಪಡಕ ಅಂಚೆನ್ ಸೋತುಂಡಲ ಅವೆನ್ ನಮ್ಮ ಜಾಲ್ಡ್ ಗೊಬ್ಬಿಯ ನಮ್ಮ ಅಪ್ಪನ ಮಡಿಲು ಗೊಬ್ಬಿಯ ಪಂಡದು ನಮ್ಮ ಒಂಜಿ ಖುಷಿ ಪಡಕ ಇನಿ ಈ ಕಾರ್ಯಕ್ರಮಗ್ ಸರ್ ಕೇನಗ ಯಾನ್ ಖುಷಿಟು ಬೈದೆ ದಾಯ ಪಂಡ ಎಂಕಲ ಕಾಲೇಜಿಲ್ಲ ಇನಿ ಒಂಜಿ ರಾಜ್ಯ ಮಟ್ಟದ ಪ್ರೋಗ್ರಾಮ್ ಆವೊಂದುಂಡು ಬಲ್ಪ 10 ಗಂಟೆಗೆ ಸ್ಟಾರ್ಟ್ ಆತನ ಬೈಯಡು 6 ಗಂಟೆ ಮುಟ್ಟ ಉಂಡು ಅವಳು ಏನು ಇಪ್ಪಡು ಇತ್ತುಂಡು ಆಂಡಲ ಈ ಕಾರ್ಯಕ್ರಮಕ್ಕೆ ಏನು ಒಂಜಿ ಮಸ್ತ್ ಇಂಪಾರ್ಟೆನ್ಸ್ ಕೊಡ್ದು ಬೈದೆ ದಾಯ ಪಂಡ ಸರ್ ಚೇತನ್ ಸರ್ ಪನ್ನ ಬಂಡೆ ಆ ಊರದ್ದು ಈ ಊರು ಬೈದೇರಿ ಆ ಊರದ್ದು ಇವರು ಬೈದತ್ತಿ ಯಾನು ಇಂದುವೇ ಊರ್ದಾಯಿ ಯಾನು ಬೇತೆ ಊರುಡು ಕಾಲೇಜ್ ಮಲ್ದೆ ಅಂಚೆ ಎನ್ನ ಊರುಡು ಕಾಲೇಜ್ ಮನ್ಪಡು ಎನ್ನ ಊರ್ದಕ್ಲೆಗೆ ಒಂಜಿ ಎಡ್ಡೆ ಒಂಜಿ ವಿದ್ಯಾಭ್ಯಾಸ ಕೊರಡು ಪನ್ಪನ ಒಂಜಿ ಉದ್ದೇಶಡು ಈ ಊರುಡು ಐತೊಟ್ಟಿಗೆ ಸುಮಾರು ಜನಕ್ಕೆ ಉದ್ಯೋಗ ಅವಕಾಶ ಕೊರಡು ಪಂಡದಿಂದ ಈ ಒಂಜಿ ಸಂಸ್ಥೆನ ಎಂಕಲು ಕ್ರಿಯೇಟ್ ಮಂದ ಆ ಮನ್ಪನಂಚಿನ ಸಂದರ್ಭಡ್ ಎಂಕಲು ರಮಣತ್ರೈ ಸರಡ ಹೋದು ಪಂಡ ಇಂಚ ಮಂತೊಂದುಲ್ಲ ಎಂಕಲು ಪಂಡದಿಂದ ಫಸ್ಟ್ಗೂ ಪೂರ ಕೇಂಡರು ಐತೊಟ್ಟಿಗೂ ಆರ್ನ ಸಪೋರ್ಟ್ ಎಂಚೆತ್ತನ್ ಪಂಡ ಪ್ರತಿ ಒಂಜಿ ಹೆಜ್ಜೆಗಳ ಎಂಕ್ಲೆಗ್ ಪೂರರೆಗಳ ಸಪೋರ್ಟ್ ಮಂತ್ ಬೈದೇರು ಅಂಚೆನೆ ಈ ಊರ್ದಕ್ಕುಲಾತೆ ಚಂದ್ರಣ್ಣ ಅದುಪಡು ಪ್ರತಿ ಒರಿಲ ಎಂಕ್ಲೆಗ್ ಪ್ರತಿ ಒಂಜಿ ರೀತಿಲ ಸಪೋರ್ಟ್ ಮಂತ್ ಬೈದೇರು ಇಂದ ಆಯ ಪನೊಂದುಲ್ಲ ಪಂದಂಡ ಸುಮಾರು ಜನ ಯುವಕ ಯುವತಿಯರುಲ್ಲೇರು ನಿಖಲು ನನ್ನ ದುಂಬುಗು ಮುಲ್ಪತ್ ಎನ್ನೊಂದು ಆಸೆ ಉಂಡು ಇಂಜ ಪಂಡ ನಮ್ಮ ದಾಯಿ ಕಲ್ತದು ಬೇತೆ ಊರುಗು ಪೋಡು ಪಂಡದಂದು ದಾಯ ನಮ್ಮ ಊರುಡೆ ಒಂಜಿ ಸಾಧನೆ ಮಂತದು ನಮ್ಮ ಊರ್ದಕ್ಲೆಗೆ ಒಂಜಿ ಬೇಲೆ ಕೊರ್ಪುಲೆಕ ಮನ್ಪೊಡು ಅಂಚೆನೆ ಅಲ್ಪದಕ್ಲೆಂ ಪೂರ ನಮ್ಮ ಪೂರ ಕಲ್ಪ ಪೂರ ನಮ್ಮ ಬ್ಯಾಂಗ್ಳೂರ್ಗೂ ಪೋಪ ಮಸ್ತ್ ಜೋಕುಲು ಪೋಂದುಲ್ಲೇರು ಆ ಅಂಚ ಪೋವಂದೆ ನನ ಕಲ್ತದು ಮೂಲೆ ಬರ್ಪುಲೆಕ ಆವುಡು ಪನ್ಪುನ ಇನ್ನೊಂಜಿ ಮಲ್ಲ ಆಸೆ ಉಂಡು ಸೊ ಅಂಚ ಅದುಪುನಗ ಪ್ರತಿಯೊಂಜಿ ಜೋಕುಲಿಲ್ಲ ಇತ ಏರು ವಿದ್ಯಾಭ್ಯಾಸ ಕಲ್ತೊಂದುಲ್ಲೇರು ಪ್ರತಿ ಊರಿಲ ಒಂಜಿ ಚಿಂತನೆ ಮನ್ಪುಲೆ ನಮ್ಮ ಊರಿನೇ ಒಂಜಿ ಬೆಳಪದು ನಮ್ಮ ಊರಿನೊಂಜಿ ನಮ್ಮ ತುಳುನಾಡಿನೊಂಜಿ ಇಡೀ ವಿಶ್ವಗೆ ಒಂಜಿ ತೋಜ್ಪೋಲೆಕ ಮನ್ಪೊಡು ಪಂಡದು ಯಾನ್ ಈ ಸಂದರ್ಭಕ್ಕೆ ಏನೊಂದು ಎನ್ನ ಪಾತೆರನ ಕೊನೆಗೊಳಿಸೋದು ಧನ್ಯವಾದ. ಸುಲ್ಮೆಲು ಅಮೃತ್ ರೈಕುಲೆಗ್ ಆರು ವಾಮದ ಪದವದಾರೆ ನಮ್ಮಾರೆ ಅಂಡ್ ಆರು ಸುರು ಕಾರ್ಕಳಡ್ ಕಾಲೇಜ್ ಮಲ್ತದು ಐಟಾರು ಸಕ್ಸಸ್ ಆದ ಇತ್ತೆ ಈ ಊರುಡು ಮಲ್ದೇರಾರು ಅಂಚಾದ ನನಾತ್ ಸಕ್ಸಸ್ ಆರಕ್ಕೆ ತಿಕ್ಕಡು ದಯಪಂಡ ಆರು ಏತು ಮೋಕೆದಿ ಇದು ಬೈದೇರು ಬಂಡ ಅನ್ನನೇ ಕಾಲೇಜ್ ರಾಜ್ಯ ಮಟ್ಟದ ಕ್ರೀಡಾಕೂಟ ಇತ್ತಲ್ಲ ಅವು ಬುಡ್ದು ಇಡೇ ಬೈದೇರು ಬಂದಾಂಡ ಅರೆಗೊಂದು ಏತ್ ಇಂಪಾರ್ಟೆಂಟ್ ಬಂದ ನಮಕ್ ಅರ್ಥ ಆಪಡು ಆ ಮೋಕೆಗೆ ನಮ್ಮ ಅರೆಗೆ ಬೊಕ್ಕರೊಂಜಿ ಮಲ್ಲ ತಾಟಿದ ಮೂಲಕ ಈ ಪೊರ್ತುಡ ಅರೆಗೆ ನಮ್ಮ ಸೊಲ್ಮೆಸ್ನ ಮಲ್ತೊಂದು ನಮ್ಮೊಟ್ಟಿಗೂ ಮಿತ್ತ ಚಾವಡಿಡ್ ಮಾಧವ ರೈ ಅಮೈ ಉಲ್ಲೇರು ಮಾಣಿ ವಲಯದ ಅಧ್ಯಕ್ಷರು ಅರೆ ನಮ್ಮ ಈ ಪೊರ್ತುಡು ಸ್ವಾಗತ ಮಲ್ತೊಂದುಲ್ಲ ಜಗನ್ನಾಥ್ ರೈ ಮೇರಾವ್ ಬೀಸ್ ರೋಡ್ದ ವಲಯದ ಕಾರ್ಯದರ್ಶಿ ಉಲ್ಲೇರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ ಐತಪ್ಪ ಆಳ್ವ ಸುಜೀರ್ ಗೊತ್ತು ತಾಲೂಕು ವಲಯದ ಉಪಾಧ್ಯಕ್ಷರು ಉದ್ಯಮಿಲು ಕೊಡಗೈ ದಾಂಡಿಲಾಯಿನಂಚಿನ ಐತಪ್ಪ ಅಣ್ಣಗ್ಲ ನಮ್ಮ ಈ ಪೊರ್ತುಡು ಮೋಕೆದ ಸ್ವಾಗತ ಮಲ್ತಂದು ಇನ್ನಿತ ಈ ಒಂಜಿ ಕೆಸರದ ಗೊಬ್ಬು ಅವಡು ಅತನ ಇನ್ನಿತ ಇಡೀ ದಿನದ ಕಾರ್ಯಕ್ರಮನು ನೇರ ಪ್ರಸಾರ ಮಲ್ತೊಂದಿಪ್ಪುನ ನಮ್ಮ ಊರದ ಪೆರ್ಮೆದ ವಾಹಿನಿ ನಮ್ಮ ಕುಡ್ಲದ ಕ್ಲೇಗ್ಲ ಈ ಪೊರ್ತುಡು ಅಕ್ಲ ತಾಂತ್ರಿಕ ವರ್ಗದ ಸಿಬ್ಬಂದಿನ ಕ್ಲೇಗ್ ನಮ್ಮ ಈ ಪೊರ್ತುಡು ಧನ್ಯವಾದ ಪನ್ನೊಂದು ಕೆಸರದ ಕನ್ನಡ ಕ್ರೀಡಾಕೂಟ ಆರಂಭ ಆವೊಂದುಂಡು ಸಂದೀಪ್ ಶೆಟ್ಟಿ ರಾಯಿ ನಮ್ಮ ತುಳುನಾಡದ ಪೆರ್ಮೆದ ನಿರೂಪಕಿ ಅಂಚನೆ ರಂಗಭೂಮಿದ ಕಲಾವಿದೆ ನನ್ನ ದುಂಬುದ ತೀರ್ಥದ ಕೆಸರದ ಕಂಡದ ಗೊಬ್ಬದ ಕಾರ್ಯಕ್ರಮದ ನಿರೂಪಣೆ ಮಲ್ಬಡ್ ಬಂದರಡ ವಿನಂತಿ ಮಲ್ತೊಂದು ಬಂದುಲ ಮಿತ್ತ ಚಾವುಡ್ ನಮ್ಮೊಟ್ಟಿಗೂ ನಮ್ಮಾರೆ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಗೊತ್ತುಲ್ಲೇರು ಬಹುಶಃ ಮಾತ ಮಿತ್ತ ಚಾವಡಿದ ಬಿನ್ನೇರ್ ನಕಲು ಮಾತೇರಲ ದುಂಬು ಈ ಕಾರ್ಯಕ್ರಮಕ್ಕೆ ಬೈದಿನಾರು ಇನ್ನು ಏರಿಕೆಂಡ ಚಂದ್ರಪ್ರಕಾಶ್ ಅಣ್ಣೆ ದಯಪಂಡ ಅರೆ ನಮ್ಮ ಕೇಂಡ ಇವರಾರವ ಇವನಾರವ ಕೇಂಡ ಇವ ನಮ್ಮವ ಆರ ನಮ್ಮಾರೆ ಮುಲ್ಪನೆ ಊರುದಾರು ಖಂಡಿತವಾದ್ಲ ಒಂಜಿ ಅರ್ನ ನಾಯಕತ್ವಡ್ ನಡತಿನಂಚಿನ ಒಂಜಿ ಜೀರ್ಣೋದ್ಧಾರ ಮಹಾಲಿಂಗೇಶ್ವರ ಕ್ಷೇತ್ರದ ಅವು ನಮ್ಮ ಗೊತ್ತುಂಡು ಒಂಜಿ ನಾಯಕತ್ವ ಎಡ್ಡೆ ದೆತ್ತೊಂಡ ಅವಿನ ಎಂಚ ಮಲ್ಪೊಲಿ ಬಂದಾರ ತೋಜಾತಿ ಕೊಡ್ತೇರು ಕೇವಲ ರಾಜಕೀಯ ಕ್ಷೇತ್ರಕ್ಕೆ ಸೀಮಿತ ಆವಂದೆ ಇನಿ ಧಾರ್ಮಿಕ ಆವಡ್ ಅತನ ವಿವಿಧ ಕ್ಷೇತ್ರಡ್ ಅರ್ನ ಸೇವೆಯನ್ನು ಕೊರೊಂದುಲ್ಲೇರು ಈ ಪೊರ್ತುರಾರಿಗೆ ನಮ್ಮ ಧನ್ಯವಾದ ಪನೊಂದು ಒಂಜಿ ರಡ್ಡು ಪೊರ್ಲುದ ಪಾತೆರ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಗೊತ್ತು. ಹಲೋ ಟೆಸ್ಟಿಂಗ್ ಹಲೋ ಮಾತ್ರ ನಮಸ್ಕಾರ ನಮಸ್ಕಾರ ಮಾದೇರೆಗ್ಲ
ನಕಲು ಮಾದಲು ಜೋರಾದ ನಮಸ್ಕಾರವಲ್ಲ ನಮ್ಮ ಕೆಸರದ ಕಂಡಡು ಬೇತೆ ಬೇತಿದ್ದ ಗೊಬ್ಬುಲು ಮತ ಉಲ್ಲ 3 2 1 ಪನ್ಪೆ ಮಾತೆಲ್ಲ ನಮಸ್ಕಾರ ಮಾಡೋದು ರೆಡಿಯಾ ಓಕೆ ರೆಡಿ ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಅಂಚನೆ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಅಂಚನೆ ಮಹಿಳಾ ವಿಭಾಗ ಅಂದೇತ ಸಾಕರುಡಾಪಿನ ಈ ಒಂಜಿ ಇನ್ನಿತ ಆಟಿದ ತಿಂಗೊಳ್ಡು ಬಂಟೇರ್ನ ಕೆಸರದ ಗೊಬ್ಬು ಅನ್ಪಿನ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ತಿದ್ದು ಇನಿ ಈ ಒಂಜಿ ಪೊರ್ಲುದ ಗೊಬ್ಬುಲೆನ್ ನಂಗೆ ತೂಪಿನ ಅವಕಾಶನು ಒದಗಾದ ಕೊಡ್ತೇರು ಈ ಸಂದರ್ಭಡು ವೇದಿಕೆ ಆಸೀನರಾಯಿನಂಚಿನ ಎನ್ನ ಮಾರ್ಗದರ್ಶಕರು ನಮ್ಮ ರಾಜ್ಯದ ಹಿರಿಯ ರಾಜಕಾರಣಿ ಅಂಚನೆ ಮಾಜಿ ಕರ್ನಾಟಕ ಗಣ ಸರ್ಕಾರದ ಮಾಜಿ ಸಚಿವರು ಅಂಚನೆ ಬಂಟೋಲ ಕ್ಷೇತ್ರದ ಮಾಜಿ ಶಾಸಕರು ಹಿರಿಯರಾಯಿನ ರಮನಾಥ ರೈಕಲು ವೇದಿಕೆ ಆಸೀನರಾದರು ಅಂಚನೆ ಆರ ಅನೇಕ ವಿಚಾರನ್ಲ ನಮ್ಮ ದುಂಬು ಎಡ್ಡೆಡ್ಡೆ ವಿಚಾರನು ಮಾತ ದೂದು ದೀತೇರು ಅಂಚನೆ ಪಿರೋರಿ ಈ ಜಿಲ್ಲೆಡೆ ಮಲ್ಲ ಸಾಧನೆ ಮಲ್ಪೆರ ದುಂಬತ್ತಿನಂಚಿನ ದಯಬಂಡ ನಮ್ಮ ಜಿಲ್ಲೆಡೆ ಅನೇಕ ನಮ್ಮ ಬಂಟ್ರನಕ್ಲನೇ ವಿದ್ಯಾಸಂಸ್ಥೆಲು ಬಾರಿಯಾತ ಪುದರ್ತಿನ ಪಡೆಯಿನ ಸಂಸ್ಥೆಲುಲ್ಲ ಐತೊಟ್ಟಿಗೆ ಐಕ್ ಕುಡೊಂಜಿ ಸಾಧನಗಾರರಾದ ಇನ್ನಿ ಮೂಡ್ದು ಬತ್ತಿನಂಚಿನ ನಮ್ಮ ಅಮೃತ್ ರೈಕಲು ಇನ್ನು ಅಡ್ವೆಂಚರ್ ಪ್ರೀ ಯೂನಿವರ್ಸಿಟಿ ಕಾಲೇಜ್ ಪಂಪಿನ ಸಂಸ್ಥೆನೇ ನಮ್ಮ ತುಂಬೆ ಕಲ್ಲಿಗೆದ ಭಾಗ ನಡು ಭಾಗಡು ಮಲ್ತಿದ್ದು ಇನಿ ಮಾತೆರೆಗ್ಲ ಈ ಭಾಗದ ಇನಿ ಬಂಟೋಲ ತಾಲೂಕುದಾದಪ್ಪು ಅತನ ಮಂಗಳೂರು ತಾಲೂಕುದಾದಪ್ಪು ಅತನ ಈ ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆದ ಜೋಕುಲಿಗೆ ಮಲ್ಲ ಒಂಜಿ ಶಿಕ್ಷಣ ಕೊರಪಿನ ಸಂಸ್ಥೆನ ಪ್ರಾರಂಭ ಮಲ್ತದ್ದು ಇನಿ ಆ ಸಂಸ್ಥೆ ಶಿಕ್ಷಣನ ಕೊರಿಯರೆ ಶುರು ಮಲ್ತಿದ್ದೀನಿ ಸುಮಾರು 200 ಜೋಕುಲು ಇತ್ತಿನೇ ಐಟ್ ಅಡ್ಮಿಷನ್ ಆದ ಎಡ್ಡೆ ಗುಣಮಟ್ಟದ ಶಿಕ್ಷಣವನ್ನು ಕೊರೊಂದು ಉಲ್ಲೇರು ಪಂಪಿನ ಸುರೂತ ವರ್ಷೋಡೆ ದಯಪಂಡ ಸುರೂತ ವರ್ಷೋಡೆ ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು ಬಾರಿ ಆತ ಖುಷಿ ಆವೊಂದುಂಡು ಇನಿ ಜೋಕುಲ್ಲ ಎನ್ನ ಮಗೆಲ ಅಡೆಗೆ ಇನಿ ಫಸ್ಟ್ PU ದಯಪಂಡ ಆಯೆ SLC ಆದ ಸುರೂತ ಕಾಲೇಜ್ ಶಿಕ್ಷಣ ಶುರು ಮಲ್ಪಲನೆ ಎಂಗ್ಲಿ ಬಾರಿ ಒಂಜಿ ಖುಷಿ ಅಣ್ಣ ದಯಪಂಡ ಎಂಕ್ಲನೆ ಊರುಡು ಒಂಜಿ ಕಾಲೇಜ್ ಆದ IT ಒಂಜಿ ಶಿಕ್ಷಣ ಪಡೆಪಿನ ಅವಕಾಶ ತಿಕ್ಕಿಂಡತ್ತ ಬಂಡದು ಇನಿ ಆಯ್ಡ ಎಂಕ್ಲು ದಿನೋಲಕ್ಕೇನೋ ಎಂಚ ನೀಕ್ ಎಂಚ ಆಪನು ಕಾಲೇಜಿಂದ ಆಯ ಪನ್ಪೆ ದಿನೋಲ ಎಂಕ್ ಬಾರಿ ಖುಷಿ ಆಪನು ಪಪ್ಪ ಬಾರಿ ಎಡ್ಡೆ ಕಾಲೇಜ್ ಅಂಚೆ ಎಂಚನ್ ಅಂಚೆ ಎಂಕ್ಲೆಲ್ಲ ಒಂಜಿ ಖುಷಿ ದಯಪಂಡ ಇನ್ನು ಯಾರನ್ನ ಒಂಜಿ ಸಾಧನೆ ದಯಪಂಡ ಮನುಷ್ಯನ ಬೊಕ್ಕ ದಾಲಜಿ ಜೀವನೋಡು ಒಂದೊಂಜಿ ಸಾಧನೆ ಮಲ್ತಂಡ ಅವೇ ಮುಖ್ಯ ಇನಿ 1ನೇ ಕ್ಲಾಸ್ ಹಿಡ್ದು 10ನೇ ಕ್ಲಾಸ್ ಮುಟ್ಟದ ಆಂಜೋಕುಲು ಬಾಂಬಿಂದ ಸಿಟಿ ಗೊಬ್ಬರ ಬರಡು ಮಾತೇರ್ಲ ಅಂಚನೆ ಬತ್ತಿನ ಮಾತೇರ್ಲ ಕೆಸರ್ಗ ಜಪ್ಪಡು ದಾಬಂಡ ನಮ್ಮಡ ಟೈಮ್ ಈಜಿ ಐಗೋಸ್ಕರ ಬೇಗ ಬೇಗ ಗೇಮ್ಸ್ ಮಾತ ಮುಗಿಪಡು ಐಗೋಸ್ಕರ ಬತ್ತಿನ ಮಾತೇರ್ಲ ಕೆಸರ್ಗ ಜಪ್ಪುಲೆ ನನ್ನ ಕೆಸರ್ಟ್ ಗೊಬ್ಬುಗ ನಾವು ಮಾತೇರ್ಲ ಅಂಚ ಮಲ್ಲ ಸಾಧನೆ ಮಲ್ತಿನಾರು ಅಮೃತ್ ರೈಕಲ್ಲ ವೇದಿಕೆ ಉಳ್ಳೇರು ಅಂಚಿನ ಎನ್ನ ಪಿರೋರಿ ಸನ್ಮಿತ್ರರು ಈ ಭಾಗದ ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರ್ಲಂದು ಪ್ರೀತಿದ ರವೀಂದ್ರ ಕಂಬೋಲಿಯರ್ಲ ಉಳ್ಳೇರು ಅಂಚನೆ ವೇದಿಕೆ ಈ ಒಂಜಿ ಪರಂಗಿಪೇಟೆ ವಲಯದ ಬಂಟರ್ ಸಂಘದ ಅಧ್ಯಕ್ಷರಾಯನ ಹಿರಿಯರಾಯನ ವಿಶ್ವನಾಥ್ ಶೆಟ್ರ್ಲ ವೇದಿಕೆ ಉಳ್ಳೇರು ಅಂಚನೆ ಬಂಟರ್ ಸಂಘದ ಪಿರೋರಿ ಕಾರ್ಯದರ್ಶಿಲಾಯನ ಕಂಪ ಸದಾನಂದ ಶೆಟ್ರ್ಲ ಇನಿ ವೇದಿಕೆ ಉಳ್ಳೇರು ಅಂಚನೆ ಪಿರೋಂಜಿ ನಮ್ಮ ಬಂಟೋಲ ಬಂಟರ ಸಂಘದ ಜೊತೆ ಕೋಶಾಧಿಕಾರಿ ಆಯ್ನ ವಿದ್ಯಾ ಎ ರೈಕುಲ್ಲ ಇನಿ ವೇದಿಕೆ ಉಳ್ಳೇರು ಅಂಚನೆ ಐತಪ್ಪ ಆಳ್ವೇರು ನಮ್ಮ ಬಂಟರ ಸಂಘದ ಉಪಾಧ್ಯಕ್ಷರಾಯ್ನ ತಾಲೂಕು ಬಂಟರ ಸಂಘದ ಉಪಾಧ್ಯಕ್ಷರು ಐತಪ್ಪ ಆಳ್ವೇರ್ಲ ವೇದಿಕೆ ಉಳ್ಳೇರು ಅಂಚನೆ ಜೀವನ ಆಳ್ವೇರೆ ಅಂಚನೆ ಇಂಕ್ಲ ಮಿತ್ರರಾಯ್ನ ಗಣೇಶ್ ಶೆಟ್ರೆ ಅಂಚನೆ ರಾಧಾಕೃಷ್ಣ ಐಕ್ಲೆ ಅಂಚನೆ ವೇದಿಕೆ ಮಸ್ತ್ ಜನ ಯುವ ವಿಭಾಗದ ಇಂಗ್ಲ ಎನ್ನ ಅಕ್ಕನ ಬಗ್ಗೆ ನಿಶಾಂತರೆ ಪರಂಗಿಪೇಟೆ ವಲಯದ ಅಂಚನೆ ಮಾತ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಮುಟ್ಟದ ಆಂಜೋಕುಲು ಬೇಗ ಬರಡು ಬಾಂಬಿಂದ ಸಿಟಿ ಗೊಬ್ಬರ ಬೇಗ ಬಲಿ ದಯಮಾಲ್ದದು ಪಿರೋಂಜಿ ಅಂಕಲ್ನ ಐತ ಕಾರ್ಯದರ್ಶಿ
ಧೀರಜ್ ಚೌಟೆ ಅಂಚನೆ ಅನೂಪ್ ರೈಯುಲ್ಲೇರು ಅಂಚನೆ ಪ್ರಶಾಂತ್ ಜೋಕ್ಲೆ ಜಪ್ಲೆ ತಿರ್ತ ಬೇಗ ಸುಮಾರು ಜನ ಕರುಣ್ ಮುಗ್ಳು ಮಾತ ಪ್ರಶಾಂತ್ ಶೆಟ್ಟಿ ಮುಗ್ಳು ಮಾತ 15 ವಲಯದ ಅಧ್ಯಕ್ಷರನಾಗ್ಲು ಮಾತ ಬಾರಿ ಆತ ಉಮೇದಿಡು ಈ ಒಂಜಿನ ಸಂಘಟನೆ ಮಲ್ತೇರಿ ಮಕ್ಕಳಿಗೆ ನಮ್ಮ ಯುವ ಯೋಗ ವಿಭಾಗದ ಜವಣಿಯರಿಗೆ ಬಾರಿ ಮಂಡೆ ವೆಚ್ಚ ಎತ್ತೇನೆ ದಯಬಂಡ ಅಗ್ಲು ಸಾಧಾರಣ ಮುಲ್ಪ ತುಂಬೆ ಪುದು ಕಲ್ಲಿಗಿಡ ಪೂರ ಇಟ್ಲ ಕಂಡ ನಾಡೊಂದು ಪೋತೇರಿ ಈ ಕೆಸರದ ಗೊಬ್ಬು ಮಲ್ಪೇರೆ ಅಕ್ಲಿಗೆ ಓಲ್ ಸರಿಯಾಯಿನ ಜಾಗ ತಿಕ್ಕಂದೆ ಬೊಕ್ಕ ಕಡೇಕ್ ಇಡೆ ಬತ್ತಿನ ಅಕ್ಲಿ ಇಡೆ ಬತ್ತದಿಲ್ಲ ಮೂಲು ಮೂರನೇ ಕಂಡ ದತ್ತಬಾರ್ದು ಪಾಕ ದಿನ ನೀರಿಜ್ಜ ಅಂತಿಜ್ಜಿನ ದಯಬಂಡ ಈ ಸರ್ತಿದ ಒಂಜಿ ಮರಿಯಲದ ನಂಗೆ ತೂವೊಂದುಲ್ಲ ದಯಬಂಡ ಬರ್ಸ ಬಾರಿ ಆತ ಕಡಿಮೆ ಬರ್ಸ ಅಂಚೆನೆ ಕಮ್ಮಿ ಅಂಡ ದುಂಬುದ ದಿನಕ್ಲೇಡು ಪರಿಯರಲ್ಲ ನೀರು ಉಪ್ಪಂದಂಚಿನ ಪರಿಸ್ಥಿತಿ ಬರಿಯರ್ಲೆ ಅವು ಅಂಚ ಕಂಡ ನುಂಗುದುತ್ತುಂಡು ಬಾರಿ ತರಬೆಚ್ಚ ಹೊಡುತ್ತೇರು ದಿನೂಲ ಕಂಡದಡೆ ಬರ್ಪಿನಿ ಪೋಪಿನಿ ಇಂಚೆನೆ ಮಲ್ತೊಂದುತ್ತೇರು ಈ ಸಂದರ್ಭಡು ಇಂಚು ಬಲೆ ಬೇಗ ಸುದೇಕ್ಕೆ ಪಂಪು ಬಾಡಿಯರು ಬೇಗ ಪಂಪು ಕಂತದು ಕುಡೊಂಜಾತ ಪೈಪ್ ಪರ್ಚೇಸ್ ಮಲ್ತದು ಕಣತದು ಸುದೇರ್ದು ನೀರು ಪಾಡ್ದು ಒರ್ಲು ಕೂಡ ದತ್ತದು ಹದ ಮಲ್ತದು ಇದಿತ್ತೇರು ಐ ಪುಣ್ಯಗೂ ಆಣಿ ರಾತ್ರಿ ಬರ್ಸೆಲ್ಲ ಶುರುವಾಂಡು ಅಂಚದ ಪುನಗ ಅಕ್ಲೆ ಒಂಜಿ ಖುಷಿ ಆಂಡು ಇನ್ನಿತ ಒಂಜಿ ವಾತಾವರಣ ಒಂಜಿ ಬರ್ಸದ ವಾತಾವರಣ ಬುಲ್ಪುಗು ಬರ್ಸಲ ಎತ್ತೇನು ಅಂಚಿನ ಒಂಜಿ ವಾತಾವರಣ ಇನಿ ಗೊಬ್ಬು ಇತ್ತೆ ಶುರುವಾತನು ಇನಿ ಈ ಒಂಜಿ ಕೆಸರದ ಗೊಬ್ಬು ಬಂಡ ಒಂದು ನಂಗೆ ಭಾರಿ ಆತ ಇಷ್ಟ ಅದ ದಯಬಂಡ ನಮ್ಮ ಅವಿಭಾಜ್ಯ ಜಿಲ್ಲೆ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಅದಪ್ಪು ನಮ್ಮ ಪೂರಿರಲ್ಲ ನಮ್ಮ ಮೂಲತಃ ಮನ್ನಡು ಬೆಂದಿದೆ ಮಿತ್ತ ಬೈದಿನ ಕ್ಲುಪ್ಪುನು ಇನಿ ಜಿಲ್ಲೆಡು ಬೇತೆ ಬೇತೆ ಉದ್ದಿಮೆಲಾದಪ್ಪು ಅತ್ತನ ಬೇತೆ ಬೇತೆ ಕೆಲಸಲಾದಪ್ಪು ಇನಿ ನಮ್ಮ ಮಲ್ತೊಂದಿತ್ತುಂಡಲ್ಲ ಮೂಲತಃ ಈ ಜಿಲ್ಲೆದ ಒಂಜಿ ವ್ಯವಸ್ಥೆ ಇತ್ತಿನ ಬಂಡ ಅವು ಬೆನ್ಪಿನ ಸಾಗುವಳಿದ ವ್ಯವಸ್ಥೆ ಒಂಜಿ ಬೆನ್ಪವನ ವರ್ಗ ಇತ್ತನು ಧನಿಕಲ್ ನಕಲ್ನ ಬೊಕ್ಕೊಂಜಿ ಬೆನ್ಪಿನ ವರ್ಗ ಇತ್ತನು ಅಂಚ ರೆಡ್ ವರ್ಗ ಇತ್ತೀನಿ ಐಟ್ಲ ಮಲ್ಲ ವರ್ಗ ನಮ್ಮ ಬಂಟ್ರ ನಕಲ್ನ ವರ್ಗ ಬೆನ್ಪವನ ವರ್ಗ ಇತ್ತನು ನಮ್ಮ ಮೂಲ ಕೃಷಿಕರಾದಿದ್ದ ಇನಿ ಬೇತೆ ಬೇತೆ ನಮ್ಮ ಕ್ಷೇತ್ರಡು ಸಾಧನೆ ಮಲ್ತಿದ್ದ ಇನಿ ಬಂಟ್ರ ನಕಲು ಇನಿ ನಮ್ಮ ನಾಯಕರು ರಮನಾಥ ರೈಕಳು ಪನ್ಲೆಕ್ಕನೆ ನಮ್ಮ ಬಂಟ್ರ ನಕಲು ಪಂಡ ನಮ್ಮನ ಮಾತೆರ್ಲ ಪ್ರೀತಿ ಮಲ್ಪೇರು ದಯಬಂಡ ನಮ್ಮಡ ಮಲ್ಲ ಗುಣ ಎಂಚಿನ ನಮ್ಮ ಮಾತೆರೆಲ್ಲ ಒಟ್ಟು ಸೇರಿಸ ಒಂದು ಪೋಪ ಪನ್ಪಿನ ಒಂಜಿ ಎಂದಿಟ್ಟು ಆ ಕುಲ್ಲ ನಮ್ಮನ ಪ್ರೀತಿ ಮಲ್ಪೇರು ಒಂದು ಮುಖ್ಯ ಮನುಷ್ಯಗೆ ದಯಬತ್ತಂಡ ಹೂವೇ ಜಾತಿ ಧರ್ಮ ಭಾಷೆ ಅದಪ್ಪು ನಮ್ಮ ಐಟ್ ಭೇದ ಭಾವ ತುಪ್ಪ ಒಂದೇ ನಮ್ಮ ಒಟ್ಟಿಗೆ ಎತ್ತಿನ ಮಾತ್ರೆ ಪ್ರೀತಿ ನಂಗೆ ಜೋಕುಲ್ ಮತ ಕಂಡು ಜಪ್ಪಲೆದ ದಯಮಲ್ತದ ಪ್ಲೀಸ್ ಬೇಗ ಬಲೆ ಸಂಘಟನೆ ಬೋರ್ಡು ನಂಗೆ ಆ ಸಂಘಟನೆ ನಮ್ಮ ಅಭಿವೃದ್ಧಿಗೆ ಅಂಚನೆ ನಮ್ಮ ಒಗ್ಗಟ್ಟಿಗೆ ಅತಂಡ ನಮ್ಮ ಪಿರವು ಏರು ಒರಿದೇರು ಪಾಪದಕ್ಳು ಏರುಳ್ಳೇರು ಅಕ್ಲಿಗೆ ಸಹಾಯ ಮಲ್ಪೆರೆ ಹೊರತು ನಮ್ಮ ಬೊಕ್ಕೊಂಜಿ ಜಾತಿದ ಓಡಾಡು ಅತ್ತನ ಬೊಕ್ಕೊಂಜಿ ಧರ್ಮದ ಆಡು ನಮ್ಮ ಚಾಲೆಂಜ್ ಮಲ್ಪುಣ ಅಂಚಿನ ವಿಷಯಗತ್ತು ನಮ್ಮನೆ ಒಂಜಿ ಅಭಿವೃದ್ಧಿಗೆ ಬೋಡಾದು ಇಂದಿನ ಉಪಯೋಗ ಮಲ್ತೊಂದು ಈ ಸಂಘಟನೆ ಬೋರ್ಡು ಅಂಡ ಇನಿ ಮಾತೇರ್ನ ಪ್ರೀತಿ ವಿಶ್ವಾಸನು ದೆತ್ತ ನೋಡ್ದು ದಯಬಂಡ ಅನಾದಿ ಕಾಲ ಹೊಡ್ದುಂಚಲ್ಲ ಬಂಟ್ರ ನಕಲು ಬಂಡ ಮಾತೇರ್ನ ಒಂಜಿ ನಮ್ಮ ಹಿರಿಯಾಕುಲ್ ಅಂಚನೆ ಹಿರಿಯಾಕ್ಲೇಗೆ ಮಾತೇರ್ಲ ಬೋಡ್ತುಂಡು ಅಂಚಾದ ಪುನನೇ ನಂಗೆ ಈ ಗುಣಕ್ಕುಲ್ ಮಾತ ಬತ್ತಂಡು ಅಂಚಾದ ನಮ್ಮನ ಮಾತ ಅಕ್ಕಲು ಮಲ್ಲ ಸಾನೋಡು ದೀಪಿನ ಒಂಜಿ ಸಂದರ್ಭ ಬತ್ತಿದ್ದು ನಮ್ಮನ ನಂಗೆ ಈ ಜಿಲ್ಲೆ ರನ್ನಿಂಗ್ ರೇಸ್ LKG UKG ಬೊಕ ಫಸ್ಟ್ ಸ್ಟ್ಯಾಂಡರ್ಡ್ ದ ಜೋಕ್ಲೇಗ್ ಈ ಜಿಲ್ಲೆ ನಂಗೆ ಒಂಜಿ ಬಂಟ್ರ ನಕ್ಲೆಗ್ ಮಲ್ಲ ಪುದರ್ ಅವಡು ನಮ್ಮ ಮಲ್ಲ ಒಂಜಿ ತಾಕತ್ ಅವಡು ಬತ್ತಂಡ ಅವು ನಂಗೆ ನಮನೆ ಕೊಡ್ತಂದ ಅತ್ತು ನಂಗೆ ಇತರ ಜಾತಿದಕ್ಲು ಇತರ ಧರ್ಮದಕ್ಲು ಕೊಡ್ತಿರ್ ಪಂಪಿನ ಒಂಜಿ ನಮ್ಮ ನೆನಪುಲ್ಲ ನಮ್ಮ ದೀವ ನೋಡಾಪುಂಡು ಐದು ಹತ್ರ ನನ್ನದ ಜವಣಿಯರ್ಲ ಐನು ಒರಿತೊಂದು ಆ ಒಂಜಿ ಒಗ್ಗಟ್ಟಿನ ಆ ಒಂಜಿ ನಮ್ಮ ಒಂಜಿ ಧರ್ಮನು ಒರಿತೊಂದು ನಮ್ಮ ದುಂಬುಗುಲ ಪೋಪಿನಂಚಿನ ಬಾರಿ ಆತ ಅಗತ್ಯ ಉಂಡು ದಯಬಂಡ ಈ ಬಂಟರ ಒಂಜಿ ಸಂಘ ಪ್ರತಿ ನಮ್ಮ ತಾಲೂಕು ಮಟ್ಟೋಡ್ಲ ಇನ್ನು ಜಿಲ್ಲಾ ಮಟ್ಟೋಡ್ಲ ಉಂಡು ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ಪೊಡು ದಯಬಂಡ ಖಾಲಿ ನಮ್ಮ ಅಂದಿನ ಎಡ್ಡೆ ಕೆಲಸವನ್ನು ಮಲ್ತದ್ದು ನಮ್ಮೊಟ್ಟಿಗೆ ಏರು ಪಿರ ಊರಿದ್ದೇರು ಮಸ್ತ್ ನಮ್ಮ ಬಂಟ್ರ ಜಾತಿ ಪಿರ ಊರಿದ್ದಿನಕ್ಲು ಮಸ್ತ್ ರನ್ನಿಂಗ್ ರೇಸ್ ಅಕ್ಲಿಗ್ಲೆ ನಮ್ಮ LKG ಬೊಕ UKG ಬೊಕ ಫಸ್ಟ್ ಸ್ಟ್ಯಾಂಡರ್ಡ್ ಜೋಕ್ಲೇಗ್ ಮಲ್ಪೊಡು ಪಣ್ಣೊಂದು ಪಾತೆರ್ ಪಣ್ಣ ನಿಗಲ್ ಬಲ್ತೊಂದು ಬತ್ತ ಇಡೆ ಮುಟ ಬರಡು ಜೋಕ್ಲೇಗ್ ಬಂಟರ ಗೊಬ್ಬು ಬಾರಿ ಆತ ಪೊರ್ಲುಡು ನಡಪಡು ಐಕ ಮಾತ ದೈವದೇವರು ನಮ್ಮ ಮುಂಚಿನ ಇಷ್ಟ ದೇವರು ಮಾಲಿಂಗೇಶ್ವರ ದೇವರು ಪರಿವಾರ ಅಂಚನೆ ಈ ಒಂಜಿ ಸಾನ್ಯದುಡು ಪರಂಗಬೇಟೆ ವಲಯದ ಜೋಕ್ಲಿಗೆ ಮಾತ್ರ ಅವಕಾಶ ಪಿಲಿಚಾಮುಂಡಿ ಅಂಚನೆ ಪರಿವಾರ ದೈವಲ್ಲ ಸಂಪೂರ್ಣ ಸಹಕಾರ ಉಪ್ಪಡು ಪಂಡದು ಕಾಂಡೆಡ್ದು ಬಯ್ಯ ಮುಟ್ಟ ವಲಯದ ಜೋಕ್ಲಿಗೆ ಮಾತ್ರ ಸಮಸ್ಯೆ ಬರಂದೆ ಪೊರ್ಲುಡು ಈ ಕಂಡಡು ಗೊಬ್ಬು ನಡಪಡು ಪಂಪಿನ ಪಾತೆನ ಪಂದು
ಇಂಕ ಕೊರ್ನ ಅವಕಾಶಕ್ಕೂ ಮಾತ ಈ ಭಾಗದ ಬಂಟರ ಸಂಘ ಪರಂಗಪೇಟೆ ಅಂಚೆನೆ ಮಹಿಳಾ ಸಂಘ ಅದುಪು ಅಂಚೆನೆ ಹಿರಿಯ ವಿಭಾಗದ ಬಂಟರ ಸಂಘಕ್ಕೂ ಮಾತೆರೆಗ್ಲ ವಂದಿಸಾದ ಎನ್ನ ಪಾತ್ರೆ ಉಂತವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ವಿಟ್ಲ ಬೊಕ್ಕ BC ರೋಡ್ ತಂಡದ ಮಹಿಳೆಯರ ವಾಲಿಬಾಲ್ ಸ್ಪರ್ಧೆಗೆ ಪೊಂಜೋಕುಲು ತಯಾರಾದ ಅಲ್ಪ ವಾಲಿಬಾಲ್ ಕೋರ್ಟ್ ಅಲ್ಪ ಬರಡು ವಿಟ್ಲ ಬೊಕ್ಕ BC ರೋಡ್ ಅಂಜನೆ ಎಸ್ ಅಲ್ಪ ಮಿತ್ LKG UKG ಫಸ್ಟ್ ಸ್ಟ್ಯಾಂಡ್ ಜೋಕುಲು ಏರಣ ಐತನ ಕಡಬಿಡ್ಲಿ. ನಮ್ಮ ಪರಂಗಿಪೇಟೆ ವಲಯದ ಜೋಕ್ಲಿಗೆ ಮಾತ್ರ ಅವಕಾಶ. ಏರನಲ್ಲ ಮಿತ್ತು ಕುಲ್ದಿತ್ತೇರ್ನ LKG UKG ಬೊಕ್ಕ ಫಸ್ಟ್ ಸ್ಟ್ಯಾಂಡ್ ಜೋಕ್ಲಿಗೆ ದಯಮಾಲ್ದದು. ಸಂದೀಪ್ ಏಕಾದ್ರೆ ಸ್ವಲ್ಪ ಗಂತಡೆ ಉಂಟದಾರ ದಾನೆ ಬುಡ್ಪುಜಾರ ಬುಡ್ಕ ಅವೇ. ಓಕೆ, ನಮ್ಮ ಕುಡ್ಲ ವಾಹಿನಿ ದಾಖಲ ಒಂಜಿ ರಿಕ್ವೆಸ್ಟ್ ಉಂಡು. ನಿಕುಲು ಅಲ್ಪ ಮಲ್ಪು ನೆಡ್ದು ಮುಲ್ಪ ಸ್ಟೇಜ್ ಅಲ್ಪ ಈ ಕ್ರೀಡಾಕೂಟ ಮಲ್ತಂಡ ಒಂತೆ ಲೈವ್ ಕವರೇಜಿಗೆ ಅಡ್ಡೆ ಹಾಕೊಂಡು ಬಂದದ್ದು. ಅಲ್ಪ ಗುಂಡಿ ಜಾಸ್ತಿ ಉಂಟು ಈಗೋಸ್ಕರ. ಓಕೆ ಓಕೆ ಹರಿಸಣ್ಣ ಕುಲೋನ್ ಸೋಕ ಹಾಪಣೋಳು ಅಂಚನೆ ನಮ್ಮ ವೇದಿಕೆಡು ಜಗನ್ನಾಥ್ ಶೆಟ್ಟಿ ತುಂಬೆ ಗೊತ್ತೊಳ್ಳೆ ಅರೆಗೆ ನಮ್ಮ ಈ ವೇದಿಕೆಗೆ ಸ್ವಾಗತ ಮಲ್ತಂದಿಲ್ಲ. ಹಲೋ ಹಲೋ ರಿಷಿ ಮಲ್ಪಲೆ ಬಾತೇಲಿ. ಹಲೋ ಇತ್ತ LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಬಿಡೋದಿಲ್ಲ. ಓಕೆ ರೆಡಿ. ಅಂಚನೆ ನಮ್ಮ ವೇದಿಕೆಗೆ ಬತ್ತಿನ ಮಲ್ಲ ಬೆನ್ನೀರ್ ನಕ್ಲಿಗೆ ಅಧ್ಯಕ್ಷರು ಶಾಲ್ಪಾರದ ಮಾನಾದಿಗೆ ಮಲ್ಪಡು. ನೀನಾಸಂ ಪದವೀಧರೆ ತ್ರಿಷಾ ಶೆಟ್ಟಿ ಕೊಟ್ಟಿಂಜ ವೇದಿಕೆಡುಲ್ಲೇರು ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಆನ್ ಯುವರ್ ಮಾರ್ಕ್. ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮಾರ್ಗದರ್ಶಿಲು ಪ್ರಶಾಂತ್ ನಮ್ಮೊಟ್ಟುಗುಲ್ಲೇರು ಅರೆಗ್ಲ ಸ್ವಾಗತ ಮಲ್ತೊಂದುಲ್ಲ. ವೆರಿ ಗುಡ್. ದಿವಾಕರ್ ಶೆಟ್ಟಿ ನಿಕಟಪೂರ್ವ ಅಧ್ಯಕ್ಷರು ವೆರಿ ಗುಡ್ ಅರೆಗ್ಲ ಮೋಕೆದ ಸ್ವಾಗತ. ಅಗಲೇ ಪಂತಿಜರ ಬಲಿಪೇರೆ ಅಂದೆ. ಬಲೆ ಬಲೆ ಮಲ್ಲೇಜಿ ಮೆಲಾನೆ ಬಲೆ ಬಾಬಾ. ಮನೋಹರ್ ಶೆಟ್ಟಿ ಕೋಡಿಬೆಟ್ಟು ನಮ್ಮ ಈ ಕಾರ್ಯಕ್ರಮದ ಅರೆಗ್ಲ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ಮೆಲಾನೆ ಬಲೆ ಮೆಲಾನೆ ಬಲೆ ಅವೇ. ಚಂದ್ರ ಶೆಟ್ಟಿ BC ರೋಡ್ ಅರೆಗ್ಲ ನಮ್ಮ ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆದುಕೊಂಡು. ಸಂದೀಪ್ ಎಸ್ ನೆಕ್ಸ್ಟ್ ಕೆಟಗರಿ ಮೂಲು ನೆಕ್ಸ್ಟ್ ಕೌಶಿಕ್ ಅಂಚನೆ ಸಾಮ್ರಾಟ್ ರೈ ತುಂಬೆ ಗೊತ್ತು ಅರೆಗ್ಲ ಈ ವೇದಿಕೆಗೆ ನಮ್ಮ ಸ್ವಾಗತ ಮಲ್ತೊಂದಲ್ಲ. ಮಲ್ಲೆ ಬರಡಾರ್ ಮೇಲಾನೆ ಬಯ್ಯಾಣ ಸಂದೀಪ್ ಅವನ್ ಉತ್ತಾಡು. ಎಸ್ ಬಾಲ್ಯ ಜೊತೆ ನೋಡಲ್ಪ ಮಲ್ಲೆ ಅಮ್ಮ ಸರಜಿ ಬಯ್ಯಾಣ ಗತ್ತಂಡೆ ಅವು. ವೆರಿ ಗುಡ್ ಕಡಕ್ಲ ಎತ್ತಿರಾರು. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಕ್ಯಾಟಗರಿ ಇರ್ನ ನೆಕ್ಸ್ಟ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಟು 5th ಸ್ಟ್ಯಾಂಡರ್ಡ್ 2ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಆಂಜೋಕುಲ್ ಪರಂಗಿಪೇಟದ ವಲಯದ ಜೋಕ್ಲಿಗೆ ಮಾತ್ರ 2ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮುಟ್ಟದ ಆಂಜೋಕುಲು ಮೂಲು ಘಟಾನುಘಟಿಲು ರಡ್ಡೆ ರೆಫ್ರಿ ನಕುಲು ಕಾತೊಂದುಲ್ಲೇರು. ಜಗದೀಶ್ ರೈಕುಲು ಅಂಚನೆ ಅಜಿತ್ ಶೆಟ್ರ್ 2ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಕ್ಲಾಸ್ 2ನೇ ಕ್ಲಾಸ್ ಹಿಡಿದು 5ನೇ ಕ್ಲಾಸ್ ಮುಟ್ಟ ಇಡೆ ಅಕಲ್ದ ಪಲ್ಲೆ ಇಡೆ ಮುಟ್ಟ ಬರೋಡು ಪಲ್ಲೆ ಗ್ಲಾಸ್ ಮತ್ತೊಂದು ಇಜ್ಜತ ಹೆಜ್ಜಿ. ಓಕೆ ಓಕೆ ರಡ್ನೇ ಕ್ಲಾಸ್ ಇರ್ದು 5ನೇ ಕ್ಲಾಸ್ ಮುಟ್ಟದ ಆಂಜೋಗುಲ್ನ ಓಟ ಸ್ಪರ್ಧೆ. ಓಕೆ ರೆಡಿ. ವೆರಿ ಗುಡ್. ವೆರಿ ಗುಡ್. ಒಂಜು ನಮ್ಮ ಅತಿಥಿ ಬರ್ತುಡೆ ಬಂಟರ ಸಂಘ ಪರಂಗಿಪೇಟೆ ವಲಯದ SSLC ಬೊಕ್ಕ PUC ಪರೀಕ್ಷೆಡು 90% 5ನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಮುಟ್ಟದ ಅಂಕ ಪಡೆದು ಶೈಕ್ಷಣಿಕ ಕ್ಷೇತ್ರದ ಸಾಧನೆ ಮಲ್ತಿನ ನಮ್ಮ ಜೋಕ್ಲೆ ಗುಂಜಿ ಮಾನಾದಿಗದ ಕಾರ್ಯಕ್ರಮ ದಯಮಲ್ತಿದಿ ವೇದಿಕೆ ನಮ್ಮ ಮಾತ ಬಿನ್ನೇರು ಒಟ್ಟಾದ ಮ್ಯೂಸಿಕ್ ಒಂಚೂರು ಬಂದು ಮಲ್ಪಲೆ. ಸೊ ದಯಮಲ್ತದ ಶ್ರೇಯಸ್ ಶೆಟ್ಟಿ ಮಾಣೂರು ತುಂಬೆ, ಪ್ರತಿಜ್ಞಾ ಶೆಟ್ಟಿ ಕುಂಪಣ ಮಜಲು, ಪ್ರತೀಕ್ಷಾ ಶೆಟ್ಟಿ ಕುಂಪಣ ಮಜಲು, ಅಗಸ್ತ್ಯ ಅಂಚನೆ ಆಂಜೋಕುಲು, ಪ್ರಾಪ್ತಿ ಶೆಟ್ಟಿ ತೊಡಂಬಿಲ ಕಳ್ಳಿಗೆ ಗ್ರಾಮ, ಶೆಟ್ಟಿ ಭಕ್ತಿಚಂದ್ರ ಕಾಂತ್ ದೇಮುಂಡೆ ತುಂಬೆ ಗ್ರಾಮ, ಶ್ರೀಜಾ ಎಸ್ ಶೆಟ್ಟಿ ಸಂದೀಪ್ ಅಬ್ಬೆಟ್ಟು ಮೇರ ಮಜಲು, ದಿವಿಶ್ ಶೆಟ್ಟಿ ತುಂಬೆ ಗೊತ್ತು ಮನೆ ದೇಮಲ್ತದ ಆಜಿನ 10ನೇ ಕ್ಲಾಸ್ ಜೋಗ್ಲು 5 ಬೊಕ್ಕದ ಇತ್ತೆ ಆಜಿನ 10ನೇ ಕ್ಲಾಸ್ ಜೋಕುಲು
18ನೇ ಕ್ಲಾಸ್ ಹಿಡಿದು 45 ವರ್ಷದ ಮುಟ್ಟ ಆಜೇರ್ದು ಎನ್ಮ ಮುಟ್ಟು ಒಪ್ಪಾಡು ಸಂದೀಪ್ ಬೇರೆ ಓಕೆ ಓಕೆ ಅಗ್ಲೇನ್ ಚೂರು ಇಂಚಿ ಕಲ್ಲ ಬಿಡ್ಲಿಕ್ಕೆ ಇಂಚಿ ದಯಮಲ್ತದ ಪ್ರತಿಭಾ ಪುರಸ್ಕಾರ ಪಡೆಪುನ ಮಾತ ವಿದ್ಯಾರ್ಥಿಗಳು ಹೊರ ವೇದಿಕೆ ತಲುಪ ಬಾಡುಪಣ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಶ್ರೇಯಸ್ ಶೆಟ್ಟಿ, ಪ್ರತಿಜ್ಞಾ ಶೆಟ್ಟಿ, ಪ್ರತೀಕ್ಷಾ ಶೆಟ್ಟಿ, ಅಗಸ್ತ್ಯ ರೈ, ಪ್ರಾಪ್ತಿ ಶೆಟ್ಟಿ, ಶ್ರೀಜ ಎಸ್ ಶೆಟ್ಟಿ, ದಿವಿಶ್ ಶೆಟ್ಟಿ ಅಂಚನೆ ಭಕ್ತಿ ಚಂದ್ರಕಾಂತ್ 6th 7th ಬೊಕ 8th 6th 7th ಬೊಕ 8th ತಾವೆ ಭವಿಷ್ ಒಂದು ನಿಮಿಷ ಅವು ಏತ್ನೆ 6 to 8 6 7 8 ಓಕೆ ಆಜಿ 7 ಎನ್ಮ 6th 7th 8th ಸ್ಟ್ಯಾಂಡರ್ಡ್ ಜೋಕ್ಲೇನ ಓಟದ ಸ್ಪರ್ಧೆ. ಓಕೆ ರೆಡಿ ಮಾತೆಲ್ಲ ಚೋರಣ ಕಾಯ್ತಾಡಿಕೊರ್ಲೆ ಜೋಕ್ಲೆ ಗೊಂಜಿ ಮಾತೆಲ್ಲ ಮಿತ್ತಿತ್ನಗಳು ಮಾತಾ. ಓಕೆ ರೆಡಿ ಚೂರು ಇಂಚಿ ಮೇಲೆ ಅಲ್ಪ ಚಾರ್ ಉಂಡು ಜೋಕ್ಲೆ ಪಿಟಿ ಮಾಸ್ಟರ್ ಈಚೆ ಕಳಿಸಿ ಅಲ್ಲ ಡ್ಯಾಮ್ ಅಲ್ತದ ಕಂಡಗು ಜಪ್ಪನಾಗ ಎಲ್ಲ ಚೈನ್ ಪೂರ ಪಾಡೋಚಿ ತಿಕ್ಕನ ದೇವರನ ಜಕೊರೆ ವೆರಿ ಗುಡ್ ವಾ ಕಂಗ್ರಾಚುಲೇಷನ್ಸ್ ಪೂರ ಬುರ್ದ. ನೆಕ್ಸ್ಟ್ 9th 10th 11th ಬೊಕ 12th ಸಂದೀಪ್. ಎಸ್ 9 10th 11th 12th ಓಕೆ 9ನೇ ತರಗತಿಯಿಂದ ದ್ವಿತೀಯ PUC ವರೆಗಿನ ಪುರುಷರ ಓಟದ ಸ್ಪರ್ಧೆ. ಬಂಟರ ಸಂಘ ಪರಂಗಿಪೇಟೆ ವಲಯದ SLC ಬೊಕ್ಕ PUC ದ ಪರೀಕ್ಷೆಡು ಸಾಧನೆ ಮಲ್ದಿನ ನಮ್ಮ ವಲಯದ ಜೋಕ್ಲೆಗಿತ್ತೆ ಮಾನಾದಿಗೆ ಮಲ್ಪನ ಹೊರತು ದಿವಿಶ್ ವೇದಿಕೆಗೆ ಬರ್ಬಂದು ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ. ಸೊ 90% ಜಾಸ್ತಿ 90% ಹೆಚ್ಚು ಅಂಕವನ್ನ ಗಳಿಸಿ ಶೈಕ್ಷಣಿಕ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದ ವಿದ್ಯಾರ್ಥಿಗಳಿಗೆ ಒಂದು ಗೌರವ ನಮ್ಮ ವೇದಿಕೆಯಲ್ಲಿ. ಓಕೆ ನಮ್ಮ ಮಿತ್ತ ಚಾವಡಿಡು ಒಂಜಿ ಎಡ್ಡೆ ನಿರೂಪಕರು ಉಳ್ಳೇರು ಚೇತನ್ ಶೆಟ್ಟಿ ನಿಖಲ್ ಮಾತಾಡಲ ಡೈಸಿ ವರ್ಲ್ಡ್ ನಿರೂಪಕರಾದ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮಕ್ಕೂ ಹೋಸ್ಟ್ ಅದು ಐತ ನೆಕ್ಸ್ಟ್ ಪೊಂಜೋಕುಲ್ ತಯಾರಾದ ಪೊಡಮೂಲು. ಎಸ್ ದಿವಿಶ್ ಶೆಟ್ಟಿ, ಚಂದ್ರಪ್ರಕಾಶ್ ಶೆಟ್ಟಿ ಅರ್ನ ಸುಪುತ್ರೆ ಶೈಕ್ಷಣಿಕ ಕ್ಷೇತ್ರದ ಸಾಧನೆ ಮಲ್ತದ ಇನ ಕಾನಗ ಬಂಟರ ಸಂಘ ಪರಂಗಿಪೇಟೆ ವಲಯದ ಕೊರ್ಪಿನ ಈ ಒಂಜಿ ವಿದ್ಯಾರ್ಥಿದ ಗೌರವನು ದೆತೊಂದುಲ್ಲೆರು ಅರ್ನ ಶೈಕ್ಷಣಿಕ ಸಾಧನೆ ನನಾತ್ ಎಡ್ಡೆ ಅವಾರ್ಡ್ ದಾಯ ಬಂಡ ಅಡ್ವೆಂಚರ್ ಪ್ರೀ ಯೂನಿವರ್ಸಿಟಿ ಕಾಲೇಜ್ ಗಾರ ಜಾಯಿನ್ ಆತೇರು. 9th 10th 11th 12th ಈ ಪರ್ತೊಡ್ ನಮ್ಮ ದಿವಿಶ್ ಶೆಟ್ಟಿ ಮೇರೆಗೆ ಸಲ್ಮಸನ ಮಲ್ತೊಂದಿಲ್ಲ. ಐತ ಒಟ್ಟಿಗೆ ಚಿಂತನ್ ವಾಲಿಬಾಲ್ ತಯಾರಾದುಂಡ. ಮಹಿಳೆಯರ ವಾಲಿಬಾಲ್ ಸ್ಪರ್ಧೆಗೆ ತಂಡಗಳು ತಯಾರಾದುಲ್ಲನ ಅಂಚನೆ ಪ್ರತಿಭಾ ಪುರಸ್ಕಾರ ಪಡೆಯುವುದು ಪ್ರಥಮ ಸ್ಪರ್ಧೆ ಶ್ರೇಯಾ ಶೆಟ್ಟಿ ಮಾಣೂರು, ಪ್ರತಿಜ್ಞಾ ಶೆಟ್ಟಿ ಪೊನ್ನುಲೆನ ವಾಲಿಬಾಲ್ ಪಂದ್ಯ, ಪ್ರತೀಕ್ಷಾ ಶೆಟ್ಟಿ ನೀರೋಲ್ಬೆ, ಅಗಸ್ತ್ಯ ರೈ ತಂಡಗಳು ತಯಾರಾದು ಪೋಡು ಅಂಚನೆ ಪೊನ್ನುಲ್ಲ ಶೆಟ್ಟಿ ತೊಡಂಬಿಲ ಸಂದೀಪ್ ಪೊಂಜೋಕುಲ್ನ ಓಟ ಸ್ಪರ್ಧೆ ಮಹಿಳೆಯರ ಮಕ್ಕಳ ಫಸ್ಟ್ಗೆ LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಪೊಂಜೋಕುಲ್ನ ಬೇಗ ಅಗಸ್ತ್ಯ ರೈ ಕಲ್ಲತಡಮೆ ಅರ್ನ ಪರವಾದ ಅರ್ನ ಅಮ್ಮ ಪ್ರತಿಭಾ ಪುರಸ್ಕಾರನ ಪಡೆಯೊಂದುಲ್ಲೇರು. LKG UKG ಬೊಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ ದ ಪೊಂಜೋಕುಲು ಇಡಬಲೆ ಎಲ್ಲಿ ಅಕ್ಕನ ಕುಲೆ ಬಲೆ ಇದೇನಾ LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಭವಿಷ್ ಹೀರೋ LKG UKG ಬೊಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ ದ ಕುಲ್ ಬಲೆ ಏರ್ಲೇಜರ LKG UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಇರ್ದು 5th ಮುಟ್ಟದ
ಎಲ್ಲೇ ಜೋಕಲ್ನ 2ನೇ ತರಗತಿಯಿಂದ 5ನೇ ತರಗತಿಯವರೆಗಿನ ಬಾಲಕಿಯರು ಓಟದ ಸ್ಪರ್ಧೆಗೆ ಬರಬೇಕಾಗಿ ವಿನಂತಿ. ಇಲ್ಲಿಗೆ ವಾರ್ತಾ ಪ್ರಚಾರ ಮುಕ್ತಾಯವಾಯಿತು. ದಯಮಲ್ತದ ಕಂಡಗ ಜಪ್ಪನಗ ಏರ್ಲ ಬಂಗಾರಪುರ ಪಾಡುಚಿ ಕಾರುಂಗಿಲ ಅಂಚಿನಿ ಓಲ ಗೆಜ್ಜೆ ಸರ ಓಲ ಪಾಡುಚಿ ತಿಕ್ಕನ ದೇವರನ ಜಕೊರೆ ಕಾರುಂಗಿಲ ಒಂಜಿ ವೇಳೆ ಕೆಸರ್ದ ಕಂಡಿಡ ತಾರ್ದು ಬೋಂಡ್ ಎಡ್ಡೆನತೆ ಸಂದೀಪ್ ಒಂಜಿ ನಿಧಿ ಶೋಧ ದಿವಲಿ ಅಲ್ಪನೆ ಓಕೆ ಇನ್ನಿತ ಅಲಮುಡ್ತಾರೆ ಬಡಕಾಯಿ ಕರೆಕ್ಟ್ ಅಜಿತ್ ಶೆಟ್ರ ಅಂಚನೆ ತೆನ್ಕಾಯಿ ಕರೆಕ್ಟ್ ಜಗದೀಶ್ ಸೈಕಲು ಬುಡ್ತಿಯರಿಗೆ ಉಂತಲ್ ಮೆಸ್ಸಿ ಬೂರಿಯರು ಬಾಬಾ ಮೆಸ್ಸಿ ಇನಿ ಮ್ಯಾಚ್ ಫೈನಲ್ ಬುರೋರ್ಚಿ ಇನ್ನು ಮೆಸ್ಸಿಗೆ ಸಿಕ್ಸ್ತ್ 8th ಮುಟ್ಟದ ಪೊಂಜೋಕುಲು 6ನೇ ತರಗತಿಯಿಂದ 8ನೇ ತರಗತಿವರೆಗಿನ ಹುಡುಗಿಯರು. ಓಕೆ ಅಣ್ಣ ಕ್ರೀಡೆದ ಒಟ್ಟಿಗೆ ಶೈಕ್ಷಣಿಕ ಕ್ಷೇತ್ರ 90% ಜಾಸ್ತಿ ಮಾರ್ಕ್ ದೆತೊನ್ನ ನಮ್ಮ ಊರದ 6ನೇ ತರಗತಿಯಿಂದ 8ನೇ ತರಗತಿವರೆಗಿನ ಹುಡುಗಿಯರು ಓಟದ ಸ್ಪರ್ಧೆಗೆ ಬರಬೇಕು. ಪ್ರತಿಭಾ ಪುರಸ್ಕಾರ ಪಡೆಯಿನ 90% ಜಾಸ್ತಿ ಅಂಕ ಪಡೆಯಿನ ನಮ್ಮ ಊರದ ವಲಯದ ಜೋಕ್ಲೆಗೆ ಬೊಕ್ಕರು ನಮ್ಮ ಸೊಲ್ಮೆ ಸಂದಯ ಮಲ್ತೊಂದುಲ್ಲ. ಶ್ರೇಯಸ್ ಶೆಟ್ಟಿ, ಪ್ರತಿಜ್ಞಾ, ಪ್ರತೀಕ್ಷಾ, ಅಗಸ್ತ್ಯ, ಪ್ರಾಪ್ತಿ ಶೆಟ್ಟಿ, ಭಕ್ತಿ ಚಂದ್ರಕಾಂತ್ ಅಂಚನೆ ಶ್ರೀಜಾ, ಯಶ್ ಶೆಟ್ಟಿ, ದಿವಿಶ್ ಶೆಟ್ಟಿ ಮಾತಿರಗ್ಲ ಬೊಕ್ಕರ ಸೊಲ್ಮೆಲು ನಿಕ್ಲ ನನ್ನ ದುಂಬುದ ಜೀವನ ಚೇತನ್ ಶೆಟ್ರ 6ನೇ ತರಗತಿ ಇರ್ದು 8ನೇ ತರಗತಿ ಮುಟ್ಟದ ಜೋಕುಲ ಅಪ್ಪ ಮೇಲೆ ಪೆತ್ತು ಒಂಜಿ ಪನ್ಲೆ ಜೋಕುಲ ಅಂತ ಇರ್ತ ಕಡಬುರ್ರೆ ಕಂಡೆ ದಡೆ ಬರೋಡ ಎಸ್ ಗೋಪೆರೆ ಇದನ್ನ ಅಪ್ಪ ಅಮ್ಮೆ ಬತ್ತೆಡಲ್ಲ ಅಮೂಲ್ ಅಂಜನೆ ಅಪೇದ ಕಂಡಡು ವಾಲಿಬಾಲ್ ಬೇಗ ವಾಲಿಬಾಲ್ ಪಂದ್ಯಕೂಟ ಶುರು ಮಲ್ಪಲಿ ಲಾಭನ ನನಾತ್ ಗೊಬ್ಬುಲ್ ಮತ್ತೆ ಆಯರಂಡು 6ರಿಂದ 8 ರಡೇ ಜೋಕುಲ್ ಬಂದ ಕಾಂಪಿಟೇಷನ್ ಕಮ್ಮಿ ಉಂಡು. ಅಂಜನೆ ವಲಯದ ಏರ್ ಮತ್ತೆ ಗೊಬ್ಬರ ಬರ್ಪಾರ ನಿಕ್ಲ ದಯಮಲ್ತ ಆಧಾರ್ ಕಾರ್ಡ್ ತೋಜ ಹುಡುಗೆ ಅಂಚನೆ ನಮ್ಮ ಕಾರ್ಯಕ್ರಮದ ವೇದಿಕೆಡು ಬಿನ್ನೆರಾದಿ ಪುನರ್ ಸದಾನಂದ ಆಳ್ವ ಕಂಪ ಕಾರ್ಯದರ್ಶಿ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಐತ ಒಟ್ಟಿಗೆ ಮಾಜಿ ಅಧ್ಯಕ್ಷರ್ಲಂದು ಸೊ ಈ ಪೊರ್ತೊಡು ಮಾಜಿ ಗೌರವಾಧ್ಯಕ್ಷರ್ಲಂದು ಸದಾನಂದ ಅಣ್ಣೆ ನಮ್ಮ ವೇದಿಕೆಡು ರಡ್ ಪೊರ್ಲುದ ಪಾತೆರ ಈ ಕಾರ್ಯಕ್ರಮದ ಬಗ್ಗೆ ಪಾತೆರ ಬಂದು ನಮ್ಮ ವಿನಂತಿ ಮಲ್ತೊಂದಲ್ಲ ಮುಗುಲ್ ರಡೇ ಜನ ಯಾಂ ಬಲಿಪೋಯ್ತು ಒಟ್ಟಿಗೆ ನಿಗಲೇ ಮಾತ್ರ ಸಾಲೆಡ್ ಪನೋಲ್ ಯಾವ ಈಗಲೇ ಫಸ್ಟ್ ಸೆಕೆಂಡ್ 8 ಜನ ಇರ್ತಾರೆ ರೆಡಿ ಜನ ಓಡಿ ನಿಗುಲ್ ಪಾತ್ರರಲ್ಲಿ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ನಿಕ್ಕು ಓಂಡಲ ಉಂಟಪ್ಪ ಮಂಡ್ಯ ಚಾಲ್ಬೋಜಾ 9ನೇ ತರಗತಿಯಿಂದ 2nd PUC ವರೆಗಿನ ವಿದ್ಯಾರ್ಥಿಗಳು 9ನೇ ತರಗತಿಯಿಂದ 2nd PUC ಇರ್ನ 2nd PUC ಆತನಾತ 9ನೇ ತರಗತಿಯಿಂದ ಮೂಲು ಅಕ್ಕಲ ಮೆಗ್ದಿಲ ಬೈದೇರು ಅವ ಅಕಲೆ ಪಾತ್ರ ಫಸ್ಟ್ ಸೆಕೆಂಡ್ ದಿಕ್ಕಿನ ಒಂಜೇ ಇಲ್ಲ ಡಿನಮನ್ ಫಸ್ಟ್ ದಿಕ್ಕಿನಕ್ಲೆ ಗೋಡಂಬಿ 2nd ದಿಕ್ಕಿನಕ್ಲೆ ದ್ರಾಕ್ಷದ ಪ್ರೈಸ್ ಉಂಟು. ವೆರಿ ಗುಡ್ 5 ಪಿರ ಉಂತಲೆ ಹಲೋ ಆ ಲಾಸ್ಟ್ ಆಲ್ ಮಸೆಪಾಲ್ ದಾನಿಗೆ 9ನೇ ತರಗತಿ ಅಕ್ಕ ಇರ್ನ 2nd PUC ಆತನ 2nd PUC ಆತನ ಪೂರ ಮೂಲು 2nd PUC ದಕ್ಕಲ ತೋಜೊಂದು ಬರ್ಪೂಜೇರು ಮಾತ್ರ ಒಂದು 2 ನಿಮಿಷದ ಸಮಯಾವಕಾಶ ಮುಲ್ಪ ಎಂಕಲ್ನ ಗೌರವಾಧ್ಯಕ್ಷರು ಒಂಜಿ ಶುಭ ಹಾರೈಸುವೆರು. ಚೇಂಜಿಂಗ್ ರೂಮ್ ಪಿರೌಡ್ ಉಂಡು ಕಂಡದ ಅಕೇರಿಡ್ ಚೇಂಜಿಂಗ್ ರೂಮ್ ಉಂಡು ಗಮನಿಸೌಡು ದಯಮಿತ್ತು ಅಂಚನೆ ಶೌಚಾಲಯದ ವ್ಯವಸ್ಥೆ ಎಲ್ಲ ಮುಲ್ಪ ಮಲ್ದೇರು ಕಂಡದ ಪಿರೌದ ಮಾರ್ಕೆಲ್ಡು ಆಂಡ್ 1ನೇ ತರಗತಿ ಇರ್ದು 2nd PUC ಮುಟ್ಟದ ಅಕ್ಕ ಬಾಲಕಿಯರ ಓಟದ ಸ್ಪರ್ಧೆ ಮೂಲು ಗಂತಡು ಬುಡ್ಪುನಾರ್ ಜಗದೀಶ್ ರೈಕುಲು ಬುಡ್ತರ್ಗೆ ಓ ಮೈ ಗಾಡ್ ಪೂರಿಯಲ್ಲ ತಾಳ ಪಾಪ ಅಕ್ಕಳ ವ್ಯಕ್ತಿಲ ಎತ್ತದರ್ತಲೆ ಅಕ್ಕಳ ವ್ಯಕ್ತಿಲ ಒಂಜೇ ಇಲ್ಲಗ ಅಕ್ಕಳ ವ್ಯಕ್ತಿಲ ಒಂಜೇ ಇಲ್ಲಗಿ ಈ ಸರ್ತಿ ಬಹುಮಾನ ಯಸ್ ಸ್ಟೇಟಸ್ ಬರ್ಲ ಅಕ್ಕನ ಮೆಗ್ದಿ ಪಿರಬಾಡಿಯರು ರಡ್ ಬಹುಮಾನಲ ಈ ಸಾರಿ ದೇಮುಂಡೆಗೆ ಓದ್ತುಂಡು ಒಂಜೇ ಇಲ್ಲಡಿ ವಾಟ್ಸಪ್ ರಡರ್ ಸ್ಟೇಟಸ್ ನೆಕ್ಸ್ಟ್ ಕ್ಯಾಟಗರಿ
ನೆಕ್ಸ್ಟ್ ದೇಕು ಪನ್ಲಿಗೆ ನೆಕ್ಸ್ಟ್ ಕೌಶಿಕ್. ಓಕೆ. ಇತ್ತ ಪುರುಷರ ಮುಕ್ತ ಓಟದ ಸ್ಪರ್ಧೆ ಓಪನ್ ಟು ಆಲ್. ಮತ್ತೆ ವಾಲಿಬೋಲಿ ಪುರುಷರ ಮುಕ್ತ ಓಟದ ಸ್ಪರ್ಧೆ. ನೆಕ್ಸ್ಟ್ ಮಹಿಳೆಯರ ಅವಳು ತಯಾರಾದ ಪೋಡು. ಹಲೋ ಮೆಲಾನೆ ಬಲಿಪ್ಲೆ ದಾಲ ಅಮಸರಜಿ ಮೆಲಾನೆ ಬಲಿಪ್ಲೆ ಭವಿಷ್. ಹಲೋ ಗಾಯ್ಸ್. ಓ ಓ ಓ ಅಂಚಿ ಬೋಲೆ ಅಣ್ಣನ ಕುಲೆ ಅಂಚಿ ಬೋಲೆ ಅಂಚಿ ಬೋಲೆಗೆ ಆಯ್ನಾತ್ ಅಂಚಿ ಬೋಲೆ ಸಂದೀಪ್ ಅಣ್ಣ ಇರ್ನ ಆಂಡಾತೆ ಸೆಕೆಂಡ್ ವ್ಯೂಸ್ ಇರ್ದು ಮುತ್ತು ಮಾತ್ರ ಮುಕ್ತ ದನಿಕಲೆ ಸೆಕೆಂಡ್ ವ್ಯೂಸ್ ಇರ್ದು ಮಿತ್ತು ಮಾತ್ರ ಮುಕ್ತ. ಭವಿಷ್ ಅಗಲೆಗೆ ಅರ್ಧ ಮುಟ್ಟ ಬಲಿಪುಣಗ ಬಚ್ಚಿಂಡ ರಿಕ್ಷೋಡ್ ಬೋಲಿ ಕುರ್ಸುಡು ಕುಲ್ದು ಬೋಲ್. ಸಂದೀಪ್ ಮುಲು ವಿಶೇಷವಾದ ಫರಂಗಿಪೇಟೆ ಯುವ ಬಂಟೆರ್ ನಕಲು ಪರಂಗಿಪೇಟೆ ಬಂಟರ ಸಂಘ ಅಂಚನೆ ಮಹಿಳಾ ವಿಭಾಗದ ಒಂಜಿ ಸಹಕಾರಡು ಬೆರಿತ ಅಂಗಡು ಸುರೂತ ವರ್ಷ ಕೆಸರ್ದ ಕಂಡ ಆಟನೆ ಮಲ್ದೇರು ಏರ್ಲ ಮೂಲು ಎಡ್ಡೆಡ್ಡೆ ಅಂಗಿಡು ಪಿರಬೋಪುಲ ಕೆಜ್ಜಿ ಮಾತೇರ್ಲ ಕೆಸರ್ದ ಕಂಡಗೆ ಜಪ್ಪುಡೆ ರಾವಣ್ಣಗ ನಮ್ಮ ಪರಂಗಿಪೇಟೆ ವಲಯದ ಬಿಡ್ತಾರೆ. ನೆಕ್ಸ್ಟ್ ಮಹಿಳೆಯರು ತಯಾರಾದಿಪ್ಪೋಡು ಸೆಕೆಂಡ್ ಪ್ಯೂಸ್ ಇರ್ದು ಮಿತ್ತದ ಮಹಿಳೆಯರು. ಓಕೆ ಮಹಿಳೆಯರ ವಿಭಾಗದ ಮುಕ್ತ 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 ಬೇಗ ದಯಮಾಲ್ತದ ಲೇಡೀಸ್ ಪೊಂಜನಕಲು ಇಡೆ ಕಂಡು ಬರಡು ಲೇಡೀಸ್ ಪೊಂಜನಕಲು ನಿಗಲೆಗೆ ಕಂಡುಡ್ಕೋಬಹುದು ಮೇಕಪ್ ಓಪನ್ ಪೋಟಿ ಹಿಡಿದಿಜ್ಜಿ ನಮ್ಮ ವಲಯದಲ್ಲಿ ಕೊಡು 50% ಆಫರ್ ಉಂಡು ಎಲ್ಲ ಮೇಕಪ್ ಬಿಟ್ಲದ ಪಂಜೋಕಲ್ ಬೈದಾರ ವಾಲಿಬಾಲ್ ರೋಡ್ ಪಾರ್ಲರ್ಡ್. ಓಕೆ ರೆಡಿ ಬೇಗ ಈತೆ ಮೂಜಿ ಜನ ಬೇಗ. ವಿಟ್ಲ ಬೊಕ್ಕ ಬಿಸಿ ರೋಡ್ ಮಹಿಳೆಯರು ವಾಲಿಬಾಲ್ ತಂಡಗೆ ವಾಲಿಬಾಲ್ ಸ್ಪರ್ಧೆಗೆ ವಾಲಿಬಾಲ್ ಕೋರ್ಟ್ ತಡೆ ಬರೋಡು. ವಿಟ್ಲ ಬೊಕ್ಕ ಬಿಸಿ ರೋಡ್ ಬಲಿಪುಲೇತ ನಿಖಲು ಬಿಸಿ ರೋಡ್ ತಗೊಳ್ ತಯಾರಾದುಲ್ಲೇರಾ ನಿಖಲು ಮಾತ ಬಲಿಪುಲೇತ ಅಲ್ಪ ದಾಲಾಪುಜಿ ಬಲಿಪುಲೆ ಮಹೇಶ್ ಶೆಟ್ರು ಇಡೆ ಬರೋಡಿಗೆ ಅವರ ಕಂಡದಡಿ ಮಹೇಶ್ ಶೆಟ್ರು ಅಣ್ಣ ವಾಲಿಬಾಲ್ಗೆ ವಿಟ್ಲ ತಂಡದ ಉಪಸ್ಥಿತಿ ಉಂಡ ದಯಮಾಲ್ ತೊಂದು ಸೂಚಿಸೋಡು. ಮಹಿಳೆಯರ ವಾಲಿಬಾಲ್ ವಿಟ್ಲ ತಂಡ ಇಜ್ಜಿ ಅಂಚಾದ ಅಪ್ಪ ನಡಬೇರೆ ಬಲಿಬೇರೆ. ಓಕೆ ರೆಡಿ ವಿಟ್ಲ ಬೊಕ್ಕ ಬಿಸಿ ರೋಡ್ ತಂಡ ವಿಟ್ಲ ತಂಡದ ಅನುಪಸ್ಥಿತಿದ ಕಾರಣ ಜಗನ ಬಿಸಿ ರೋಡ್ ತಂಡ ಅಲ್ಪ ಕೆಲವು ಪೊಂಜೋಲು ನೆಕ್ಸ್ಟ್ ರೌಂಡ್ ಆಯ್ಕೆ ಆತಂಡು ಅಕ್ಲೆ ನೆಕ್ಸ್ಟ್ ಮಾನಿ ಬೊಕ್ಕ ಫರಂಗಿಪೇಟೆ ತಂಡ ಜಗನ ಒಂದು ನಿಮಿಷ ಅಲ್ಪ ಕೆಲವು ಪೊಂಜೋಲು ಉಳ್ಳೇರಿ ಬೇತೆ ಕ್ಯಾಟಗರಿ ಉಂಡಾ ಮಾನಿ ಬೊಕ್ಕ ಪರಂಗಿಪೇಟೆ ತಂಡ ವಾಲಿಬಾಲ್ ಸ್ಪರ್ಧೆಗೆ ತಯಾರಾದ ಪೋಡು. ಓಕೆ ಅಕಲ್ ಸೆಕೆಂಡ್ ರೌಂಡ್ ಬಲಿಪ್ಲೆ ನೆಕ್ಸ್ಟ್ ರೌಂಡ್ ನೆಕ್ಸ್ಟ್ ಬಲಿಪ್ಲೆ ನೆಕ್ಸ್ಟ್ ರೌಂಡ್ ಮಹಿಳೆಯರ ವಾಲಿಬಾಲ್ ತಂಡ ಮಾನಿ ಬೊಕ್ಕ ಪರಂಗಿಪೇಟೆ ಪೋದೆ ಬಲಿಪದೆ ರಿಕ್ಷೋಡ್ ಅಲಬೂರಿಯರ್ಗೆ ಕಲ್ಲಡ್ಕ ಬೊಕ್ಕ ಮಾಣಿ ಡ್ಯಾನ್ಸ್ ಟೀಮ್ ದ ಕ್ಯಾಪ್ಟನ್ ಅವರ ಸ್ಟೇಜ್ಗೆ ಬರಡು ಸ್ಲಾಟ್ ತೆಪ್ಪರೆ ನಮ್ಮ ಕಾಂಪಿಟೇಷನ್ಗೆ ಕಲ್ಲಡ್ಕ ಬೊಕ್ಕ ಮಾಣಿ ಡ್ಯಾನ್ಸ್ ಟೀಮ್ ದ ಟೀಮ್ ಕ್ಯಾಪ್ಟನ್ಸ್ ದಯವಿಟ್ಟು ಸ್ಟೇಜ್ ತಲುಪ ಬರಡು. ಫರಂಗಿಪೇಟೆ ತಂಡ ಮಹಿಳೆಯರ ಫರಂಗಿಪೇಟೆ ವಾಲಿಬಾಲ್ ತಂಡ ಅಂಚನೆ ನಮ್ಮ ನೃತ್ಯ ಸ್ಪರ್ಧೆದ ಮಟ್ಟಿಗೂ 6 ರೈ ಉಳ್ಳೇರು
ಡ್ಯಾನ್ಸರ್ ಐತ ಒಟ್ಟಿಗೆ ಆಕ್ಟರ್ ಒಂಜಿ ವಿವರನ್ನು ಶ್ರೀಜಾ ಶೆಟ್ಟಿ ನಮ್ಮದು ಮುದಿ ಒಡ್ಬಂಡ್ ನಮ್ಮ ವಿನಂತಿ ಮಲ್ತೊಂದಲ್ಲ. 16 ವರ್ಷದ ಮೇಲ್ಪಟ್ಟ 18 ವರ್ಷದ ಒಳಗಿನ ಅದೇ ಓಟದ ಸ್ಪರ್ಧೆಗೆ ಬೈದಿನಿ. 5 ಜನ ಬೋರ್ಡು, ಕನಿಷ್ಠ 5 ಜನ ಬೋರ್ಡು ಮೂಲ ಮುಕ್ತ ಮಹಿಳೆಯರ ಓಟ ಸ್ಪರ್ಧೆ ಒಂದುಂಡು, ಕನಿಷ್ಠ 5 ಜನ ಬೋರ್ಡು. ಐದು ಜನ ಮಾನ್ಯರೇ, ಮಹಿಳೆಯರೇ ಅವಳು ಅಂತ ಪ್ರಾಯದಕ್ಕೂ ಬರ್ತಿ ಜವನಿಯರಿಗೆ ಮುಕ್ತ ಮಹಿಳೆಯರು ಜವನಿಯರಿಗೆ ಮುಕ್ತ ಓಟದ ಸ್ಪರ್ಧೆ ಅಡೆಬೋನ ಮುಟ್ಟಾಪುಡಿ ಕೈತಲಾಪುಂಡ ಅಡೆ ಬಲಿಪ್ನಾನಿಕ್ಲೆ ಮುಟ್ಟ ಮುಟ್ಟ ತೋಜು ನಾವು ಅಡೆಬೋನ ಮುಟ್ಟ ಮುಟ್ಟ ತೋಜು ಏತಾಪುಣ ಆತ ಬೋಲೆ ಬೊಕ್ಕ ಕುಲ್ಲೆ ಅಂತ ಚಾಡಲ್ಪ ಬೊಕ್ಕ ಬೋಲೆ ಬಯ್ಯಾನ ಗೆಚ್ಚನ ಚಿತ್ರಗಳಲ್ಲಿ ನಟಿಸಿದ್ದಾರೆ. ತಮ್ಮ ಪ್ರತಿಭೆ ಶ್ರಮ ಮತ್ತು ಸಮರ್ಪಣೆಯಿಂದ ಈಗಾಗಲೇ ಎಲ್ಲರ ಮನಗೆದ್ದಿದ್ದಾರೆ. ನಟನೆಯ ಜೊತೆಗೆ ಅವರು ನೃತ್ಯಗಾರರು ಆಗಿದ್ದು ಕಂಟೆಂಪರರಿ, ಕ್ಲಾಸಿಕಲ್ ಸೇರಿದಂತೆ ಅಕ್ಕಲೆ ಅವಳು ಉಲ್ಲೇರು ನನ್ನ ರಡ್ಡು ಪಾರ್ಟಿಸಿಪೆಂಟ್ಸ್ ಉಲ್ಲೇರು ಲೆಪ್ಪುಲೆ ಬಲೆ ಬಲೆ ದಾಲ ಬಂಗೆಜ್ಜಿ ಅವರ ಪ್ರಮುಖ ಸಾಧನೆಗಳಲ್ಲಿ ಒಂದಾಗಿ ಸೂಪರ್ ಡ್ಯಾನ್ಸರ್ ಆಫ್ ಕರ್ನಾಟಕ ಸೀಸನ್ 2 ಸ್ಪರ್ಧೆಯಲ್ಲಿ ದ್ವಿತೀಯ ರನ್ನರ್ ಅಪ್ ಸ್ಥಾನ ಏತಾಪುಣ ಆತ ಬೋಲೆ ಬೊಕ್ಕ ಅವಳು ಕುರ್ಸುಡು ಕುಲ್ಲೋಲಿ ಕುರ್ಸುದಿತ್ತು ಸಾಬೀತುಪಡಿಸಿದ್ದಾರೆ. ಏತಾಪುಣ ಆತ ಬೋಲೆ ಬೊಕ್ಕ ಬಯ್ಯಾನ ಗೆಚ್ಚನ ಅವರು ಒಬ್ಬ ಅದ್ಭುತ ಕಲಾವಿದ ಕೂಡ ಆಗಿ ನಮ್ಮ ಊರ್ದ ನಮ್ಮನೆ ಕೆಸರ್ದ ಕಂಡ ಬೂರ್ನಲ ನಮ್ಮ ಊರುಡೆ ಅಂಚ ದಾಲ ತೊಂದರೆ ಧೈರ್ಯೋಡು ಬಲಿಪುಲೆ ಅವರ ಕಲಾಕೃತಿಗಳು ಅವರ ಸೃಜನಶೀಲತೆ ಮತ್ತು ಕಲೆಯ ಮೇಲಿನ ಪ್ರೀತಿಯನ್ನು ಪ್ರತಿಬಿಂಬಿಸುತ್ತವೆ. ಮೆಲಾನೆ ಬಲಿಪುಲೆ ಮೆಲಾನೆ ಅವೇ ಸ್ಲೋ ಮೋಷನ್ ದಿತ್ತಿನ ಅವಳು ಚಿತ್ರಕಲೆ ಹಾಗೂ ವಿವಿಧ ಅಲ್ಲೇ ಸ್ಲೋ ಮೋಷನ್ ದಿತ್ತಿನ ಬೋಲೆ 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 ಅಡಬಿಟ್ಟೆ ಅಕ್ಕ ಅಲ್ವಾ ಬೋಲೆ ಅಲ್ವಾ ಮಿತ್ತು ಬರ್ರೆ ಪಿರವರಿಯರಿಜ್ಜಿ ಈರೇನೆ ಕೈ ಮುಗಿದು ಬರ್ತೀನ ನೇ ಕಲೆಯ ಜೊತೆಗೆ ತಮ್ಮ ಕೈ ಮುಗಿದು ಬರ್ತೀನ ಸಮಾನ ಮಹತ್ವ ನೀಡುತ್ತಿರುವ ಸಮೃದ್ಧ ಅವರು ಪ್ರಸ್ತುತ ಸೇಂಟ್ ಎಲೋಷಿಯಸ್ ಇಂಜಿನಿಯರಿಂಗ್ ಕಾಲೇಜಿನಲ್ಲಿ ಪುರುಷರ ವಾಲಿಬಾಲ್ ಸ್ಪರ್ಧೆ ಮಾಡುತ್ತಿದ್ದಾರೆ. ಮುಡಿಪು ಬೊಕ್ಕ ಕಾವಲ್ಕಟ್ಟೆ ತಂಡದ ಕುಲು ದಯಮಲ್ತದ ವಾಲಿಬಾಲ್ ಪಂದ್ಯಾಟದ ಅಂಗನದಡೆ ಬರಡು ನಮ್ಮೊಂದಿಗೆ ಉಪಸ್ಥಿತರಿರುವುದು ಮುಡಿಪು ಬೊಕ್ಕ ವಿಷಯ. ಆದ್ದರಿಂದ ಎಲ್ಲರೂ ಜೋರಾಗಿ ಚಪ್ಪಾಳೆ ತಟ್ಟಿ ಗೌರವಾನ್ವಿತ ತೀರ್ಪುಗಾರರಾದ ಶ್ರೀ ಸಮೃದ್ಧ ರೈ ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸೋಣ. ಓಕೆ, ರನ್ನಿಂಗ್ ರೇಸ್ ಆಂಡ ಬಾಂಬ್ ಇನ್ ದ ಸಿಟಿ ಮಲ್ಬಲೆ ಬಲೆ ಅಣ್ಣನ ಕುಲೆ ಅಕ್ಕನ ಕುಲೆ ವಾಲಿಬಾಲ್ ದ ಸ್ಪರ್ಧಿಲು ದಯಮಲ್ತು ವಾಲಿಬಾಲ್ ಕೋರ್ಟ್ ದಡೆ ಬರಡು ಮಾತ ಟೀಮ್ ತಗೊಳ್ಳ ಬಲೆ ದಯಮಲ್ತದು ಹೊರನಿಕ್ಕಿನ ಇರುವಿಕೆಯನ್ನು ಗುರುತಿಸದು ಬೋರ್ಡ್ ಮೂಲು ಪಂಡದು ಅಂಚನೆ ಒಂಜಿನೇರ್ದು 10ನೇ ಕ್ಲಾಸ್ ಜೋಗುಲ್ ಬಲೆ ಬಾಂಬ್ ಇನ್ ದ ಸಿಟಿ ಬೇಗ ಬೇಗ ಬಲೆ ಬೇಗ ಒಂದನೇ ತರಗತಿಯಿಂದ 5ನೇ ತರಗತಿವರೆಗಿನ ಮಕ್ಕಳು ಪುರುಷರು ಮತ್ತು ಮಹಿಳೆಯರು ಪೊಂಜೋಕುಲ್ ಒಂದನೇ ಕ್ಲಾಸ್ ಇருந்து 10ನೇ ಕ್ಲಾಸ್ ಜೋಗುಲ್ ಬೇಗ ಬೇಗ ಆಯ್ತಾ ಮಿಡ್ಲು ಅಂತಲೇ ಮಿಡ್ಲು ಉಲೆ ಬಲೆ ಉಲೆ ಚಾಪರಂಜನಕಲು ಒಂದನೇ ಕ್ಲಾಸ್ ಇருந்து 10ನೇ ಕ್ಲಾಸ್ ಮುಟ್ಟ ಕರೆಕ್ಟ್ 1 ಗಂಟೆಗೆ ಒನಸ್ದ ವ್ಯವಸ್ಥೆ ಶುರು ಹಾಕೊಂಡು ಕೋರಿ ರೊಟ್ಟಿ ಅಂಜನೆ 1ನೇ ಕ್ಲಾಸ್ ಇருந்து 10ನೇ ಕ್ಲಾಸ್ ಪೊಣ್ಣು ಜೋಗುಲ್ ರೆಡಿ ಆದಿಪ್ಲೆ ಮೂಲು ಬಲೆ ನಮ್ಮ ಬಾಂಬ್ ಇನ್ ದ ಸಿಟಿ ಯುವ ವಿಭಾಗದ ಅಧ್ಯಕ್ಷರಾಯಿನ ನಿಶಾಂತ್ ಆಳ್ವ ದೇಮುಂಡೆ ಓಕೆ ನಿಶಾಂತ್ ಮಿಡ್ಲು ಬಲೆ ಬಲೆ ಇಡಿ ಬಲೆ ಮೂಲು ಒನಸ್ದ ವ್ಯವಸ್ಥೆನೆ ಬಾರಿ ಗೌಜಿಡು ಈ ಆಟಿದ 1ನೇ ಕ್ಲಾಸ್ ಇருந்து 10ನೇ ಕ್ಲಾಸ್ ಪೊಣ್ಣು ಜೋಗುಲು ನಂಗೆ ವ್ಯವಸ್ಥೆ ಮಲ್ದೇರಿ ಬಾಂಬ್ ಇನ್ ದ ಸಿಟಿಗೆ ಮೂಲ ಬತ್ ರೆಡಿ ಈ ಗೊಬ್ಬುನ ಕಂಡದ ತರೇಟ್ ಡ್ರೆಸ್ಸಿಂಗ್ ಚೇಂಜ್ ಮಲ್ಪೇರ್ ಅಂಚೆ ಮಾನಿ ಬೊಕ್ಕ ಫರಂಗಿಪೇಟೆದ ಮಹಿಳೆಯರ ವಾಲಿಬಾಲ್ ತಂಡ ಬೈದರ ವ್ಯವಸ್ಥೆ ಫರಂಗಿಪೇಟೆದ ಟೀಮ್ ಉಂಟಾ ವ್ಯವಸ್ಥೆ ಫರಂಗಿಪೇಟೆದ ಟೀಮ್ ಬೈದಣ ಬೈದಂಡ್ ಮಾನಿದ ತಂಡ ಮಾನಿದ ಪೊಂಜೋಕುಲ್ನ ವಾಲಿಬಾಲ್ ತಂಡ ಜ್ಯೋತಿ ಅಕ್ಕ ಇಂಚುವಲೆ ಓ ಭೂತಾಯಿ ಜ್ಯೋತಿ ಅಕ್ಕ ವಾಲಿಬಾಲ್ ತಂಡ ಇತ್ತೆ ದಾದವಣ್ಣಗ ರಾಜೇಶ್ವರಿ
ಪರಂಗಿಪೇಟದ ರಾಜೇಶ್ವರಿ ವಾಲಿಬಾಲ್ ಟೀಮ್ ದಾರ್ ಬರೋಡು. ಡ್ಯಾನ್ಸ್ ಕಾಂಪಿಟೇಷನ್ ನಾನು 5 ನಿಮಿಷ ಸ್ಟಾರ್ಟ್ ಆಯ್ರಂಡು ಮಾನಿ ಟೀಮ್ ದಕ್ಲ ಕಲ್ಲಡ್ಕದ ಟೀಮ್ ದಕ್ಲ ಎದುರು ಬರಡು. ಓಕೆ ಮೂಲಂಜಿ ಮ್ಯೂಸಿಕ್ ಓಕೆ ರೆಡಿಯಾ? ಮ್ಯೂಸಿಕ್ ಪಾಡ್ಲಿ ಸ್ಟಾಪ್ ಅನ್ನಾಗ ಸ್ಟಾಪ್ ಮಲ್ದಾರ ನಾನು. ಓಕೆ ರೆಡಿ? ಮುಡಿಪು ಬೊಕ್ಕ ಕಾವಲ್ ಕಟ್ಟದ ಆಂಜೋಕುಲ್ ತಯಾರಾದುಲ್ಲೇರ. ಮುಡಿಪು ಬೊಕ್ಕ ಕಾವಲ್ ಕಟ್ಟೆ ಆಂಜೋಕುಲ್ನ ವಾಲಿಬಾಲ್ ಸ್ಪರ್ಧೆಗೆ ಮುಡಿಪು ಬೊಕ್ಕ ಕಾವಲ್ ಕಟ್ಟೆ. ಓಕೆ ರೆಡಿ? ಮ್ಯೂಸಿಕ್ ಕೈದೇರ್ಪುಲನ ಪುದಕುಲು. ಹಲೋ ಸಂದೀಪಣ್ಣ. ಹಲೋ ಸಂದೀಪಣ್ಣ. ಬಲ್ಲೆ ಇತ್ತೆ ಕೆಲವು ನಿಮಿಷ ಡ್ಯಾನ್ಸ್ ಸ್ಟಾರ್ಟ್ ಆಯ್ರಂಡು ಮುಡಿಪು ದಕುಲು ಒಂಜಿತನ ಕೈದೇರ್ಪುಲೆ ಕಾಂಪಿಟೇಷನ್. ಓಕೆ ಈರ್ನ ಮೈಕ ಇತ್ತಂಡ ಈಗ ಡ್ಯಾನ್ಸ್ ಕಾಂಪಿಟೇಷನ್ ಮಾಡ್ಬರಲ್ಲಿ ಅವರ 7 ನಿಮಿಷ ಮುಗಿಪುಂಡು ಪಲ್ಲೆ ದಯಪಂಡ ಅವು ಆಯ್ಲೆಕನ್ನು ಬೆರಿತು ಡ್ಯಾನ್ಸ್ ಕಾಂಪಿಟೇಷನ್. ಓಕೆ ಸ್ಟಾಪ್. ತೆಂಕಾಯಿ ನಿಕ್ಕಲ 7 ನಿಮಿಷ ಉಂಡು ಅಂತುಲೆ ಐದು ಬೊಕ್ಕ ಇಂಕಲ ಡ್ಯಾನ್ಸ್ ಕಾಂಪಿಟೇಷನ್ ಸ್ಟಾರ್ಟ್ ಆಯ್ರಂಡು ಇಂಕ ಸುರುಮಲ್ ಪೋಡ ಒಂಜಿ ರಡ್ಡು ಗೇಮ್ ಉಂಡ ವಾ ಪುಣದಿ. ಓಕೆ ಅವು ಆಯ್ಲೆಕನ್ನು ಇಂಕಲ ಇನ್ಫಾರ್ಮ್ ಅಪ್ಲೆ. ಓಕೆ ಮ್ಯೂಸಿಕ್ ಚೂರು ಸೌಂಡ್ ಕೊರ್ಲೆ. ನಮ್ಮ ಏನಿತ ಈ ಒಂಜಿ ಕೂಟಗೂ ಮನೋಹರ್ ಶೆಟ್ಟಿ ಕೋಡಿಬೆಟ್ಟು ನಮ್ಮೊಟ್ಟಿಗೆಲ್ಲರಿ ಅರೆಗೆ ನಮ್ಮ ಅಧ್ಯಕ್ಷರೇನ ಕೊಟ್ಟಿಂಜ ಗುತ್ತಿ ವಿಶ್ವನಾಥ್ ಶೆಟ್ಟಿ ಸಾಲ್ ಪಾಡ್ದು ಮನಾದಿಗೆ ಮಲ್ಪಡು ಮೂಡಾಯ್ ಅಂಜನೆ ಅಮರ್ ಆಳ್ವೇರು ಮೇರ್ಲ ಈ ಮಿತ್ತ ಚೌಡಿಗೆ ಬರ್ತದೆ ಸಾಲದ ಮನಾದಿಗೆ ಸ್ವೀಕಾರ ಮಲ್ಪಡು. ಮ್ಯೂಸಿಕ್ ಅಂಜನೆ ನಮ್ಮೊಟ್ಟಿಗೆನೆ ಯುವ ವಿಭಾಗದ ಜವನರ್ನೊಟ್ಟಿಗೆ ನಮ್ಮೊಟ್ಟಿಗೆ ಮಾತ್ರ ವಾಲಿಬಾಲ್ ಗೊಬ್ಬರ ಬಾಲಕೃಷ್ಣ ಶೆಟ್ಟಿ ದೇಮುಂಡೆ ಸಂಜಿತ್ ಬೊಕ್ಕ ಬಾಲಕೃಷ್ಣ ಶೆಟ್ಟಿ ಮಕ್ಕಳೊಂಜಿ ಸಾಲದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡು ಈ ಮಿತ್ತ ಚೌಡಿ ಇವತ್ತು ಎಂಗ್ಲ ಅಧ್ಯಕ್ಷರ ಬಲೆ. ಓಕೆ ಮ್ಯೂಸಿಕ್ ಸಂಜಿತ್ ಸ್ವಾಮಿಲ ಬಾಲಕೃಷ್ಣ ಶೆಟ್ಟಿ ದೇಮುಂಡೆ ಸ್ವಾಮಿ ನಿಗುಲ್ಲ ಒಂದು ಸಾಲದ ಮಾನಾದಿಗೆ ಸ್ವೀಕಾರ. ಸ್ಟಾಪ್. ಹಲೋ ಸಂದೀಪಣ್ಣ 5 ನಿಮಿಷ ಉಂಡವು ನನ್ನ ಪಡ್ಡಾಯ್ ಅಪ್ಪ ಡ್ಯಾನ್ಸ್ ಕಲಕ చెప్పಡ ಓ ಡ್ಯಾನ್ಸ್ ಟೀಮ್ చెప్పಡ రెడీ అవడా రెడీ రెడీ అడా అప్ప కల్లడకల మాడిలో కలక చెప్పలే ಪಡ್ಡಾಯ್ ಪಡ್ಡಾಯ್ ಬಲೆ ರೆಡಿ ಅಲ್ಲೇ ಇಂಕ್ಲೆ ಪಂಡ ಸಮಯದ ಅವಕಾಶ ಬಾರಿ ಕಮ್ಮಿ ಉಂಡು ಅಂದ ಮೂಲ ಗೇಮ್ಸ್ ಎಲ್ಲ ಮಸ್ತ್ ಉಂಡು ಅಂದ ಐಕೋಡದ ಟೀಮ್ ದಾಖಲೆ ಮಿತ್ತೊಂದು ನತ್ತ ತಿರ್ತಿ ಜಪ್ಪ ಮ್ಯೂಸಿಕ್ పొర్లు పొర్లు ఈ తుಳುనాడు అసార ఎసడుద తామర నమ బాసే అపర్లుడు ಸ್ಟಾಪ್. ಈ ಒಂಜಿ ಬಂಟೆರಿನ ಕೆಸರದ ತೆಂಕಾಯಿ ಬೇತೆ ಬೇತೆ ನಮ್ಮ ತಾಲೂಕದ ಬೇತೆ ಬೇತೆ ಹೊಲ ಹಿಡ್ದು ಬೈದಿನ ಮಾತ ಸಮಾಜ ಬಾಂಧವರನ್ನೇ ಮೋಕೆಡಿ ಎದುಕೊಂದುಲ್ಲ ಮಾತರಿನ ಸ್ವಾಗತ ಮಲ್ತೊಂದು ಮಾತರಿನ ಆತಿಥ್ಯನು ಸ್ವೀಕಾರ ಮಲ್ತು ಬೋಡು ಬಂಡದ ನಿಖಿಲ ವಿನಂತಿ ಮಲ್ತೊಂದುಲ್ಲ. ಸ್ಟಾಪ್. ಮಾತರೆಗಳ ಹೃದಯ ಸ್ಪರ್ಶಿ ಸ್ವಾಗತ ಎಂಗಲ ಆತಿಥ್ಯನು ಮಾತರಲು ಸ್ವೀಕಾರ ಮಲ್ತು ಬೋಡು ಮಾತ ವಲಯದ ಅಧ್ಯಕ್ಷರು ಕಾರ್ಯದರ್ಶಿ ಅಂಚನೆ ಸದಸ್ಯರು ಇನಿ ಗೊಬ್ಬರ ವೇದಿನ ಮಾತ ಬಂಧುಲೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಪಡ್ಡಾಯ್ ಸ್ಟಾರ್ಟ್. ಮ್ಯೂಸಿಕ್ ಗಂಡಡು ನಿಧೀಶೋಡ ಮಲ್ಪೋಲಿ ಬಾರಿ ಒಂಜಿ ಅಮೂಲ್ಯವಾಯಿನ ಸೊತ್ತುನು ಗಂಡಡು ದೆಂಗಾದಿತ್ತೇರು ಸಂದೀಪ್ ಸಂದೀಪಣ್ಣ. ಹಲೋ ಸಂದೀಪಣ್ಣ ಕಂಡಡು ಒಂಜಿ ಬಾರಿ ಅಮೂಲ್ಯವಾಯಿನ ಸೊತ್ತುನು ಒಂಜಿ ದೆಂಗಾದಿತ್ತೇರು ದಾದೆ ನಿಧಿಶೋಧ ಮಲ್ಪುನ ಮುಖಾಂತರ ಇನ್ ಏರ್ ದೆತ್ತೇರು ಅಕ್ಲೆಗೆ ಅವು ಇನಾಮು ನಿಧಿ ಪೋಂತಲೆ ಕಣ್ಣೆಡೆ ಅವು ನಿಧಿ ಎತ್ತು ಓಕೆ ಆ ಕಂಡೋರ್ ದೀತೇರ ಅಮೂಲ್ಯವಾಯಿನ ಒಂಜಿ ವಸ್ತು. ಓಕೆ
ಇರಾಗ ಅವನಿದೆಯೇ ತರಟುಪ್ಪು ನಂದತ ಐಕೆ ಬಂದ್ಪುನು ಪ್ರಾಯ ಬಂದಾಗ ಮದ್ಮೆ ಅವಡು ಐಕೆ ನಿಧಿ ಓನ್ ಉಂಡೈತೆ ಸಂದೀಪಣ್ಣ ನಿಧಿ ನಾಡೋಡಿತ್ತೆ ಸಂದೀಪಣ್ಣ ತಿಕ್ಕಣಲೆ ಸಂದೀಪಣ್ಣ ಓಕೆ ಲೇಡೀಸ್ ಬಲೆ ಅಲ್ಲ ಪೊಂಜೋಕುಲ್ ಬಲ್ಲೆ ಇದು ಆಂಡ ಮುಗಿಂಡಲು ಒಂಜಿ ರೌಂಡ್ ಉಂಡು ಎಂಕೆಲ್ಲ ಬಯ್ಯ ಮುಟ್ಟ ನಿಮಿಷ ಬೋಡು ಏತು ನಿಮಿಷ ಬೋಡು ಅಲ್ಪ ಒಂಜಿ 15 ನಿಮಿಷ ಬೋಡು ಇತ್ತ ಡ್ಯಾನ್ಸ್ ತಕ್ಕ ರೆಡಿ ಇರತ್ತ ಕೂಡ ಉಂತವರ ಇರಾಕ್ಲೇನ ಆಗ್ಲೇ ತತ್ತಿರತ್ತೆ ಅವ ಪಲಾವ್ ತಿಂದು ಬರಡ ಅಂದವರ ಕೂಡ ಸಂದೀಪ್ ಶೆಟ್ರೆ ಆಂಡಕಲ್ನ ಅವ್ಳು ಕಾಲ್ ಕೊರ್ಲೆ ಅಕುಲ್ ಬನ್ ನೃತ್ಯ ಸ್ಪರ್ಧೆ ಶುರು ಮಲ್ಪಾಡ್ ಅಂದ ಅಪ್ಪ ನಿಕಲು ಉಂತೋಡತ್ತ ಮೈಕ ಕೇಡು ಕೇನುಜಿ ಮೂರು ಡ್ಯಾನ್ಸ್ ಆಗ್ಲೇ ಮೈಕ್ ಐತೆ ನಾ ಬುಜಿಗೆ ಕಾಲಿ ಉಂಜೆ ಅತ್ತೆ ಕಾಲ್ ಕೊಡ್ತಲ್ಪ ಮೀರ್ ವಿಸಿಲ್ ಬಾಡಿ ಎರಡ ಮೈಕ ಬೋಡೊಂದು ಇಜ್ಜತೆ ನಿಕಲು ಉಂತವಲ್ಲಿ ಆ ಟೈಮ್ ಬಿಡು ಜಪ್ಪಡಕಲು ಜಪ್ಪಡ್ ಓಕೆ ಜಪ್ಪುಲೆ ಮಾಣಿ ಒಲೆ ಎಲ್ಲ ಕಲ್ಲಡ್ಕಲ್ ಇಲ್ಲ ಜಪ್ಪುಲೆ ಜಪ್ಪುಲೆ ಹಾ ಜಪ್ಪುಲೆ ರೆಡಿ ಇಲ್ಲ ಜಪ್ಪುಲೆ ಸುರುಕು ಒಂಜಿ ವಲ ಯಾತೆ ಅದು ರೆಡ್ ಒಲೆ ಉಪ್ಪುನೇ ರೆಡ್ ಒಲೆ ರತ್ನ ಒಟ್ಟಿಗೆ ಜಪ್ಪು ಇರುತ್ತೆ ಅಂದ ಒಟ್ಟಿಗೆ ಜಪ್ಪುರೆ ಜೋಕಲ ನಿಕ್ಲೆ ಅಂತ ಕೊಡ್ತು ನಿಕ್ಲ ಅಡಿಗೆ ಜಪ್ಪುಲೆ ಆವು ಬಾರೆಡ್ಡೆ ಬಾತರ ನಿತ್ಯದ ಸ್ಪರ್ಧೆಗೆ ಮಾನಿ ವಲಯದ ತಂಡದ ಜೋಕುಲು ಜತ್ತೊಂದುಲ್ಲೇರಿ ಅಕ್ಲೇನೆ ನಮ್ಮ ಮಾತೆರ್ಲ ಕೈತಾಟಿದೊಟ್ಟಿಗೆ ಅಕ್ಲೇನೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪುಗ ಹಲೋ ವಲಯದ ಕಡೆ ಒಂಜಿ ವಿಸಿಲ್ ತಿಕ್ಕುವ ಬಿಗಿಲ್ ತಿಕ್ಕುವ ಒಂಜಿ ಕುಕ್ಕರ್ದಲ್ಲ ಪರಂಗಿಪೇಟೆ ವಲಯದ ಹೋಟೆಲ್ ಅಶೋಕ್ದ ಮಾಲಕರೇನ ಅಶೋಕ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಆರ್ಲ ಈ ಸಾಲದ ಮಾನಾದಿಗಿನ ಸ್ವೀಕಾರ ಮಲ್ಪಡು ಅಂಚೆನೆ ನಂಗೆ ಇನ್ನಿತ ಈ ಕಾರ್ಯಕ್ರಮಗೂ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ಕೊರಂಚಿನ ವಿಠಲ್ ಆಳ್ವೇರಿ ಕಿರಣ್ ಕ್ಯಾಟ್ರಿಂಗ್ ದ ಮಾಲಕರೇನ ವಿಠಲ್ ಆಳ್ವೇರಿ ನಮ್ಮೊಟ್ಟಿಗೆ ಆರ್ಲ ಮಿತ ಜೋಡಿ ಬತ್ತದ ಸಾಲದ ಮಾನಾದಿಗೆಯನ್ನು ಸ್ವೀಕಾರ ಮಲ್ಪಡು ಬಣ್ಣದ ಕೇಳೊಂದುಲ್ಲೆ ಇನ್ನಿತ ನಮ್ಮ ಕಾರ್ಯಕ್ರಮಕ್ಕೂ ಬೆಳ್ಳೂರು ವಲಯದ ಪುಷ್ಪರಾಜ್ ಶೆಟ್ರ್ ಅಂಚನೆ ನಮ್ಮ ಬಂಟ್ವಾಳ ತಾಲೂಕು ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾಯನ ಪುಷ್ಪರಾಜ್ ಶೆಟ್ರ್ ಬೆಳ್ಳೂರು ಬೈದೇರು ಮೇರೆಲ್ಲ ಎಂಕ್ಲು ಸಮಿತಿದ ಪರವಾದ ಸ್ವಾಗತ ಮಂತ್ಲೊಂದು ವಿಶ್ವನಾಥ್ ಶೆಟ್ರ್ ವಲಯ ಅಧ್ಯಕ್ಷರು ಗೌರವಿಸೋಡೊಂದು ಪಂದ್ಕೇನೊಂದು ಆ ಸಾಂಗ್ ನೊಂಜಿ ಬೇಗ ತೊಟ್ಟೆಡ್ ಕಡ್ದು ಕೊರ್ಲೆ ತಕ್ಲಿಗೆ ಬೇಗ ಒಯ್ಟ್ಲ ಪಾರ್ದು ಕೊರ್ಲೆ ಸರಪಾಡಿಲ ವಾಮದ ಪದವದಲ್ಲ ವಾಲಿಬಾಲ್ ಆಂಜೋನ ಕುಲಿತಂಡ ಒಂಜಿ ಬಲೆ ಅನ್ನ ಸರಪಾಡಿ ವಾಮದ ಪದವು ಪುರುಷರ ವಾಲಿಬಾಲ್ ಸ್ಪರ್ಧೆ ಮಾನ್ಯ ವಲಯದಾಗಲು ಜಡ್ಜಿಗೆ ಸೆಂಟರ್ ಆದ ಬರೋಡಿಗೆ ಪಿರಬಲ್ ಎಂಚಿ ಪಿರ ಮಾನ್ಯ ವಲಯದಾಗಲು ಅಂತೆ ಪಿರಬಡ್ ಜಡ್ಜಿ ಉಳ್ಳೇರು ಜಡ್ಜಿಗೆ ಸೆಂಟರ್ ಜಡ್ಜಿ ಗೊತ್ತಾಣತೆ ದಿನೇಶ್ ಶೆಟ್ರ್ ಕೊಟ್ಟಿಂಜ ಓಲಿ ತಂಡಾಲ ಬರೋಡು ವೇದಿಕೆ ಬರೋಡು ಹರಿಸಣ್ಣ ಹಲೋ ಮಾನ್ಯ ವಲಯದಕ್ಕೂ ಜಡ್ಜಿಗೆ ಸೆಂಟರ್ ಆದ ಬರೋಡು ಜಡ್ಜಿ ಅವಳೆ ಎತ್ತಿನ ಅವಳೆ ಪ್ಲೇ ಹರಿಶ್ಚಂದ್ರಣ್ಣ ಸಂದೀಪಣ್ಣ ಒಂದು ನಿಮಿಷ ಅಂತಲೇ ಅತ್ತೆ ಇದು ಕಾಂಪಿಟೇಷನ್ ವಲಯದ ಇದು ಮಾನಿ ವಲಯ ಇಲ್ಲ ಕಲ್ಲಡ್ಕ ವಲಯ ಇಲ್ಲ ಮಾನಿ ಫಸ್ಟ್ ಹಲೋ ಸಂದೀಪಣ್ಣ ಪದ್ಯ ಉಂತಲ್ಲೇ ಕೇನುಜಿ ಇದು ಕಾಂಪಿಟೇಷನ್ ಗಲಾಟೆ ಅವು ಪದ್ಯ ನತ್ತು ಬಾಡು ನೀ ಅಯ್ಯೋ ದೇವರೇ ಸಂದೀಪ್ ಶೆಟ್ಟಿ ಉಜಿರೆ ಉದ್ಯಮಿಲು ಓಲಿತನ ವೇದಿಕೆ ಬಾಡೋನ್ ಕೇನೊಂದುಲ್ಲ ಸಂದೀಪ್ ಶೆಟ್ಟಿ ಉಜಿರೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಭಿನ್ನರಾದ ಬೈದೇರು ಅರೇನೆ ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರೈನ ನಿಶಾಂತ್ ಕಾವ ದೇಮುಂಡೆ ಮೇರೆ ಸಾಲ್ಪಾಡದು ಮೂಕೆಡೆ ಎದುಕೊಂಡು ವಿನಂತಿ ಮಲ್ತವನೆ ಮುಡಿಪು ವಲಯದ ಅಧ್ಯಕ್ಷರು
ಜಯಾನಂದ ಶೆಟ್ಟಿ ಅಂಚನೆ ಕಾರ್ಯದರ್ಶಿ ಆಯ್ನಂಚಿನ ಹರೀಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಉಳ್ಳೇರಿ ಅಕ್ಲಿಗಿಲ್ಲ ಸಾಲದ ಮನಾದಿಗೆ ಮಲ್ಪಡು ಬಣ್ಣದ ನಮ್ಮ ವಲಯದ ಅಧ್ಯಕ್ಷರಿಡ ವಿನಂತಿ ಮಲ್ತೊಂದಿಲ್ಲ ಈತೆ ನಿತ್ಯ ಸ್ಪರ್ಧೆ ಪ್ರಾರಂಭ ಆಪಂಡು ಮಾನಿ ವಲಯದಕ್ಕಲು ರೆಡಿ ಆಯ್ತಾ ಪದ್ಯ ಪ್ಲೇ ಮಲ್ಪ್ಲೇ ತುಳುನಾಡ ಸೀಮೆ ಪಡುಮಲೆ ಕಾಯರೆ ಕಾಡುಡುಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡುಯೇ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಮಾರಿಡುಕೆ ನುಡುಯೇ ಪಕ್ಕಿದ ಬುಲಿಪು ಕೋರಿದ ಕೆಲೆಪು ಮಾರಿಡುಕೆ ನುಡುಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡುಯೇ ಕಾಯರ ಕಾಡುಡುಯೇ ತೆಚ್ಚಿ ಕೋಲದ ತೆಂಬರೆ ತೋರುಡು ಪಾಡ್ದನಯೇ ಕಕ್ಕರ ತೆಚ್ಚಿ ಕೋಲದ ತೆಂಬರೆ ತೋರುಡು ಪಾಡ್ದನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ ಕೋಲೋಗು ನೇಮ ನೇಮ ಕೊಂಜಿ ಓಮ ಅಂಕೋಗು ಆಯನಯೇ ತುಳುನಾಡ ಸೀಮೆ ಪಡುಮಲೆ ಬೂಡು ಕಾಯರೆ ಕಾಡುಡುಯೇ ಕಾಯರ ಕಾಡುಡುಯೇ ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ಏ ದೈವ ದೇವಿರೆ ಸಿಗಿತು ಒಂದು ಕಾರ್ಮಿಕದ ಒಡಿತು ದೈವ ದೇವಿರೆ ಸಿಗಿತು ಒಂದು ಕಾರ್ಮಿಕದ ಒಡಿತು ವಾಪೊರ್ಲು ಏ ವಾಪೊರ್ಲು ಏ ಉಡುವರಿ ಬಿತ್ತದೆ ಉಂಡಾಯಿತು ನಾಡು ವಾಪೊರ್ಲು ಏ ಉಡುವರಿ ಬಿತ್ತದೆ ಉಂಡಾಯಿತು ನಾಡು ವಾಪೊರ್ಲು ಏ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡುದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಕಂಗಿನ ಮರಟೆ ಪಿಂಗರಡಲ ಕೊಡು ಹಾರಿನ ಮರಟೆ ಹೆಂಡಲುಡಲ ಕೊಡು
ಬಲ್ಲೇಡ್ ಬಲ್ಪೆ ಬಾಯಿ ಬಿಡ್ಲಕೋಡು ಕುಂಜಾಡ್ ಕುತ್ಕೆ ಕುಲಿ ಬಿಡ್ಲಕೋಡು ತುಪ್ಪ ಪಾಡೋಡು ಸುರಾಲ್ ತೋಡು ಬೈ ಬಿಟ್ಟಡು ಬೆಲ್ ಬಜಾರ್ ಪೋಡು ಅರಿ ಕಟ್ಟೋಡು ಕುಚಟ್ಟು ಪಾಡೋಡು ಪನಾವ್ ಕಟ್ಟೋಡು ಸರ್ಕಾರ ತೋಡು. ಹಲೋ ಅಣ್ಣ ಬಾರ್ಸೋಕಾದ್ರೆ ಮಾತ್ರ ಜೋರ ಕೈ ತಾಡ್ಕೊರ್ಲಿ ಬಾರ್ಸೋಕ ಡ್ಯಾನ್ಸ್ ಮಲ್ತೀರಿ ಅಂಚನೆ ಐತೆ ಬಾಲ್ ಪಾಸಿಂಗ್ ಒಂಜನೇ ಕ್ಲಾಸ್ ಹಿಡಿದು ಸೆಕೆಂಡ್ ಟೀಮು ರೆಡಿ ಆದ ಪೋಡಿತ್ತೆ 10ನೇ ಕ್ಲಾಸ್ ಆಂಜೋಕುಲ್ ಬಲೆ ಆಂಜೋಕುಲ್ ಪೊಂಜೋಕುಲ್ ರೆಡಿ ಇತ್ತು ಬೇಗ ಒಂಜನೇ ಕ್ಲಾಸ್ ಹಿಡಿದು ಸೆಕೆಂಡ್ ಟೀಮ್ ರೆಡಿ ಆದ ಪೋಡು ಒಂಜಿ ನಿಮಿಷ ಅಲ್ಪ ಉಂತಲೆಣ್ಣ ಚೂರು ಆಂಜೋಕುಲ್ ನೆಕ್ಸ್ಟ್ ರೆಡಿ ಆದಿ ಪ್ಲೇ ಬಲೆ ನಿಕುಲು ಮೀಯರ ಬೈದ್ರೆ ಕೊಪ್ಪೆರ ಬೈದ ಬಣ್ಣ ಸಾಬುನು ಮಾತೊಂದು ಬೈದಳು ಸಂಜಯ್ ಇಡಬಲೆ ಕೆಸರ್ ಬರ ದಕ್ಕೊಚ್ಚಿ ಕಣ್ಣು ಗೇರೇರ್ನ ಇಡಬಲೆ ನಮ್ಮೊಟ್ಟಿಗೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಸಂದೀಪ್ ಸತೀಶ್ ಭಂಡಾರಿ ಗೊತ್ತು ಸಂಗೀತ ಕುರ್ಚಿಲ ಪಾಸಿಂಗ್ ದ ಬಾಲ್ ಒಟ್ಟಿಗೆ ಮಲ್ಪೆ ಜೋಕುಲ್ ಬತ್ತು ಸರಿ ಸರಿ ಬಾಂಬ್ ಇನ್ ದ ಸಿಟಿ ಅನ್ನಕ ಸಂಗೀತ ಕುರ್ಚಿಲ ಪಾಸಿಂಗ್ ದ ಬಾಲ್ ದೇಮುಂಡೆ ಮೇರೆ ಸಂಗೀತ ಕುರ್ಚಿಲ ಪಾಸಿಂಗ್ ದ ಬಾಲ್ ಓಕೆ ಮೋಕೆಡೆ ಸಂಗೀತ ಓಲಿತಲ ಬರಡು ದಯಮಾಲ್ದ ಕುರ್ಚಿ ಬತ್ತೊಂದು ಬರಡು ಅಂಜನೆ ಸುದೀಕ್ಷಾ ಶೆಟ್ಟಿ ಮೇರೆಗೆ ಮಲ್ಲಿಕಾ ಆಲ್ವಾ ಮೇರೆ ಬತ್ತದ ಸಾಲದ ಮನಾದ್ಗೆ ಮಲ್ಪೊಡು ಬಣ್ಣದ ಕೇಂಡೋನ್ವೆ ಮಲ್ಲಿಕಾ ಆಲ್ವಾ ಅಂಚನೆ ತಾಲೂಕು ಬಂಟರ ಸಂಘದ ಕಾರ್ಯಕಾರಿ ಸಮಿತಿದ ಸದಸ್ಯರಂಚನೆ ನಮ್ಮ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಗೌರವ ಸಲಹೆಗಾರರಾಯಿನ ಮುಂಡಾಜೆಗುತ್ತು ಜ್ಯೋತೀಂದ್ರ ಶೆಟ್ರೆ ನಮ್ಮೊಟ್ಟಿಗೊಳ್ಳೆರಿ ಅರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡೆದುಕೊಂಡು ನಮ್ಮ ವಲಯದ ಅಧ್ಯಕ್ಷರಾಯಿನಂಚಿನ ಕೊಟ್ಟಿಂಜಗುತ್ತು ವಿಶ್ವನಾಥ್ ಶೆಟ್ರೆ ಸಾಲದ ಮಾನಾದಿಗೆ ಮಲ್ಪಡು ಪಣದಾರಡ ವಿನಂತಿ ಮಲ್ತೊಂದಿಲ್ಲ ಸೆಕೆಂಡ್ದ ಕಲತಾಯಿ ನೃತ್ಯ ಗುಬ್ಬು ಇತ್ತೆ ತಯಾರಾದುಲ್ಲೇರಿ ಕಲ್ಲಡ್ಕ ವಲಯ ಹಲೋ ಬಾಲ್ ಪಾಸಿಂಗ್ ಬೇತೆಯರ್ಲ ಉಲ್ಲೇರಾ ಡಿಗ್ರಿದ ಜೋಕುಲು ಪೊಣ್ಣು ಜೋಕುಲು ಬಲೆ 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 ಬಾಲ್ ಪಾಸಿಂಗ್ ಏರ್ಲ ಇತ್ತು ನಾನ ಬಲೆ ದಯಮಲ್ತದ ಕೆಸರ್ತ ಕಂಡೋಗು ಜಪ್ಪುಲೆ ಕೈಪಾಡಿ ಹೊಳೆಯಲಿ ದೋಣಿ ಕಂತಿತು ಅದಕ್ಕೊಂದು ಮೀನು ಬಂದು ಹಚ್ಚಿಕೊಂಡಿತು ಬೆಟ್ಟದ ಅಂಚಿನಲ್ಲಿ ಹುಲಿ ಹೊಂಚಿದೆ ಕಟ್ಟಿ ನೋಡೋದ ಮೆಟ್ಟಿ ಬಿಡ ಹಲೋ ಅಲ್ಪ ಡ್ಯಾನ್ಸ್ ಕಾಂಪಿಟೇಷನ್ ಲ ಒಂದುಂಡು ಅಕ್ಲೆಗೆಲ್ಲ ನಿಕಲು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅವರ ಮಾತೆಲ್ಲ ಜೋರನ ಕೈತಾಡಿಕೊರ್ಲೆ ಅಂಚನೆ ಮೂಲು ಗೇಮ್ಸ್ ಲ ಒಂದುಂಡು ನೆತ್ತ ಒಟ್ಟಿಗೆಲ್ಲ ನಿಕಲು ಪಾಲ್ಪಡೆಲೆ ಆಯ್ನಾತು ಬೇಗ ಬೇಗ ರಡ್ ಕಾರ್ಯಕ್ರಮ ಮುಖ್ಯ ಒಂದು ಬಾಡು ದಾಗೋಸ್ಕರ ಗೇಮ್ಲ ಜಾಸ್ತಿ ಉಂಟು ಅದಕ್ಕೋಸ್ಕರ ಡಿಗ್ರಿದ ಒಂಜಿನ ಹಿಡ್ದು ಡಿಗ್ರಿ ಮುಟ್ಟದ ಪೊಣ್ಣು ಜೋಕುಲು ಬಲೆ ಬಾಲ್ ಪಾಸಿಂಗ್ ಅಲ್ಪೊಂಚೂರು ಗೇಮನು ಉಂತಲೆ ಮುಲ್ಪ ಕಲ್ಲಡ್ಕ ವಲಯದಕ್ಕಲ್ನ ಒಂಜಿ ನೃತ್ಯ ಪ್ರದರ್ಶನ ಕೊರೊಂದುಲ್ಲೇರಿ ಕಾಂಪಿಟೇಷನ್ ಅವು ಕಲ್ಲಡ್ಕ ವಲಯ ಒಂಜಿ ನಿಮಿಷ ಸ್ವಲ್ಪ ಆ ಗೊಬ್ಬುನು ಉಂತಲೆ ಸ್ಟಾರ್ಟ್ ಮಾಡ್ಬಿಡ್ಲೆ ಕೇಸರಿ ಪಡ್ಲೆ ರೆಡಿ ಉಳ್ಳೇರದ ಅಣ್ಣ ಡಿಜೆ ಉಂತಲೆ ಅಕಲ್ನ ಕ್ಯಾಸೆಟ್ ಪಡ್ಲೆ ಅಕಲ್ನ 1ನೇ ತರಗತಿಯಿಂದ 10ನೇ ತರಗತಿವರೆಗಿನ ಪಾಸಿಂಗ್ ದ ಬಾಲ್ ಪೊಂಜೋಕುಲ್ ಬರೋಡು 1ನೇ ಕ್ಲಾಸ್ ಹಿಡಿದು 10th ಸ್ಟ್ಯಾಂಡರ್ಡ್ ಬಿಟ್ಟ ಲಕ್ಕಿ ಗೇಮ್ ಪಾಸಿಂಗ್ ದ ಬಾಲ್ ಪೊಂಜೋಕುಲ್ ದಯಮಲ್ತು ಬರೋಡು ಓಕೆ ಡಿಜೆ ದಾರೆ ಅಕಲ್ನ ಕ್ಯಾಸೆಟ್ ಪಾಡ್ಲೆ ಪ್ಲೀಸ್ ದಯಮಲ್ ಪ್ಲೀಸ್ ಡಿಜೆ ದಾರೆ ಉಡುವರಿ ಬಿತ್ತದೆ ಉಂಡಾಯಿ ತುಳುನಾಡು ವಾಪೊರ್ಲು ವಾಪೊರ್ಲು
ದೇವರೇ ಸುಗಿಪು ஒரு ಕಾರ್ಮಿಕದ ಉಳಿಪು ವಾಪೊರ್ಲು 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 ನಗಮಂಡಲ ಕೋಲ ತುಳುಪಾದನ ಮಲ್ಲ ತುಳುವಪ್ಪೆ ಸಿರಿಪಾದುವೆ ನಮ್ಮ ತುಳುವಪ್ಪೆ ಸಿರಿಪಾದುವೆ ಅಟಕೂಟದ ಬೈಲು ಅಂತೋಹಾಯನ ಜಾಲು ತುಳುವಪ್ಪೆ ಮಟ್ಟೇಳು ನಮ್ಮ ತುಳುವಪ್ಪೆ ಮಟ್ಟೇಳು ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು ವಾಪೊರ್ಲು ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು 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 ನಡಮದ ಪೊಲ್ಲು ಎಡೆಮದು ಕುದ ತಿರ್ಲು ನಮ್ಮೂರು ನಮ್ಮ ಕಾದಿಯೇ ನಮ್ಮೂರು ನಮ್ಮ ಕಾದಿಯೇ ಚಂಡಿ ಕೋರ್ದಬ್ಬು ಕೋಟಿ ಚೆನ್ನಯರು ಕಾಂತಬಾರೆ ಬುಧಬಾರೆ ಕಾಂತಬಾರೆ ಬುಧಬಾರೆ ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು ವಾಪೊರ್ಲು ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು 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 ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು ಅಲ್ಪತುಲೆ ಮುಲ್ಪತುಲೆ ಏಳು ಗಿಡದ ಸಂಕಮಲೆ ಗಟ್ಟಗರು ಕಾಡಬೆರು ಪನ್ಪುಂಡಲ್ಪ ಗುರು ಗುರು ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ತಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ ತಿರುಪಗರಿ ಮಡುಕುಡರಿ ತೀಲೆ ಅಲ್ಪ ಕುತ್ತರಿ ಪಿಲಿಬಲಿಪೆ ಪುಂಡದೆ ಪಂದುಂಡಲ್ಪ ಕಂದೊಡಿ ಅಟ್ಟೆ ಬಲೆ ಮಾರಿ ಬಲೆ ಪಾಡಿ ಅಲ್ಪ ಕಂತಲೆ ಗುಡುವರಿ ಬಿತ್ತದೆ ಉಂಟಾಯಿತು ನಾಡು ವಾಪೊರ್ಲು ವಾಪೊರ್ಲು ದೈವ ದೇವರೇ ಸುಗಿಪು ஒரு ಕಾರ್ಮಿಕದ ಉಳಿಪು ದೈವ ದೇವರೇ ಸುಗಿಪು ஒரு ಕಾರ್ಮಿಕದ ಉಳಿಪು ವಾಪೊರ್ಲು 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 ಧನ್ಯವಾದ ಕಲ್ಲಡ್ಕದ ಓಕೆ ಬಾರ್ಸೋಗಾದ್ರೆ ಮಾತೆಲ್ಲ ಜೋರ ಕೈತಾ ಹಿಡ್ಕೊಳ್ಳುತ್ತಕ ವೆರಿ ಗುಡ್ ಜವನೇರ್ನ ವಾಲಿಬಾಲ್ ಕಲ್ಲಡ್ಕ ಬೊಕ್ಕ ಸದೀಪ ಮಹಿಳೆಯರ ತಂಡದಗಳು ತಯಾರಾದ ಕೂಡಲ್ಪ ಕುರ್ಚಿ ಮುಕ್ತ ವಿಭಾಗ ವಾಲಿಬಾಲ್ ಅಂಜನೆ ಇನ್ನಿತ ಈ ಒಂಜಿ ಅಂಜನೆ ಬೌಲಿಂಗ್ ಪಾಸಿಂಗ್ ಬಾಯ್ಸ್ ಬಲೆ ಬೇಗ ಹೆಸರದ ಗೊಬ್ಬು ಈ ಕೂಟ ವಿಠಲ್ ಆಳ್ವಾ ಸಂಗೀತ ಮನೆ ಕುರ್ಚಿ ಮುಕ್ತ ವಿಭಾಗದ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ
ಮಲ್ಲ ಪ್ರೋತ್ಸಾಹಕರಾಯಿನಂಚಿನ ವಿಠಲ್ ಆಳ್ವೆರೆಗೆ ಓಕೆ ನಿಶಾಂತ್ ಕಾವಾ ದೇಮುಂಡೆ ಮೇರೆ ಸಾಲದ ವಿನಂತಿ ಮಾಡ್ತಾರೆ ಬಾಯ್ಸ್ ಯುವ ವಿಭಾಗದ ಅಧ್ಯಕ್ಷರಾಯಿನ ನಿಶಾಂತ್ ಕಾವಾ ದೇಮುಂಡೆ. ಓಕೆ ಸಂಗೀತ ಕುರ್ಚಿ 1 ರಿಂದ 10 ಅಂಜನೆ ಮಹಿಳೆಯರ ನಮ್ಮ ಪರಂಗಿಬಿಟ್ಟಿ ವಲಯದ ನಿಕಟಪೂರ್ವ ಸಂಗೀತ ಕುರ್ಚಿ 1ನೇ ಕ್ಲಾಸ್ 10ನೇ ಕ್ಲಾಸ್ ಪೊಣ್ಣು ಜೋಕಲೆಗೆ ಅಂಜನೆ ಸಾಲದ ಕುಡಂಜಿ ಮಹಿಳೆಯರ ಮುಕ್ತ ವಿಭಾಗದ ಅಂಜನೆ ದಿವಾಕರ್ ಶೆಟ್ರೆ ಪರಾರಿ ಗೊತ್ತು. ಓಕೆ ಮನೋಹರ್ ಶೆಟ್ರೆ ಕೂಡಿಬಿಟ್ಟು ಅವರೆಲ್ಲ ಸ್ವಾಗತ ಮಾಡ್ತಂದಿಲ್ಲ. ಒಂದು ಜೋಗಲು ಬೇಗ ಬಲೆ 1ನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ ಆನಂದ್ ಶೆಟ್ರೆ ಪರಂಗಿಪೇಟೆ ವಲಯದ ನಮ್ಮೊಟ್ಟಿಗೆ 1ನೇ ಕ್ಲಾಸ್ ಇರ್ದು ಸೆಕೆಂಡ್ ಪೀಸ್ 1ನೇ ತರಗತಿಯಿಂದ 10ನೇ ಸೆಕೆಂಡ್ PUC ವರೆಗಿನ ಹುಡುಗಿಯರು ಸಂಗೀತ ಕುರ್ಚಿ ಸ್ಪರ್ಧೆಗೆ ಬರೋಡು. ಡ್ಯಾನ್ಸ್ ಕಾಂಪಿಟೇಷನ್ ಆಡ 1ನೇ ತರಗತಿಯಿಂದ ಸೆಕೆಂಡ್ PUC ಮುಟ್ಟದ ಜೋಕುಲು ಕಲ್ಲಡ್ಕ ಬೊಕ್ಕ ಸಜಿಪ ತಂಡದ ಪುರುಷರು ವಾಲಿಬಾಲ್ ಸ್ಪರ್ಧೆಗೆ ತಯಾರಾದು ಪೋಡನ್ನ. ಕಲ್ಲಡ್ಕ ಬೊಕ್ಕ ಸಜಿಪ ನಿಕಟಪೂರ್ವ ಕಾರ್ಯಂತರೈನ ಗಿರೀಶ್ ಶೆಟ್ರೆ ಗುಂಪನ ಮಜಲ್. ಈ ಸಂಗೀತ ಕುರ್ಚಿ ಆಯ್ಬೊಕ್ಕ ಮಹಿಳೆಯರ ಮುಕ್ತ ವಿಭಾಗದ ಸಂಗೀತ ಕುರ್ಚಿ ಬೇಗ ಬರೋಡು. ಅಂಚನೆ ಮೂಲು ಬಾಯ್ಸ್ ನಾಕಲ್ನ ಬಾಲ್ ಬಾಸಿಂಗ್ ಮ್ಯೂಸಿಕ್ ಪಾಡ್ಲೆ ನನ್ನ ಪಾಡಲಿ ನಮ್ಮ ಪಾಡ್ಲೆ ಕ್ಯಾಸೆಟ್ ಒಟ್ಟ ಸ್ಪಿಂಟಲೆ 1 ನಿಮಿಷ ಮೂಲು ಸಂಗೀತ ಕುರ್ಚಿಗೆ ರೆಡಿ ಅಲೆ 1ನೇ ಕ್ಲಾಸ್ ಇರ್ದು 18ನೇ ಕ್ಲಾಸ್ ಮುಟ್ಟ PUC ಮುಟ್ಟದ ಒಂದು ಜೋಕು 1ನೇ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ ಸಂಗೀತ ಕುರ್ಚಿ ಮಹಿಳೆಯರನ್ನ ನೆತ್ತ ಬೆರಿಕ್ ಮುಕ್ತ ವಿಭಾಗದ ಡಿಗ್ರಿ ಇರ್ದು ಮುಕ್ತ ವಿಭಾಗ ಮುಟ್ಟದ ಮಹಿಳೆಯರು ಸಂಗೀತ ಕುರ್ಚಿಗೆ ತಯಾರಾದು ಪೋಡು. ಸ್ಟಾಪ್ ಸ್ಟಾರ್ಟ್ ಸೆಕೆಂಡ್ PUC ಸ್ಟಾಪ್ ಸ್ಟಾರ್ಟ್ ವಾಲ್ಯೂಮ್ ಕೊಡ್ಲಿ ದಾದಾಪು ಜನ ಎಸ್ ಕಮ್ ಆನ್ ಪೀಟಲಿ ಸ್ಟಾಪ್. ಸತೀಶ್ ಶೆಟ್ಟಿ ಕುಂಪನ ಮುಜಲ್ ಮ್ಯೂಸಿಕ್ ನಮ್ಮ ವಲಯದ ನಮ್ಮೊಟ್ಟಿಗೆ ಅಧ್ಯಕ್ಷರು ಸಾಲದ ಮನಾದಿಗೆ ಕೊಡುವುದಕ್ಕೆ ಇನ್ನೊಮ್ಮೆ ಸ್ಟಾಪ್. ಸೆಟ್ ಮಲ್ದಿ ಪ್ಲೇ ರೆಡಿ ಸ್ಟಾರ್ಟ್. ನಮ್ಮೊಟ್ಟಿಗೆ ಕುಡ್ಲಡ್ದು ನಂದಿಕೇಶ್ ಹೆಗ್ಡೆ ಇನ್ನಿತ ಈ ಕಾರ್ಯಕ್ರಮಡು ಪಾಲ್ಗೊಳ್ಳುತ್ತಾರೆ. ಅರೆಲ್ಲ ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರೈನ ನಿಶಾಂತ್ ಕಾವಾ ದೇಮುಂಡೆ ಮೇಲೆ ಸಾಲದ ಮನಾದಿಗೆ ಮಲ್ಪಡುವಂತೆ ವಿನಂತಿ ಮಾಡ್ತಾನೆ. ಸ್ಟಾಪ್. ಅವರ ನಾಲಿ ಪ್ಲೇ ತುಕ ಸಂಗೀತ ಕುರಿತು ತಗೊಳ್ಳು ಪೂರ ಮ್ಯೂಸಿಕ್ ಬಣ್ಣ ನಾಲಿ ಕೊಡ ಅಲ್ಪನೆ. ಓಕೆ ಸ್ಟಾರ್ಟ್. ಅಲ್ಪ ಸ್ಟೆಪ್ ಲಗಲೆ ಜೋಕ್ಲೆ ಲಗಲೆ ಮ್ಯೂಸಿಕ್ ಬರ ಡ್ಯಾನ್ಸ್ ಮಾಡ್ಬೋದು. ಅಣ್ಣ ಸೌಂಡ್ ಜೋರ್ ಕೊರ್ಲೆ. ಇನ್ನಿತ ಡ್ಯಾನ್ಸ್ದ ಕಾರ್ಯಕ್ರಮವನ್ನು ಜಡ್ಜ್ಮೆಂಟ್ ಮಲ್ತಿನ ಸಮೃದ್ಧ ರೈ. ಓಕೆ ಸ್ಟಾಪ್. ನಮ್ಮ ಮಿತ ಚೌಡಿಗೆ ಬರ್ತದೆ. ಓಕೆ ಒಂಜೆ ಗೊತ್ತನಾ ಆಯ್ನಂಚಿನ ಕೊಟ್ಟಿಂಜ ವಿಶ್ವನಾಥ್ ಶೆಟ್ಟಿ ತರುಣ್ ಒಂದು ನಿಮಿಷ ಯುವ ವಿಭಾಗದ ಅಧ್ಯಕ್ಷ 1ನೇ ಕ್ಲಾಸ್ ಇರ್ದು ಸೆಕೆಂಡ್ PUC ಮುಟ್ಟದ ಸಂಗೀತ ಕುರ್ಚಿ ಹಾಕೊಂಡು ಡಿಗ್ರಿ ಇರ್ದು ಮುಕ್ತ ವಿಭಾಗದ ಪೊಂಜೋಲ್ ದಯಮಂತ್ ತಲ್ಪರ್ ತೀರ್ಥಗಡಪುರ್ಲೆ ಅವ್ಲು ಕಾಂಡೆ ಬೈದಿ ಲೆಕ್ಕನೆ ಕುಲ್ದೇರು ಕೆಸರಾತ ಜಿದುಲೆ ಅಂಚೆರಲ್ಲೇರು ಒಂಜಿ ಬೊಟ್ಟ ಕೆಸರಾಟದ ಸ್ಟಾಪ್. ಸ್ಟಾಪ್.
ಸ್ಟಾಪ್. ಒಂದು ನಿಮಿಷ ಇತ್ತೆ ಆಯ್ತಾ ಮ್ಯೂಸಿಕ್ ತೋಟಿಗೆ ನಿಕುಲ್ ನಗೋಪೋಡು ಅವು ಮ್ಯೂಸಿಕ್ ಸ್ಟಾರ್ಟ್ ಅನ್ನಾಗ ಬಲಿಪಾರೆ ಹೋಯ್ತು ಸ್ಟಾಪ್ ಅನ್ನಾಗ ನಲ್ತಂದೆ ಪೋಲೆ. ಓಕೆ ಓಕೆ ರೆಡಿ ಸ್ಟಾರ್ಟ್. ಒಂದು ನಿಮಿಷ ಸಂಗೀತ ಕುರ್ಚಿದ ರೂಲ್ಸ್ ಗೊತ್ತುಂಡೇನ್ವೆ ಅಲ್ಪಾರ್ ಮ್ಯೂಸಿಕ್ ಪಾರ್ಟ್ನಾಗ ನಿಕುಲು ಕುರ್ಚಿದ ಸುತ್ತ ಡ್ಯಾನ್ಸ್ ಮಲ್ತೊಂದು ಬೋಡು ಸಂಗೀತಗ ಡ್ಯಾನ್ಸ್ ಮಲ್ಪೋಡು ಡ್ಯಾನ್ಸ್ ಮಲ್ತ ಜಿಡ ಪ್ರೈಸ್ ಇಜ್ಜಿ ಡ್ಯಾನ್ಸ್ ಲ ಶೋಕ್ ಮಲ್ಪೋಡು ಐದು ಬಕ್ಕ ಒಂದು ಕುರ್ಚಿ ಮಿಸ್ ಆಪಡು ಮ್ಯೂಸಿಕ್ ಉಂತುನಾಗ ಆ ಕುರ್ಚಿ ಇಡುಂತೋಡು ಚಾರ್ ಹಿಡಿದು ದೂರ ಅಂತಲೇ ಚಾರ್ ತ ಕೈತಲ್ ಬಾರೆ ಚಾರನ್ ಬಿಡ್ಲೆ ಚಾರನ್ ಮುಟ್ಟಾರೆ ಅಜ್ಜಿ ಮ್ಯೂಸಿಕ್ ಉಂತು ನೆಟ್ಟ ಚಾರನ್ ಏರ್ಲ ಮುಟ್ಟಾರೆ ಇಜ್ಜಿ ಓಕೆ ಇಂತ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೊಕ್ಕಿಡಿಕೊಂಡು ರಿವರ್ಸ್ ಬರ್ರೆ ಇಜ್ಜಿ ಗೊತ್ತುನದ ರಿವರ್ಸ್ ಪಂಡ ರಿವರ್ಸ್ ಬರ್ರೆ ಇಜ್ಜಿ ದುಂಬೆ ಬೋಡು ಸಾಲದ ಮನಾದಿಗೆ ಅಣ್ಣ ಓಕೆ ರೆಡಿ ಸ್ಟಾರ್ಟ್ ಬಿಡ್ಲೆ ಡ್ಯಾನ್ಸ್ ದೂರ ದೂರ ಬೋಲೆ ದೂರ ಅಣ್ಣ ಉಂಟಾಲೆ ಮ್ಯೂಸಿಕ್ అక్కడకు నలిపోడు ವಾಪೆ ಚಕ್ಕೆಲ್ ಗುಲ್ಲರಜ್ಜಿ ಸುತ್ತ ಬಲಿಪು ಸುತ್ತ ಬಲ್ತೊಂದು ಅಡ್ಡಪುರ ಅಡೆಗೆ ಹಾಗೆ ಮ್ಯೂಸಿಕ್ ಮೊದಲು ಭೂಮಿಯಲ್ಲಿ ಎಲೆಕ್ಟ್ರಿಸಿಟಿ ಕಂಡುಹಿಡಿದ ಫ್ಯಾರಡೇಗೆ ಖುಷಿಲೇನಾಯ್ತು ಯುವ ವಿಭಾಗದ ಉಪಾಧ್ಯಕ್ಷರೇ ಅನುಶ್ರೈ ಮೆಟ್ಟಚೌಡಿಗೆ ಬರ್ತದೆ ನಿಶಾಂತ್ ಆಳ್ವೇರ್ ಯುವ ವಿಭಾಗದ ನಿಶಾಂತ್ ಕಾವ ಮೇರಡ ಸಾಲದ ಮಾನಾದಿಗೆನೆ ಸ್ವೀಕಾರ ಮಲ್ಪಡೊಂದು ಇಲ್ಲ ಸೋಪಡ್ಕೊಳ್ತೀನಿ ರಾಜ್ಯನ ಜಕ್ಕೆಲ್ದೆ ಲಕ್ಲೆ ನೆತ್ತ ನೆಕ್ಸ್ಟ್ ಡಿಗ್ರಿ ಹಿಡ್ದು ಮುಕ್ತ ವಿಭಾಗ ಮಟ್ಟದ ಪೊಂಜೋಲು ತಯಾರಾದು ಪೊಡು ಜೋಕುಲ್ನ ಸಂಗೀತ ಆಯ್ಬೊಕ್ಕ Okay, stop. Okay, music. ದೂರಾಡು ಬಲ್ಬಿಲ್ಲ ದೂರಾಡು ಪೊಣ್ಣೆ ನಿನ್ನ ಗುಟ್ಟು ಯಾನು ತಿನ್ನೊಂಡೇನೆ ಗುಟ್ಟುಡೆ ಕನ್ನಡೆ ನನ್ನ ಕಟ್ಟು ಪಾಡಿ ಅಲ್ಲೇ ಸ್ಟಾಪ್ ನನಗೆ ನೋಡವೆ ಮಾನಸ ಹೋಗ್ತಾ ಇದ್ದೀನಿ ಇಂಚ್ ಮೇಲೆ ವಾಲಿಬಾಲ್ ದಕ್ಕಲು ಬತ್ತಿಜಾರ ಅವಳು ಸ್ಟಾರ್ಟ್ ಆಯ್ತಾ ಮುಗಲ ಮೂಲ್ದಾದ ಮೂಲ ಜೋಕಲ್ನ ಭಯಂಕರ ಕಾಂಪಿಟೇಷನ್ ಉಂಡು ರಡ್ಡು ಜನಕ್ಕೆ ರೋಚಕವಾಯಿನಂಚಿನ ಸ್ಪರ್ಧೆ ನಮ್ಮ ತಂಜರ ಕರಿಯದ ಕಂಡಡ್ ನಡತೊಂದುಂಡು ನಮ್ಮ ರಡ್ಡೇ ಜನ ಜೋಕುಲು ಪಾಸಿಂಗ್ ಬಂದುಲ್ಲೇರು ಬಾಲ್ ಇಂದ ಏರ್ನ ಕೈಟ್ ಒರಿಯುಂಡು ಪನ್ಪುನವೇ ಯಕ್ಷ ಪ್ರಶ್ನೆ ಅದುಂಡು ಪೀಂಡಲಿ ಜೋಶ್ ತೋಜಿ ಜೋಶ್
ಸಂದೀಪರ ಮೂಲು ಜೋಕುಲು ಸಂಗೀತ ಕುರ್ಚಿ ಗೊಬ್ಬೊಂದಿತ್ತೇರಡ ಅವಳು ಅಪ್ಪೆನಕುಲು ಸೀರಿಯಸ್ ಮೋನಡು ಕುಲ್ದಿರ್ದ ಗೊತ್ತುಂಡ ಇಂದನು ಸರ್ಫುಡ್ ದೇಕುನ ವಿರಿನ್ನಿಡ್ ದೇಕುನ ಗೊತ್ತೋ ಅಂದಿಜ್ಜಾಕ್ಲಿ ಬಯ್ಯಾಗ ಪೋನಾಗ ಮಾತ್ರ ಮೋನೆ ದೇಕೊಂದೇ ಇಲ್ಲ ತೊಂಪೋಲೆ ಈಜಿನ ಏರೇರ್ನ ಜೋಕುಲು ಏರೇರ್ನ ಇಲ್ಲ ಒಂಜಿಲ ಗುರ್ತ ಇಕ್ಕುಜಿ ಮೂಲು ಡ್ಯಾಮ್ ಅಲ್ತದು ಆಂಡ ಏರ್ ವಿನ್ ಬಾಯ್ಸ್ ನಕ್ಲಾಂಡ ಓಕೆ ಅವಳು ಆನ್ ಜೋಕುಲ್ನ ಬಾಲ್ ಇಂದ ಪಾಸ್ ನೆಕ್ಸ್ಟ್ ರಿಲೇಕ್ ರೆಡಿ ಅವಡು ರಿಲೇ ಭವಿಷ್ ಅಕ್ಕೆನಕುಲ ಕುರ್ಸು ಮುರ್ದು ದೂರ ಬಲೆ ಉದ್ಯಮಿ ಲೈನ ಕುರ್ಚಿಗಾಗಿ ತಿಕ್ಕಾಟ ಇಲ್ಲಿ ಬೇಡ ಈ ಕಾರ್ಯಕ್ರಮಡು ಪಾಲ್ಗೆ ತೊಂದರೆ ದೂರ ಬಲೆ ದೂರ ಬಲೆ ಕವಿಶ್ ಕವಿಶ್ ಕುರ್ಸೂರ್ದು ದೂರ ರಡ್ ಫೀಟ್ ವಲಯ ಬಂಟರ ಸಂಘ ರಡ್ ಫೀಟ್ ದೂರ ಬಲೆ ಅಕ್ಕ ಯುವ ವಿಭಾಗದ ಪರವಾದ ಸ್ವಾಗತ ಮಲ್ತೊಂದು ಓಕೆ ಮ್ಯೂಸಿಕ್ ನಮ್ಮ ವಲಯ ಕುರ್ಚಿಯಿಂದ 2 ಫೀಟ್ ಅಂತರವನ್ನು ಕಾಯ್ದುಕೊಳ್ಳಬೇಕಾಗಿ ವಿನಂತಿ ಐದು ಒಂಜಿ ಸ್ಪೀಕರ್ ಇಂಚಿ ತಿರ್ಗಾರಪ್ಪ ಅದೇ ಏರಿಗ ಅವ್ರು ಕೇಳುದು ಎಂಗ್ಲೇ ದಾಲ ಕೇಳುದು ಅಣ್ಣ ಉದ್ದಾಳೆ ದಾದಾಂಡ್ ಈ ಜಾಕೆರೆ ಜಾಕೆರೆ ಜಿ ಆಂಡ್ ಬಾಬಾ ಮ್ಯಾನ್ ಹ್ಯಾಂಡ್ಲಿಂಗ್ ಮಲ್ಪೆರ್ ಹೆಜ್ಜೆ ಓಕೆ ಮ್ಯೂಸಿಕ್ ಓಕೆ ಸ್ಟಾಪ್ ಓಕೆ ಮ್ಯೂಸಿಕ್ ಪೈಪು ಮುಟ್ಟುತ್ತಿ ಜೋಕ್ಲೆ ఆయన ಅದು ದೂರ ಲಿಕ್ಕರ ಬಲೆ ಪೈಪು ಕಟ್ಟೆ ಅಂಡ ಬುಕ ಪ್ರಾಬ್ಲಮ್ ಆಪುಂಡು ಡ್ಯಾನ್ಸ್ ಪೈಪು ಸ್ವಲ್ಪ ಎದುರು ಬಲೆ ಕೈಪಿಟ ಕೈತಡೆ ಪೋಚಿ ಜೋಕ್ಲೆಡ ಪೈಪು ಸ್ವಲ್ಪ ನೀರು ರತ್ನ ಸ್ವಲ್ಪ ಕೈತಡೆ ಪೋಚಿ ಇಂಜಿ ಬಲೆ ದೂರ ಉಂಟು ಕೈತಡೆ ಒಬ್ಬರು ನೋಡ್ಸಿ ಮೂರು ನೀರು ಪೂರ ಉಂಟು ಕಂಡವರು ಏಯ್ ಶವರದ ವ್ಯವಸ್ಥೆ ಬೇಗ ಬೇಗ ಉಂಟ ಹುಡುಗ ಬದ್ಯದಾರೆ ಓ ಹುಡುಗ ಐತ ಕೈತಡೆ ಇರಲ್ಲ ಪೋಯರ ಬಲ್ಲಿ ಶವರ ತರೇಟ್ ಉಂಡು ಐತ ಕೈತಡೆ ಪೋಚಿ ಆ ತರೇಟ್ ಶವರ್ ಉಂಡು ಅಡೆ ಬೋಲಿ ಅಪ್ಪೆನ ಕುಲ್ ಬೈದೇರು ಜೋಕ್ಲೆ ಬಚ್ಚುಂಡು ಬೇಗ ಬೇಗ ಉಂತಾಲೆ ಪದ್ಯ ನನ್ ಮ್ಯೂಸಿಕ್ ನಮ್ಮ ಇಂಥ ಈ ಕಾರ್ಯಕ್ರಮಗೂ ಉದ್ಯಮಿ ಲೈನ್ ಅಂಚಿನ ವಿವಿಧ ಬರ್ಕೆ ಉಮೇಶ್ ಶೆಟ್ಟಿ ನಮ್ಮೊಟ್ಟಿಗೊಳ್ಳಿರಿ ಅಂಚನೆ ಹೋಟೆಲ್ ಅಶೋಕ್ ನೆತ್ತ ಅಶೋಕ್ ಶೆಟ್ಟಿ ಬರಂಗಿಪೇಟೆ ಮೇರ್ಲ ನಮ್ಮೊಟ್ಟಿಗೊಳ್ಳಿರಿ ಬರಡು ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮ ವಲಯದ ಅಧ್ಯಕ್ಷರಾಯಿನ ಗೊಟ್ಟಿಂಜ ಗುತ್ತು ವಿಶ್ವನಾಥ್ ಶೆಟ್ಟಿ ಸಾಲದ ಮನಾದಿಗೆ ಮಲ್ಪೊಡು ಬಂಡದ ವಿನಂತಿ ಮಲ್ತೊಂದು ಬಾರಿ ಒಂಜಿ ಎಕಡ್ದಿಂಚಿ ಬಲ್ತೇರು ಇತ್ತ ರಡ್ಡು ಜನಕ್ಕೆ ಫಸ್ಟ್ ಬೊಕ್ಕ ಸೆಕೆಂಡ್ ಪ್ರೈಸ್ ತಿಕ್ಕೊಂಡು ಮಾದ ಅವರ ಜೋರನ ಕೈತಾಡ್ಕೊ ಜೋರಾಗಿ ಒಂಜಿ ಕೈತಾಡಿಕೊರು ನಕ್ಕನ ಕುಲ ಅಣ್ಣನ ಕುಲವಲು ಓಕೆ ಮ್ಯೂಸಿಕ್ ಸಮಾಜ ಸೇವಕ್ಕೆ ಕೊಡುಗೆ ಇದ್ದಾನೆ ಇನಿ ದೂರ ಬಲಿಪ್ಲೆ ದೂರ ಮಲ್ಲ ರೀತಿಯಲ್ಲಿ ಪ್ರೋತ್ಸಾಹ ಮಾಡ್ತೀನಿ ಅಂಚ ಉಮೇಶ್ ಶೆಟ್ಟಿಗೆ ಅಧ್ಯಕ್ಷರೇ ಸಾಲದ ಮನಾದಿಗೆ ಮಲ್ತೊಂದುಲ್ಲೇರಿ ಅಂಚೆ ಇತ್ತೆ ಒಂಜಿ 10 ನಿಮಿಷ ಒನಸ್ ಮಲ್ಪೊಡು ಮೆಲ್ಲ ಮೆಲ್ಲ ಕೋರಿದ ಸುಕ್ಕಂಡು ಕೋರಿದ ರೆಸೌಂಡು ಕೋರಿ ರೊಟ್ಟಿ ಮೆಲ್ಲ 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 ಸುಕ್ಕ ಗಂಜಿ ಆಲ್ದ ಕುರ್ಚಿ ನಿಂಗು ಮಾತೆರ್ಲ ಈತ 10 ನಿಮಿಷದಲ್ಲಿ ಮುಲ್ಪ ಒನಸ್ ವ್ಯವಸ್ಥೆ ರೆಡಿ ಆಪುಂಡು ಒನಸ್ ಮಲ್ಪೊಡು ಬಂಡದು ಓಕೆ ಇತ್ತೆ ಮಹಿಳೆಯರನ್ನ ಮುಕ್ತ ವಿಭಾಗದ ಸಂಗೀತ ಕುರ್ಚಿ ಬಲೆ ಬೇಗ ಲಕ್ಕ ಬೇಗ ಈಗ ಮುಡಿ ಎರುವಿನ ಬೇರೆ ಆಕಲೆಗೆ ಕರುಣಲೆ ಕೂಡ 5 ಪೌಂಡ್ ನೆಕ್ಲೆಸ್ ಉಂಡಿಗೆ ಬಲೆ ಬೇಗ ಬಲೆ ಬೇಗ ಅಂಚಿ ಬಲಿ ಮೋಚನೆ ಕುರ್ಸ್ತ ಸುತ್ತ ಬಲಿ ಇಡಬಲೆ ಕುರ್ಸು ಓಕೆ ತುಂಬೆದ ಈ ಕಂಡಡೆ ಕುರ್ಸು ಒಂಜೇಪುನು ರಡ್ಡು ಜನಕ್ಕೆ ತಿಕ್ಕಾಟ ಯಾರಿಗೆ ಕುರ್ಚಿ ಕೆಲವೇ ಕ್ಷಣದಲ್ಲಿ ಈಗ ಫಲಿತಾಂಶ ನಮ್ಮ ಮುಂದೆ ಇರಲಿದೆ ಒಂದು ಕುರ್ಚಿಗೆ ಇಬ್ಬರ ತಿಕ್ಕಾಟ ಇರ್ನ ಬುದಾರ್
ಯಶ್ವಿತಾ ಬೊಕ್ಕ ತುಂಬೆ ಗೊತ್ತು ಪ್ರತಾಪ್ ಆಳ್ವೇರ್ ನಮ್ಮೊಟ್ಟಿಗೆ ಯಶ್ವಿತಾ ಬೊಕ್ಕ ಮೋಕ್ಷಿತ ಕಾರ್ಯಕ್ರಮಕ್ಕೂ ಮೋಕೆಡಿ ಎದ್ಕೊಂಡು ನಮ್ಮ ಅಧ್ಯಕ್ಷರೈನ ಕೊಟ್ಟಿಂಜ ಗುತ್ತು ವಿಶ್ವನಾಥ್ ಶೆಟ್ಟಿ ಯಕ್ಷಿತಾ ಬೊಕ್ಕ ಮೋಕ್ಷಿತ ಚೂರು ದೂರ ಅಂತಲೇ ಅಣ್ಣ ಇಡಬಲೆ ಓಕೆ ರೆಡಿ ರಡ್ಡ ಅಣ್ಣನ ಕುಲ್ಬಲೆ ಒಂತಲೆ ಯಕ್ಷಿತಾ ಮೋಕ್ಷಿತಾ ತಾ ಯಾರಿಗೆ ಕುರ್ಚಿ ಯಕ್ಷಿತಾ ಬೊಕ್ಕ ಮೋಕ್ಷಿತ ಕರ್ನಾಟಕದ ವಿನ್ನ ಸ್ವಾಗತ ಕ್ಯಾಟರಿಂಗ್ ಮಾಲೀಕರಾಯಿನ ಸುರೇಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ರೆಡಿ ಅರೆಗೆಲ್ಲ ಇನ್ನಿತ ಈ ಕೂಟಕ್ಕೆ ಇದು ರಾಶ వచ్చి ಕುರ್ಚಿ ನಿಂಗು ಅಲ್ಲಿದ್ದೆ ಮ್ಯೂಸಿಕ್ ಅಣ್ಣ ಇದಕ್ಕೆ ಮನಸ್ಸು ಅನಗ ಉಂಟಲ್ಲ ಡ್ಯಾನ್ಸ್ ಕುರ್ಚಿ ಯಶ್ವಿತಾಗೆ ಕುರ್ಚಿ ಭವಿಷ್ಯ 2027ನೇ ವರ್ಷದ ಎಂತಾಯ್ ಮ್ಯೂಸಿಕ್ ಉಂತಾರೆ ಪಂಡಿಜಿ ಬಣ್ಣ ಗೊತ್ತಾಂಡ ಹೀಗೆ ಮ್ಯೂಸಿಕ್ ಏರು ಉಂತಾನ ಅಲ್ಪ ಕುಲ್ದಿಪ್ಪೇರ ಕರಣ್ ಶೆಟ್ಟಿ ಅವರ ಇಲ್ಲದಕ್ಕೂ ನಮಗೆ ಸಾಮಾನ್ಯ ಇರ್ಪೇರು ಐ ಕ್ಯಾನ್ ಬರೋಡು ಕರಣ್ ನೆರ್ನವಲ್ಲ ಡಿಜೆ ದರೆಗೆ ಮಾನಿದ ವಾಲಿಬಾಲ್ ಟೀಮ್ ಬರೋಡು ಮಾನಿದ ಮಹಿಳೆಯರ ಮುಕ್ತ ವಿಭಾಗದ ಏರಿಯಾ ಕರಣ್ ಶೆಟ್ಟಿ ಓಲುತ್ತಿನವರ ಮಹಿಳೆಯರ ಮುಕ್ತ ವಿಭಾಗದ ಸಂಗೀತ ಕುರ್ಚಿ ಈ ಚಾವಡಿ ಬರೋಡು ಮಾನಿ ಬೊಕ್ಕ ಫರಂಗಿಪೇಟೆದ ಮಹಿಳೆಯರು ವಾಲಿಬಾಲ್ ಸ್ಪರ್ಧೆಗೆ ಅವಳು ವಾಲಿಬಾಲ್ ಅಂಕನ ದಡೆ ಬರೋಡು ಅಂಚನೆ ಡಿಗ್ರಿ ಹಿಡ್ದು ಏತಲಾಪುಡು ಪ್ರಾಯಾವಂದಿನ ಪೊಂಜೋಕುಲ್ ಬರೋಡು ಮೂಲು ಡಿಗ್ರಿ ಹಿಡ್ದು ಏತಲಾಪುಡು ಪ್ರಾಯಾವಂದಿನ ಕುಲ್ ಬರೋಡು ಮುಕ್ತ ವಿಭಾಗದ ಕರುಣ್ ಶೆಟ್ರು ತೋಜುಜರು ಕರುಣ್ ಮುಕ್ತ ವಿಭಾಗದ ಮಹಿಳೆಯರು ದ್ವಿತೀಯ PUC ಹಿಡಿದು ಮಿತ್ತದ ಮುಕ್ತ ವಿಭಾಗ ಮುಟ್ಟದ ಮಹಿಳೆಯರು ಆಯ್ನಾತ್ ಬೇಗ ಬರೋಡಕ್ಕ ಬಲೆ ಅವಳು ತೋಜುವರು ಚೂರ್ಲೋಲ್ ಅಂಗಿಡಿ ಕೆಸರಾತ ಬಲೆ ದಯಮಲ್ತು ಬಲೆ ಅಖಿಲ್ ರೈ ಸಾಲೆತ್ತೂರು ನಮ್ಮೊಟ್ಟಿಗೆ ದೀಕ್ಷಕ್ಕ ಬಲೆ ಮೂಲೊಂಜಿ ಅಕ್ಕ ಬತ್ ಕಾತ್ಕೊಳ್ದೇರು ಸವಿತಾ ದೀಕ್ಷಾ ಕೆಲಸ ಮಲ್ಪುಣಂಚಿನ ಅಖಿಲ್ ರೈನ್ ಸ್ವಾಗತ ಮಲ್ತೊಂದು ಅರೆಗೆ ಸಾಲದ ಮಾನಾದಿಗೇನೆ ಕರಣ್ ಶೆಟ್ಟಿ ಕೊಟ್ಟಿಂಜ ಮಲ್ಪೊಟ್ಟು ಪಡೆದ ವಿನಂತಿ ಮಲ್ತೊಂದಿಲ್ಲ ದೀಕ್ಷಾ ಸವಿತಾ ಒಕಾಂಚನ ಬಾಲೆ ಡಿಗ್ರಿ ಹಿಡಿದು ಬಿತ್ತದ ಪೊಂಜೋಲ್ ದಯಮಲ್ತದ ಬರೋಡು ಮಾನಿಲ ಪರಂಗಿಪೇಟೆಲ ವಾಲಿಬಾಲ್ ತಂಡ ಅಲ್ಪ ಕೂಡ್ಲೆ ರೆಡಿ ಆದ ಹಲೋ ಲೇಡೀಸ್ ಮಾನಿದ ವಾಲಿಬಾಲ್ ಟೀಮ್ ಉಂಡ ಪೊಂಜನಕಲ ತಂಡ ಮಾನಿ ಮಹಿಳೆಯರ ಕುರ್ಚಿ ಮಹಿಳೆಯರ ವಾಲಿಬಾಲ್ ಟೀಮ್ ಮಾನಿ ಉಂಟಾ ಮಹಿಳೆಯರ ಸಂಗೀತ ಕುರ್ಚಿ ಬಲೆ ಅವಳು ಮಾನಿ ವಾಲಿಬಾಲ್ ಟೀಮ್ ಇದೆಯಾ ಮಹಿಳೆಯರದು ಪೇಟೆ ವಲಯದ ಚಾರ್ ಮಾನಿ ಸದಸ್ಯೆ ನಮ್ಮ ಆಪ್ತರ ಬೋಲರಕ್ಕ, ವಿಶಾಲ್ ಮಾನಿ ದಕಲು. ಮಾನಿದ ವಾಲಿಬಾಲ್ ಟೀಮ್ ಉಂಟಾ ಇದ್ಯಾ ಬರಡು ಮಾನಾದಿಗೆ ಸ್ವೀಕಾರ ಮಲ್ಪಡುದು ವಿನಂತಿ ಮಲ್ತೊಂದಿಲ್ಲ ಅಣ್ಣ ಏರಲ್ಲವರಿ ಬಲ್ಲೆ ಮಾನಿದ ಟೀಮ್ ಉಂಟಾ ಇದ್ಯಾ ವಾಲಿಬಾಲ್ ಮಹಿಳೆಯರ್ನ ಉಂಡಿಗೆ ಬಂತೇರು ಬರಡಪ್ಪಣ್ಣ ಬೇಗ ಬರಡು ನಮ್ಮ ಇನ್ನಿತ ಈ ಒಂದು ಕಾರ್ಯಕ್ರಮಗೂ ಆಂಬ್ಯುಲೆನ್ಸ್ ಸೇವೆನೆ ಪರಂಗಿಪೇಟೆ ಸೇವಾಂಜಲಿ ವಾಲಿಬಾಲ್ ದಾವಲು ಪ್ರತಿಷ್ಠಾನ ಸ್ವಯಂ ಸೇವಕರು ಹೋರಾರಾದ ಬರಡು ಕೂಡ್ಲೆ ಸಾಲದ ಮನಾದಿಗೆ ಮಲ್ಪ ಲಾರ್ಡ್ಸ್ ದ ಪಟ್ಟಿ ಬತ್ತೊಂದು ಆಂಬ್ಯುಲೆನ್ಸ್ ಸ್ಕೋರ್ ಶೀಟ್ ಲ ಬತ್ತೊಂದು ಕೂಡ್ಲೆ ಬಲೆ ವಾಲಿಬಾಲ್ ದಡೆ ಮಿತ ಜೋಡಿ ಬಲೆ ಸ್ವಯಂ ಸೇವಕರು ಸಾಲದ ಮನಾದಿಗೆ ಬರೋದು ವಿನಂತಿ ಮಲ್ತೊಂದಿಲ್ಲ ಮಾನಿದ ವಾಲಿಬಾಲ್ ಟೀಮ್ ಪೊಂಜನಕಲ್ಲ ಮಾನಿದ ವಾಲಿಬಾಲ್ ಟೀಮ್ ಬೇಗ ಬಲೆಕ್ಕ ಲೇಟ್ ಆಗುಂದುಂಡು ಬೇಗ ಬಲೆ ವಿಶಾಲ್ ಬಲ್ಲಾಲ್ ಅಬ್ಬೆಟ್ಟು ವಾಲಿಬಾಲ್ ಕೋಡ್ದಡೆ ಮಾನಿ ವಲಯ ಬೇಗ ದಯಮಲ್ತು ಬೋಲೆ ನಿಕ್ಲೆಗೋಸ್ಕರ ಕಾತೊಂದುಲ್ಲೆ ರೌಲ್ ಅಂಜನೆ ನನಾತ್ ಸೇವಾಂಜಲಿ ಕೊಬ್ಬುಲ ಆಯರುಂಡು ಐಗೋಸ್ಕರ ಬೇಗ ಮಲ್ತು ನಿಕ್ಲು ಸುಧಾರ್ತು ಕೊರಡು ಅಂಜನೆ ಉಮೇಶರೆ ಗೊಂಜಿ ಸಾಲದ ಮನಾದಿಗೆ ಮಲ್ಪಡುಂದು ವಿನಂತಿ ಮಲ್ತೊಂಡು ಅಂಜನೆ ಪುರುಷರ್ನ ಲಾರ್ಡ್ಸ್ ಕಾಪಿ ಇದೆ ಕೊಂದಲೆ ಅಣ್ಣ ವಾಲಂಟಿಯರ್ಸ್ ಸ್ಕೋರ್ ಪಟ್ಟಿಲ ಲಾರ್ಡ್ಸ್ ಕಾಪಿಲ
ವಾಲಂಟಿಯರ್ಸ್ ಬರೋದು ಐತಾತಿಗೆ ಬಲೆ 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 ಬರ್ಪುಣು ಆರ್ಡರ್ ಮಲ್ದ ಅಮೆಜಾನ್ ಪೋನುಂಡು. ಓಕೆ, ಮಹಿಳೆಯರನ್ನ ಸಂಗೀತ ಕುರ್ಚಿ ಬೇಗ ಬಲೆ. ಬಲೆ ಅಂಗಡಿ ಏರ್ ಕುರ ಅನ್ನಕಲು ಪೂರ ಬಲೆ ಇಂಚಿ ನೆಟ್ ವಿನ್ನಯನಕ್ಲೆ ವಾಷಿಂಗ್ ಮಿಷಿನ್ ಉಂಟು ಬಲೆ ಬೇಗ ಬೇಗ ಬಲೆ ಬೇಗ ಬಲೆ. ಇನ್ನಿತ ಕಾರ್ಯಕ್ರಮದ ನೇರ ಪ್ರಸಾರ ನಮ್ಮ ಕುಡ್ಲಡ ನಡ್ತೊಂದುಂಡು. ನಮ್ಮ ಕುಡ್ಲದ ಪೆರ್ಮೆದ ಒಂಜಿ ವಾಹಿನಿ ನಮ್ಮ ಒವೇ ಒಂಜಿ ಬೇತೆ ಬೇತೆ ರೀತಿ ಕಾರ್ಯಕ್ರಮ ಉಂಡಲ ನಮಕ್ ನೇರವಾದ ಒಂಜಿ ಲೈವ್ನು ಒಂಜಿ ಎಡ್ಡೆ ಕ್ಲಿಯರ್ ಆದ ತೋಜವನ ಚಾನಲ್ ಇತ್ತಂಡ ಅವು ನಮ್ಮ ಕುಡ್ಲ ಸಿಬ್ಬಂದಿ ವರ್ಗದ ಕುಲ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಅಕ್ಲೆಗ್ಲ ನಮ್ಮ ವಲಯದ ಲೆಕ್ಕೊಡು ಒಂದು ಚೋರೇನ ಕೈತಾಟಿ ಕೊರ್ಲೆ ಮಾತಿರ್ಲ ನಮ್ಮನ್ನು ಕಾಂಡಿರ್ದು ಬಯ್ಯ ಮುಟ್ಟ ನಿಖಲ ಪೊರ್ಲು ಪೊರ್ಲದ ಮೋನೇನು ಇಲ್ಲಡ್ಕುಲು ಒಂದೇ ಅಂಜನೆ ಪೊಂಜನಕಲ್ಲ ವಾಲಿಬಾಲ್ ಟೀಮ್ ಕಲ್ಲಡ್ಕ ಬಿಸಿ ರೋಡು ಕೂಡ್ಲೆ ವಾಲಿಬಾಲ್ ಕೋಡ್ ತಡಬಾರಡು. ಕಲ್ಲಡ್ಕಲ್ಲ ಬಿಸಿ ರೋಡ್ಲ ಪೊಂಜನಕಲ್ಲ ವಾಲಿಬಾಲ್ ಟೀಮ್ ಕರುಣ್ ಕಲ್ಲಡ್ಕ ಬಿಸಿ ರೋಡ್ ಮಹಿಳೆಯರಿತನ ಒಂಜಿ ಕಡಬುರ್ಲೆ ಮಹಿಳೆಯರಿತನ ಕಡಬುರ್ಲೆ ಪಕ್ಕ 2 ನಿಮಿಷದ ಅವಕಾಶ ಉಂಡು. ಕಾಂಪಿಟೇಷನ್ ಕಮ್ಮಿ ಉಂಡು. ಇನ್ನಿತ ಸಂಗೀತ ಕುರ್ಚಿಡು ವಿಶೇಷ ಆಕರ್ಷಣೆಯಾದ ನಮ್ಮ ಒಂಜಿ ಸಂಗೀತ ಕುರ್ಚಿನ ನಡಪ ಒಂದು ಪುನರ್ USA, UK, ಬ್ಯಾರಿನ್, ಕುವೈಟ್, ರಷ್ಯಾ ಇಂಚಿನ ಹಲವಾರು ದೇಶಲೆಡು ತನ್ನ ನಿರೂಪಣದ ಚಾತುರ್ಯವನ್ನು ತೋಜ ವಂದಿನ ನಮ್ಮ ಊರ್ದ ಪ್ರತಿಭೆ ಕುಶಲದ ಬಿರ್ಸೆ ತೆಲಿಕೆದ ಸಿಂಗಾರ ಮೋನೆದ ಸಿಂಗಾರದ ಪೊಂಜನಕಲ್ಲ ಮಾಣಿ ಸಿಂಗಾರದ ಮೋನೆದ ಕೊಡಿ ಮೀಸೆದ ಪೊಡಿ ಜವನೆ ಪರಂದನೆ ಅಮಲಾಪಿನಂಚಿನ ಸಂದೀಪ್ ಶೆಟ್ಟಿ ರಾಯ್ ಮೇರ್ನ ನಿರ್ದೇಶನಡು ಸಂಗೀತ ಕುರ್ಚಿ ನಡತೊಂದು ಜೋರಾಯಿನ ಕೈತಾಟಿ ಏರ್ ಚಪ್ಪಾಲೆ ಬೊಟ್ಟು ಜರ ಕುಲ್ತೆ ಕಂಡಾಗಿ ಜಪ್ಪೋಡು ಅನ್ನ ವನಸ್ ರೆಡಿ ಆಂಡ ಮುಲ್ಪ ಬಂಜಿದೊಲೈ ಪುರಿ ಬೋಗೆಂದುಂಡು. ಥ್ಯಾಂಕ್ ಯು ಸೋ ಮಚ್ ಭವಿಷ್. ಮಹಿಳಾ ಸಂಗೀತ ಕುರ್ಚಿ ನಡ್ತೊಂದುಂಡು ವನಸ್ ರೆಡಿ ಆಂಡಿಗೆ ಓಕೆ ರೆಡಿಯಾ ವನಸ್ ಮಲ್ಪೆರೆ ಬರಲಿ ಬಡವಾಪು ನಾಕಲು ವನಸ್ ಮಲ್ಪೆರೆ ಬರಲಿ ಗೊಬ್ಬು ನಾಕಲು ವಾಲಿಬಾಲ್ ಟೀಮ್ ಅಣ್ಣ ಅವು ಕಡಪಡ್ಲೆ ಮಾನಿದ ಟೀಮ್ನು ವಾಲಿಬಾಲ್ ಮ್ಯಾಚ್ ಶುರು ಆತಜಿ ಅನ್ನಾರು ಬೊಬ್ಬೆ ಬಾಟ್ನೆ ಕಾಂಡಲ ಪೋಲೆ ಬೇಜಾರಾದ ದಯಮಲ್ತದ ಓಲ್ಲರ್ ನಿಕುಲು ಮಾನಿದಕುಲು ದಯಮಲ್ತದ ವಾಲಿಬಾಲ್ದ ತಂಡ ಬೇಗ ಬಲೆ ನಾಗೇಶನ್ನ ಲೆತಂಬಲೆ ಅಲ್ಲ ಪಿರವಡಿಯರ್ ಡಾಕ್ಟರ್ ಅವು ಏರವು ಬೋಲ್ದು ಸ್ಟಾರ್ಟ್ ಮಾಡು ಮಾನಿದ ವಾಲಿಬಾಲ್ ಟೀಮ್ ದಗ್ಲು ಬರೋಂದುಳ್ಳೇರಿಗೆ ಮಾನಿದ ವಾಲಿಬಾಲ್ ಟೀಮ್ ಬರೋಂದುಂಡಿಗೆ ವಿಷಯದಾಲಜ್ಜಿ ಪದ್ಯ ಪಾಡಿರು ಶೋಕ್ ನಲ್ತದು ಅಂಚನೆ ಬೀಸ್ ರೋಡ್ಲ ಕಲ್ಲಡ್ಕಲ ಪೊಂಜನಕಲ್ಲ ಟೀಮ್ ಬೀಸ್ ರೋಡ್ ಕಲ್ಲಡ್ಕ ಬರ ಇಡೆ ಬಲಕ್ಕ ಮಾತೆರ್ಲ ರೆಡಿ ವನಸ್ಗೆ ತಯಾರಾತಂದೆ ವನಸ್ ಮಲ್ಪನಕಲು ಬರ್ತದೆ ವನಸ್ ಮಲ್ಪಲಿ ಮ್ಯೂಸಿಕ್ ಅಲ್ಲ ಮಿತ್ತು ನಕಲು ಮಾತೆಲ್ಲ ಜೋಳನ ಕೈ ತಾಡಿಕೊಡ್ಲದುಗ ಅಲ್ಪ ನಲ್ತನ್ನ ಮಾತ್ರ ಪ್ರೈಸ್ ಇದನ್ನ ಇದ್ದಾಗ ನಲಿಪೋಡ್ಲಿಕ್ಕುಲ ಕೈ ಬಿತ್ತು ಮಾಡ್ಬಿಡ ಕೈ ಬಿತ್ತು ನಲಿಬಿಡ ಚಪ್ಪಾಡ ಅಂಚ ವೆರಿ ಗುಡ್ ನಲ್ತಿಜಿನ ಮ್ಯೂಸಿಕ್ ಕಲ್ಲಡ್ಕ ರೆಡಿ ಉಂಟಾ ಕಲ್ಲಡ್ಕ ರೆಡಿ ಉಂಟಾ ಟೀಮು ಪೊಂಜನಕಲ್ಲ ನಾಗೇಶಣ್ಣ ಸ್ಟಾಪ್ ನಾಗೇಶಣ್ಣ ಈ ರೌಟು ಕುಸುಮಕ ಔಟು ಕುಸುಮಕ ನಾಗೇಶಣ್ಣ ಕಲ್ಲಡ್ಕ ಟೀಮು ರೆಡಿ ಉಂಟಾ ವಾಲಿಬಾಲ್ ಪೊಂಜನಕಲ್ಲ ಕಲ್ಲಡ್ಕ ಟೀಮು ರೆಡಿ ಉಂಟಾ ಪೊಂಜನಕಲ್ಲ ಲೇಡೀಸ್ ಪೊಂಜನಕಲ್ಲ ದಯಮಲ್ತದು ವಾಲಿಬಾಲ್ದ ತಂಡ ಲೇಡೀಸ್ ಪೊಂಜನಕಲ್ಲ
ಸಂದೀಪಣ್ಣ ವಾರಿ ತಿಲ್ಲತ್ತಿಲ್ಲ ಬರ್ಪುಜರು ಎಂಚ ಲೇಟ್ಲ ಬೈಜರು ಪೊಂಜನಕಲ ಬೈಜರು ನಿಕುಲು ಮುರಾಣಿ ಹಾಕಲ ಜಾಗದ ರೆಕಾರ್ಡ್ ದೆತ್ತಿತ್ತೋಡು ರಾಪ ಬೈದು. ಓಕೆ ಮ್ಯೂಸಿಕ್ ಪಿಂಟಲೆ ಸ್ಟಾಪ್. ಮತ್ತೆ ಮಾನಿ ವಲಯ ದಾಖಲದ ಮಾನಿ ವಲಯ ದಾಖಲ ಮಿತ್ರ ಬೋಬನು ಅಂದ ನಿಗಲೇ ಕಾತೊಂದು ಬೇಗ ಬೋಲೆ ಸ್ಕೋರರ್ ಸ್ಕೋರರ್ ಮ್ಯೂಸಿಕ್ ಬಲಕ ಬೇವಲೆ ಅಂಜನೆ ಕಲ್ಲಡ್ಕ ರೆಡಿ ಆಡುದು ಬುಕ್ಕ ನೆಕ್ಸ್ಟ್ ಮ್ಯಾಚ್ ಕಲ್ಲಡ್ಕ ಬಿಸಿ ರೋಡ್ ದಾಗ ರೆಡಿ ಇಲ್ಲ ಕಲ್ಲಡ್ಕ ಕೂಡಲೇ ಬರೋಡು ಶೋಕದ ಪದ್ಯ ಬಾವುಡಿಗೆ ಆಗ್ಲಿ ಅವೇ ಡ್ಯಾನ್ಸ್ ಮಾಡ್ತಾವ ನಿಗ್ಲೆ ಪದ್ಯ ಬಾಡ್ಲೆ ಡ್ಯಾನ್ಸ್ ಮಾಡ್ತಾ ಅಕ್ಕ ಒಂದುಲೆ ಮೂವ್ಮೆಂಟ್ ಆವಚ್ಚಿ ಒಂದುಲೆ ಅವಳು ಡ್ಯಾನ್ಸ್ ಮಾಡ್ಲಿ ಫಸ್ಟ್ ಬೊಕ್ಕ ಬೋಲೆ ಅಣ್ಣ ಸೌಂಡ್ ಕೊರ್ಲೆಗೆ ಅಂಡ ಬರ್ಬುಜ ಮುಂತಾಯಿನಿ ಯಾಕೆ ಡ್ಯಾನ್ಸ್ ಮಾಡ್ಬೇ ಡ್ಯಾನ್ಸ್ ಕೆಸರ ಯೂಸ್ ಮಾಡ್ಬಲ್ಲ ಯಾರು ಅಂಗಡಿ ಚೂರ್ಲ ಕುರೆ ಆತನ ತೂಲೆ ಯಾರು ಅಂಗಡಿ ಕೆಸರ ಆತನ ಪಾಡ್ ಬಲಿಪ್ಲೆ ಕುರ್ಸು ಮುಟ್ಟುಂಡ ಫೌಲು ದೀಕ್ಷಕ್ಕ ನೆರ್ಪೇರವಲು ಕುರ್ಸು ಮುಟ್ಟುಂಡ ಫೌಲು ದೀಕ್ಷಕ್ಕ ನೆರ್ಪೇರವಲು ಕೆಸರ್ದ ಕಂಡಡಿನು ದಾದ ಗೋಳು ನಿಕುಲು ಮನಿಪಂದ ಬಲಿಪುಲೆ ಮೂಲು ವಾವ ಬರ್ಲತ ಬೇಗ ಬಲಿಪ್ಲೇತ. ಓಕೆ ಸ್ಟಾಪ್. ಬೇಬಿ ಅಕೌಂಟು ಬೇಬಿ ಓ ಬೇಬಿ ಒಂದೆಪ್ಪಲೆ ಬೇಬಿ ಅಕ್ಕ ದಾನೆ ಕುಳೊಂದಿನ ಲಕ್ಲೆ ಅಂಚ ಬೇಬಿ ಅಕ್ಕ ದಾನ ಬೇಜಾಡು ಗ್ಯಾಸ್ ಮುಗಿದನ ಮ್ಯೂಸಿಕ್ നാടിൻ നന്മകനെ പൊന്മകനെ മുത്തയവനെ ഇന്നും സൂര്യനും ചന്ദ്രനും നയവനെ കാലം കാത്ത് വച്ച രക്ഷകനെ സംഹാരകനെ ഞങ്ങൾ കണ്ണനായി വന്നവനെ ഭയമേ മാറിപ്പോന്നി അണ്ണൻ നമ്മൾ വിട്ടുന്നില്ല ಮ್ಯೂಸಿಕ್ ഇവനെ തൊഴുവാനായ മുഞ്ചനക്കിടക്ക് കാലം എടുത്തു വച്ച സ്വർഗം പോലും മണ്ടർവേട് ഇല്ലും മിനങ്ങി അങ്ങത്തരി നാടൻ പോലെ വന്നു മിനങ്ങി ಹಲೋ ನೀವು 4 ಮಾತ್ರ ಪದ್ಯ ಉಂಟು ನಿಜ ಇದೆಯಾ ಬೇಗ ನಲಿಪ್ಲೆ ಬೇಗ ಬೇಜಾಡು ದೂರ ಕೈ ಮಿಸ್ ಮಾಡ್ತದೆ ಓಕೆ ಸ್ಟಾಪ್. ಮೆಲ್ಲ ಇರಿಗೆ ಉಂಡು ಒಂಜುಂಡು ಬಲೆ ಎಂದೆ ಮೂಲು ಕುಲ್ಲೆ ಆಂಚ ಸರ್ಪತ್ ಬೋಡೆ ಆ ಮ್ಯೂಸಿಕ್ ಅಲಯ ತೆಲಿಪುನು ಆತಿಜಿಗ ರೀ ನಿಕ್ಲೆಗೆ ನೆರೋ ಚೇಂಗ್
ಸೂಂಬೆ ಮ್ಯೂಸಿಕ್ ಸ್ಟಾಪ್ ಆರ್ವೋಲ್ ಕುಲ್ತೀನಿ ಓ ಮೈ ಗಾಡ್ ಆರ್ ಇಲ್ಲ ಸೋಪಡ್ ಕುಲ್ಲೆಕ್ಕ ಕುಲ್ತೀರು ನಿಗಲು ಬಲಿಪೋಡಾ ಬಲ್ತಿಜಿ ನೆಜ್ಜಿ ಗೇಮಾ ಮ್ಯೂಸಿಕ್ ಸ್ಟಾಪ್ ಆರೊಂಜಿ ಮನಸ್ಸು ಎಂಕ್ ನೆರೊಂದು ಪೋಯರು ಬ್ಯಾಗ್ ಇತ್ತೇನೆ ಟೈಮ್ ಸಿಕ್ಕಿದ್ದೀನಿ ಸ್ಟಾಪ್ ಪಂಡ್ರೆ ಮ್ಯೂಸಿಕ್ ಮಾದೆಲ್ಲ ಅಲ್ಪ ಮಿತ್ತು ಕುಲ್ದಿನಗಳು ಮಾತೆಲ್ಲ ಜೋರಣ ಕೈತಾಡಿಕೊಡ್ರಿ ದಯಮಾಡಿ ಪ್ಲೀಸ್ ಸ್ಟಾಪ್ ಓಕೆ ಮಾತೆಲ್ಲ ಜೋರಣ ಕೈತಾಡಿಕೊರ್ಲಿ ಈ 4 ಜನ ಹೊರಿದೆ 3 ಜನ ಆಯ್ತು 4 ಜನ ಹೊರಿದೇರು ಆರ್ ಪೋನಂಗನೆ ಬೇಜಾಡ್ ಬೋಪೇರಿ ಎಂಚಿನ ಪೇಜನ್ ಬೋಪನಾರ್ ನಡ್ತೇನಾ ಮ್ಯೂಸಿಕ್ ಬಲಿಪೋಡ ಸ್ಟಾಪ್ ಬೇಬಿ ಅಕೌಂಟ್ ಆಯ್ರಾ 3 ಜನ ಹೊರಿದೇರು 3 ಜನ ಪುದರ್ಗೊಪ್ಪದ ಕಾರ್ಯಕ್ರಮಕ್ಕೂ ದಿನೇಶ್ ರೈ ಪೆತ್ತಮಗೇರು ಬೇರೆ ಬೈದೇರು ಬೇರೆ ನಮ್ಮ ವಲಯದ ಅಧ್ಯಕ್ಷರಾಯನ ವಿಶ್ವನಾಥ್ ಶೆಟ್ಟಿ ಕುಟ್ಟಿಂಜ ಗೊತ್ತು ಬೇರೆ ಸ್ವಾಗತ ಅಕ್ಷತಾ ಗೀತಾ ವಾಣಿ ಅಕ್ಷತಾ 3 ಜನ ಒಳ್ಳೆರು ಏರೆಗ್ ಖುಷಿ ತಿಕ್ಕುಂತುಗ ಅವರ ಮಾತೆಲ್ಲ ಜೋರಣ ಕೈತಾಡಿ ರಮೇಶ್ ಶೆಟ್ಟಿ ವೀರಕ್ಕಂಬ ಬೇರೆ ನಮ್ಮ ಪರಂಗಿಪೇಟೆ ವಲಯದ ಕೆಸರ್ದ ಗೊಬ್ಬು ಕಂಟೇರ್ನ ಕೆಸರ್ದ ಗ್ರೂಪ್ ಕಾರ್ಯಕ್ರಮ ಬರ್ತೇರು ನಮ್ಮ ಪರಂಗಿಪೇಟೆ ವಲಯದ ಪಂಚಾಯತ್ ಸಂಘದ ಅಧ್ಯಕ್ಷರಾಯನ ವಿಶ್ವನಾಥ್ ಶೆಟ್ಟಿ ಕುಟ್ಟಿಂಜ ಗೊತ್ತು ಬೇರೆ ಸ್ವಾಗತ ಮಾಡ್ಕೊಂಡು ಸ್ಟಾಪ್ ಏರ್ ವಿನ್ನಾಯನಿ ಅಕ್ಷದ ಇತ್ತೆ ರಡ್ಡು ಜನ ಒರಿದೇರು ರಡ್ಡು ಜನದ ಪುದರ್ಲ ಬಾರಿ ಶೋಕೊಂಡು ಗೀತಾವಾಣಿ ಇಂದು ಗೀತೆದ ಸಾರನ ಅಂಕ ತಿಕ್ಕೊಂಡಿತ್ತೆ ಏರ್ಗೆಂದು ರೈಟ್ ಗೀತಾವಾಣಿ ದಾದ ತೂಕ ಬಾರಿ ಒಂಜಿ ಉಮೇದ್ ರಡ್ಡು ಜನ ಪಾಲ್ಪಡೆತೇರು ನಮ್ಮ ಮುಕ್ತ ವಿಭಾಗದ ಸಂಗೀತ ಕುರ್ಚಿಡ್ ಈ ಜಿದ್ದಿದ ಸ್ಪರ್ಧೆಡ್ ಕುರ್ಚಿನ ಬುಡಯ ಪನ್ಪುನಂಚಿತ್ತಿನ ಒಂಜಿ ಜಿತ್ತನು ಬತ್ತೊಂದು ಗೀತಕ್ಕಲ ವಾಣಿ ಅಕ್ಕಲ ಉಲ್ಲೇರು ಕುರ್ಚಿ ಏರೆಗೆ ಪಂಡದು ನಮ್ಮ ತುಂಬೆದ ಮನಡಿ ಪುನಕ್ಲ ತಂದೆ ವಿಶ್ವದ್ಯಾಂತ ನಮ್ಮ ಕುಡ್ಲ ಲೈವ್ ತೂವೊಂದುಲ್ಲೇರು ಇನ್ನು ಗೆಂದುನು ಗೀತಕ್ಕನ ವಾಣಿ ಅಕ್ಕನ ಪಂಡದು ಇಡೀ ಪ್ರಪಂಚದ ತುಳುವೇರ್ಲ ದಿಂಜಿನ ಕನ್ನಡ ತೂವೊಂದುಲ್ಲೇರು ಅಣ್ಣ ಪದ್ಯ ಶುರು ಮಲ್ಬ್ಲೆ ಪಕ್ಕ ಪಕ್ಕ ಬೋಲೆ ಮಾತ್ರ ಡ್ಯಾನ್ಸ್ ಮಾಡ್ರೆ ಡ್ಯಾನ್ಸ್ ಮಾಡ್ರೆ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ್ಲ ಅಕ್ಕ ಪಂಡದ ಲೆಪ್ಪು ನಕಲು ಬತ್ತೆರಿತ್ತೆಲ್ಲ ಎಕ್ಕ ಸಕ ಸಕ್ಕಲ ಎಕ್ಕ ಸಕ್ಕಲ ಅಕ್ಕ ಪಂಡದ ಲೆಪ್ಪು ನಕಲು ವಾಣಿ ಇರಗ ದಿಕ್ಕನ್ ರಾಟ್ ಗೋನಿ ಮಾತ ಜೋರನ ಕಾಯ್ದ ಅಡ್ಗೊರ್ಲೆ ನೆಟ್ ಗೀತಾದೆ ಗೀತಾ ವಿನ್ನಾತೆರ್ ಅಂಜನಿತೆ ರಿಲೆ ಕೃತೀಶ್ ಚಿಂಟನ್ ಕೃತೀಶ್ ಮುಲ್ಲ ಒಂಜಿ ಚೇರನ್ ಒಂಜಿ ರಪ್ಪ ಮಿತ್ತುಕೊನೋಡು ಮತ್ತೆ ಜವನೇರ್ ಶ್ರುತೀಶ್ ಚಿಂತನ್ ಚೇರ್ ಒಂಜಿ ರಪ್ಪ ಏರಾಂಡಲ ಬಾಯ್ಸ್ 2 ಜನ ಅವಲುಲ್ಲೇರ ಏರಾಂಡಲ
ಒಂಜಿನೇರ್ದು 5ನೇ ಕ್ಲಾಸ್ ತ ರಿಲೇ ಒಂಜನೇ ಕ್ಲಾಸ್ ಇರ್ತ 5ನೇ ಕ್ಲಾಸ್ ತ ರಿಲೇ ಬೇಗ ಆಂಜೋಕಲ್ನ ಏರ್ ಮಾತ ಫ್ರೀ ಉಳ್ಳಾರ ಏರ್ ಮಾತ ಮೂಲ ಫ್ರೀ ಉಳ್ಳಾರ ಒನಸ್ ಮಾಡ್ಲೆ ಒನಸ್ ಮಲ್ತ್ ಬರಲಿ ಒನಸ್ತ ವ್ಯವಸ್ಥೆ ಉಂಡಲ್ವಾ ಸ್ಟೇಜ್ ದಾಮೇಟ್ ಆಂಜನಕಲ್ಲ ಓಕೆ 5ರಿಂದ 10ನೇ ತರಗತಿ ಕಲ್ಲಡ್ಕ ಸಜಿಪ್ಪ ಆಂಜನಕಲ ಮ್ಯಾಚ್ ಕಲ್ಲಡ್ಕ ಸಜಿಪ್ಪ ಆಂಜನಕಲ ವಾಲಿಬಾಲ್ ಕಲ್ಲಡ್ಕ ಸಜಿಪ್ಪ 5ರಿಂದ 10ನೇ ತರಗತಿಯ ಮಕ್ಕಳಿಗೆ ರಿಲೇ ಆಯ್ನ ಅಂತ ಬೇಗ ಬಲೆ ಮುಡಿಪು ಮುಡಿಪುನಿಂದ ವಿಟ್ಲ ಮುಡಿಪು ವಿಟ್ಲಲ ಮುಡಿಪುಲ ಆಂಜೋಕಲ್ನ ನಿಗಲ ಟೀಮ್ ಆಲ್ ಪ್ಲೇ ಇನ್ನಿತ ನಮ್ಮ ಬಂಟೇರ್ನ ಕೆಸರ್ದ ಗೊಬ್ಬದ ಕಾರ್ಯಕ್ರಮಕ್ಕೂ ಬಟ್ಲ ಗೊತ್ತು ಹರಿಪ್ರಸಾದ್ ರೈ ಬೈದರು ಶೆಟ್ಟಿ ಬೈದರು ಅರೇನು ಸಂಘದ ಪರವ ಸ್ವಾಗತ ಬಂತೊಂದುಲ್ಲ ಅರೇನು ಎಂಕಲ್ನ ಪರಂಗಿವೇಟ ಗುರುತು ಕೇನೊಂದುಲ್ಲ ಮುಡಿಪು ಆಂಜನಕಲ್ಲ ವಿಟ್ಲದಕಲ್ ರೆಡಿ ಉಳ್ಳಾರು ಮುಡಿಪು ರೆಡಿ ಉಂಡ ಅಣ್ಣ ಆಂಜನಕಲ್ಲ ಮುಡಿಪು ಇತ್ತಿಯರಿಗೆ ಅವಲೊಂದು ಏರವು ಅಜ್ಜಿ ಬರ್ಪು ನಾವು ಅಜ್ಜಿ ಅವಲೊಂದು ಅಜ್ಜಿ ಬರೋದು ಏರವು ನಡಪೆರೆದಿರಂದು ಆ ವಿಟ್ಲ ಬಲೆ ವಿಟ್ಲದಕಲ ಬಲೆ ಜಪ್ಪಲೆ ವಿಟ್ಲ ಮುಡಿಪು ಆಂಜನಕಲ ವಾಲಿಬಾಲ್ ಆಂಜನಕಲ ವಾಲಿಬಾಲ್ ವಿಟ್ಲಲ ಮುಡಿಪುಲ ಪ್ರಶಾಂತ್ ಓಕೆ ರಿಲೆಕ್ ಏರನಲ್ಲ ಕೊಪ್ಪೇರೆ ಬರ್ಪಣಕ್ಲಿತ್ತ ಬೇಗ ಬಲೆ ರಿಲೆಕ್ ಒಂಜಿನೇ ಹಿಡ್ದು 5ನೇ ಜನ ಒಂಜಿನೇ ಹಿಡ್ದು 5ನೇ ಕ್ಲಾಸ್ 3 ಜನ ಬೋರ್ಡು ಒಂಜಿನೇ ಕ್ಲಾಸ್ ಹಿಡ್ದು 5ನೇ ಕ್ಲಾಸ್ ಪೊಣ್ಣು ಜೋಕುಲು 4 ಜನ ಬರೋಡು ಓಕೆ ಏರ್ಲ ಬರ್ಬಿಜಾರತ್ತ ಓಕೆ ಸ್ಟಾರ್ಟ್ ಮಾಡ್ಬ ಅಣ್ಣ ವಿಟ್ಲದಕಲ್ ಬಲೆ ಬಲೆ ವಿಟ್ಲ ಬಲೆ ಅವ ಆಂಜೋಕಲ್ನ ಟೀಮ್ ಆಲ್ ಪ್ಲೇ ಅವಳು ಆಂಜೋಕಲ್ನ ಟೀಮ್ ಆಲ್ ಪ್ಲೇ ಬೇಗ ಬ್ರದರ್ ಆಂಜೋಕಲ್ನ ಟೀಮ್ ಆಲ್ ಪ್ಲೇ ಅಲ್ಲ ಹೊಡ್ತಿ ಬತ್ತಲ್ಲ ನೋಡ್ತಿ ಬತ್ತಲ್ಲ ಅವಳು ಮುಡಿಪು ಬಲೆ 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 ಅಲ್ಲಿ ಬಾಲೆ ಬಾಲೆ ಈ ಓಡೆ ಮಾನಸ ಬೈದಿನ ಸರೋವರ ಅಲೋ ಬಾಬಾ ಸಾಯಿ ಏರು ಬಾಬಾ ಬಾಬಾ ಇಂಚು ಬಲೆ ಅಂಚ ಮಲ್ಪೋಜಿ ತಾರೀಕು ಬಲೆ ಇಡೆ ಬಲೆ ಅಲ್ಬಾ ಎಲ್ಲ ಒನಸ್ ಮಲ್ಪೇರೆ ಬಾಕಿ ಇತ್ತು ನನ್ನ ಒನಸ್ ಮಲ್ತ್ ಬಲೆ ಸ್ಟೇಜ್ ದ ಕೈತಲ್ ಉಂಡು ಒನಸ ವ್ಯವಸ್ಥೆ ವಿಟ್ಲ ಅಣ್ಣ ವಿಟ್ಲ ಬಲೆ ಜಪ್ಪಿ ಮುಡಿಪು ಬಲೆ
ಉಮೇಶ್ ರೈ ಕುಕ್ಕುವಳ್ಳಿ ನಮ್ಮ ಇನ್ನಿತ ಒಂಜಿ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಸೇರೊಂದಿರು. ಉಮೇಶನ್ನ ಈ ಮಿತ್ತ ಚಾವಡಿಗೆ ಬರೋಡಿಡು. ಉಮೇಶ್ ರೈ ಕುಕ್ಕುವಳ್ಳಿ ಅವರಿಗೆ ನಮ್ಮ ವಲಯಾಧ್ಯಕ್ಷರಾಯಿನಂಚಿನ ಕುಟ್ಟಿಂಜ ಗುತ್ತು ವಿಶ್ವನಾಥ್ ಶೆಟ್ರ್ ಸಾಲದ ಮಾನಾದಿಗೆ ಮಲ್ಪೋಡು. ಅಲ್ವಾ ಬಿಸಿ ರೋಡ್ ವಾಲಿಬಾಲ್ ಪಂದ್ಯಕೂಟ ನಡ್ತುಂಡು. ರಾಕೇಶ್ ಶೆಟ್ಟಿ ಗೋಳಿನಲ್ಲ ಅಂಜನೆ ಪುರುಷರ ವಾಲಿಬಾಲ್ ಪಂದ್ಯಕೂಟ ನಡ್ತುಂಡು. ಸಾಲದ ಮನಾದಿಗೆ ಮಲ್ಪಡು ಬಣ್ಣದ ವಿನಂತಿ ಪರಂಗಿಪೇಟೆ ವಲಯದ ಕೆಸರಡೊಂದಿನ ಕಾರ್ಯಕ್ರಮ ಬಾರಿ ಗೌಜಿಡಿ ಜಾತ್ರದ ಲೆಕ್ಕ ನಡ್ತುಂಡು. ನಮ್ಮ ವಲಯದ ಅಂಚನೆ ಬೇದೆ ಬೇದೆ ವಲಯದಗಳು ಮೂಲ ಕಾಂಪಿಟೇಷನ್ ಅದು ಬೈದೇರು ಪ್ರೀತಿದಿದ್ದು ಬೈದೇರು ಕಾಂಡಿಡ್ದು ಬೈಯ ಮುಟ್ಟ ಕೆಸರಡು ಗೊಬ್ಬುದು ಇನಾಮುನು 11 ಪೋಡು ಇದೆ ಎಲ್ಲೇ ಜೋಕುಲ ರಿಲೇ ನಡ್ತುಂಡು ಮೂಲು. ಪ್ರವೀಣ್ ಶೆಟ್ಟಿ ದೇಮುಂಡೆ ನಮ್ಮೊಟ್ಟಿಗೆ ಇಲ್ಲೇರು ಅರೆಗಿಲ ನಮ್ಮ ವಲಯದ ಅಧ್ಯಕ್ಷರು ಸಾಲದ ಮಾನಾದಿಗೆ ಮಲ್ಪಡು ಬಣ್ಣದ ವಿನಂತಿ ಮಲ್ತೋನ್ವೆ. ಪ್ರವೀಣ್ ಶೆಟ್ಟಿ ದೇಮುಂಡೆ ಅಡಿ ನಾ One, 2, 3. ಸುದ್ದಿ ಕೊಯ್ಯರ ತೋಯಿ ಸೇರುನ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ತೋಯಿ ಹಲೋ ಆಂಜೋಕುಲು ಬಾಯ್ಸ್ ಬಲೆ ರಿಲೇ ಇಡಬಲೆ ಮಾತೆರ್ಲ ಒನಸ್ ಮಲ್ಪೋಡು ಮೂಲ ಒನಸ್ದ ವ್ಯವಸ್ಥೆ ರೆಡಿ ಆತಂದು ಒನಸ್ ಮಲ್ಪನಗಳು ಮಾತೆರ್ಲ ಬರ್ತದೆ ಒನಸ್ ಮಲ್ಪೋಡು ಅಂಜನೆ ನಮ್ಮೊಟ್ಟಿಗೆ ಯಶವಂತ ಶೆಟ್ಟಿ ತುಂಬೆಗುತ್ತುಳ್ಳೇರು ಅವರೆಲ್ಲ ಮೋಕೆಟ್ ಇಣಿತ ಕಾರ್ಯಕ್ರಮಗೂ ಎದ್ಕೊಂಡು ಒಂದನೇ ಕ್ಲಾಸ್ ಇರ್ತದೆ ಐನ ಅರೆಗೆ ನಮ್ಮ ಅಧ್ಯಕ್ಷರು ಸಾಲದ ಮನಾದ್ಗೆ ನಮ್ಮಲ್ಲಿ ಪಡು ಬಂಡದ ಅವ್ರು ಯಾರು ನಡ್ಡು ಜೋಕುಲು ಇಡಬಲೆ ಇಡಬಲೆ ಓಯ್ ಅವ್ರು ಯಾರು ಕುಲ ನೀನು ನಡ್ಡು ಜೋಕುಲು ಇಂಚಬಲೆ ಬೇಗ
ಬೇಗ 4 ಟೀಮ್ ಅಲ್ಲಿ ಪ್ಲೇ. ಕಾರ್ತಿಕ್ ಶೆಟ್ಟಿ ತುಂಬೆಗೊತ್ತು ನಮ್ಮೊಟ್ಟಿಗಿಲ್ಲೇರಿ ಅರೆಗಿಲ ನಮ್ಮ ವಲಯದ ಅಧ್ಯಕ್ಷರು ಸಾಲದ ಮನಾದಿಗೆ ನಮ್ಮಲ್ಲಿ ಕೊಡು ಬಣ್ಣದ ಅರಡ ಕೇಳೊಂದುಲ್ಲೆ ಹಲೋ ಬೇಗ ಆಂಜೋಕಲ್ನ ರಿಲೇ ಟೀಮ್ ಆಡ ಐಡ್ಬೇಕು. ಹಲೋ ಐಡ್ಬೇಕ ಮಹಿಳೆಯರನ್ನ ರಿಲೇ ಟೀಮ್ ಅಲ್ಪ್ಲೆ ಅಲ್ಪ ಮಹಿಳೆಯರನ್ನ ರಿಲೇ ಉಂಟು ಐಡ್ಬೇಕ ಟೀಮ್ ಅಲ್ಪ್ಲೆ ಅಲ್ಪ. ರೆಡಿ ರೆಡಿ 3
ಆ ಜಾಜಿ ಒನ್ನದು ಮೂಜಿ ಮಾಡು ಅಡಿ 3 ಹಲೋ ಅಣ್ಣ ರಿಕ್ಷಾ ಬಾಬಾರ ಈ ಕೈ ತೊಗೊಳ್ಳಿ ಬಿರಲ್ಲ ಅಡಿ 3 2 1 ಹಲೋ ಮಹಿಳೆಯರನ್ನ ರಿಲೇ ಟೀಮ್ ಅಲ್ಪನೆ ಅಲ್ಪನೆ ಹಾ ನಿಗುಲು ಇತ್ತಿನಗುಲು ಬೇಗ ಬಲೆ ನಿಗುಲು ಉಲ್ಲಾರತ ಬಲೆ ಇತ್ತಿನಗುಲು ಬೇಗ ಅಕ್ಷತಾ ಬರೋಡಿಗೆ ಅಕ್ಷತಾ ರೈ ಮಹಿಳೆಯರನ್ನ ರಿಲೇ ಬೇಗ ಬೇಗ ಟೀಮ್ ಅಲೆ ಮಹಿಳಾ ವಿಭಾಗದ ರಿಲೇ ರಿಲೇ ಬಲೆ ಬೇಗ ಮುಕ್ತ ವಿಭಾಗ ಮುಕ್ತ ಹಲೋ ಪೊಂಜನಕಲ ನೆಕ್ಸ್ಟ್ ಮ್ಯಾಚ್ ಕಲ್ಲಡ್ಕ ಆಂಜನಕಲ ನೆಕ್ಸ್ಟ್ ಮ್ಯಾಚ್ ಕಲ್ಲಡ್ಕಲ ಸಜಿಪಲ ರೆಡಿ ಆವಡು ಅಂಜನೆ ಪೊಂಜನಕಲ್ BC ರೋಡ್ ಕಲ್ಲಡ್ಕ ರೆಡಿ ಇಲ್ಲ ಬೇಗ ಮಹಿಳಾ ವಿಭಾಗದ ರಿಲೆಕ್ ಬೇಗ ನನಾತ್ ಗೊಬ್ಬುಲುಂಡು ಡ್ಯಾಮ್ ಒಂದುಂಟು ಡ್ಯಾಮ್ ಅಲ್ತದ್ದು ಸಾಕಾರ ಮಲ್ಪಡು ಮಾತಿರ್ಲ ಮಹಿಳಾ ವಿಭಾಗದ ರಿಲೇ ಬೇಗ ಬಲೆ ಟೀಮ್ ಮಲ್ತಾರ ನಿತೇಶ್ ಅಣ್ಣ ಅಲ್ಪ ಟೀಮ್ ಅಲ್ ಬ್ಲಾಕ್ ಅಲ್ಲ ಟೀಮ್ ಆಂಡ 2 ಜನ ಇಡಬಲೆ 2 ಜನ ಅವಳು ಬೇಗ ರಿಲೇ ಗೊಬ್ಬರ ರಿಲೇ ಹಲೋ ಹಲೋ ನೆಕ್ಕೆ ಪಾಡ್ಕ ಮಿಕ್ಸ್ ಮಲ್ತು ಪಾಡ್ಲಿ ಉಂಡಾ
ಅವನ್ನ ಮುಕ್ಕಲ ಮಲ್ಪುಗ ಮೂಜಿ ಟೀಮ್ ಉಂಡದ ಮುಕ್ಕಲ ಮಲ್ಪುಗ ಓಕೆ ಹಾ ಬಲೆ ಅವಳು ಏರು ಉಳ್ಳೇರು ಜೋಕುಲ್ ಮಾತಾ ಅಂದ್ ನಿತೇಶ್ ಅಣ್ಣ ಮಿಕ್ಸ್ ಮಲ್ಪುಗ ಬಲೆ ಇಡಬಲೆ ನಮ್ಮ ಇನ್ನಿತ ಬಂಟೆರನ ಕೆಸರದ ಗೊಬ್ಬದ ಈ ಒಂಜಿ ಕಾರ್ಯಕ್ರಮಗೂ ಕೊಡ್ಮನ್ ಪುಣ್ಕೆಮಾರ್ ಮಹಾಬಲ ಶೆಟ್ರೆ ನಮ್ಮೊಟ್ಟಿಗೊಲ್ಲೇರಿ ಅರೇನೆ ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರಾಯಿನ ನಿಶಾಂತ್ ಕಾವ ದೇಮುಂಡೆ ಮೇರೆ ಸಾಲದ ಮಾನಾದಿಗೇಡರನೆ ಮೋಕೇಡಿ ಎದುಕು ನೋಡೊಂದು ವಿನಂತಿ ಮಲ್ತೋನ್ವೆ ಒನಸ್ ಮಲ್ಪೆರೆ ಬಾಕಿ ತೆಂಡ ಒನಸ್ ಮಲ್ಪಲೆ ಅಂಜನೆ ಇನ್ನಿತ ಈ ಒಂಜಿ ಕೂಟಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನಂಚಿನ ಮಾತ ಸಮಾಜ ಬಾಂಧವರಿಗೆ ಪರಂಗಿಪೇಟೆ ವಲಯ ಬಂಟರ ಸಂಘ ಮಹಿಳಾ ವಿಭಾಗ ಅಂಚನೆ ಯುವ ವಿಭಾಗದ ಪರವಾದ ಸೊಲ್ಮೇಲನ ಸಂದಾಯಿತ ಮಲ್ತೊಂದಲ್ಲ ಜೋಕುಲು ಪೈಪದ ಕೈತಲು ಪೋಯರಬಲ್ಲಿ ತೆಂಗ್ಳು ಹೋಯ್ತಂದು ಬರ್ಪ ಬೇಗ ಲಗ್ಲಿ ಅಲ್ತು ಐತ ಕೈತಡಿ ಏರ್ಲ ಪೋಯರಬಲ್ಲಿ ಈ ನೀರು ಬೂರ್ನಲ್ಪ ಮಾತ್ರ ಮೀಡು ನಿಕ್ಲಿಗೆ ಅಂಚೆ ಬೋರ್ಡು ದಂಡ ಅವ್ರು ಶವರ್ ಉಂಡು ಕರೆಕ್ಟ್
ಮಹಿಳೆಯರ ವಿಭಾಗದ ರಿಲೇ ನಡ್ತೊಂದುಂಡು ಮೂಲು ದಯಮಲ್ತದ ಬೇಗ. ಬೇಗ. ಹಲೋ ಕಲ್ಲಡ್ಕ ಬೊಕ್ಕ ಸಜಿಪ. ನೆಕ್ಸ್ಟ್ ವಾಲಿಬಾಲ್ ಮ್ಯಾಚ್ ಕಲ್ಲಡ್ಕ ಬೊಕ್ಕ ಸಜಿಪ. ಹಲೋ ಮಹಿಳಾ ವಿಭಾಗದ ರಿಲೇ. ಅಂಗನವಾಡಿ ಮಕ್ಕಳ ಓಕೆ ರೆಡಿಯಾ? ಹಲೋ ರೆಡಿ 3 2 1. ಅಣ್ಣ ನೆಕ್ಸ್ಟ್ ಅಂಜನಕಲ್ ಕಲ್ಲಡ್ಕ ಸಜಿಪ. ರೆಡಿ ಹೇಳು ಅಂಜನಕಲ್ ಮೆನ್ ವಾಲಿಬಾಲ್ ಮ್ಯಾಚ್ ಕಲ್ಲಡ್ಕ ಸಜಿಪ. ಅಣ್ಣ ಕಲ್ಲಡ್ಕದಾಗ ರೆಡಿ ಹೇಳಿ ಸಜಿಪ. ಸಜಿಪದಾಗ ಹೋಲಿ ಕೂಡಬೇಡು. ಕಲ್ಲಡ್ಕ ಸಜಿಪ. ಮಲೆ ಭಯ್ಯನೇ ಎತ್ತಂಡೆ ಕಲ್ಲಡ್ಕ ಬಲಣ್ಣ ಜಪ್ಪಿ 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 ಕಲ್ಲಡ್ಕ ಎಂಜಿ ಬಲ್ತಾರ್ ಬಂದ ಭಯಂಕರ ಬಲ್ತಾರ್ ಸಜಿಪ ಟೀಮ್ ವಾಲಿಬಾಲ್. ಕಂಗ್ರಾಚುಲೇಷನ್ಸ್. ಫಸ್ಟ್ ತಗೊಳ್ಳು ಸೆಕೆಂಡ್ ತಗೊಳ್ಳು. ಇತ್ತೆ ಮಹಿಳೆಯರನ್ನ ಮಲ್ಲಕಲ ಉಂಡ ನೆಕ್ಸ್ಟ್ 3 ಕಾಲಿನ ಓಟ. ಮಹಿಳೆಯರ 3 ಕಾಲಿನ ಓಟ. ಸಜಿಪ ದಕ್ಕಲ ಸಜಿಪ ನಮ್ಮ ದಿನಿತ ಈ ಒಂಜಿ ಕೂಟೋಡು ಮುಡಂಕಾಪ್ ಗುತ್ತು ಶಿವಪ್ರಸಾದ್ ಆಳ್ವೇರ್ ನಮ್ಮೊಟ್ಟಿಗೆ ಸಜಿಪ ಸಜಿಪದ ವಾಲಿಬಾಲ್ ಟೀಮ್ ಮನ್ ಕ್ರಮಗೂ ಮೋಕೆಡಿ ಎದ್ಕೊಂಡು ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರೈನ ಹಲೋ ನಮ್ಮ ಕಾರಿಗೆ ಶ್ರೀಶೈಲ ಪ್ರಕಾಶ್ ಶೆಟ್ಟಿ ಅವರಿಗೆ ಸಾಲದ ಮನಾದಿಗೆ ಮಲ್ಪಡು 3 ಕಾಲಿನ ಓಟ. ರಿಲೇಜಿ 3 ಕಾಲಿನ ಓಟ. ರಿಲೇಜಿಗೆ 3 ಕಾಲಿನ ಓಟ. ಸಾಯಿತ್ ಓಲರ್
ಸಜಿಪದಕಲ ವಾಲಿಬಾಲ್ ಕಲ್ಲಡ್ಕದಕಲ ಕಾತೊಂದುಲ್ಲೇರು ಬೇಗ ಬಾಲ್ ಆಂಜನಕಲ ಸಜಿಪ ಟೀಮ್ ಮಲ್ಲಕಲ್ಲ ಬಾಯ್ಸ್ ರಿಲೇ ಬಾಯ್ಸ್ ಟೀಮ್ ಅಲ್ಲಿ ಪ್ಲೇ ಬೇಗ ಬಾಯ್ಸ್ ಹಲೋ ಸಾಹಿತ್ ಓಲಿತನದ ಬರಡು ಸಾಹಿತ್ ಏನಾವು ಕುಸ್ತಿ ಮಲ್ಪನೆ ಅವಳು ಹಲೋ ಪೆಟ್ಟು ಮಲ್ ಬರಜಿ ಪ್ಲೀಸ್ ಏನಾವು ಸಾಕ್ಷಿಲ್ಲ ಮೀನು ಪೆಟ್ಟು ಮಲ್ ಬರಜಿ ಪ್ಲೀಸ್ ಪೆಟ್ಟು ಮಲ್ ಬರಜಿ ಹೋಗಿ ಮಹಿಳೆಯರನ್ನ 3 ಕಾಲ್ನ ಓಟ ರೆಡಿಯಲ್ಲೇ ಮಲ್ಲಕ್ಕಲು హలో జోకులేర్ల మన్ను తక్కువచ్చి ఏమవుతుంది కన్నుకు పూర్ణు
ಹಲೋ ಓಕೆ ಬೊಂಜನಾಗ್ಲಿಕ್ಕೆ ಮಹಿಳೆಯರಿಗೆ ರಿಲೇ ಓಕೆ ಮಹಿಳೆಯರನ್ನ ರಿಲೇ ಬೇಗ ಬಲೆ 2 ಜನ ಅಲ್ಪ ಅಂತಲೇ 2 ಜನ ಮೂಲ ಅಂತಲೇ ಬೇಗ ಎರಡು ಜನ ಮೂಲ ಅಂತಲೇ 2 ಜನ ಅಡೆ ಬೋಲೆ ಬೇಗ ಚೂರು ಲಾಂಗ್ ದಿಲೆ ಲಾಂಗ್ എനിക്കുള്ള ടീമുണ്ട് ഉന്തലേ ಭಲೆ ಅಡೆ ಬೋಲೆ ಬೇಗ ಬೇಗ ಓಕೆ ರೂಲ್ಸ್ ದಾದ ಬಂಡ ಈ ಕಡೆ ಬೋಲೆ ಆಮೇಲೆ ಚೂರು ಬಿಡೋದಿಲ್ಲ ಪಿರಾ ಅವೆಂಜ ಮಲ್ಲ ನೀಡ್ಗೋಪು ನಾವು ಎಂಜ ಓಕೆ ರೆಡಿ ನಿಖಲ ಟೀಮ್ ತುಲೆ ನಿಖಲ ಇಂಚು ಬಲೆ ಕುಸುಮಕ್ಕ ಓಕೆ ರೆಡಿ 3 2 1 ಬಲ್ಬಿ ಅಣ್ಣ ಸಜಿಪ್ ತಕಲೆಗೆ 2 ನಿಮಿಷದ ಟೈಮ್ ಕೊರ್ಪುಡು ಬುಕ್ಕ ವಾಕ್ವಾರ್ ಕೊರ್ಪುಡು ಸಜಿಪ್ಪ ಟೀಮ್ ತಕಲೆ 2 ನಿಮಿಷದ ಕಾಲಾವಕಾಶ ಬುಕ್ಕ ವಾಕ್ವಾರ್ ಟೀಮ್ ಇತ್ತನ ಬರಡು ಏ ಅರೇಂಜ್ ಆರೆಗೆ ಸಿಕ್ಸರ್ ಕೊಂದು ಕೊರ್ನೆ ಎಂಜಾವು ಕೈಟ್ ಏ ಹಲೋ ಬಲ್ನೆ ಹಲೋ ಹಲೋ ನಮ್ಮ ಕಾರ್ಯಕ್ರಮಕ್ಕೆ ಜೋಕುಲ್ ಬೈದೇರು ಗೋಕುಲ್
ಬೈದೇರ್ ಮೂರು ಕಾಲಿನ ಓಟ ಜೋಕಲ್ನ ಬಲೆ ಮೂರು ಕಾಲಿನ ಓಟ ಮಕ್ಕಳ ಬೇಗ ಕೂತರು ಕೂರ್ಚಾರ ಸಹನಾ ಎಂ ಶೆಟ್ಟಿ ನರುಬಲ್ ಪ್ಲೀಸ್ ನರುಬಲ್ ದಡ್ಡ ನಮ್ಮ ಅರಳ ಕಾವಲ್ಕಟ್ಟೆ ವಲಯದ ಅಧ್ಯಕ್ಷರನ್ನ ಸುಪುತ್ರಿ ಪ್ರಸಿದ್ಧ ಭರತನಾಟ್ಯ ವಿದೂಷಿ ನಮ್ಮೊಟ್ಟಿಗೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮಡು ಪ್ರೀತಿದಿದೆ ಪಾಲ್ಗೆ ತಂದಲು ಅಲ್ಲೇನೆ ನಮ್ಮ ಇನ್ನಿತ ಈ ಕಾರ್ಯಕ್ರಮದ ಪರವಾದ ಮೋಕೆಡೆ ಎತ್ಕೊಂಡು ನಮ್ಮ ಅಧ್ಯಕ್ಷರೇ ಸಾಲದ ಮನಾದಿಗೆ ಮಲ್ಪಡು ಬಂಡದ ವಿನಂತಿ ಮಲ್ತೋನ್ವೆ ಧನುಷ್ ಅಲ್ಪ ಅಂತಲೇ ಅಂಜನೆ ಪ್ರಖ್ಯಾತ್ ಬಿ ಶೆಟ್ಟಿ ನಮ್ಮ ಅಧ್ಯಕ್ಷರು ಸಾಲದ ಮನಾದಿಗೆ ಮಲ್ತದ ಮೋಕೆಡೆ ಎತ್ಕೊಂಡು ಬಂಡದ ವಿನಂತಿ ಮಲ್ತೋನ್ವೆ ನೇ ಬಲೆ ಕಾರು ಕಟ್ಟೆ ನೇ ಆಗಲ ಕಾರು ಕಟ್ಲೆ ಅಂದ ಆಡಕೂರು ಕಾರು ಕಾರುಗ ಗೋಕುಲ್ ಭಂಡಾರಿ ಅನ್ನ ಇರು ಓಲಿತ್ತನವರ ಚಾವಡದಡೆ ಹೊರ ಬರೋಡು ಗೋಕುಲ್ ಭಂಡಾರಿ ಸಜಿಪ ನಮ್ಮ ಇತ್ತದ ಬಂಟ್ವಾಳ ತಾಲೂಕು ಯುವ ವಿಭಾಗದ ಗುರಿಕಾರೆ ಗೋಕುಲ್ ಭಂಡಾರಲು ಓಲಿತ್ತನವರ ಮುಲ್ಪಯಂಕಲ್ನ ವಲಯದ ಯುವ ವಿಭಾಗದ ಅಧ್ಯಕ್ಷರಾಯಿನ ನಿಶಾಂತ್ ಕಾವೇರಿಗೆ ತಿಕ್ಕೊಡುಗೆ ಗೀತಾ ಯಶವಂತ್ ಶೆಟ್ಟಿ ಬಿಸಿ ರೋಡು ವಲಯದ ಮಹಿಳಾ ವಿಭಾಗದ ಗುರುಕಾರ್ದಿ ಆಕೆ ಎಂಕಲೊಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮಗಳು ಪಾಲ್ಗೆ ತಂದರೆ ಭಾರಿ ಖುಷಿಯ ಒಂದುಂಡು ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಪರವಾದ ನಮ್ಮ ವಲಯದ ಅಧ್ಯಕ್ಷರಾಯಿನ ಕೊಟ್ಟಿಂಜ ಕೂತು ವಿಶ್ವನಾಥ್ ಶೆಟ್ರೆ ಅರೆಗೆ ಶೈಲಜಕ್ಕ ಅವರ ಸಾಲ್ ಪಾಡ್ದು ಜೋಕುಲ್ನ ಮೂರು ಕಾಲಿನ ಓಟ ಸ್ಪರ್ಧೆ ಯಾವನುಂಡು ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಶೈಲಜಾ ಪಿ ಶೆಟ್ಟಿ ಕೊಟ್ಟಿ ಸಾಲದ ಮಾನದಿಗೆ ವಿನಂತಿ ಮಾಡ್ತವನ ಧನುಷ್ ಅಲ್ಪ ಅಂತಲೇ ओके धनुष हाँ उलून ते उल कविश आते आओ कृतिश आते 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 आओ ओके ओके रेडी 3 2 1 ओके ಮಾತೆಲ್ಲ ಜೋರ ಕೈ ತಾಡಿಗೊಳ್ಳೆ ಜೋಗ್ಲೆ ಗಂಜಿ भविष्य भविष्य भविष्य
ಆಂಜೋಕಲ್ನ 3 ಕಾಲ್ನ ಓಟ. ಭವಿಷ್ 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 ಭವಿಷ್ಯ ಭವಿಷ್ಯ ಅಲ್ಲೇ ಹೋಲಿತ್ತಿನ ಭವಿಷ್ಯ ಬರಡು. ಆಂಜೋನಕುಲು ರಿಲೇ ಗೊಬ್ಬರ 4 ಜನತ ತಂಡ ಮಲ್ತೊಂದು ಬರೋಡು. ರಿಲೇ ಗೊಬ್ಬು ನಂಚಿನ ಆಂಜೋಕುಲು ರಿಲೇ ಪಂಡ ಪಟುಪಟ್ಟದ ಬಲಿಪೊನು ಒರಿಯೇ ಅಕೇರಿ ಮುಟ್ಟ ಬಲಿಪೊನು ಪಟುಪಟ್ಟದ ಬಲಿಪೊನು 4 ಜನತ ಒಂದೊಂಜಿ ತಂಡ ಮಲ್ತದ ಆಂಜೋಕುಲು ಬರೋಡು. ನಿಶಾಂತ್ ಕಾವೇರ ಮೂಲು ಎದುರು ತುಲೆಗೆ ಮುಡಾಯಿ ತುಲೆ ಈರೋಜು 4 ಜನ ಟೀಮ್ ಇತ್ತಿನ ಕಡಪುರ್ಲಿ ರಿಲೇ ಗೊಬ್ಬರ ಅವ್ರು ನನ್ನ ಜವನಿಯರ್ ತುಲೆ ಯಾರು ಪ್ರವೀಣರ್ ಪುರ ಅಂಗಿಡ್ ಚೂರ್ಲ ಕೆಸರಾತ ಜಾರ್ನ ರೆಡಿ ಜೋಕುಲ ರೆಡಿ ಬರ್ಲೆ ರೆಡಿಯಾ ಎಸ್ ಬರ್ಲೆ ಜೋರ್ಡು On your mark. Get set. On your mark. Get set. Go. అక్కడ ఇంచి బలే అన్న చూరు సైడ్ బలే కెమెరా ధరే తోజ్జి అక్క ఇంచి బలే ఇడే బలే సురుత్తారు ఇడే బలే అక్క
ಪೊನ್ನುಲೆನ 3 ಕಾಲಿನ ಓಟ ಸ್ಪರ್ಧೆ ನಡತೊಂದುಂಡು. ಬಂಟರ ಸಂಘ ಫರಂಗಿಪೇಟೆ ವಲಯ ಅಂಚನೆ ಬಂಟರ ಸಂಘ ಫರಂಗಿಪೇಟೆ ವಲಯದ ಮಹಿಳಾ ವಿಭಾಗದ ಸಹಯೋಗಡು ನಮ್ಮ ಫರಂಗಿಪೇಟೆದ ಯುವ ಬಂಟೆರ್ ಪ್ರಪ್ರಥಮವಾದ ಆಯೋಜನೆ ಮಲ್ತೊಂದು ಪುನಂಚಿತ್ತಿನ ಕೆಸರ್ದ ಕಂಡಡು ಬಂಟೆರೆನ ಗೊಬ್ಬು ಈ ಕಾರ್ಯಕ್ರಮಡು ಬತ್ತಿನಂಚಿತ್ತಿನ ಮಾತ ಬಿನ್ನೇರ್ನ ಗಮನಗ ಪೊಂಜೋಲ್ನ 3 ಕಾಲಿನ ಓಟ ಬಂದುಲೆ 14 ತಾರೀಕಿಗೆ ಸಂಕ್ರಮಣ ಕರಿದು ಮನದಾನ ಹಿಡಿದ ಬೊಕ್ಕ ಶುರುವಾಯಿನ ಚಿತ್ತಿನ ಆಟಿದ ದಿನಮಾನೋಡು ಈ ಒಂಜು ತಿಂಗಳದ ಪರ್ಯಂತರ ನಮ್ಮ ಆಟಿ ತಿಂಗೋಲು ಒಂದು ದಾದ ಪನ್ಪ ದುಂಬುದ ಕಾಲೋಡು ಬಾರಿ ಬಂಗದ ತಿಂಗೋಲು ಆದಿತ್ತಂಡಲ ಈ ಕಾಲೋಡು ನಮ್ಮ ಆಧುನಿಕತೆಗೆ ಬನ್ನಾಗ ಜನಕಲ್ನ ಮರ್ಜಿ ಬದಲಾವಣೆ ಆತಂಡು ಆಂಡಲ ದುಂಬುದ ನೆಂಪುನು ಈ ಪೊರ್ತುಗು ಗೊಂತು ಮಲ್ಪರೆ ನಮ್ಮ ಕಂಡಡೆ ನಡಪುನಂಚಿತ್ತಿನ ವಿಶೇಷವಾಯಿನ ಆಟಿದ ಗೊಬ್ಬು ಇತ್ತೆ 3 ಕಾಲಿನ ಓಟ ಪೊಂಜೋಲ್ನ ಜಕ್ಕಡ್ದ ಜವನಿನಕಲು ತಯಾರಾದುಲ್ಲೇರು. ಎಸ್ ರೆಡಿ ರೆಡಿಯಾ? ಎಸ್ ಆನ್ ಯೋರ್ ಮಾರ್ಕ್ ಗೆಟ್ ಸೆಟ್ ಗೋ. ಒಂಜಿ ತಂಡ ಮಗಡ್ದಂಡು ಆ ಬಲೆ ಮುಕ್ತ ವಿಭಾಗದ ಪೊಂಜೋಲೆಗೆ 3 ಕಾಲಿನ ಓಟ. ಒಂಜು ವೇಳೆ ನಿಕ್ಲೆಗ್ ಕಾರಿಗೆ ಕಡದಿನಂಚಿನ ಕಟ್ಟ ಗೆದಿರ್ ದಂಡ ಫೌಲ್ ಹಾಕೊಂಡು ದಯಮಲ್ತದ ಟೈಟ್ ಅದು ಕಟ್ಟಾರೆ ಬನ್ಲೆ ವಾಲಂಟಿಯರ್ಸ್ ಡಾ. ಆಳ್ವೇರ ಹರಿಶ್ಚಂದ್ರ ಆಳ್ವೇರ್ ಅವ್ರು ಸ್ಟೇಜ್ ಉಲ್ಲೇರ. ಉಲ್ಲೇರು ತಾನೆ ನಮ್ಮಲ್ಪ ಮೂಲ ಒಂಜಿ ಅಕ್ಕೆ ಉಲ್ಲೇರು
ನಮ್ಮ ಇನಿ ಒಂಜಿ ಆಟಿದ ತಿಂಗೊಳ್ದ ಗೊಬ್ಬು ಮಲ್ತೊಂದು ಉಂಡಾಂಡಲ ಬಾಕಿದ ಪದ್ರಾಡಿ ತಿಂಗೊಳ್ದ ಪುದರ್ ನಮಕ್ ಮರತು ಬೋಪು ನಂಚಿತ್ತಿನ ಸಂದರ್ಭ ಮೂಲಕ್ಕೆ ಪದ್ರಾಡಿ ತಿಂಗೊಳ್ದ ಪುದರ್ ಎಲ್ಲ ಪನ್ಪೇರು ಪುದರ್ ಎಂಚಾಕ ಇರ್ನ ಪಕ್ಕು ಬೇಷ ಜೋರ್ ಬರೋಡು ಪಗ್ಗು ಬೇಷ ಕಾರ್ತೆಲ ಆಟಿ ಸೋನ ನಿರ್ನಲ ಬಂತೆಲ ಜಾರ್ದೆ ಪ್ರಾರ್ದೆ ಪುಣ್ಯ ಮಾಯಿ ಸುಗ್ಗಿ ಅವೇನೆ ಎಂಕುಲೊಂಜಿ ಎಲ್ಲಿಯ ಜವಾನಿ ಒಲ್ಲೆ ಪನ್ಪೇತ್ತೆ ಸ್ಲೋ ಪನ್ಯಾರ ಬಲ್ಲ ಅರ್ಥ ಹೊಡತೆ ಆಬುಜಿ ಇಂಚಿನ ಪದ್ರಾಡ್ ತಿಂಗೊಳ್ದ ಪುದರ್ ಬೂರ ನಮಕ್ ಕೊಂಚ ಮರತು ಬೋಪು ನಂಚಿತ್ತಿನ ಸಂದರ್ಭಡ್ಲ ತುಳುವ ಪೊಸ ಪೋಕುನು ನೆನಪು ಮಲ್ಪೊಂಚಿತ್ತಿನ ಕಜ್ಜನ್ ನಮ್ಮ ಈ ಒಂಜಿ ದಿನ ತುಂಬೆದಂಚಿನ ಮನ್ನಡು ಜವನಿಯರು ಮಲ್ತೊಂದುಲ್ಲೇರು ತುಳುವೇರ್ನ ಸೊಬಗವು ಬಾರಿ ಒಂಜಿ ವಿಭಿನ್ನ ತಿರ್ದ ಆರ್ನ ಆಟಿ ತಿಂಗೊಳ್ದ ಪುದರ್ ಒಂದು ಪಂಡಿನಾರ್ನ ಪುದರ್ ಇಂಚಿನ ಉಲ್ತಾರ್ ಸತ್ತಿಗೆ ದಾತು ಮಲ್ಲೆ ಅರಿವನ ದಾತು ಊರುಂಟು ಪನವು ದಾತು ಪೊರ್ಲುಗೆ ನಮ್ಮ ತುಳುವ ರಾಜ್ಯ ಅಂಚಿತಿನ ಪೊರ್ಲ ತುರುವ ರಾಜ್ಯದ ವಿಜಯಕ್ಕೆ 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 ದೇಮುಂಡೆದಾರ ಎಂಕಲ್ನ ದೇವುಂಡೆದ ವಿಜಯಕ್ಕೆ ಎಂಕಲ್ನ ಕೋಶಾಧಿಕಾರಿನ ಧರ್ಮಪತ್ನಿಯಾರು ಕೋಶಾಧಿಕಾರಿನ ಕೈಪತ್ತಿನ ಧರ್ಮಪತ್ನಿ ಅಂಚ ಅರೇನ್ ஒரு ಸ್ಟೇಜ್ ಬತ್ತವಡನ್ನು ಗುರುತಿಸವ ಎಂಕಲು ಕೋಶಾಧಿಕಾರಿ ಒಂಜಿ ಪನ್ಪಾಲೆ ತೂಕ ಅಂಚೆನೆ ಪದ್ರಾಡ್ ತಿಂಗೊಳ್ದ ಪುದರ್ಲೇನು ಅಂದ್ ರೆಡಿಯಾ ಪೊಂಜೋನಕಲು ಹರ್ಷಾಳ್ವೇರ ಓ ಮಾತ್ರ ಪ್ರಧಾನವಾಗಿ ನಂಚಿತಿನ ನಮ್ಮ ಬಂಟ ಕಟ್ಟಡು ಮಾಮಲ್ಲ ಪ್ರಾಮುಖ್ಯತೆಯನ್ನು ಪಡೆಯೊಂದಿ ನಕಲ್ ನಮ್ಮ ಅಪ್ಪೆಲ್ಲು ಬಾರಿ ಒಂಜಿ ಬಿಡ್ದದ ತಂಕದ ಪೊಂಜೋಲು ಒಂದೇ ಪುದರ್ ಬೋತಿನಕಲು ಈ ಪೊರ್ತುಡು 3 ಕಾಲಿನ ಓಟಗೆ ನಮ್ಮ ಕಂಡಡು ಅನಿಯಾದುಲ್ಲೇರು ಮಾತೆರ್ಲ ಜೋರಾಯಿನಂಚಿನ ಒಂಜಿ ಕೈತಾಟಿದ ಮುಖೇನ ಮೊಕ್ಲೆಗೆ ಒಂಜಿ ಉರ್ಪು ಉಮೇದಿನ ದಿಂಜಾವಡು ಪಂಡದಕ್ಕೆ ಏನೊಂದು ಅಲ್ಪ ಕುಲ್ದಿನಕಲು ಜೋರಾಯಿನ ಕೈತಾಟಿ ಕೇನೋಡು ಮೂಲು ಧನ್ಯವಾದ ರೆಡಿಯಾ ದೇವುಂಡೆ ರೆಡಿ ಹಾಕೇನಕಲು ಜೋಡ್ ಬನ್ಲೆ ರೆಡಿ ಆನ್ ಯೋರ್ ಮಾರ್ಕ್ ಗೆಟ್ ಸೆಟ್ ಗೋ ಬಾಲಿ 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 ಸೆಕೆಂಡ್ ಪ್ರೈಸ್ ಬಾಲಿ ಇಂದು ಖಾಲಿ 3 ಕಾಲಿನ ಓಟ ಅಂದಿತ್ತೀನಿ ರಡ್ನೆ ಬಹುಮಾನ ಬತ್ತಿನಾರು ಮೀನ್ದೊಂದೆ ಬೋಯರ್ ಈಜು ಸ್ಪರ್ಧೆ ಎಲ್ಲ ಆದು ಬಿಡ್ನು ಮುಲ್ಪ ನಮ್ಮ ಎನ್ನಿತೈಯೊಂಜಿ ಕೂಟೋಡು ತಾಲೂಕುದ ಕಾರ್ಯಕಾರಿಣಿ ಸಮಿತಿದ ಮಾಜಿ ಸದಸ್ಯರು ನಮ್ಮ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಸದಸ್ಯರ್ಲ ಆಯ್ನ ಪ್ರವೀಣ್ ಶೆಟ್ಟಿ ತುಂಬೆ ಪೇರ್ಲ ಬಯಲು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದೇರು ಅರೇನು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕಿಡಿ ಎದ್ಕೊಂಡು ನಮ್ಮ ವಲಯದ ಅಧ್ಯಕ್ಷರು ಕೊಟ್ಟಿಂಜ ಗೊತ್ತು ವಿಶ್ವನಾಥ್ ಶೆಟ್ಟಿ ಅವರಿಗೆ ಸಾಲದ ಮಾನಾದಿಗೆ ಮಲ್ಪೊಡು ಪಂಡದಾರಡ ಕೇನೊಂದೊಲ್ಲೆ ಪುರುಷರ್ನ ಮುಕ್ತ ವಿಭಾಗದ ರಿಲೇ ಆಂಜವನ ಕುಲ್ಬಾಲುಡು ದಯ ಮಲ್ತದೆ ಪುರುಷರ್ನ ಮುಕ್ತ ವಿಭಾಗದ ರಿಲೇ 4 ಜನತ ಒಂಜಿ ತಂಡ ಮಲ್ತೊಂದು ಬರೋಡು ಅಜ್ಜನೆ ಬರ್ಪಿನ 26ನೇ ತಾರೀಕಿದ ಐತಾರದಾನಿ ಕೂರಿಯಾಳ ಪಡು ಚಂದ್ರ ತೋಟ ನಿವಾಸೋಡು ಚಂದ್ರಾಸಣ್ಣನ ರಂಗೋಳಿ ಚಂದ್ರಾಸಣ್ಣನ ಚಂದ್ರ ತೋಟದ ನಿವಾಸೋಡು ಬಂಟರ ಸಂಘ ಬೆಳ್ಳೂರು ಹೊಳೆಯ ಮೊಕ್ಲೇನ ಮರಿಯಲದ ಪೊರ್ಲು ಮರಳು ಪನ್ಪಿನ ಒಂಜಿ ಕಾರ್ಯಕ್ರಮನು ಅಟನೆ ಮಲ್ದೇರು ನಂಗೆ ಮಾತೆರೆಗಳ ಹೇಳಿಕೆ ಮಲ್ತೇರು ಮಾತೆರ್ಲ ಆ ಕಾರ್ಯಕ್ರಮ ನಮ್ಮ ಪಾಲ್ಗೆ ತೊಂಗ ಪಂಡದು ವಲಯ ಬಂಟರ ಸಂಘದ ಪರವಾದ ವಿನಂತಿ ಮಲ್ತೊಂದುಲ್ಲ ಅನ್ನ ರಿಲೇಕ್ ಬರೋಡು ಆಂಜೋನ ಕೊಲು ರಿಲೇ 4 ಜನತ ಒಂಜಿ ತಂಡ ಮಲ್ತೊಂದು ಬರೋಡು
ಹಲೋ ಹಲೋ ಪೊಂಜನಕಲ್ಲ ವಾಲಿಬಾಲ್ ಫೈನಲ್ಗೆ BC ರೋಡ್ ಅಂಚನೆ ಪರಂಗಿಪೇಟೆ ಕೂಡಲೇ ರೆಡಿ ಆವಡು. ಪೊಂಜನಕಲ್ಲ ವಾಲಿಬಾಲ್ ಫೈನಲ್ BC ರೋಡ್ ಪರಂಗಿಪೇಟೆ. ದೇವದಾಸ್ ಅಣ್ಣ ಹಲೋ ಪಲ್ಲೆ ನಮ್ಮ ಸರಕಾರ ಮಹಿಳಾ ಶಿಕ್ಷಣಗ ಒತ್ತು ಕೊರೊಂದುಂಡಲ ಬಾರಿ ಪಿರಾಕಡೆ ಮಹಿಳಾ ಶಿಕ್ಷಣಗ ಒತ್ತು ಕೊರನಂಚಿತಿನ ಸಮಾಜ ಇತ್ತಂಡ ಅವು ಬಂಟ ಸಮಾಜ ಅಂಚಾದ ಇನಿತ ದಿನಟ್ ನಮ್ಮ ಫಸ್ಟ್ ಪದವಿ ಪಡೆತಿನಂಚಿತಿನ ನಮ್ಮ ಪೊಂಜೋ ಅರ್ನ ಪುದರ್ ಪಣಿನಕ್ಲೆ ಕೊಂಚ ವಿಶೇಷ ಬಹುಮಾನ ಉಂಡು. ಪ್ರಥಮ ಪದವೀಧರೆ ಬಂಟ ಮಹಿಳೆಯರಂದು ತಾಲೂಕುಡ ಜಿಲ್ಲೆಡ ಇಡೀ ಬಂಟ ಸಮಾಜಡೆ ಪ್ರಥಮ ಪದವಿ ಶಿಕ್ಷಣ ಪಡೆಯಿನಂಚಿತ್ತಿನ ಬಂಟ ಮಹಿಳೆ ಆರ್ನ ಪುದರ್ ಬತ್ತದ ಪನೋಡು ಅಕ್ಲೆ ಕೊಂಚ ವಿಶೇಷ ಬಹುಮಾನ ಉಂಡು. ಮಹಿಳಾ ಶಿಕ್ಷಣಗೆ ಒಂಜಿ ಒತ್ತು ಕೊರನಂಚಿತ್ತಿನ ಸಮಾಜ ನಮ್ಮ ದುಂಬಡೆ ಅಂಚಾದ ಪ್ರಥಮ ಪದವೀಧರೆ ಬಂಟ ಮಹಿಳೆನ ಪುದರ್ ಏರೆಗಾಣ್ಲ ಗೊತ್ತಿತ್ತಂಡ ಬೋದವಲು ವೇದಿಕೆ ಪನೊಲಿ ಅವು ಮುಲ್ಪ ನಮ್ಮ ಅಕ್ಕನಕಲು ಪನೊಂದುಲ್ಲೇರು ಪುತ್ತೂರ್ದ ಪುಷ್ಪ ರೈಂದ್ ಪುತ್ತೂರು ಪುಷ್ಪ ರೈ ಅನ್ನೊಂದಂಡ ಅನೌನ್ಸ್ ಮಲ್ಪಲೆ ಗುಟ್ಟುಡು ತಪ್ಪು ಉತ್ತರ ತಪ್ಪು ಉತ್ತರ. ಮೂರು ಕಾಲಿನ ಓಟ ಪುರುಷರ ಮೂರು ಕಾಲಿನ ಓಟ ಭವಿಷ್ಯ ಸಜೆಷನ್ ಬರ್ತಂಡೆ ಓ ಅವು ಪದವೀಧರ ಮಹಿಳಾ ಪುಂಜ ಪಂಡ ನಮ್ಮ ವಿಟ್ಲದ MLA ಆದಿತ್ಯರಿಗೆ ಲೀಲಾವತಿ ಶೆಟ್ಟಿ ಬಂದ ಆರು ಅಂದಕ್ಕೆ ಏನೊಂದು ಇಜ್ಜಿ ಸ್ವಾತಂತ್ರ್ಯ ಪೂರ್ವಡೆ ಪದವಿ ಪಡೆತಿರಾರು ಒಂಜಿ ಕ್ಲೂ ಕೋರೊಂದುಲ್ಲೆ ಸ್ವಾತಂತ್ರ್ಯ ಪೂರ್ವಡೆ ವಾಲಂಟಿಯರ್ಸ್ ನಕುಲು ದಯಮಲ್ತ್ ರೌಂಡ್ ದ ವಿಕೆಟ್ ಗೊಂಜಿ ವಿಕೆಟ್ ಪಡೊಂದು ಬರೋಡು. ಧೀರಜ್ ಚೌಟರ ಧೀರಜ್ ವಾಲಂಟಿಯರ್ಸ್ ರೌಂಡ್ ದ ವಿಕೆಟ್ ಗೊಂಜಿ ವಿಕೆಟ್ ಪತ್ತೊಂದು ಬರೋಡು. ಗೀತಾ SM ಶೆಟ್ಟಿ ಇಂದ ಬರೊಂದುಲ್ಲೇರು ಒಂಜಿ ಉತ್ತರ ಬರೊಂದುಂಡು ಮುಲ್ಲು. ತಪ್ಪು ಉತ್ತರ. ಇಂದಿರಾ ಹೆಗಡೆ ತಪ್ಪು ಉತ್ತರ. ಶಾಂಭವಿ ಪೂಂಜಾ ಸರಿಯಾಯಿನ ಉತ್ತರ. ಮಾತೆರ್ಲ ತಾಟಿಕೊರ್ಲೆ ಅಕ್ಕಗೆ ಶಾಂಭವಿ ಪೂಂಜಾ ಏರ್ ಬಂಡಿನಿ ಶುಭಾ ಶೆಟ್ಟಿ ಕೊಟ್ಟಿಂಜ ಮೇರು ಈ ಪುದರ್ನ ಅನೌನ್ಸ್ ಮಲ್ತೀನಿ. ಶಾಂಭವಿ ಶೆಟ್ಟಿ ನಮ್ಮ ಸ್ವಾತಂತ್ರ್ಯ ಪೂರ್ವ ಕೊಂಡ 1947 ಇಸ್ವಿಡ್ದು ದುಂಬು ಪದವಿ ಶಿಕ್ಷಣ ಮಲ್ದಿನಾರೆ ಆ ಪುದರ್ ಪಂಡಿನಾರೆ ಅಕ್ಷತಾ ರೈ ಸೂಚನೆ ಮಲ್ತೀನಿ. ಆರು ನಮ್ಮ ಮಿತ್ತ ಚಾವಡಿಗೆ ಬರ್ತದೆ ನಮ್ಮ ಹಿರಿಯ ಕಾರ್ಯಕಾರಿಣಿ ಸದಸ್ಯರು ಸುಮಾ ನವೀನ್ ಚಂದ್ರ ಶೆಟ್ಟಿ ಮುಂಡಾ ಜಾರಿಗೆ ಸಾಲದ ಮಾನಾದ್ಗಿನ ಮಲ್ಪಡ ಪಂಡದ ವಿನಂತಿ ಮಲ್ತವನು. ಆರೆ ಉತ್ತರ ಪಣ್ಣ ಅಕ್ಕ ಲೆಕ್ಚರರ್ ಅಕ್ಷತಾ ರೈ ಕುಕ್ಕಾಡಿ. ಕೊಕ್ಕಾಡಿ ವಿಶ್ವನಾಥ ರೈಕುಲು ಒಂಜಿ ಯಾರು ಕವಿ ಹಿರಿಯರು ಆರ್ನ ಮೆಗ್ಗೆನ ಮಗಲ್ಗ್ಯಾರು ನಮ್ಮ ಊರದ ಮಹಿಳಾ ವಿಭಾಗದ ಸದಸ್ಯರು ಪರಂಗಿಪೇಟೆ ವಲಯದ ಆರು ಒಂಜಿ ಪ್ರಾಧ್ಯಾಪಕಿಯಾದ ಕೆಲಸ ಮಲ್ತೊಂದುಲ್ಲೇರು.
ಫರಂಗಿಪೇಟೆದ ಅಂಚನೆ BC ರೋಡ್ದ ಮಹಿಳೆಯರ ವಾಲಿಬಾಲ್ ತಂಡ ಫೈನಲ್ ಪಂದ್ಯಾಕೂಟಕ್ಕೆ ತಯಾರಾದು ಪೊಡು. ಪರಂಗಿಪೇಟೆ ಅಂಚನೆ BC ರೋಡು ತಾಲೂಕು ಬಂಟರ ಸಂಘ 15 ವಲಯಲೇನು ಪತ್ತೊಂದು ವಿಶೇಷವಾಯಿನ ಚಿತ್ತಿನ ಒಂಜಿ ದೇಕಿಡ್ ಗೌರವಡ್ ಮೇರೆ ಒಂದು ಪುನಂಚಿತ್ತಿನ ಪೊರ್ತು ಅದೇ ಅಪಗಾಂಡ ನಮ್ಮ ರಾಜ ಮಾರ್ಗಡಿ ಪುನಂಚಿತ್ತಿನ ನಮ್ಮ ಬಂಟ್ವಾಳ ತಾಲೂಕುದ ಬಂಟೆರೆ ಭವನ ನಮ್ಮ ಮಾತೇರ್ನ ಒಂಜಿ ಪ್ರತಿಷ್ಠಿತದ ಸಂಕೇತಲ ಅಂದ್ ಈ ಪೊರ್ತುಡಿ ಅನ್ನೊಂಜಿಗೆ ಏನ್ ಅಂಚಿತ್ತಿನ ಸ್ಪಾಟ್ ಕ್ವೆಶ್ಚನ್ ಐಕ್ ಉತ್ತರ ಕೊರ್ನಕ್ಲೆಗ್ ನನ್ನೊಂಜಿ ವಿಶೇಷವಾಯಿನ ಚಿತ್ತಿನ ಬಹುಮಾನ ಉಂಡು. ಬಂಟ್ವಾಳ ತಾಲೂಕು ಬಂಟರ ಭವನಗ್ ಕೆಸರು ಕಲ್ಲು ಪಾರ್ದಿನ ಅಂಚಿತ್ತಿನ ತಾರೀಖು ಏಪ. ಬಂಟ್ವಾಳ ತಾಲೂಕುದ ಬಂಟರ ಭವನದ ಕೆಸರು ಕಲ್ಲು ಪಾರ್ದಿನ ಅಂಚಿತ್ತಿನ ತಾರೀಖು ಏಪ. ದಿನ ತಿಂಗೋಲು ಇಸವಿ ಸಮೇತ ಬನೋಡು ಬಾರಿ ಮಲ್ಲ ಪೆರ್ಗನ್ ಅಂಜನೆ ನಮ್ಮ ಯುವ ವಿಭಾಗದ ಕೊರ್ಪೇರು ಅರೆಲ್ಲ ಮೋಕೆ ಹಿಡಿದುಕೊಂಡು ಅರೆಗೆ ಸಾಲದ ಮನಾದಿಗೆ ಮಲ್ಪಡು. ಬಂಟವಾಳ ಬಂಟರ ಸಂಘದ ನೂತನವಾಯಿನಂಚಿನ ಕಟ್ಟಡಗು ಶಿಲಾನ್ಯಾಸ ಮಲ್ತಿನ ದಿನ ತಿಂಗೋಲು ಇಸವಿ ಅಂಚನೆ ಪರಂಗಿಪೇಟೆದ ಜವನಿಯರ್ ಮಹಿಳಾ ತಂಡದ ಜವನಿಯರ್ ವಾಲಿಬಾಲ್ ಫೈನಲ್ ಪಂದ್ಯಾಕೂಟಕ್ಕೆ ಬರೋಡು. ಫರಂಗಿಪೇಟೆ ನಿಖಲನೆ ಹೋಮ್ ಗ್ರೌಂಡ್ ಅಂಚಾದ ದಯಮಲ್ತ್ ಬೇಗ ಬರೋಡು. ಫರಂಗಿಪೇಟೆ ತಂಡದ ವಾಲಿಬಾಲ್ ಡಿಸೆಂಬರ್ 20ನೇ ತಾರೀಕು 2015 ಇಸುವಿ ಐಕ್ ಶಂಕುಸ್ಥಾಪನೆ ಮಲ್ತಿನ ದಿನ ಅಂದು ಪನೊಂದುಲ್ಲೇರು. ಏಪ ಏಪ ಡಿಸೆಂಬರ್ 2015 ಉತ್ತರ ಕೊರ್ನಾರ್ ನವೀನ್ ಚಂದ್ರ ಶೆಟ್ಟಿ ಮುಂಡಾಜಗುತ್ತು. ಚೂರ್ ತಪ್ಪಾಯಿನ ಉತ್ತರನ ಅಂತೋಜೋಡು ಪ್ರತಾಪಾಳುವೇರು ಉತ್ತರ ಕೊರ್ನಿ ಆಂಡ ನವೀನನ್ನೇ ಇಟ್ಟು ಸುರೋಡ್ ದಿಂಚ ಇತ್ತಿನಾರು ಅಂಚಾದ ಅರೆಗೊಂತ ನೆನಪುಪ್ಪೋಡು ಪಂಡಾರು ಆತೆ ಬಂಗ ಬೈದಾರೆ ಐತೊಟ್ಟಿಗೆ ಸೇರಿದ ಅಂಚಾದಾರಿಗೆ ನೆನಪುಪ್ಪೋಡು ಆ ಟೈಮ್ ಐತ ಕಾರ್ಯಂತರ ಅದು ಕೆಲಸ ಮಲ್ತಿನಾರ ಅವು ಸರಿ ಆಂಡ ಚೂರು ಪರಿಶೀಲನೆ ಮಲ್ಪು ಎಡ್ಡನ ಅಂದು ಪರಿಶೀಲನೆ ಮಲ್ಪನಾಗ ಒರಿ ಪನೊಂದುಲ್ಲೇರಿ ಅಂಡ್ ರಪ್ಪ ಬೋದು ಬೈಕ್ ಬೋದು ರೂಪಾಯಿ ಇನಾಗ್ರೇಷನ್ ಆಯ್ನ ದಿನತ್ ಉದ್ಘಾಟನೆ ದತ್ ಕೆಸರ್ ಕಲ್ಲದ ದಿನ ಕೆಸರ್ ಕಲ್ಲು ಉದ್ಘಾಟನೆ ದತ್
ನಮ್ಮ ನಿಕಟಪೂರ್ವ ತಾಲೂಕದ ಅಧ್ಯಕ್ಷರೈನ ಚಂದ್ರಸನ್ನೆ ಬತ್ತೀರ ಅಡನಿಗೆ ಏನು ಗದಿನ ಡೇಟ್ ಕುಳವೂರು ಗುತ್ತು ವಿನಯ್ ಶೆಟ್ಟಿ ಅಣ್ಣ ಹೊರ ಇರು ಚಾವಡಿಗೆ ಬರೋಡು ಕುಳವೂರು ಗುತ್ತು ವಿನಯ್ ಶೆಟ್ಟಿ ಹೆಂಗೆಲ್ಲ ಒಂಜಿ ಸಾಲದ ಮಾನಾದಿಗೇನೆ ಇರು ಸ್ವೀಕಾರ ಮಲ್ಪಡು ಬಂದ ವಿನೋದ್ ಬಂತಂದಿಲ್ಲ. ಕರುಣಾಕರ ಚೌಟ ದೇಮುಂಡೆ ಅಣ್ಣ ಹೊರ ಇರು ಮಿತ್ತ ಚೌಡಿಗೆ ಬರೋಡು ಕರುಣಾಕರ ಚೌಟ ದೇಮುಂಡೆ ಎಂಗಲೊಂಜಿ ಸಾಲದ ಮಾನಾದಿಗೆ ನೀರು ಜೊತೆ ನೋಡು. ಕರುಣಾಕರ ಚೌಟಿ ದೇಮುಂಡೆ ಅಣ್ಣ ಕರುಣಾಕರ ಚೌಟ ದೇಮುಂಡೆ ಹೊರ ಇರು ಮಿತ್ತ ಚೌಟಿಗೆ ಬರುಡು ಇರೆಗೊಂಜಿ ಸಾಲದ ಮಾನಾದಿಗೆನೆ ಮಲ್ಪೆರೆ ಯುವ ವಿಭಾಗದ ಅಧ್ಯಕ್ಷರು ನಿಶಾಂತ್ ಕಾವೇರಿ ಕಾತಂದೊಲ್ಲಿರು. ವಿದ್ಯಾಶ್ರೀ ಶೆಟ್ಟಿ ಚಂದ್ರಲೋಕ ಪರಂಗಿಪೇಟೆ ನಮ್ಮ ವಲಯ ನಮ್ಮ ತಾಲೂಕದ ಮಾಜಿ ಅಧ್ಯಕ್ಷರನ್ನ ಚಂದ್ರಹಾಸನ್ನನ ಧರ್ಮಪತ್ನಿ ವಿದ್ಯಾಕ್ಕ ಬೈದರು. ಅರೆಗೆ ನಮ್ಮ ಪರಂಗಿಪೇಟೆ ವಲಯದ ಕಾರ್ಯದರ್ಶಿಲೈನ ವಾಣಿ ಶೆಟ್ಟಿ ಆರ್ವತ್ತದ ಸಾಲದ ಮಾನಾದಿಗೆ ಮಲ್ಪೊಡು ಬಂಡದರಡ ವಿನಂತಿ ಮಲ್ತೊಂದಿಲ್ಲ. ವಿದ್ಯಕ್ಕಗೆ ವಾಣಿ ಶೆಟ್ಟಿ ಸಾಲದ ಮಾನಾದಿಗೆ ಮಲ್ಪೊಡು. ಸಾಕ್ಷತ್ ಶೆಟ್ಟಿ ನಮ್ಮ ಚಂದ್ರಹಾಸನ್ನನ ಸುಪುತ್ರೆ ಯುವ ಉದ್ಯಮಿ ಸಾಕ್ಷತ್ ಶೆಟ್ಟಿನ ಇನ್ನಿತ ಈ ಒಂದು ಕಾರ್ಯಕ್ರಮಕ್ಕೆ ಮೋದ್ಕಿಡೆ ಎತ್ಕೊಂಡು ಹರೆಗೆ ನಮ್ಮ ಯುವ ವಿಭಾಗದ ಗುರ್ಕರ್ರೈನ ನಿಶಾಂತ್ ಕಾವ ದೇಮುಂಡೆ ಮೇರೆ ಸಾಲದ ಮಾನಾದಿಗೆ ಮಲ್ಪಡು. ತಾಲೂಕು ಬಂಟರ ಸಂಘದ ಪರಂಗಿಪೇಟೆ ಬಿಸಿ ರೋಡ್ ಸುಪುತ್ರಿ ಉದ್ಯಮಿ ಆಯ್ನಾಥ ಬೇಗ ವಾಲಿಬಾಲ್ ಕೋರ್ಟ್ ದಡೆ ಬರೋಡು ಪರಂಗಿಪೇಟೆ ಬೊಕ್ಕ ಬಿಸಿ ರೋಡ್ ಪರಂಗಿಪೇಟೆ ದಕ್ಕಲು ಬಿಸಿ ರೋಡ್ ಟೀಮ್ ಕಾತೊಂದುಲ್ಲೇರು. ಹಲೋ ಶರ್ಮಿಳಾ ಶೆಟ್ಟಿ ಮಾನಿ ಮಹಿಳಾ ವಿಭಾಗದ ಸಂಚಾಲಕರು ಅಕ್ಕ ವೇದಿಕೆಗೆ ಬರ್ತದೆ ಎಂಕಲ್ನ ಮಾನದಿಗೆ ಸ್ವೀಕಾರ ಮಲ್ಪಡು. ಅವರಿಗೆ ಭಾರತಿ ಗಿರೀಶ್ ಶೆಟ್ರ್ ಮಿತ್ತ ಚಾವಡಿಗೆ ಬರ್ತದೆ ಸಾಲದ ಮಾನಾದಿಗೆ ಮಲ್ಪಡು ಬಂಡದ ವಿನಂತಿ ಮಲ್ತೊಂದಿಲ್ಲ.
ಹಲೋ वॉलीबॉल स्टार्ट आपण ಹಲೋ ಹಲೋ ಕ್ರಿತೀಶ್ ಹೋಲಿತನಲ್ಲ ಕಂಡೋಗ ಬರೋಡು ಕ್ರಿತೀಶ್ ಶೆಟ್ಟಿ ಅವರ ಕಂಡವಲೆ ಕಲ್ಲಡ್ಕ ವಲಯದ ಸುಭಾಷ್ ರೈ ನಮ್ಮೊಟ್ಟಿಗಲ್ಲಿರಿ ಅವರಿಗೆ ಎಕೆ ಗಿರೀಶ್ ಶೆಟ್ಟಿ ಸಾಲದ ಮಾನಾದಿಗೆ ಮಲ್ಪಡು ಬಣ್ಣದ ವಿನಂತಿ ಮಲ್ತನ್ವೆ
profissão das minas é. If you're bad, I am your dad.
ಸಾರಿ ಬಾಲಕೃಷ್ಣ ಆಳ್ವ. ನಮ್ಮ ಮಹಿಳೆಯರ ತಾಲೂಕು ಫೈನಲ್ ವಾಲಿಬಾಲ್ ಪಂದ್ಯಾಟ ಬಿಸಿ ರೋಡ್ ಬೊಕ್ಕ ಫರಂಗಿಪೇಟೆ ತಂಡದ ನಮ್ಮ ಒಂಜಿ ಬಂಟ ಸಮಾಜದ ಕಾರ್ಯಕ್ರಮ ಆಪುನ ಅಲ್ಪ ಪೊರ್ಲಗಂಟದ ನಿರೂಪಣೆ ಪುಗಾರ್ತ ಪಡೆಯಿನ ಬಾಲಕೃಷ್ಣನೇ ನಮ್ಮ ಇನ್ನಿತ್ತ ಕಾರ್ಯಕ್ರಮ ಪಾಲ್ಗೆ ತೊಂದರೆ ಅರೇನೆ ನಮ್ಮ ಅಧ್ಯಕ್ಷರೇನೆ ಕೊಟ್ಟಿಂಜ ಬಾಲಕೃಷ್ಣ ವಿಶ್ವನಾಥ್ ಶೆಟ್ರೆ ಕೊಟ್ಟಿಂಜ ಗೊತ್ತು ಸಾಲದ ಮನಾದಿಗೆ ಮಲ್ಪಡು ಆಳ್ವೇರ ಹರಿಶ್ಚಂದ್ರ ಆಳ್ವೇರು ಮಹಿಳೆಯರ್ನ ಫೈನಲ್ ಪಂದ್ಯಾಕೂಟ ನಡಪೆರಂಡು ಬಿಸಿ ರೋಡ್ ಬೊಕ್ಕ ಫರಂಗಿಪೇಟೆ ತಂಡದ ನಡುಟ್ಟು ದಯಮಲ್ತದ ಗಣ್ಯ ಅತಿಥಿಲು ಬತ್ತದ ಹಸ್ತಲಾಗನ ಮಲ್ಪೋಡು ಪಂಡದ ಕೇನೊಂದುಲ್ಲೆ ಫೈನಲ್ ಓಡೆ ಬರಡು ತೀರ್ಥಡೆ ಕಂಡದ ಮಿತ್ತು ಬತ್ತರಡಾಂಡ್ ಸರಿ ಬಿದಾಡು ಇಂಕ ಕಂಡಗೆ ಜಪ್ಪೋಡೊಂದು ಇಜ್ಜಿ ಸರಿ ಮಿತ್ತು ಬರಡು ಕಂಡದ ಪುನೀಕ್ ಬತ್ತದ ಒಂಜಿ ಶುಭಾಶಯ ಕೋರಡು ಫೈನಲ್ ಸ್ಪರ್ಧಿಲೆಗ್ ಯುವ ವಿಭಾಗ ಮಹಿಳಾ ವಿಭಾಗ ಅಂಚನೆ ವಲಯ ಬಂಟರ ಸಂಘದ ಸದಸ್ಯರು ಚೆಂಡೆ ವಾದನದೊಟ್ಟಿಗೆ ಪೋದು ಫೈನಲ್ ಪಂದ್ಯಾಟವನ್ನು ಚಾಲನೆ ಕೊರಡು ಬಂಡದ ವಿನಂತಿ ಮಲ್ತೊಂದುಲ್ಲ. ಯುವ ವಿಭಾಗದ ಪದಾಧಿ ಮಾತ ಅವರ ದಯಮಲ್ತದ ಫೈನಲ್ ಸ್ಪರ್ಧೆದ ಅಂಕನ ತಡೆ ಬರೋಡು ಅಂಚನೆ ರೌಂಡ್ ದ ವಿಕೆಟ್ ಸ್ಪರ್ಧೆಗೆ ತಯಾರಾದಿಪ್ಪಡು ಆಂಜೋನಕೊಲು ರೌಂಡ್ ದ ವಿಕೆಟ್ ಸ್ಪರ್ಧೆಗೆ ತಯಾರಾದಿಪ್ಪಡು ರಾಕೇಶ್ ಕೃತೇಶ್ ಬೊಕ್ಕ ತಂಡದ ಕೊಲು ಸಜ್ಜಾದುಲ್ಲೆರು ಫೈನಲ್ ಪಂದ್ಯಾಟ ಚೆಂಡೆ ವಾದನದೊಟ್ಟಿಗೆ ಚಾವಡಿತ್ತಿನ ಬಿಣ್ಣೇರೆ ಅಂಚನೆ ನಮ್ಮ ಯುವ ವಿಭಾಗ ಮಹಿಳಾ ವಿಭಾಗ ವಲಯದ ಪದಾಧಿಕಾರಿನಕಲು ಫೈನಲ್ ಪಂದ್ಯಾಟಗೂ ಚಾಲನೆ ಕೊರಡುಂದಕ್ಕಿಲ್ಲ ಕೇನೊಂದುಲ್ಲೆ. ಫೈನಲ್ ಪಂದ್ಯಾಟನು ಜಗದೀಶ್ ರೈಕ್ಲೆ ಆಯ್ನಾಥ್ ಬೇಗ ಉದ್ಘಾಟನೆ ಮಲ್ಪೆ ನಂಗೆ ವರುಣ ದೇವರನ ಕೃಪೆ ಐತೆ ಬಯ್ಯಾನಗೊಂಚೂರು ಸುರುವಾಪಿಲೇಕ ತೋಜುಂಡು
ಬಹುಮಾನ ಕೊರೊಂದುಲ್ಲ ಅಂಚಾದ ಜೋಕುಲು ಮಲ್ಲಕ್ಲು ಪ್ರಾಯದಕ್ಲು ಆಯ್ನಾತ್ ಬೇಗ ನಿಧಿ ಶೋಧ ಕಾರ್ಯ ಮಲ್ಪುನ ಎಡ್ಡೆ ನಗದು ಬಹುಮಾನ 2,000 ರೂಪಾಯಿ. ನಮ್ಮ ಕೆಸರದ ಕಂಡದ ಚೌಕಟ್ಟದ ಉಲೈ ಒಂಜಿ ನಿಧಿ ತಾರಾಯಿನೆ ಪ್ಲಾಸ್ಟಿಕ್ ದ ತೊಟ್ಟೆಡು ಪಾಡ್ದು ಕೌಂಟ್ ರೌಂಡ್ ದ ವಿಕೆಟ್ ಸ್ಪರ್ಧೆ 2,000 ರೂಪಾಯಿದ ಇನಾಮ್ ಉಂಡು. ಈ ಕಂಡದ ಚೌಕಟ್ಟದ ಉಲೈ ಕೆಸರದ ಉಲೈ ಉಂಡು. ಏರು ಕೊಂದತ್ತೆರ ಆಕ್ಲಿಗೆ 2,000 ರೂಪಾಯಿದ ಇನಾಮ್. ರೌಂಡ್ ದ ವಿಕೆಟ್ ಸ್ಪರ್ಧೆ ಮೂಲು ಕೆಸರ್ದ ಕಂಡಡ್ ನಡತೊಂದುಂಡು. ಆಂಜೋ ನಕುಲು ಕಂಡದಡೆ ಬರಡು ಅಂಚನೆ ನನದ ಮಿತ್ತದ ಸುತ್ತುಗು ಪೊಂಜೋ ನಕುಲ್ ತಯಾರಾದು ಪೋಡು. ರೌಂಡ್ ದ ವಿಕೆಟ್ ಸ್ಪರ್ಧೆ ಅಂಚನೆ ಒನಸ್ ಮಲ್ಪೆರೆ ಏರು ಬಾಕಿ ಉಂಡು ಕೂಡ್ಲೆ ಬತ್ತಿದೆ ಒನಸ್ ಮಲ್ಪೊಡೊಂದು ಕೇನೊಂದಿಲ್ಲ. ಒನಸೆ ಮಲ್ಪಂದಿನಕುಲು ಬತ್ತದೆ ಒನಸ್ ಮಲ್ಪಲೆ ಒನಸ್ ಮಲ್ತಿನಕುಲ್ಲ ಬಡ ಪೊಂದಂಡ ಕುಡೋರ ಒನಸ್ ಮಲ್ಪೊಲಿ ವ್ಯವಸ್ಥೆ ನಮ್ಮಡ ಬಾರಿ ಜಾಸ್ತಿ ಉಂಡು. ಅಂಚನೆ ಕೆಸರದ ಕಂಡದ ಈ ಚೌಕಟ್ಟದ ಈ 4 ಪುನೀತ ಉಲೈ ಒಂಜಿ ನಿಧಿ ಶೋಧನೆ ತಾರಾಯಿನ ಪ್ಲಾಸ್ಟಿಕ್ ತೊಟ್ಟೆಡು ಪಾಡದೆ ಕೌಂತು ದೀತೇರು ಶೆಟ್ರೆ ಮಲ್ಲ ಪೆರ್ಗನೆ ದೆಂಗಾದ ದೀತೇರು. ನಮ್ಮ ಜವನಿಯರ್ ಪನ್ಪುರ ಅಂಚಿತಿನ ಸುದ್ದಿ ಉಂಡು. ಆ ಪೆರ್ಗನ್ ನಾಡಿನಕ್ಲೆಗ್ ಅಮಿತ್ ಶೆಟ್ಟಿ ತುಂಬೆ ಆರೊಂಜಿ 2,000 ರೂಪಾಯಿದ ವಿಶೇಷ ಬಹುಮಾನ ಘೋಷಣೆ ಮಲ್ದೇರು. ಅಂಚಾದ ಒಂಜಿ ಮೇಟ್ ಪೆರ್ಗ ಐತ ಒಟ್ಟಿಗೂ ಪನಾವುಲ ಯಾರಿಗೆ ಉಂಟು ಯಾರಿಗೆ ಇಲ್ಲ ಪನ್ಪುನಂಚಿತ್ತಿನ ಅವಕಾಶ. ಸರಿ, ರತ್ನಾಕರ್ ಶೆಟ್ರೆ ಕಲ್ಲಡ್ಕ ಓಲಿತ್ತು ನನ್ನ ಈ ಮಿತ್ತ ಚಾವಡಿಗರು ಬರೋಡು ಎಂಕಲ್ ಒಂಜಿ ಸಾಲದ ಮನಾದಿಗೆ ನೀರು ದೇತ ನೋಡು. ಅಂಜನೆ ಕಾವಲ್ ಕಟ್ಟೆದ ಇಸಿ ಮೆಂಬರ್ ಅರುಣಾ ಶೆಟ್ಟಿ ಹರಿಣಾಕ್ಷಿ ಶೆಟ್ಟಿ ಕಾವಲ್ ಕಟ್ಟೆ ಆಕೆನಗು ರಂಜನ ಮಿತ್ತ ಚಾವಡಿಗೆ ಬರ್ತದೆ ಸಾಲದ ಮನಾದಿಗೆನೆ ದೇತ ನೋಡು. ಎಂಕಲ್ನ ಪರಂಗಿಪೇಟೆ ವಲಯ ಮಹಿಳಾ ಅಧ್ಯಕ್ಷರೈನ ಶೈಲಜಾ ಪಿ ಶೆಟ್ಟಿ ಮೇರೆ ಮಿತ ಚಾವಡಿಗೆ ಬತ್ತದಾಗಲಿಕ್ಕೆ ಸಾಲದ ಮನಾದಿಗೆ ಮಲ್ಪಡು. ಇನ್ನಿತ ನಮ್ಮ ಕೆಸರದ ಗೊಬ್ಬರ ಕಾರ್ಯಕ್ರಮಕ್ಕೂ ಕಾವಲ್ಕಟ್ಟೆ ವಲಯದ ಅಧ್ಯಕ್ಷರೈನ ಮೋಹನ್ ಶೆಟ್ಟಿ ನರ್ವಾಲ್ ದರ್ದ ಬೇರೆ ನಂಗೆ ರೌಂಡ್ ದ ವಿಕೆಟ್ ಸ್ಪರ್ಧಿನವು ರೌಂಡ್ ದ ವಿಕೆಟ್ ಸ್ಪರ್ಧಿಲು ದಯಮಾಲ್ ಇಡಬಲೆ ನಮ್ಮ ವಲಯದ ಅಧ್ಯಕ್ಷರೈನ ವಿಕೆಟ್ ಬತ್ತೊಂದು ಇಡಬಲೆ ವಿಶ್ರಾಂತ್ ಶೆಟ್ಟಿ ಕೊಟ್ಟಿಂಜ ಗೊತ್ತು ಬೇರೆ ಸ್ವಾಗತ ಮಾಡ್ಪಡೋದು ಕೇನೊಂದಿಲ್ಲ. ಅಂಚನೆ ಆರ್ನೊಟ್ಟಿಗೆ ಪ್ರದೀಪ್ ಶೆಟ್ಟಿ ಬಿಯಂತ ಬೆಟ್ಟು ಮೇರ್ಲ ಬೈದೇರು ಬೇರೆಲ್ಲ ನಮ್ಮ ಪರಂಗಿಪೇಟೆ ವಲಯ ಪಣಸಂಘದ ಪರವಾದ ಸ್ವಾಗತ ಮಲ್ತೊಂದು ನಮ್ಮ ವಲಯದ ಅಧ್ಯಕ್ಷರೈನ ಕೊಟ್ಟಿಂಜ ಗೊತ್ತು ವಿಶ್ವಾಸ್ ಶೆಟ್ರು ಸ್ವಾಗತ ಮಾಡ್ಪಡೋದಕ್ಕೆ ಏನೊಂದಿಲ್ಲ.
ಇನ್ನಿತ ನಮ್ಮ ಕಾರ್ಯಕ್ರಮಕ್ಕೂ ನಮ್ಮ ವಲಯದಾರಿನ ಕಲ್ಲದಡಮೆ ಮನೋಹರ್ ಶೆಟ್ಟರ್ ಬೈದರು ಬೇರೆ ಓಲಿತ್ತನಲ್ಲ ವೇದಿಕೆ ಬೋರ್ಡು ಎಂಕಲ್ನ ಅಧ್ಯಕ್ಷ ಹಿಡಿದು ಮಾನವತೆಗೆ ಎಂದೇ ನೋಡುವಂತಕ್ಕೆ ಅನ್ನೊಂದು ಮನೋಹರ್ ಶೆಟ್ರೆ ಕಲ್ಲತಡಮೆ ನಮ್ಮ ಪರಂಗಿಪೇಟೆ ವಲಯದ ಕಾರ್ಯಕಾರಿಣಿದ ಸದಸ್ಯರು, ಮಾಜಿ ನಮ್ಮ ದೇಶ ಕಾಪುನಂಚಿನ ಮಾಜಿ ಯೋಧೆಯಾದ ಬೇಲೆ ಮಲ್ತಿನಾರು ಮನೋಹರ್ ಶೆಟ್ರೆ ಕಲ್ಲತಡಮೆ ಆರೆ ಮಿತ್ತ ಚವಡಿಗೆ ಬರ್ತದೆ ನಮ್ಮ ಅಧ್ಯಕ್ಷರೈನ ಕೊಟ್ಟಿಂಜ ಗುತ್ತಿ ವಿಶ್ವನಾಥ್ ಶೆಟ್ಟರ ಸಾಲದ ಮಾನಾದಿಗೆ ಸ್ವೀಕಾರ ಮಲ್ಪಡುವಂಥದ್ದು ಕೇಂದ್ರ ಕರುಣ್ ಚೂರು ಇಡಬಲ್ಲೆ ಒಂದು 2 ವಾಲಂಟಿಯರ್ಸ್ ಬೋರ್ಡು ಆಂಜೋಕುಲ್ಲ ಅವನ್ ಪೊಂಜೋಕುಲ್ಲ ಅವನ್ ಇಡಬಲ್ಲೆ ಒಂದು 4-5 ಜನ ಬಲ್ಲೆ ಆಗಲೇ ತೋಬಲ್ಲೆ ಒಟ್ಟಿಗೆ ಎತ್ತಿನ ಜೋಕ್ಲೇನ್ ಪಿರೋಡಿ ತಿನ್ನಕ್ಕೆ ಲೆಪ್ಪುಲೆಗೆ ಹಲೋ ಹಲೋ ತುಗ ಫಸ್ಟ್ ದಾರ್ ಒಂದು 5 ಪ್ಲೇ ಸುರುತ್ತಾರ್ ಅರ ಬಿರೋಡಿ ಅಣ್ಣ ಮೂಲ್ ತುಲೆ ಮೂಲ್ ಕೇನ್ಲೆ ಅಮಿತ್ ಶೆಟ್ರೆ ಮೂಲ್ ಒಂದು ನಿಮಿಷ ತುಲೆ ಮೂಲ್ ಕೆಬಿಗೋರ್ಲೆ ಮಾತಾಡ್ಲ ಪ್ರತಿಯೊರಿ ಕಂಟೆಸ್ಟೆಂಟ್ ನ ಪಿರಿಯೋಡ್ ಒರಿಯೋರಿ ಉಲ್ಲಾರ ಪ್ರತಿಯೊರಿನ ಪಿರಿಯೋಡ್ ಒರಿಯೋರಿ ಉಲ್ಲಾರದ ಎಸ್ ರೂಲ್ಸ್ ಈಸ್ ಸಿಂಪಲ್ ರೂಲ್ಸ್ ಮನ್ಪೆ ಪ್ರತಿಯೊಂದು ಸ್ಟಾರ್ಟ್ ಬಂದಾಗ ನಿಖುಲ್ ಇಂಚ ತಾರೆ ಕೈ ಬಗ್ಗಿಲೆ ರಾಕೇಶ್ ಒಂದು ತೋಜಲೆಗೆ ಒಂದು ಕೋಲ್ ಬರ್ತದೆ ವಿಕೆಟ್ ರಾಕೇಶ್ ಮೂಲ್ತುಲೆ ಯಾನು ಸ್ಟಾರ್ಟ್ ಬಂದಾಗ ಅಂಚ ವಿಕೆಟ್ಗೆ ಸುತ್ತು ಬರೋಡು ರೆಡಿ 1 2 3 ಸ್ಟಾರ್ಟ್ ಮನ್ಪೆ ಅಂಚ ಸುತ್ತು ಬರೋಡು ಅವಾಗ ಗೊತ್ತಾಂಡ ஒரு ಟ್ರಯಲ್ ಒಂಜಿ ಸುತ್ತು ಬಲೆ ಎಸ್ ಓಕೆ ಸಿಂಪಲ್ ಉಂತಡ ಅಂಚ ಸ್ಟಾರ್ಟ್ ಬಂದಾಗ ಇರುವ ಸುತ್ತು ಆಯ್ ಬೊಕ್ಕ ನಿಕುಲ್ ಬಲಿಪೋಡು ಬಲ್ತದು ಫಸ್ಟ್ ಅಂಡ್ ಸೆಕೆಂಡ್ ಏರ್ ರಿಬ್ಬನ್ ಮುಟ್ಟುವರ ಕುಲ್ ವಿನ್ನರ್ ಇಸ್ ದ ರೂಲ್ ಕ್ಲಿಯರ್ ಅರ್ಥ ಆಡೆ ಅಕಲ ಇರುವ ಸುತ್ತ ಆಯ್ದಿರ ಬಂಜಿ ಕೈ ಪತ್ತದು ಉಂತಲ್ಲ ಅವಲಿ ಓಕೆ ತಾಲೂಕು ಬಂಟರ ಸಂಘದ ಕೋಶಾಧಿಕಾರಿ ಉದ್ಯಮಿ ಕೊಡುಗೈದಾನಿ ಓಕೆ ಲೋಕೇಶ್ ಶೆಟ್ಟಿ ಕುಲ ಎಂಬೆರೆ ನಮ್ಮ ಈ ಕಾರ್ಯಕ್ರಮಗೂ ಪ್ರೀತಿದಿದ್ದು ನಮ್ಮೊಟ್ಟಿಗೆ ಪಾಲ್ಗೆ ತೊಂದರೆ ಓಕೆ ಆನ್ ಯುವರ್ ಮಾರ್ಕ್ ನಮ್ಮ ವಲಯದ ಅಧ್ಯಕ್ಷರಾದ ಕೊಟ್ಟಿಂಜ ಗುತ್ತಿ ವಿಶ್ವನಾಥ್ ಶೆಟ್ಟಿ ಸಾಲದ ಮಾನಾದಿಗೆ ಮಲ್ಪಡುಕೊಂಡಿದೆ ಅರಡ ವಿನಂತಿ ಮಲ್ತೊಂದಲ್ಲೇ.
ಎಸ್ ರೆಡಿ ಸೆಟ್ ಸ್ಟಾರ್ಟ್ ಇರುವ ರೌಂಡ್ಸ್ ಓಡು ಲೆಕ್ಕ ಆಲ್ಪ್ಲೆ ಇರುವ ಆಯ್ಬೋಕ ಬಲಿಪುಲೆ ಬೊಂಡಾಲ ನಾಗೇಶ್ ಶೆಟ್ರೆ ಕಲ್ಲಡ್ಕ ವಲಯದ ಸೆಕ್ರೆಟರಿ ಬಕ್ಕಲೆ ದಿಚ್ಚು ಆರ್ಲ ನಮ್ಮ ಈ ಬಕ್ಕಡು ಕಾರ್ಯಕ್ರಮಕ್ಕೆ ದಿಚ್ಚು ಬಕ್ಕಡು ಸಾಲದ ಮನಾದಿಗೆ ಮಲ್ತದೆ ತಿರ್ತದು ಓಡು ವಿನಂತಿ ಮತ್ತೊಂದಲ್ಲೇ ತಿರ್ತದು ಓಡು ಈ ನೆಲ ತೋಡು ನೆಲ ಕೋಲನೆ ತೋಡು ಅರುಣ್ ಶೆಟ್ಟಿ ದೇವಸ್ಯ ಇರುವ ಅಂಡ ಬಲಿಪುಲೆ ಅರುಣ್ ಶೆಟ್ಟಿ ದೇವಸ್ಯ ಇರುವ ಅಂಡ ಬಲಿಪುಲೆ ಅನ ಓಲಿತಲ್ಲ ಇರು ಮಿತ್ತ ಚೌಡಿಗೆ ಬರ್ತದೆ ಸಾಲದ ಮಾಲಾಂದಿಗೆ ಸ್ವೀಕಾರ ಮಲ್ಪಡು ದೇವಸ್ಯ ಅರುಣ್ ಶೆಟ್ಟಿ ದೇವಸ್ಯ ಬಲಿಪುಲೆ ಆ ಏರ್ ನಾತ್ ಜೊಂದು ನಿಮಿಷ ಆ ಏರ್ ಡಿಸ್ಕ್ವಾಲಿಫೈ ಆತಾರ ಏರ್ ಕಿರಣ್ ಡಿಸ್ಕ್ವಾಲಿಫೈ ಫಸ್ಟ್ ಇಯರ್ ಸೆಕೆಂಡ್ ಇಯರ್ ಓಕೆ ಇತ್ತೆ ಪೊಂಜೋ ನಕುಲು ರೌಂಡ್ ದ ವಿಕೆಟ್ ದಯಮಲ್ತು ಬರೋಡು ಅಕ್ಕೆ ನಕುಲು ಪೊಂಜೋ ನಕುಲು ರೌಂಡ್ ದ ವಿಕೆಟ್ ಸ್ಪರ್ಧೆಗೆ ಬರೋಡು ಪೊಂಜೋ ನಕುಲು ಅಣ್ಣ ನೀರ್ದ ಪೈಪ್ ಅಲ್ಪ ಬ್ಲಾಕ್ ಮಲ್ಪಡ್ಚಿ ದಯ ಮಲ್ತದೆ ಅವು ಕಟ್ಟ ಅಂಡ ತಿಕ್ಕಾರೆ ಅವು ಜೈನ್ ಬಿಡ್ಲಿ ಅಲ್ಪ ಕೈ ರಿವರ್ಸ್ ಓಟಕ್ಕೆ ಬಲ ಐತೆ ದಯ ಮಲ್ತದೆ ಅಲ್ಪ ಪೈಪ್ ಆಂಜೋನಕುಲ್ ಬಲೆ ಇಡ ಬಲೆಗೆ ಆಂಜೋನಕುಲ್ ಕಿರಣ್ ಶಶಾಂಕ್ ಇಡಬಲೆ ಐತೆ ಆಂಜೋನಕಲ ರಿವರ್ಸ್ ಓಟ ನೆತ್ತ ಬೆರಿಕ್ ಪೊಂಜೋಲ್ ದಯಮಂತ ತಯಾರಾದು ಪುಲೆ ಅಧ್ಯಕ್ಷರವರ ಪೊಂಜೋನಕುಲ್ ರೌಂಡ್ ದ ವಿಕೆಟ್ ತಯಾರಾದು ಪುಲೆ ಆಂಜೋನಕುಲ್ ರಿವರ್ಸ್ ಓಟಕ್ಕೆ ಬಲೆ ಮೂಲೆ ಇಂಚನ ಪುಲೆ ಪೊಂಜೋನಕುಲು ರೌಂಡ್ ದ ವಿಕೆಟ್ ಗೆ ಮೂಲ ತಯಾರಾದಂತೋಡು ತಯಾರಾದುಲ್ಲಾರ ರಿವರ್ಸ್ ಓಟಕ್ಕೆ ತಯಾರಾದುಲ್ಲಾರ ಪೊಂಜೋ ನಕುಲು ರೌಂಡ್ ದ ವಿಕೆಟ್ ಗೆ ತಯಾರಾದು ಪೋಟ್ ಬಲೆಕ್ಕ ಲೆತೊಂಬಲೆ ಇರ ಫ್ರೆಂಡ್ಸ್ ಎಸ್ ರೆಡಿ Okay, ready? Get set. Go. What? Pira. Padu. Ponjo nakul bale. Bega bale. Round the wicket. Vanyakka. ಬಲೆ ಅವ್ರು ತೋಜೊಂದಿಲ್ಲ ಬಲೆ ರೌಂಡ್ ದ ವಿಕೆಟ್ ಬಲೆ ಇನಿ ಮಾತ್ರ ಎಲ್ಲೆಜ್ಜಿ ನನ್ನ ಬರ್ಪಿ ವರ್ಷ ಬೇಗ ಬಲೆ ಅವ್ ಎಕಡೆ ಗೀತಲ ವಾಣಿಲ ಇರ್ತಾರೆ ತಗುಲುವಲ್ಲಿ 2 ಜನ ಬಲೆ ಕರುಣ್ ಅವಳ ನಕ್ಕನಕ್ಲನ್ ಕಡಪುರ್ಲೆ ದೀಕ್ಷಕನ್ ಬಲೆ ಬೇಗ ಬಲೆ ರೌಂಡ್ ದ ವಿಕೆಟ್ ಬೇಗ ಬಲೆ
ರಿವರ್ಸ್ ಓಟಡ್ ಪುರುಷರ ವಿಭಾಗಡ್ ಪ್ರಥಮ ಬಹುಮಾನ ಅನುಷ್, ದ್ವಿತೀಯ ಬಹುಮಾನ ಧನುಷ್. ಕೃತಿಶ್ ಬರಲಿ. ಪೊಂಜೋನಕುಲ್ ದಯಮಾಲ್ತು ಬಲೆ. ಅಶ್ವಿತಾ ಸವಿತಾ ಬೊಕ್ಕವಲ್ಲಿ 2 ಜನ ಕುಲ್ದೇರ್ಗೆ ಅಕುಲ್ಲ ಬರೋಡಿಗೆ ಬಲೆ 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 ಎಲ್ಲ ಇಜ್ಜಿ ಇನಿ ಮಾತ್ರ ಎಂಚಲ ಕೆಸರಾತನ್ ಬಲೆ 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 ರಡೇ ರೌಂಡ್ ಬಲೆ ಅಲ್ಲ ಯಾರು ಎದುರು ಅಕ್ಕ ಎದುರು ನಡತು ಬಂದ್ರೆ ರಕ್ಕ ಪಿರ ಬಲೆ ಸವಿತಕ್ಕ ಬಲೆ ಸವಿತಕ್ಕ ಬೇಗ ಬಲೆ ಬರ್ತಾಂಡು ಸವಿತಕ್ಕ ಬೇಗ ಬಲೆ. ಖುಷಿ, ಸವಿತಾ, ಅಶ್ವಿತಾ ಬೇಗ ಬಲೆ. ರಡೇ ರೌಂಡು ಖಾಲಿ. ಜಾಸ್ತಿ ರೌಂಡ್ ಕೊರ್ಬುಜ ರಡೇ ರೌಂಡ್ ಬೇಗ ಬಲೆ. ಎಂಜಾಯ್ ಮಲ್ಪೋಡು ಕೆಸರ್ಡ್. ಖುಷಿ ಓಲುಲ್ಲ ಬೇಗ ಬಲ. ನಿಧಿ ಓಲುಲ್ಲ ಭವಿಷ್ ಒಲ್ಪಾಂಡಲ್ ಇತ್ತಂಡ ಕೆಸರ್ದ ಕಂಡು ಬರೋಡು. ಹಲೋ ಭವಿಷ್. ನಿಧಿ ಬತ್ತನ್ ಭವಿಷ್ ಟಗ್ ಆಫ್ ವಾರ್ ದ ಟೀಮ್ ರೆಡಿ ಮಾಡ್ಕೊಡು ಪನ್ನೊಂದುಲ್ಲೆ. ನಿಧಿ ಹಲೋ ಟಗ್ ಆಫ್ ವಾರ್ ದ ಟೀಮ್ ರೆಡಿ ಆವಡು ಪನ್ ಕೇನೊಂದುಲ್ಲೆ. ಸಂದೀಪಣ್ಣ ನಿಧಿ ಕೈದೇರ್ ಪುಲೆ. ಜೋಕುಲ್ಲ ಒಂಜಿ ಮಲ್ಪುಗ ಪೊನ್ನುಲ್ಲ ಉಂತಾಗ ಪೊನ್ನುಲ್ಲ ಬೇತನ ಜೋಕುಲ್ಲ ಬೇತನ ಈ ರೀತಿ ಈತ ನನ್ನ ಪತಿ ಓಡ್ಬೋದು ಪಾರ ಬಿಡ್ರೆ ಅಲ್ಲಿ ಇಂದು ಸುಲಭ ನೊಂದುಲೆ ದಾಲಾಪುಜಿ ಬಲೆ ನಿಧಿ ಬಲೆ ನೇ ಮೂಲು ಅಮಿತ್ ಶೆಟ್ರೆ ಜೋಕುಲ್ ಒಂಜಿ ಮುಗಿಪುಗ ಬೊಕ ಪೊನ್ನುಲ್ನ ಬೊಕ ಅಲ್ಪುಗ ಇಂದು ಹತ್ತಿ ನಿಕ್ಕುಲತ್ತಿ ಇಂದು ಬಜ್ಜಿಯಲ್ಲಿ ಜೋಕುಲ ಓಕೆ ಅತ್ತ ನಿಕ್ಕುಲ್ ಬೇಲದಾದ ಗೊತ್ತಾನೆ ಒರಿಯೋರಿನ ಪಿರಿಯಡ್ ಒರಿಯೋರಿಬೋದು ಉಂಟೋಡು ಪೋಲೆ ಅಕ್ಕ ನಿಕ್ಲೆಗೆ 4 ರೌಂಡ್ ಬಲೆ ಉಂತಲೆ ಪಿರಿಯಡ್ ಉಂತಲೆ ಅಕ್ಕೆಲ್ಲ ಪಿರಿಯಡ್ ಉಂತಲೆ ಇತ್ತೆ ಓಕೆ ಚೂರು ಸ್ಪೇಸ್ ಕೊರ್ಲೆ ಓಕೆ ಅಂಚಿ ಬೋಲೆ ಈ ಲಾಸ್ಟ್ ದಾರ ಪಿರಬೋದೆ ಅಕ್ಕ ಸವಿತಕ್ಕ ಈರ್ನ ಮಗಲಿ ಏರು 6ರ ಪಿರ ಉಂಟು వచ్చి ಅಂಚಿ ಬೋಲೆ ಈ ಅಂಚಿ ಬೋಲೆ ಅಕ್ಕೆ ಅಂಚಿ ಬೋಲೆ ಓಕೆ ಒರಿಯೋರಿನ ಪಿರಿಯಡ್ ಒರಿಯೋರಿ ಇಲ್ಲರತ ನಿಕುಲು ಬೆರಿಯೇ ಉಂತಿನಕುಲು ಇರೆಗೇರ್ಲೆಜ್ಜ
ಪಿರಾಡು ಒಂತಿನಕುಲು ಬೆರಿಸಾಯ ಕೊರ್ರೆ ಒಂತಿನತ್ ಅಕ್ಲ ತರ ನಿಂಚ ಉಂದೋಡು ಕೋಲನ್ ಬಿಡ್ಲೆ ಇಂಚ ಬಗ್ಗೋಡು ಪತ್ತ ತಿರುವ ಪತ್ತು ಸುತ್ತು ತಿರ್ಗೋಡು ಐದು ಬೊಕ್ಕ ಕೋಲು ಅವಲೇ ಬುಡೋಡು ಅವಳು ರಡ್ಡು ಜೋಕುಲ್ ರಿಬ್ಬನ್ ಬರ್ತದೆ. ಇನ್ನಿತ ನಮ್ಮ ಕಾರ್ಯಕ್ರಮಕ್ಕೂ ಕಾವಲ್ಗಟ್ಟೆ ವಲಯದ ಬಣ್ಸಂಗ ಉದಯ ಕುಮಾರ್ ಶೆಟ್ಲ ಆಗಮಿಸಿದ್ದಾರೆ. ಐತೊಟ್ಟಿಗೆ ಪುನೀತ್ ಶೆಟ್ಟಿ ಮೇರ್ಲ ಬೈದರು ಮೇರೆಗೆ ಎಲ್ಲ ನಮ್ಮ ಪರಂಗಿಪೇಟೆ ವಲಯದ ಬಂಟರ ಸಂಘದ ಪರವಾದ ಮೋಕೆಡೆ ಅದಕ್ಕೊಂದು ಎಂಕಲ ವಲಯದ ಅಧ್ಯಕ್ಷ ಶೆಟ್ಟಿ ಕೊಟ್ಟಿಂಜ ಸ್ವಾಗತ ಜೋರಾದ ರೆಡಿ ರೆಡಿ ಸ್ಟಡಿ ಸ್ಟಾರ್ಟ್. ಓಕೆ ಲೇಡೀಸ್ ಪಂಜನకు ತಯಾರಾದ ಬಲೆ ಲೇಡೀಸ್ ಪಂಜನకు ಬಲೆ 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 ಇನ್ನಿತ ನಮ್ಮ ಕೆಸರದ ಗೊಬ್ಬದ ಕಾರ್ಯಕ್ರಮಕ್ಕೂ ಓಮದ ಬುದ್ಧ ಪರಂಗಿಪೇಟದ ಪಂಜನಕಲು ಬಾರಿ ಒಂಜಿ ತಂಕಗೆ ಪುದರ್ ಬೋತಿನಕಲು ಅಂಚಾದ ಏರ್ಲ ಪಿರ ಜಾರು ಜೇರು ಕಾರ್ಯಕ್ರಮದ ಧೈರ್ಯ ವಿಶ್ವಾಸ ಭಕ್ತಿ ಎಂಕಲ್ ಗೊತ್ತು ವಿಶ್ವನಾಥ್ ಶೆಟ್ಟಿ ಮೇರೆ ಸ್ವಾಗತ ಮಾಡ್ಕೊಡೋಣ ಕೇನೊಂದು. ರೆಡಿಯಾ Okay, I think the rules is clear. 10 ರೌಂಡ್ ವಿಕೆಟ್ ದ ಸುತ್ತೋಡು ಪ್ರತಿಯೋರಿಲ್ಲ 10 ರೌಂಡ್ ಸುತ್ತೋಡು ತರೆ ನಾಯ್ಕ ತಾಂಟೋಡು ಕೋಲುಗು ತರೆ ತಾಂಟೋಡು ಕೋಲನ್ನು ಬುಡರ್ ದೇರ್ಪುನತ್ ಕೋಲುಗು ತರೆ ತಾಂಟೋಡು ಸ್ಟಾರ್ಟ್ ಬನ್ನಗ 10 ಸುತ್ತು ತಿರ್ಗೋಡು ಅವಳು ರಿಬ್ಬನ್ ದಡೆ ಬಲಿಬೋರ್ಡ್. ಓಕೆ ರೆಡಿ ಗೆಟ್ ಸೆಟ್ ಸ್ಟಾರ್ಟ್. ಲಕ್ಷ್ಮಿ ಅಕ್ಕ ಬಗ್ಗೋಡು ಅಂಚತ್ತು ಅಲ್ಲ ಬಿಡ್ತೇನೆ. ಕೆಲವು ಗಾಡಿ ಮೂಲ ಸ್ಟಾರ್ಟ್ ಆತೇನೆ.
ಪೊಂಜೋನಕ್ಲೆಗೆ ರಿವರ್ಸ್ ಓಟ ಅವೇ ಪೊಂಜೋನಕ್ಲು ಬಲೆ ಬಲೆ ವಿನ್ನಾತ್ರಗಳು ಪಿರ ಬರೋಲಿ ರಿವರ್ಸ್ ಬಲಿ ಬರೀತ ತಿರುಗಿ ರೆಜ್ಜಿ ಮಹಿಳೆಯರನ್ನ ರಿವರ್ಸ್ ಓಟ ಮಹಿಳೆಯರು 6 ವಿಕೆಟ್ ಬಚ್ಚಿದರು ಮಹಿಳೆಯರು ಜೋಕುಲ್ ವರ್ಚಿ ಮಹಿಳೆಯರು ಇತ್ತ ರಿವರ್ಸ್ ಓಟ ಇದು ರೌಂಡ್ ದ ವಿಕೆಟ್ ಬಲ್ತಿನ ಮಹಿಳೆಯರು ಬಲೆ ಬಲಕ್ಕನಕಲೆ ಸಾಲಾದೊಂತುಲೆ ನೆತ್ತ ಬೆರೀಕ್ ದಂಪತಿಗಳಿಗೆ ಉಪ್ಪು ಮೂಡಿ ಓಟ ಉಂಡು ದಂಪತಿಲು ಬರೋಡು ಮೂಲಿತ್ತಿನ ಮಹಿಳೆಯರನ್ನ ಕೂಡ ರಪ್ಪನಿಗೆಲ್ಲ ಕಣ್ಣನೆಯಲ್ಲೇ ಫೋನ್ ಅಲ್ಪ್ಲೆ ಎನ್ನ ಕಂಡನಿಜ್ಜೇರಿ ಏರೆಲ್ಲ ಪುಲ್ಮನೊಂದು ರಂಚ ಆಪುಜಿ ದಂಪತಿಗಳಿಗೆ ಉಪ್ಪು ಮುಡಿ ಓಟ ಸತಿಪತಿಕುಲು ಕೃತೇಶ್ ಶೆಟ್ಟಿ ಕಂಪೌಂಡ್ ಮಜಾರ್ ಫಿಕ್ಸ್ ಆತನ ಬಂಡ ಆಪುಜಿ ಸತಿಪತಿಕುಲು ದಂಪತಿಗಳಿಗೆ ಉಪ್ಪು ಮುಡಿ ಓಟ ಎಸ್ ರೆಡಿ ಓಕೆ ಎದುರು ಬಲೆ ಅಕ್ಕ ಎದುರು ಬಲೆ ಎಸ್ ರೆಡಿ ಯಾವ ಕಾಲಗಲ ಪಿರ ಒಂಜಿ ತಿರುಗೊಚ್ಚಿ ಎದುರು ತಿರುಗದೆ ಬಲಿ ಪೋಡು ಎಂಗಲ್ ಮೂಲ ಎದುರು ಒಂದಿಪ್ಪುವ ಇಂಚಾನ್ ಎದುರು ಒಂದಿಪ್ಪುವೆ ಕರುಣ್ ಶೆಟ್ಟಿ ಏನೇ ತೂದು ನಿಂಗಲ್ ಬಲಿ ಪೋಡು ಗೊತ್ತಾಡ ಯಾನೊಂಜಿ ರಕ್ಕಸೆ ಏನಿಲ್ಲ ಏನೇ ತೂತು ಬಲಿ ಪುಲೆ ಪಿರ ಒಂಜಿ ತಿರುಗೊಚ್ಚಿ ಆಮೆ ತಕುಲ ಅರೆಂತುಲೆ ಅಮಿತ್ ಶೆಟ್ರ ನೀಮೆ ತಕುಲು ಏನಂತುಲೆ ಪಿರಾವ್ ತಿರ್ಗ್ಯಾರಜ್ಜಿ ಓಕೆ ಪಿರಾವ್ ತಿರ್ಗ್ಯಾರಜ್ಜಿ ಇಸ್ ದ ರೂಲ್ ಕ್ಲಿಯರ್ ರೆಡಿ ಜೋರ್ ಮಲ್ಲೆ ಎಸ್ ಓಕೆ ಗೆಟ್ ಸೆಟ್ ಗೋ ಪಿರಾವ್ ತಿರ್ಗೊಚ್ಚಿ ಬಾಡ್ ಲಕ್ಷ್ಮಿ ಅಕ್ಕ ಪಿರಾವ್ ತಿರ್ಗಿಯರು ಲಕ್ಷ್ಮಿ ಅಕ್ಕ ಫೌಲ್ ವಾಮದ ಪದವು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ವಸಂತ ಶೆಟ್ಟಿ ಗೇದಗೆ ಓಕೆ ದಂಪತಿಗಳಿಗೆ ಉಪ್ಪು ಮುಡಿಯ ಓಟ ಉಂಟು ಸಾಮಾಜಿಕವಾದ ದಂಪತಿಲು ದಯಮಲ್ತ ಬಲೆ ಕೆಲಸ ಮಲ್ತೊಂದು ಇನ್ನೇ ಕರುಣ್ ಹೋಮದ ಶೆಟ್ಟಿ ಕೊಟ್ಟಿಂಜ ದಂಪತಿಲಿ ತಿನ್ನ ಬರೋಡು ಬಂಟ ಸಂಘಗೂ ಬಹುಮಾನಗೆಂದರೆ ಸುಲಭ ಒಂಜಿ ದಂಪತಿಗಳಿಗೆ ಬಂಟರ ಉಪ್ಪು ಮೂಡಿ ಓಟ ನಿರ್ಮಾಣ ಮಲ್ಪನಲ್ಪ ಕೆಲಸ ಮಲ್ತೊಂದು ನಮ್ಮ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಗೂ ಬೈದಿನ ವಸಂತನನ್ನೇ ಪರಂಗಿಪೇಟೆ ವಲಯ ಬಂಟರ ಸಂಘ ಮಹಿಳಾ ವಿಭಾಗ ಅಂಚನೆ ಯುವ ಬಂಟರ ವಿಭಾಗದ ಪರವಾದ ಸ್ವಾಗತ ಮಲ್ತೊಂದು ಅಂಚನೆ ಮಡಿಕೆ ಹೊಡೆಯುವ ಸ್ಪರ್ಧೆಗೆ ಜವನಿಯರು ಬರೋಡು ಅಧ್ಯಕ್ಷರೈನ ಕೊಟ್ಟಿಂಜ ಗುತ್ತು ಪರಂಗಿಪೇಟೆ ವಲಯದ ಜವನಿಯರು ಮಡಿಕೆ ಹೊಡೆಯುವ ಸ್ಪರ್ಧೆ ವಿನಂತಿ ಮಲ್ತೊಂದುಲ್ಲೆ ಪುರುಷರು ಆಂಜೋಕುಲು ಫರಂಗಿಪೇಟೆ ವಲಯದ ಆಂಜೋಕುಲು ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಕರದರ್ಪಣ ಸ್ಪರ್ಧೆ ಅಂಚನೆ ದಂಪತಿಗಳಿಗೆ ಉಪ್ಪು ಮೂಡಿ ಓಟ ಅಂಚನೆ ಹೆಸರದ ಕಂಡದ 4 ಚೌಕದ ಉಲೈ ಒಂಜಿ ಮಡಿಕೆ ಹೊಡೆಯುವ ಸ್ಪರ್ಧೆ ತಪ್ಪಂಗಾಯಿ ತಾರಾಯಿ
ಇನ್ನು ನಿಧಿ ಉಡುಕುನಂಚಿನ ಒಂಜಿ ನಾಡುನಂಚಿನ ಕಾರ್ಯಕ್ರಮ ಐನೆ ನಾಡ್ದು ಪತ್ತಿನಕಲಿಗೆ 2,000 ರೂಪಾಯಿದ ಇನಾಮುಂಡು. ಕಂಡದ 4 ಪುನೀತ ಉಲೈ 4 ಚೌಕದ ಉಲೈ ಕೆಸರದ ಉಲೈ ಆ ನಿಧಿ ಉಂಡು. ಐನು ಏರಾದ ನಾಡು ಪತ್ತು ಎತ್ತುಕ ಮಾತಾರ ಅಕಲಿಗೆ 2,000 ರೂಪಾಯಿದ ಇನಾಮುಂಡು. ಫರಂಗಿಪೇಟೆ ವಲಯದ ಜವನಿಯರು, ಮಹಿಳೆಯರು ಬೊಕ್ಕ ಸ್ತ್ರೀಯರು, ಮಹಿಳೆಯರು ಬೊಕ್ಕ ಪುರುಷರು ಮಡಿಕೆ ಹೊಡೆಯ ಸ್ಪರ್ಧೆಗೆ ತಯಾರಾದ ಪೋಡು ಬರೋಡು ಮೂಲು. ಅಂಚನೆ ದಂಪತಿಗಳಿಗೆ ಉಪ್ಪು ಮುಡಿ ಓಟ ಎಲ್ಲ ಉಂಟು. ಭವಿಷ್ ಟಗ್ ಫಾರ್ ದ ಪೂರ ಟೀಮ್ ರೆಡಿ ಆಯ್ರೆ ಬನ್ಲ. ಟಗ್ ಫಾರ್ ದ ಅನೌನ್ಸ್ ಮಾಡ್ಬಿಲೆ. ಫಾರ್ ಮಹಿಳೆಯರ ಟಗ್ ಫಾರ್ ಪಂದ್ಯಾಟಗ್ ತಂಡಲು ತಯಾರಾದ ಪೋಡು. ಪ್ರಥಮ ಸ್ಪರ್ಧೆ ಏರೆಗ್ ಮಾತ ಕರುಣ್. ಕರುಣ್ ಅಂಚನೆ ಆಯೋಜಕರು ದಯಮಲ್ತದ ಟಗ್ ಫಾರ್ ದ ಬಲ್ಲನ್ನು ಬತ್ತೊಂದು ಬರೋಡು. ಪ್ರಥಮ ಸ್ಪರ್ಧೆ ಪರಂಗಿಪೇಟೆ ವಿಟ್ಲಗ್ ಮಹಿಳೆಯರ ಹಗ್ಗ ಜಗ್ಗಾಟ ಪ್ರಥಮ ಸ್ಪರ್ಧೆ. ಆಯೋಜಕರು ದಯಮಲ್ತದ ಹಗ್ಗನ ಒಂಜಿ ಕಂತು ಕೊರೋಡು ಸ್ವಲ್ಪ. ಮಾನಿ ಕಲ್ಲಡ್ಕ ಹಿಡಿದು ಬೊಕ್ಕ ರೆಡಿ ಇಪ್ಪೋಡು. ಮಾನಿ ಕಲ್ಲಡ್ಕ 2ನೇ ಮ್ಯಾಚ್ ಮಹಿಳೆಯರ ಹಗ್ಗ ಜಗ್ಗಾಟ. ವಾಲಂಟಿಯರ್ಸ್ ಹಗ್ಗ ಒಂಜಿ ದಯಮಂತದ ಬರೋದುಂಡು. ಮಹಿಳೆಯರ ಮೂಲಕ ಕಂಡ ತಡೆ ಬಡಡು ಮಡಿಕೆ ಹೊಡೆಯುವ ಸ್ಪರ್ಧೆ ಆಯ್ತಾ. ಬೆರಿಕ್ ಪುರುಷರು ತಯಾರಾದ ಪೋಡು. ಮಹಿಳೆಯರು ಬಲೆ ನಾಚಿಕೆ ಮಲ್ಪ ಚಕ್ಕನಕಲ್ ಬಲೆ ಅವಳು ಬೊಲ್ದು ಟಿ ಶರ್ಟ್ ಬಾರ್ದು ಕುಲ್ದಾರು ಮಡಿಕೆ ಸುಲಭ ಹಾಕ್ಯಾರ ಬಲೆ ಮೂಲ ಸ್ಟೆಪ್ 19 ಬಲೆ ಅಕ್ಕ. ಇನಿ ಮಾತ್ರ ಎಲ್ಲ ಮಡಿಕೆಲ್ಲ ಇಜ್ಜಿ ಕಂಡಲ ದಿಕ್ಕುಜಿ ಅವು ಜೋಶ್ತುರೆ ಎಂದೇ ಅರೆನ್ ತೂದು ಅರನೊಟ್ಟಿಗೆ 4 ಜನ ಬರೋಡು ಬಲೆ. ಮುಕ್ತ ಅವಕಾಶ 7 ಪ್ರಾಯದ ಬಾಲೆಡ್ದು ಎಲ್ಪ ಪ್ರಾಯದ ಪೊಂಜೋನ ಕುಲ್ಮುಟ್ಟ ಮುಕ್ತ ಅವಕಾಶ. ಮಡಿಕೆ ಒಡೆಯುವ ಸ್ಪರ್ಧೆ. ಪರಂಗಿಪೇಟೆ ವಿಟ್ಲ ಮಹಿಳೆಯರ ಹಗ್ಗ ಜಗ್ಗಾಟ ರೆಡಿ ಇಪ್ಪಡು. ಟೀಮ್ ರೆಡಿ ಇಪ್ಪಡು.
ಕೃತೀಶ್ ಮೂಲು ಮನ್ಪುಂಡು ಟಗ್ ಆಫ್ ವಾರ್. ಹರೀಶ್ ಶೆಟ್ಟಿ ದೇಮುಂಡೆ ಓಲಿತನಲ್ಲಿ ವೇದಿಕೆ ಬರೋದಕ್ಕೆ ಅನ್ನೋದಿಲ್ವಾ ಬೇರೆ ಇಂಕಲ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಪರವಾದ ಸ್ವಾಗತ ಮಂತಂದುಲ್ಲ ಅದೇ ರೀತಿ ಇಂಕಲ ಅಧ್ಯಕ್ಷರು ವಿಶ್ವನಾಥ್ ಶೆಟ್ಟರು ಬೇರೆ ಸ್ವಾಗತ
ನಿಶಾಂತರ ಸರಿಯಾದ ತೂವಲ್ಲೇ ವೈರಸ್ ಕಟ್ಟಿನ ಸರಿ ಉಂಟಾ ನನ್ನ ತೋಟನ ಕೇಳನೆ ಸುರುತ್ತ ನಮ್ಮ ಮಹಿಳೆ ಅಭ್ಯರ್ಥಿ ಲಕ್ಷ್ಮೀ ಶೆಟ್ಟಿ ಉಳ್ಳೇರು ನನ್ನ ಏನಲ್ಲ ಮಂಡ್ಯ ದರ್ತಿ ಜಿಲ್ಲಾ ಅಂಡ್ ಇವರೆಲ್ಲ ಜಾಗ್ರತೆ ಮಾಡ್ತಾನೆ ಕೋಲು ತಿರ್ಗದ್ ಬರ್ತಾನೆ ಕೋಲು ಬಿದ್ದು ತಿರ್ತಾನದು ஆண்டு வத்தது வத்தது ஆண்டு சேரியரு கரத்த முட்டை சேரியரு ஆக்கியரு
ಗಡಿಯರು ಬಾರಿ ಮುಟ್ಟ ಸೇರ್ತಾರೆ ಹೆಚ್ಚೇನು ಬಾರಿ ಜಾಗ್ರತೆ ಟೀದು ಕರತ ಕೈತಲ್ ಸೇರೊಂದಿಲ್ಲಾರು ಆಂಡ್ ಮುಟ್ಟ ಬತ್ತಂಡು ಅವಲೆ ಬಿಟ್ಟಡು ಚೂರು ಮುಟ್ಟ ಸೇರಿಯರು ಬುಡಿಯರ್ನ ವೇದಿಕೆಗೆ ಹೋಗ್ತಾರ ಅಂದ್ರೆ ಅವಲೆ అభ్యర్థులు యాన్ కరదర్పు భారీ హుమ్మసుడు ಕೆಸದ ಕಂಡಡು ಉಳ್ಳೇರು ಕಾದರೆ ಇರವುಂತನೆಟ್ಟೆ ಇವತ್ತಿನ ಮಂಡೆ ಇವರು ಉದಯರು ಕರಾತಿಯರು ತರ್ಪರು వైరస్ తోడున్నారు సరీట్ పోతులేరు వైరస్ తన తోడున్నారు అవులే ಚೂರ್ಮಿತ್ತು ಬೆರಗ ಸಾರಾಯ ಬೊಂಡ ತೆತ್ತಿರದ್ದು ಗೊತ್ತುಂಡು ತೋಂಟಿ ಬತ್ತ ಲೆಕ್ಕ ಬತ್ತದೇರು ಮೇರೆ ಇತ್ತ ಬೊಂಡ ದೆಪ್ಪರ ಅಂದ ಮರಂದ ಬಲ್ಲು ವೈಪುನ ಸುರುತ್ತ ಮಹಿಳೆಯರನ್ನ ತಂಡದ ಪುದರ್ನವರ ಏನೋಸ್ ಮಾಡ್ಕೊಡೋದಕ್ಕೆ ಏನೊಂದಿಲ್ಲ ವಾ ವಿಭಾಗದ ಮಹಿಳೆಯರ ತಂಡ ಸುರು ಬಲ್ಲು ವೈಪುನಂದವರ ವೇದಿಕೆ ಇರ್ದಪ್ಪ ನೋಡು ಆಂಡ್ ಆರು ಕರ ಬಣ್ಣದ ನೀರಿಗೆ ರಟ್ಟಿ ಬೆಟ್ಟು ಮಾಡಿ ಕನ್ನಡ మనల నిధి శోధ బాకీ ఉండు ఊరల్ల మరతర అందు కొన్ని తారాయిన కొన్ని తొట్టెడు కట్టదు కండడు కౌంతుదుండు ಅವು ಏರಗೆ ತಿಕ್ಕುನು ಅಟ್ಲೆಗ ರಟ್ಟು ನಗದು ಬಹುಮಾನ ವೇದಿಕೆ ಕೊರೊಂದುಂಡು ಅಂಚಾದ ನಿಧಿ ಶೋಧನ್ನ ಮುಂದುವರಿಸಲೆ ಜೋಕುಲೆ ಜವನಿಯರೆ ಮುಂಜೋರ್ಲೆ ದೊಡ್ಡಲೆ ಇತ್ತೆರ್ನ ನಮ್ಮ ಏನಿತ ಈ ಒಂಜಿ ಕೂಟುಗು ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಮಾಜಿ ಗುರ್ಕಾರೆ ತಾಲೂಕು ಬಂಟರ ಸಂಘದ ನಿರ್ದೇಶಕರೇ ಬಂಟರ ಯಾನೆ ನಾಡವರ ಮಾತೃ ಸಂಘದ ಜೊತೆ ಕಾರ್ಯದರ್ಶಿ ಪರಂಗಿಪೇಟೆ ಗ್ರಾಮ ಪಂಚಾಯತಿದ ಸದಸ್ಯರೇ ಪರಂಗಿಪೇಟೆ ವ್ಯವಸಾಯ ಸೇವಾ ಸಹಕಾರ ಬ್ಯಾಂಕ್ದ ಅಧ್ಯಕ್ಷರೇ ಕುಂಚಮೆ ಪದ್ಮನಾಭ ಶೆಟ್ಟಿ ನಮ್ಮೊಟ್ಟಿಗೊಳ್ಳಿರಿ ಅರೇನೆ ನಮ್ಮ ವಲಯದ ಪರವಾದ ಮೋಕೆಡೆ ಎತ್ಕೊಂಡು ನಮ್ಮ ವಲಯದ ಅಧ್ಯಕ್ಷರಾಯಿನ ಕೊಟ್ಟಿಂಜ ಬುದ್ಧಿ ವಿಶ್ವನಾಥ್ ಶೆಟ್ಟಿ ಸಾಲದ ಮಾಹಿತಿ ಅಂಚನೆ ನನವರಿ ನಮ್ಮ ಮಿತ್ರೆ ಕೊಡುಗೆ ಇದ್ದಾನೆ ದೇವಸ್ಥಾನ ಬಿಟ್ಟು ಕೃಷ್ಣ ಶೆಟ್ಟಿ ನಮ್ಮೊಟ್ಟಿಗೆ ಸಾಲದ ಮಾನಾದಿಗೆ ಮಲ್ಪಡು ಪಂಡದು ವಿಶ್ವನಾಥ್ ಶೆಟ್ಟಡ ವಿನಂತಿ ಮಲ್ತೊಂದುಲ್ಲೆ ಕಂಡನಿ ಬೊಡದಿನಕ್ಲೆಗ್ ಉಪ್ಪು ಮುಡಿತ ಸ್ಪರ್ಧೆ ಉಂಟು ಆಯ್ನಾತ್ ಬೇಗ ದಂಪತಿಲು ಕಂಡಕ್ చెప్పోಡು దంపతులు ఏర్ల వచ్చారు
దంపతులు కండకు చెప్పడు దావిడ నిక్లేగ్ల ಒಂಜಿ ಸೊಗಸಾಯನ ಒಂಜಿ ಆಟ ದೀತುಂಡು ಉಪ್ಪು ಮುಡಿ ಆಟ ತುಂಬ ಎಲ್ಲಿ ಎಪ್ಪನಾಗ ನಾವು ಪೂರ ಗೊಬ್ಬೊಂದಿತ್ತನೇ ಅಂಚಾದ ದಂಪತಿಲು ಕಂಡಗೆ ಚಪ್ಪೋಡು ಏನ ದಂಪತಿಲು ಇದ್ದಾರ ಈತ ಮಲ್ಲ ಒಂದು ಕೂಟಾಡು ದಂಪತಿಲು ಇದ್ದಾರ ಅಂತ ಕಣ್ಣನ್ನು ಇನ್ನಡೆ ಬಿಟ್ಟು ಇದ್ದಾರ ಕೂಟಾಡ್ತಿಲ್ಲ ಬಂದದ್ದು ಕೊಂಜನಗಳು ಒಳ್ಳೆಯ ದಂಪತಿಲು ಚಪ್ಪಲೆ ಕಂಡಾಗ ನೆಕ್ಸ್ಟ್ ನಮ್ಮ ಕೆಸರ ಗೊಬ್ಬದ ಆಟ ಬಲ್ಲು ವೈಪುನ ಮಹಿಳಾ ವಿಭಾಗ നമ്മുടെ കുറച്ചൂർ കമ്മിയുണ്ട് ನಮ್ಮ ಕಂಡದ ಈ ಬುಡಟ್ ಭಾರಿ ಕೊರ್ಗದ ಕರ ದರ್ಪಣ ಒಂಜಿ ಕೊಬ್ಬು ಆವೊಂದುಂಡು ಮಹಿಳೆಯರು ಭಾರಿ ಉತ್ಸಾಹಡ್ ಈ ಒಂಜಿ ಕೊಬ್ಬುಡು ಪಾಲ್ಗೊಳ್ತಾರೆ ಭಾರಿ ಪೊರ್ಲುಡು ಕಣ್ಣಗೆ ಕುಂಟು ಕಟ್ಟದು ಗೋಲನ್ ಪದೊಂದು ಯಾನಿಕ್ತ ಕರದರ್ಪ ಬಣ್ಣದು ಭಾರಿ ಉತ್ಸಾಹಡು ಅಭ್ಯರ್ಥಿ ಎತ್ತಿಯರು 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 ಕಣ್ಣಗೆ ಕುಂಟು ಕಟ್ಲೆ ಬಂಡ ಸರಪಾಡಿ ವಲಯದ ಅಧ್ಯಕ್ಷರೇ ದಯಾನಂದ್ ಶೆಟ್ಟಿ ಅಮೈ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಪಾಲ್ಗೆ ಬಂದರು. ಇಂಥ ಈ ಕಾರ್ಯಕ್ರಮಕ್ಕೂ ಅರೆಯನ್ನು ಮೋಕಿಡಿ ಎದ್ಕೊಂಡು ನಮ್ಮ ವಲಯದ ಅಧ್ಯಕ್ಷರ ಕೊಟ್ಟಿಗೆ ಸಾಲದ ಮಾನವಿಗೆ ಮಾಡಿಕೊಡಬಹುದು ವಿನಂತಿ ಮಾಡ್ತಾರೆ. ಭಾರಿ ಕರ್ದ ಮುಟ್ಟ ಎತ್ತಿದ್ದಾರೆ ಇತ್ತ ಯಾನೇ ಈ ಕರ ತರ್ಪ ಬಂದದು ಆಕೆ ರೆಡ್ ಬೆಟ್ಟು ಉಂಟು ನಿಧಿಶೋಧ ಉಂಟು ಕನ್ನಡ ಕನ್ನಡ ಒಂಜಿ ತಾರಾಯಿನು ಒಂಜಿ ಪ್ಲಾಸ್ಟಿಕ್ ಕವರ್ ತೀದು ಹೆಂಗ ತೀತುಂಡು ಏನು ನಾಡ್ದು ಕೊರ್ನಲ್ಲೆಗ್ 2000 ರೂಪಾಯಿದ ಬಹುಮಾನ ಉಂಟು ವೇದಿಕೆದ ಲೆಕ್ಕಡು ಪರಂಗಿಪೇಟ ವಲಯಡು ಕರದರ್ಪುರ ಮಹಿಳೆಯರು ಏರ್ಲೆಂಚರ ಇಲ್ಲಡು ಗ್ಲಾಸ್ ಲೋಟನ್ನು ಪೂರಣ ತೊಂದುಪಾರು ಕರದರ್ಪುರ ಅಪ್ಪುಜಿ ಪಿಲ್ಲಡಿಯರು ಪುರ್ಲುಡು
ಮಹಿಳಾ ಅಭ್ಯರ್ಥಿ ಎತ್ತಿಯರು ದಂಪತಿಲನ ಉಪ್ಪು ಮುಡಿ ಸ್ಪರ್ಧೆ ನಲ್ಲ ಬಾಕಿ ಆತಂಡು ನಮ್ಮ ಏನ ದಂಪತಿ ಇಲ್ಕ ಬೈಚರ ಯುವತಿ ಕೂಟಗೂ ಪೂರ ಒರಿ ಬೈಚರ ಆಳ್ವೇರಿ BC ರೋಡು ಯುವ ವಿಭಾಗದ ಅಧ್ಯಕ್ಷರೇ ಉದ್ಯಮಿ ಕೊಡುಗೆ ಇದಾನಿ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ನಮ್ಮ ಅಧ್ಯಕ್ಷರೇನು ಕೊಟ್ಟಿದ್ದು ವಿಶ್ವನಾಥ್ ಶೆಟ್ಟಿ ಸಾಲಿನ ಪಾಡೊಂದು ಎರಡು ಅಭಿನಯ ಇತ್ತೊಂದಿಲ್ಲ ಭಾರಿ ಉತ್ಸಾಹ ಕರ ತರ್ತಿದ್ದಾರೆ ನಮ್ಮ ಪರಂಗಿ ಬಿಡವಲ್ಲದ ವನಸ್ ಮಲ್ಪನಗಳಿಗೆ ನನ್ನ ವನಸ್ದ ವ್ಯವಸ್ಥೆ ಉಂಟು ಅಂಚೆನೆ ಐತೆ ಕಾಪಿದ ವ್ಯವಸ್ಥೆ ಎಲ್ಲ ತಯಾರಾಗ್ತದೆ ಕಾಪಿ ಬರ್ಪಣಗಳು ಸ್ಪರ್ಧಿಲು ಆಯ್ನತ್ ಬೇಗ ಕರತರ್ಪಣ ಜಾಗ ಕಾಪಿ ಚಾದ ಮಹಿಳೆಯರ ಕರತರ್ಪಣ ಸ್ಪರ್ಧೆ ಆಂಡ್ ಮೋನಿಶಾ ಪನ್ಪುನಾರು ಈ ಮಹಿಳೆಯರನ್ನ ಕರತರ್ಪಣ ಸ್ಪರ್ಧೆ ಗೆದ್ದಿದ್ದಾರೆ ಮೋನಿಶಾ ಗೊಂಜಿ ಜೈ ಪಾಡೋಡು ಎಲ್ಲ ಭವಿಷ್ ಟಗ್ ಆಫ್ ಫಾರ್ ಸ್ಟಾರ್ಟ್ ಒನ್ ಪ್ಲೇ ಟಗ್ ಆಫ್ ಫಾರ್ ಒಂಜಿ ಬೇಗ ಸ್ಟಾರ್ಟ್ ಒನ್ ಪ್ಲೇ ಬಯ್ಯದ ಪೊಟ್ಟುಡು ನಮ್ಮ ಬಂಟನ ಕೆಸರ ಗೊಬ್ಬುಂಟುವುದು ಈ ವರುಣೆಲ ಯಾಂಬರ್ಪೆ ಅಂದು ನಮ್ಮ ಕನ್ನಡ ಭಾರಿ ಪೊರ್ಲುಡು ವರ್ಷದ ರುಪ್ಪುಡು ಬೂರೊಂದುಲ್ಲೆರು ಬಯ್ಯದ ಪೊರ್ತುದ ಈ ಗೊಬ್ಬುದ ಲೇಸುಡು ವರ್ಷದ ಒಂಜಿ ಈ ಎಂಟ್ರಿ ಭಾರಿ ಪೊರ್ಲು ಮಹಿಳೆಯರನ್ನ ಟಗಾಫೋರ್ದ ಟೀಮ್ಗೆ ರೆಡಿ ಆವಡು ವಾಲಂಟಿಯರ್ ನಮ್ಮ ಪರಂಗಿಪೇಟೆ ವಲಯದ ವಾಲಂಟಿಯರ್ ಎಲ್ಲ ತೋಂಚರ ಕನ್ನಡ ಆಯ್ನಾಥ ಜವನರು ಕಂಡಾಗ ಬರೋದಕ್ಕೆ ಏನೊಂದಿಲ್ಲ ದಯಪಂಡ ಸ್ವಲ್ಪ ಮಹಿಳೆಯರನ್ನ ಟಗಾಫೋರ್ ಗೇಮ್ ನಡಬೆರುಂಡು ಅಂಚಾದ ವಾಲಂಟಿಯರ್ಸ್ ಫುಲ್ ಬೋರ್ಡು ಭಾರಿ ಪೊರ್ಲದ ಒಂಜಿ ಪರ್ಸ ನಮ್ಮ ಈ ಲೇಸಗ್ ವಾಲಂಟಿಯರ್ಸ್ ಪರಂಗಿಪೇಟೆ ವಲಯ ಕಂಡದ ಪುನಿಟು ಕುಲ್ಲಿನ ಬದಲು ಕಂಡಗ ಜತದ ಬಲೆ ಪಲ್ಲು ವೈಪಿನ ಸ್ಪರ್ಧೆಗೆ ಒಂಜಿ ವಿಕೆಟ್ ರಟ್ಟು ವಿಕೆಟ್ ವ್ಯವಸ್ಥೆ ಆವಡು ವಾಲಂಟಿಯರ್ಸ್ ಆಜಿ ವಿಕೆಟ್ ಬೋರ್ಡು ಕರುಣ್ ಆಳ್ವೇರ ಹರಿಶ್ಚಂದ್ರ ಆಳ್ವೇರ್ ದಂಪತಿಗಳಿಗೆ ಓಟ ಉಂಡು ದಂಪತಿಗಳಿಗೆ ಏರ್ಲ ದಂಪತಿಲು ಮುಲು ತೋಜೊಂದಿಜ್ಜೇರು ಮೂಲ ಅಕ್ಕೇನ ಕುಲುಲ್ಲೇರು ಅಕಲಕ್ಕಲ ಒಂಜಿ ಕಣ್ಣನಲ್ಲಿ ಎತ್ತೊಂದು ಒಂಜಿ ದಯಮಾಲ್ತದ ಕಂಡಾಗಿ ಜಪ್ಪ ಮಲ್ಲೆ ಅಲ್ಪ ಇತ್ತೇರಡ ಸರಿ ಪಂಪೆ ದಮ್ಮಿತ್ತಿನ ದಂಪತಿಲು ಬರೋಡಿಡು ಅಜಿತ್ ಸರ್ ಬರೋದಿಲ್ಲ ಮೂಲು ಅಜಿತ್ ಸರ್ ಬರೋದಿಲ್ಲ ದಮ್ಮಿನ ದಂಪತಿಲು ಮುಲ್ ಬೋಡಿಗೆ ದಮ್ ಐಪುನತ್ ದಮ್ಮಿತ್ತಿನ ದಂಪತಿಲು ದಯಮಾಲ್ತದ ಬಲೆ ನಾಡ್ಲೆ ನಿಖಿಲಿಗಿಲ ಉಂಡು ನಿಖಿಲಿಗಿಲ ಕಣ್ಣನೆಲ್ಲ ತೊಂಬಲೆ ಬೇಗ ಬೇಗ ದೀಕ್ಷಕ್ಕ ಏರ್ಲ ಬತ್ತಿ ಜಡ ಇರೋ ಓನ್ಲಿ ವಿನ್ನರ್ ಅಪ್ಪ ಬಲೆ ಫಸ್ಟ್ ಬತ್ತಿನಕ್ಕೆಲ್ಲ ಓನ್ಲಿ ವಿನ್ನರ್ ಅಂತ ಪ್ರೈಸ್ ಕೋರ್ ಬ್ಯಾಂಕುಲು ಡೈರೆಕ್ಟ್ ವಿನ್ನರ್ ಅಪ್ಪ ಬಲೆ ಬೋಡಿ ಹಚ್ಚಿ ಒರ್ತಿ ಅನ್ಲ ಬಲೆ ಒಂಜಿ ಪೇರ್ ಅನ್ಲ ಬಲೆ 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 ಬೇಗ ಏರ್ಲಜ್ಜಾರ
ಪ್ರಶಾಂತ್ ಶೆಟ್ರು ಓಲಿತನಲ್ಲ ಬರಡು ಆರ ದಂಪತಿ ತಯಾರಾದುಲ್ಲೇರು ಆರ್ನ ಸತಿ ತಯಾರಾದುಲ್ಲೇರು ಪ್ರಶಾಂತ್ ಶೆಟ್ರ್ ಪ್ರಶಾಂತ್ ಇತ್ತ ಒಂದು ಸೂಚನೆ ತಾನೆ ಪಂಡ ಅಲ್ಪ ಬರೆತ ಬರಟೆ KH01 ML 594 ಒಂದು ಗಾಡಿ ದೀತಿ ಅಲ್ಪ ಸೆಕ್ಯೂರಿಟಿ ಪಂಡರ್ ಅಲ್ಪದ ಬರೆ ಜರಿವಿನ ಹತ್ತನೇ ಉಂಡು ಅಲ್ಪದೊಂದು ಕಾರ್ ತೆಪ್ಪೊಡಿಗೆ ಸೇಫ್ಟಿಗೋಸ್ಕರ ಪನ್ನೊಂದುಲ್ಲೇರು ಆ ಕಾರ್ದ ಮಾಲಕೆರು ಏರು ಅಡೆ ಪೋದೈನ ಅಲ್ಪ ಶಿಫ್ಟ್ ಮಾಡ್ಪ್ಲೆ ಕಾರಣ KH01 ML 5949 ಕಾರ್ದ ಮಾಲಕೆರು ಏರು ಇತ್ತನ ಅಲ್ಪದ ಕಾರನ್ನ ಶಿಫ್ಟ್ ಮಾಡ್ಕೊಡು ಬರಡು ದಂಪತಿ ಉಪ್ಪುಮುಡಿ ಸ್ಪರ್ಧೆಗೆ ದೀಕ್ಷಾ ನವೀನ್ ಶೆಟ್ಟಿ ನವೀನ್ ಅಲ್ವಾ ಸಾರಿ ದೀಕ್ಷಾ ನವೀನ್ ಅಲ್ವಾ ಕೆಸರ್ದ ಕಂಡು ಹೊರಡ ಏನೊಂದಿಲ್ಲ ದೀಕ್ಷಾ ನವೀನ್ ಅಲ್ವಾ ಲಕ್ಷ್ಮಿ ಯಶವಂತ್ ಶೆಟ್ಟಿ ತುಂಬೆ ಗೊತ್ತು ಬರೋಡ ಏನೊಂದಿಲ್ಲ ವಿಜಯ ವಿಜಯಕ್ಕ ಬಕ್ಕ ಕೃಷ್ಣನ್ನ ಬರಡು ದಂಪತಿ ಓಟಗ ಬರಡು ರಡ್ಡ ದಂಪತಿಲು ರೆಡಿ ಇಲ್ಲೇರು ಅಂಕಿತ
ಶಾಂತಕ್ಕ ಶೆಟ್ರ ಕಾತೊಂದಲ್ಲ ಬಲೆ ಕಾಮಿಡಿ ಕಾಮಿಡಿ ಸಮಥಿಂಗ್ ನಲ್ಲ ಕಲ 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 ವಾಲಿಬಾಲ್ ಫೈನಲ್ ವಿಟ್ಲ ಪಕ್ಕ ಪರಂಗಿಪೇಟೆಗೆ. పరంగిపేట పక్క విట్ల వాలీబాల్ మ్యాచ్ నడిపారు. అంచదు ఇక్కడ గెలిచిన తండలు వాలీబాల్ కోర్టు తడిపోవడం ఏనుందిಲ್ಲ. పరంగిపేట పక్క విట్ల తండ వాలీబాల్ మ్యాచ్ నడిపారు. అంచదు కోర్టు తడే కోడు మందికి ఏనుందిಲ್ಲ. ದಂಪತಿಲೇನ ಉಕ್ಕುಮುಡಿ ಸ್ಪರ್ಧೆ കേരള ದಂಪತಿಲಿ ಇಕ್ಕಂಡ ಕಂಡಕ್ಕೆ ಜತ್ತದ ಒಡದಿನ ಉಪ್ಪುಡಿ ಬಂದದ ಬಲಿಪಡನ್ తెచ్చి ಫಸ್ಟ್ ಪ್ರೈಸ್ ಜತನಲ್ಲಿ ಕಾರಣ ಬೇತ ಜನಕ್ಕಳು ಇಚ್ಚಾರು. ಅಂಚನೆ ಇತಿ ನಾಡಿನ ಸ್ಪರ್ಧೆಲ ಬಾಕಿ ಆಗ್ತದೆ. ಪರಂಗಿಪೇಟೆ ಪಕ್ಕ ವಿಟ್ಲ ತಂಡದ ಫೈನಲ್ ವಾಲಿಬಾಲ್ ಮ್ಯಾಚ್ ನಡೆಬರುಂಡು. ಅಂಚನೆ ಇಪ್ಪತ್ತ ಕನ್ನಡ ಈ ಬಾರಿ ಪೊರ್ರದ ಪರ್ಸಡ್ ಮಹಿಳೆಯರನ್ನ ಹಕ್ಕ ಜಗ್ಗಾಟ ನಡೆಬರುಂಡು. ಈ ಪೊರ್ಲದ ಕೆಸದ ಗೊಬ್ಬದ ಲೇಸಡ್ ಈ ಪರ್ಸ ಬಾರಿ ಪೊರ್ಲು ನಮಗೊಂದು ಸ್ಫೂರ್ತಿ ಬರುತ್ತುಂಟು. ಫೈನಲ್ ವಾಲಿಬಾಲ್ ಮ್ಯಾಚ್ ಪರಂಗಿಪೇಟೆ ಅಂಡ್ ವಿಟ್ಲ. ವಾಲಿಬಾಲ್ ದ ఇక్కడ ಗೆಂದಿನ ತಂಡಲು ವಾಲಿಬಾಲ್ ಕೋಡ್ದಾಡೆ ಕೋಡೋದಕ್ಕೆ ಏನೊಂದಿಲ್ಲ. ಕಂಡಿ ತಲ್ಪ ಬಲತೆ ಪೊಣ್ಣೆ ನಾನೊಬ್ಬ ಬಡವ ಬಜಿಲು ಮಾಡುವೆ. ತಂಡಿ ತಂಡಿ ಆಟ ಪೊಣ್ಣೆ ಕಂಡಿ ತಲ್ಪ ಬಲತೆ ಪೊಣ್ಣೆ ನಾನೊಬ್ಬ ಬಡವ ಬಜಿಲು ಮಾಡುವೆ. ಮೂಲೊಂಜಿ ಜವಾನಿಯ ನಿಕುಲು ಕಂಡಡ್ ತೂವಲು ತುಲೆ ಎಕಡ್ ದಿಂಚಿ ಬಾರಿ ಒಂಜಿ ಉಮೇದುಡು ನಿಧಿ ನಾಡೊಂದುಲ್ಲೆ ಮೂಲೊಂಜಿ ತೂವಲು ತುಲೆ ನಿಕುಲು ಬಾರಿ ಒಂಜಿ ಮನಮೋಹಕವಾಯಿನ ದೃಷ್ಟಿಯ ನಿಧಿ ನಾಡೊಂದುಲ್ಲೆ ಮೂಲೊಂಜಿ ರಡ್ಡು ಜೋಕುಲು ನಿಧಿ ನಾಡನ ಪೆಟ್ಟುದುಲೆ ಅಕುಲಿತ ಮೀಂದು ಮೀಂದು ಪಾತಾಳಕ್ಕೆ ಹೋಗ್ಬೇರ ಅಂದಾಪುಂಡು. ನಿಧಿ ದಿಕ್ಕೋಡ ನಿಕ್ಲಿಗೆ ದಿಕ್ಕೋಡ ನಿಧಿ ಫಸ್ಟ್ ಟೀಮು ತಗೋ ಫಾರ್ಗೆ ಆಳ್ವೇರ ಪ್ರಥಮ ತಂಡ ಒಂಜಿ ತಯಾರಾದುಂಡ ಅದೊಂಜಿಕೆ ನೋಡಿ ಟಗ್ ಆಫ್ ವಾರ್ ದ ಫಸ್ಟ್ ಟೀಮ್. ಹಲೋ ಅಣ್ಣ ಆಂಜನೇಕಲ್ಲ ವಾಲಿಬಾಲ್ ಫೈನಲ್ ಆಪುಡು ಗೆಸ್ಟ್ ನಕಲು ಬರ್ಪೇರಾ. ಆಂಜನೇಕಲ್ಲ ವಾಲಿಬಾಲ್ ಫೈನಲ್ ಆವೊಂದುಂಡು ಗೆಸ್ಟ್ ನಕಲು ಬರ್ಪೇರಾ. ಭವಿಷ್ ಬಯ್ಯದ ಚಾದ ವ್ಯವಸ್ಥೆ ಭವಿಷ್ ಒಂದು ನಿಮಿಷ ಆಳ್ವೇರ ನಿಮಿಷ ಕರೆದು ಮಾತಾಡಲ ಆಂಜನೇಕಲ್ಲ ಹರಿಶ್ಚಂದ್ರ ಆಳ್ವೇರ ಪುರುಷರ ಫೈನಲ್ ವಾಲಿಬಾಲ್ ಪಂದ್ಯಾಟ ಒಂದುಂಡು ಗೆಸ್ಟ್ ನಕುಲ್ ಬರಿಯರೊಂಡ ಹಸ್ತಲಾಗನ ಮಲ್ಪರ ಒಂದು ನಿಮಿಷ ವಿಚಾರಿಸ
ಹಲೋ ಭವಿಷ್ ಓ ಜಾನಿ ಪಂಡ ಬರ್ಸ ಬರೋದಿನ ಕಾತ ಗೆಸ್ಟ್ ಮ್ಯಾಕ್ಲಿಗೆ ತೊಂದರೆ ಹಾಕೊಂಡು ಸರಿ ರೈಟ್ಲೆ ಮಾಸ್ಟರ್ ಮುಂದುವರಿಸೋಲಿ ಫೈನಲ್ ಮ್ಯಾಚ್ ಅನ್ನು ವರ್ಷ ಬರೋದಪ್ಪನ ಕಾರಣ ದಯಮಾಡ್ತು ನೀವು ಮುಂದುವರಿಸೋದು ಫೈನಲ್ ಮ್ಯಾಚ್. ಹಲೋ ಭವಿಷ್ ಓ ಇತ್ತೆ ಬರ್ಪೇರು ಇದ್ದಾಡುವರು ರೆಡಿ ಉಂಟಾ ಭವಿಷ್ ಜಗಣ್ಣ ಜಗದೀಶ್ ರೈಕುಲ ಬರೋದಿಲ್ಲ 1 ನಿಮಿಷ. ಮಹಿಳೆಯನ್ನ ತಾಲೂಕು ಸಂಘದ ಅಧ್ಯಕ್ಷರಾಯನೆಂಚಿನ ಸುಜಾತ ಪಿ ರೈ ಇನ್ನಿತ ಲೇಸಡ್ ಪಾಲ್ ಪಡೆಯೊಂದಿಲ್ಲರು ಅರೆಗೆ ನಮ್ಮ ಕಾರ್ಯಕ್ರಮಕ್ಕೆ ಮೋಕೆದ ಎತ್ಕೊಂದಿಲ್ಲ. ಅಂಚನೆ ನಮ್ಮ ಸಂಘದ ಪರವಾದ ಸುಮಾರ್ ಶೆಟ್ಟಿ ಅರೆಗೆ ಶಾಲ್ ಪಾರ್ದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಾಡ್ತಿದ್ದಾರೆ. ಅಂಚನೆ ಇನ್ನಿತ ಈ ಲೇಸಡ್ ಸುನೀತಕ್ಕ ಸಜೀಪ ವಲಯ, ಬಬಿತಾ ಆಳ್ವ ಸಜೀಪ ವಲಯ ಎಂಸಿ ಮೆಂಬರ್, ದೀಪಿಕಾ ಶೆಟ್ಟಿ ಇಸಿ ಮೆಂಬರ್, ನಳಿನಿ ಶೆಟ್ಟಿ ಇಸಿ ಮೆಂಬರ್. ಸೊ ಮಕ್ಕಳಿಗೆ ಮಾತಾಡಿದ ನಮ್ಮ ಸಂಘದ ಪರವಾದ ಮೋಕೆದ ಸ್ವಾಗತ ಮಲ್ತೊಂದಿಲ್ಲ. ವಿಟ್ಲ ಮಹಿಳೆಯರ ಹಗ್ಗ ಜಗ್ಗಾಟದ ತಂಡ ತಯಾರಾದುಲ್ಲರ. ವಿಟ್ಲ ತಂಡ ಬೈದನ ಶಿಕ್ಷಕ ವಿಟ್ಲದ ತಂಡ ಬೈದನ ಹಗ್ಗ ಜಗ್ಗಾಟದ ವಿಟ್ಲದ ಮಹಿಳೆಯರು ದಯಮಲ್ತದ ಹಗ್ಗ ಜಗ್ಗಾಟದ ಪಂದ್ಯದ ಅಂಕಣಕ್ಕೆ ಬರಡು. ವಿಟ್ಲ ತಂಡದ ಮಹಿಳೆಯರು ಐತ ಬೆರಿಕ್ ಮಾನಿ ಬೊಕ್ಕ ಕಲ್ಲಡ್ಕದ ಕುತಯರಾದು ಪೋಡು. ಮಾನಿ ಬೊಕ್ಕ ಕಲ್ಲಡ್ಕದ ಮಹಿಳೆಯರು ಹಗ್ಗ ಜಗ್ಗಾಟಕ್ಕೆ ಪ್ರಥಮ ಪಂದ್ಯ ಫರಂಗಿಪೇಟೆ ಬೊಕ್ಕ ವಿಟ್ಲದ ನಡುಟು. ಹಲೋ ಹಲೋ ಅಣ್ಣ ಅಂಜನಕ್ಕೆಲ್ಲ ಮ್ಯಾಚ್ ಗೆಸ್ಟ್ ಬರ್ಬೇರ ಹರಿಶ್ಚಂದ್ರ ಆಳ್ವೇರ ಗೆಸ್ಟ್ ಬರ್ಬೇರ ಇದ್ಯಾ ಹರಿಶ್ಚಂದ್ರ ಆಳ್ವೇರ್ ಬರೋದಿಲ್ಲರ. ಒಂದು ನಿಮಿಷ ಅಲ್ಲ ಬರ್ಪೂಜರಿಗೆ ಮುಂದುವರ್ಸಲಿ ಸರಿ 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 ಮುಂದುವರ್ಸಲಿ.
ವಿಟ್ಲದ ಅಕ್ಕೆನಕಲು ದಯಮಲ್ತದ ವಿಟ್ಲದ ಮಹಿಳೆಯರ ಹಗ್ಗ ಜಗ್ಗಾಟ ತಂಡ ಅಂಕನ ಪ್ರವೇಶ ಮಾಡ್ಕೊಡು ಮೂಲು 낮에는 따사로운 인간적인 여자 커피 한 잔에 여유를 아는 품격 있는 여자 밤이 오면 심장이 뜨거워지는 여자 그런 반전 있는 여자 나는 선호해 낮에는 너만큼 따사로운 그 선호해 커피 식기도 전에 원샷 때리는 선호해 밤이 오면 심장이 터져버리는 선호해 그런 선호해 아름다워 사랑스러워 그래 너 그래 바로 너 아름다워 사랑스러워 그래 너 그래 바로 너 지금부터 갈 때까지 가볼게 오빤 강남스타일 Gangnam Style. ಪರಂಗಿಪೇಟದ ತಂಡ ತಯಾರಾದೊಂಡು ವಿಟ್ಲದ ಅಕ್ಕನಕಲು ವಿಟ್ಲದ ಹಗ್ಗ ಜಗ್ಗಾಟದ ತಂಡದ ಮಹಿಳೆಯರು ದಯಮಂತ್ ಬರೋಡಕ್ಕ ಕೃತೇಶ್ ರಾಮಕೃಷ್ಣ ರೈ ಉಳವರು ಗೊತ್ತು ನಮ್ಮ ಪರಂಗಿಪೇಟೆ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ನಮ್ಮ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಪಾಲ್ಗೊಂಡರು ಅರಿಮೆ ಮೋಕಿಡೆ ಇದಕ್ಕೊಂದು ನಮ್ಮ ಅಧ್ಯಕ್ಷರೇನು ಕೊಟ್ಟಿಂಜ ಗುತ್ತಿ ವಿಶ್ವನಾಥ್ ಶೆಟ್ಟಿ ಸಾಲದ ಮಾನಾಟಿಗೆ ಮಲ್ಕೊಡ್ಕೊಂಡಾರ ವಿನಂತಿ ಮಲ್ತೊಂದು ಬಿಟ್ಲ ಬೊಕ್ಕ ಪರಂಗಿಪೇಟೆ ಮಹಿಳಾ ತಂಡದ ಹಗ್ಗ ಜಗ್ಗಾಟ ನಡೆಬರುವುದು ಬಿಟ್ಲದ ಅಭ್ಯರ್ಥಿಗಳು ಆಯ್ನಾತ್ ಬೇಗ ನಮ್ಮ ಈ ಕೆಸರದ ಕಂಡದ ಚಪ್ಪಡ್ ಬಂದಕ್ಕೆ ಏನೊಂದಿಲ್ಲ ನಮ್ಮ ಮಹಿಳಾ ವಿಭಾಗದ ಮಲ್ವೈಪುನ ಸ್ಪರ್ಧೆ ನಡೆದುಕೊಂಡು ಪರಂಗಿಪೇಟೆ ಬೊಕ್ಕ ಬಿಟ್ಲ ತಂಡದ ಮಹಿಳೆಯರನ್ನ ರಡ್ಡೆ ಬಲ್ಲುವೈಪುನ ತಂಡ ಮಾಣಿ ಬೊಕ್ಕ ಕಲ್ಲಡ್ಕ ಮಕ್ಕಳು ರೆಡಿಯಾದ ಕೊಡೋದಕ್ಕೆ ಏನೊಂದಿಲ್ಲ ಮಾಣಿ ಬೊಕ್ಕ ಕಲ್ಲಡ್ಕ ತಂಡದ ಮಹಿಳೆಯರ ತಂಡದ ಅಭ್ಯರ್ಥಿಗಳು ರೆಡಿಯಾದ ಉಪ್ಪೋಡು ಕೆಸರದ ಕನ್ನಡ ಸುರುಕು ಪರಂಗಿಪೇಟೆ ಬೊಕ್ಕ ವಿಟ್ಲ ತಂಡದ ಮಹಿಳೆಯರನ್ನ ಬಲ್ಲುವೈಪುನ ಸ್ಪರ್ಧೆ ಮುಗಿನ ಬೊಕ್ಕ ವಿಜಯವಾಣಿ ಓಲಿಕಂಡಲ ತಂಡಕ್ಕೆ ಬರೋದೊಂದು ಬರೋದಕ್ಕೆ ಏನೊಂದು ತಂಡದ ಅಭ್ಯರ್ಥಿಗಳು ಕಾತಂಬುಲ್ಲೇರು ವಿಜಯವಾಣಿ ಬೈದಿನ ಮಾತ ಬೆನ್ನೆರಗ್ಲಲ್ಪ ಚಾದ ವ್ಯವಸ್ಥೆ ಉಂಟು ಸೊ ದಯಮಲ್ತದ ಚಾ ಪರ್ರೆ ಇತ್ತಿನಕ್ಲು ವೇದಿಕೆದ ಎಡಭಾಗದಂಚು ಬರಡು
ಪರಂಗಿಪೇಟೆ ತಂಡದ ಮಹಿಳೆಯರನ್ನ ಬಲ್ಲು ವೈಪುನ ಸ್ಪರ್ಧೆ നടത്തുന്നുണ്ടിട്ട് രണ്ട് ತಂಡಲ್ಲ ನಮ್ಮ ಈ ಪೊರ್ಲುದ ಕೆಸರ್ದ ತಂಡಗಳು ಜೈದರು ಬೊಕ್ಕಲ ಐಲ ಪೆಟ್ಟಿಗೆ ಕಲ್ಲಡ್ಕ ಬೊಕ್ಕ ಮಾಣಿ ಮಹಿಳಾ ತಂಡ ರೆಡಿಯಾದ ಕೊಡು ನೋಡಣ್ಣ ಎಷ್ಟು ಬೆಳ್ಳ ಗೌಡಣ್ಣ ಯಾವ ಪ್ಯಾಕೆಟಾಲು ಕೂಡಿ ತಾಳೆ ಕೇಳಬೇಕಣ್ಣ ನೋಡೋಕೆ ಸಣ್ಣ ತೂಟಿಗೆ ಹಚ್ಚವಳೆ ಬಣ್ಣ ನನ್ನ ಹರ್ಟಿಗೆ ಬುಲೆಟು ನಾಟಂಗ್ ಬಿಡ್ತವಳೆ ಕಣ್ಣ ಬೆಟ್ಟಕ್ಕೆ ಹೋಗೋತೆ ಬೇಡ ಇಲ್ಲೇ ಇದೆ ಶಿಕಾರಿ ಉಳಿಂದ ಬಿದ್ದ ಹುಡುಗ ಪಾಪ ಪರ್ಮನೆಂಟು ಶಿಕಾರಿ ಸೈಕಾದೆ ಇಲ್ಲಿ ಬಂದು ಸೈಕಾದೆ ಇವ್ಳು ನೋಡಿ ಸೈಕಾದೆ ಒಂಚೂರು ಪದ್ಯ ಚೂರು ಅಂತಾನೆ ಪಂಪ್ ಆಫ್ ಮಲ್ ಬರಾಪಡ ಪಂಪ್ ಆಫ್ ಮಲ್ ಬರಾಪಡ ಪಂಪದ ಸ್ವಿಚ್ ಏರ್ಡ್ ಉಂಡು ಐನೊಂದು ದಯ ಮಲ್ತದ್ದು ಬಂದು ಮಲ್ಪಲೆ ಆವಡ್ ಪರಂಗಿಪೇಟೆ ವಲಯದ ಯುವ ವಿಭಾಗದ ಮುತುವರ್ಜಿಡು ಅಂಚನೆ ಪರಂಗಿಪೇಟೆ ವಲಯ ಬಂಟರ ಸಂಘ ಅಂಚನೆ ಮಹಿಳಾ ವಿಭಾಗದ ಬೆರಿತಾಂಗಡಿ ನಡಪನಂಚಿತಿನ ಕೆಸರ್ದ ಕಂಡೊಡ ಬಂಟೆರ್ನ ಗೊಬ್ಬು ಈ ಕಾರ್ಯಕ್ರಮಡ್ ಮಹಿಳೆಯರ ಹಗ್ಗ ಜಗ್ಗಾಟ ಪಂದ್ಯಾಕೂಟ ಪ್ರಾರಂಭ ಒಂದುಂಡು ವಿಟ್ಲ ಅಂಚನೆ ಫರಂಗಿಪೇಟೆ ತಂಡಲ್ನ ನಡುಟು ಪ್ರಥಮ ಸ್ಪರ್ಧೆ ನಡಪೆರಂಡು ನೆತ್ತ ಬೆರಿಕ್ ಕಲ್ಲಡ್ಕ ಅಂಚನೆ ಮಾನಿ ತಂಡದ ಕುಲು ತಯಾರಾದುಪರು ಕಲ್ಲಡ್ಕ ಬೊಕ್ಕ ಮಾನಿದ ಕುಲು ಕೆಸರ್ಗೆ ಜತದ ನಿಗುಲು ತಯಾರಾದು ಪೋಡಕ್ಕನ ಕುಲು ದಯಮಲ್ತೆ ತಡಮಲ್ ಪೊರ್ಚಿ ಪೊರ್ತು ಕಡೆಸೊಂದುಂಡು ಕಲ್ಲಡ್ಕದ ಸಂತೋಷ್ ಶೆಟ್ರ್ ಕಲ್ಲಡ್ಕ ಸಂತೋಷ್ ಶೆಟ್ರ್ ಮೂಲು ಕಂಡೋಡು ದಯಮಲ್ತೆ ನಿಕ್ಕೆಲ್ಲ ತಂಡನ ಒಂಜಿ ತಯಾರು ಮಲ್ಪುಲೆ ಕಲ್ಲಡ್ಕ ಅಂಚನೆ ಮಾನಿದ ತಂಡಲ ನೆತ್ತ ಬೈ ಉಲ್ಲೇರು ಸರಿ ಚೇತನ್ ಶೆಟ್ರ್ ಓಲಿತ್ತಿಂಡಲ ಪಂಪುನ ಒಂಜಿ ಬಂದು ಮಲ್ಪೋಡು ಹೊರತ ಮಟ್ಟಗ ಚೇತನ್ ಶೆಟ್ರಿ ಇರ ಪಂಪನ್ ಬಂದು ಮಲ್ಪೋಡು ನಿಶಾಂತ್ ಕಾವರೆ ಅಧ್ಯಕ್ಷರೇ ಒಂಜಿ ಕಾರಂಜಿದ ಪಂಪನ ಬಂದ ಮಲ್ಪೊಡಿಗೆ ಅಲ್ಪ ಏರಳ ಉಲ್ಲೇರ ಪಂಪದಲ್ಪ ಕಾರಂಜಿದ ಪಂಪ್ ದಾಂಡ ಮಹಿಳೆಯರಿಗೆ ಬಲ್ವೈಪನಾಗ ಒಂಚೂರು ತೊಂದರೆ ಆಪಣಿಗೆ ಅಂಚಿದ ಕೋಟದಕ್ಲಿಗೆ ಅಂಚಾದ ಕಾರಂಜಿದ ನೀರ್ನ ಉಂತಲೆ ಎಂದು ಕೇನೊಂದುಲ್ಲೇರು ಮಾಬಲಣ್ಣ ಓಲಿತ್ತನಲ್ಲ ಒಂಜಿ ಆ ಪಂಪದ ಸ್ವಿಚ್ ಬೋರ್ಡ್ ತಡಬಹುದು ಆ ಒಂಜಿ ಕಾರಂಜಿದ ಪಂಪನ ಉಂತಾಡೊಂದಕ್ಕೆ ಏನೊಂದಿಲ್ಲ ಎಲೆಕ್ಟ್ರಿಷಿಯನ್ ಮಾಬಲಣ್ಣೆ ಅಂಚನೆ ಮುಲ್ಪ ಮೀಪುನ ಶವರ್ದ ಪಂಪನು ಆನ್ ಮಲ್ಪಡೊಂದು ನವನ್ ಶೆಟ್ಟಡಕ್ಕೆ ಏನೊಂದಿಲ್ಲ ಮೀಪುನ ಶವರ್ದ ಪಂಪನು ಆನ್ ಮಲ್ಪಡು
ಬಂಟ್ವಾಳ ತಾಲೂಕು ಮಹಿಳಾ ವಿಭಾಗದ ಮಾಜಿ ಅಧ್ಯಕ್ಷರಾಯನಿಂಚಿನ ಆಶಾ ರೈ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಪಾಲ್ಪಡೆ ಹೊಂದಿಲ್ಲಿರು ಅರೆಗೆ ಬಂಟೇರ್ನ ಕೆಸರದ ಗೊಬ್ಬು ಕ್ರೀಡಾಕೂಟದ ಈ ಒಂಚು ವೇದಿಕೆಗೆ ನಮ್ಮ ಮೋಕೆಡೆತ್ಕೊಂದಿಲ್ಲ ಸುಮಕ್ಕ ಮಿತ್ತ ಚಾವಡಿಗೆ ಬತ್ತದರೆಗೆ ಶಾಲ್ ಪಾರ್ದು ಈ ಒಂಚು ಕಾರ್ಯಕ್ರಮದ ವೇದಿಕೆಗೆ ಮೋಕೆಡೆತ್ಕೊಂಡು ಅಂಚನೆ ಅಪ್ಪದ ಕಂಡಡ ಭಾರಿ ಪೊರ್ಲದ ಫೈನಲ್ ವಾಲಿಬಾಲ್ ಪಂದ್ಯಾಟ ಆವೊಂದುಂಡು ಆ ಪಂಪ್ ಉಂತವರಿಗೆ ಪೋಯರ್ ಪಂಪ್ ಉಂತಾರೆ ಪೋತೇರು ಪಂಪ್ ಉಂತವರಿಗೆ ಭಾರಿ ಪೊರ್ಲದ ವಾಲಿಬಾಲ್ ಮ್ಯಾಚ್ ಶವರ್ದ ನೀರಿನ ಪಂಪ್ನು ಆನ್ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ನವೀನ್ ಶೆಟ್ರೆ ತುಂಬಾ ಗೊತ್ತು ಆ ಕಾರಂಜಿದ ನೀರು ಬಂದ ಆತಂಡು ಮೀಪುನ ಶವರ್ದ ನೀರ್ದ ಪಂಪನ್ ಪಾಡೋದಕ್ಕೆ ಏನೊಂದಿಲ್ಲ ಫರಂಗಿಪೇಟದಾಗ ಒಂಚೂರು ಬಲ್ಲು ಬಿಡ್ಲೇಕ ಚೂರು ಬಲ್ಲು ಬಿಡ್ಲಿ ಹೋಯ್ತಲ್ಲಗ ವಿಟ್ಲದಕ್ಲು ಯಾವ ದಯಮಲ್ತದೆ ಆಪೆದ ಮಾರ್ಗೆಲ್ಡಿ ಏರ್ಲ ಉಂತೋರ್ಚನ್ನ ಅಲ್ಪ ಕ್ಯಾಮರಾ ಗಡ್ಡ ಆಪಂಡು ನಿಕ್ಕಲು ಪೊಂಜೋಳು ಇಂಚು ಬಲ್ಲೆ ಪೊಣ್ಣು ಜೋಕುಲು ಇಂಚು ಬಲ್ಲೆ ಅಮ್ಮ ಏರ್ಲ ಕೋಚ್ ಸಮೇತ ಈ ಮೇಕ್ ಬರ್ಲೇನ ವಿಟ್ಲದಾರ ನೀರು ಪತ್ತೊಂದು ತುಂದಾರ ನೀರ್ದ ಬಾಟ್ಲಿ ಪತ್ತೊಂದು ಅಣ್ಣ ಈರೆ ಇಂಚು ಬಲ್ಲೆ ಸೃಜನ್ ಬಲ್ಲೆನ ಬಲ್ಲು ಇಪ್ಪುನ ಮಾತ ತಂಡದಕ್ಕಲು ಗಮನಿಸಾಲೆ ಪುಂಜೋಲ್ನ ಬಲ್ಲುದ ಪಂತ 2 ನಿಮಿಷ ಇಪ್ಪುಂಡು 2 ನಿಮಿಷಡು ಬಲ್ಲು ಸೆಂಟರ್ ಲೈನ್ ದ ಮಿತ್ತೆ ಇತ್ತಂದಾಂಡ 1 ನಿಮಿಷ ಎಕ್ಸ್ಟ್ರಾ ಟೈಮ್ ಕೊರ್ಪ 1 ನಿಮಿಷ ಎಕ್ಸ್ಟೆಂಡೆಡ್ ಟೈಮ್ ಕೊರ್ಪ ಆ 1 ನಿಮಿಷ 3 ನಿಮಿಷ ಆನಗಲ ಬಲ್ಲು ಸೆಂಟರ್ ಡೇ ಇತ್ತಂದಾಂಡ ಮ್ಯಾಚ್ ಉಂತವ 5 ಬೊಕ್ಕ ರೀ ಟಾಸ್ ಇಜ್ಜಿ ಮ್ಯಾಚ್ ನೆಕ್ಸ್ಟ್ ಮ್ಯಾಚ್ ಕಂಟಿನ್ಯೂ ಆಪುಂಡು ರೀ ಟಾಸ್ ಇಜ್ಜಿ ಅಕ್ಕ ಒಯ್ಪೋರ್ಚಿ ಉಂತುಲೆ ಒಯ್ಪೋರ್ಚಿ ಬಲ್ಲ ಪತೋಲ್ನೆ ಒಯ್ಪೋರ್ಚಿ ಉಂತುಲೆ ರೋಪ್ ಟೈಟ್ ಪನ್ನಗ ಒಯ್ತಾರಡೆ ಯಾರು ಅಕ್ಕ ಇಂಚಿ ಬಲೆ ನನ್ನಲ್ಲ ವಿಟ್ಲದ ಅಕ್ಕಳು ಇಂಚಿ ಬಲೆ ಅಕ್ಕ ಇಂಚಿ ಬಲೆ ನಲ್ಲ ಅಣ್ಣ ಅಕ್ಕಳು ಇಂಚಿ ಬರಡೆ ಇಂಚಿ ಬಲೆ ಬಲ್ ಐಕ್ ಪೋಪುಂಡು ವಿಕೆಟ್ ದ ಮಿತ್ತು ಪೋಪುಂಡು ಇಂಚಿ ಬಲ್ಲೆ ನಲ್ಲ ಇಂಚಿ ಬಲ್ಲೆ ಇಂಚಿ ಒಯ್ಪೋರ್ಚಿ ಬಲ್ಲು ಟೈಟ್ ಪನ್ನಗ ಒಯ್ತಾರಡೆ ಯಾರು ಮುಡಾಯಿ ಕರೆಟ್ ಪರಂಗಿಪೇಟೆ ಅಂಚನೆ ಪಡ್ಡಾಯಿ ಕರೆಟ್ ಬಲಿಷ್ಠವಾಯಿನಂಚಿನ ವಿಟ್ಲದ ತಂಡ ಕ್ಯಾಪ್ಟನ್ ರೆಡಿ ಬಲ್ಲು ಪರಂಗಿಪೇಟೆಗೆ ಬಲ್ಲು ಕೋಡ್ ಚೇಂಜ್ ನೆಕ್ಸ್ಟ್ ತಂಡ ಕಲ್ಲಡ್ಕ ಬೊಕ್ಕ ವಿಟ್ಲ ತಯಾರಾದ ಉಂಟದೆ ಬಲ್ಲೆ ಕಲ್ಲಡ್ಕ ಬೊಕ್ಕ ವಿಟ್ಲ
కల్లడ్క ఒక విట్ల తిరిచప్పులే నెక్స్ట్ సారీ కల్లడ్క ఒక మాని ಅಣ್ಣ ಮ್ಯೂಸಿಕ್ ದಕ್ಕಲ್ಡು ಒಂಜಿ ರಿಕ್ವೆಸ್ಟ್ ಒಂಜಿ ಚೂರು ಇಂಚಿ ತೂವನ್ಲೆ ಕ್ಯಾಪ್ಟನ್ ರೆಡಿ ಪನ್ನಗ ಮ್ಯೂಸಿಕ್ ಒಂತ ಎರಡು ಒಂಜಿ ಹೆಲ್ಪ್ ಆಪುನಕ್ಲೆ ಅಕ್ಕ ಬಲ್ಲು ಬಿಡ್ಲೆ ವಿಟ್ಲ ದಕ್ಕಲು ಒಂಚೂರು ಬಲ್ಲು ಊಸ್ಬಿಡ್ಲೆ ಬಲ್ಲು ಬಿಡ್ಲೆ ಬಲ್ಲು ಬಿಡ್ಲೆ ಒಂತೆ ಬಲ್ಲು ಬಿಡ್ಲೆ ಒಂತೆ ಬಲ್ಲು ಲೂಸ್ ಬಿಡ್ಲೆ ವಿಟ್ಲ ದಕ್ಕಲು ಒಂತೆ ಬಲ್ಲು ಬಿಡ್ಲೆ ಯಾವತ್ತ ಯಾವ ಅಣ್ಣ ಬಲ್ಲು ಚೂರು ಲೂಸ್ ಬಿಡ್ಲೆ ಬಲ್ಲು ಉಂಡೆ ಅಲ್ಪ ಎಕ್ಸ್ಟ್ರಾ ಒಂತೆ ಲೂಸ್ ಬಿಡ್ಲೆ ಅಕ್ಕ ಬಿಡ್ಲೆ ಬಿಡ್ಲೆ ಒಂತೆ ಲೂಸ್ ಬಿಡ್ಲೆ ಯಾವತ್ತ ಎಸ್ ಕ್ಯಾಪ್ಟನ್ ರೆಡಿ ರಬ್ ಟೈಟ್ అన్న దయమల్త నీకు ఈమేక్ మరడు వాళ్ళు కెమెరా గడ్డ అప్పుడు అన్న ఈమేక్ బలే నీకు బల్లెద ఈమేక్ బలే ప్లీజ్ విట్ల దక్కుల్ అన్న దానికిలే అన్న విట్లదార్ నంబర్ 4 ఇంచి బలే బల్లెద ఈమేక్ బలే అంత ఈమేక్ బలేಗೆ కెమెరా గడ్డ అప్పుడు Captain ready? Ready? ಬಲ್ಲು ವಿಟ್ಲದ ಮರ್ಗಿಲ್ಡುಂಡು Last 1 minute. Last 1 minute. Last 1 minute. Ballu Vitlada Margildundo. Last 30 seconds.
ಕ್ಯಾಪ್ಟನ್ಸ್ ಮಾತೃ ಸಂಘದ ಇಸಿ ಮೆಂಬರ್ ಆಯ್ನ ಶಾಂತ ಡಿ ಚೌಟ ಈ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸುವಂದುಲ್ಲೇರು ಅರೆಗೆ ನಮ್ಮ ಕೂಟದ ಬರವಾದ ಮೋಕೆದ ಸ್ವಾಗತ ಮಲ್ತೊಂದು ಶಾಲು ಪಾಡ್ದರೆಗೆ ಈ ಒಂಜಿ ವೇದಿಕೆಗೆ ಮೋಕೆಡೆತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ನಾಗರತ್ನ ರೈ ಸಂಘದ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಣ್ಣ ಫರಂಗಿ ಬೇಟೆ ತಗೊಳ್ಳಿ ಈಮೇಕೆ ಬರೋಡು ಆ ತಂಡಡು ಇಂಚು ಬಲೆ ಅಲ್ಲಿ ಪಡ್ಡ ಬಂದು ಜೋಕ್ಲ ಇಂಚು ಬಲೆ ಈಮೇಕೆ ಬಲೆ ರಡ್ಡು ತಂಡಲ್ಲ ಒಂದೊಂಜೆ ಕೋಚ್ ನಿತೇಶ್ ಕಾವೇರ ಅಣ್ಣ ಒಂಜಿ ಸಿಂಗಲ್ ಕೋಚ್ ಏರ್ ರಡ್ಡು ಜನ ಟೋರಿ ಏರು ಒರಿಯನ್ ಉಂತಲೆ ಬೊಕ್ಕ ಪೂರ ಪಿರ ಬರಡು ಅವಳು ಅಂಚೆ ತೂಲೇರು ಮೂಲಂಚೆನೆ ಒರಿ ಮಾತ್ರ ಆಯೋಜಕರೆಲ್ಲ ಚೂರು ಗಮನ ಇರಿಸೋಡು. ಹಲೋ ರೆಡಿ ರೆಡಿ ಫರಂಗಿಪೇಟೆ ವಲಯ ವಿಜೇತರಾತಂಡು ಅಂಚನೆ ಭಾರಿ ಸ್ಪರ್ಧೆ ಕೊರಂಚಿನ ವಿಟ್ಲದ ಟೀಮ್ದ ಬಲ್ಲವೈಪುನ ಮಾತ್ರ ಪಂಜನ ಕೆಳಗಲ ಅಭಿನಂದನೆ ಸಲ್ಲಿಸೋದಿಲ್ಲ. ನೆಕ್ಸ್ಟ್ ಪರಂಗಿಪೇಟೆ
ಮಾಣಿ ಕಲ್ಲಡ್ಕ ಮಾಣಿ ಬಲಕ ಕಲ್ಲಡ್ಕ ಕಲ್ಲಡ್ಕ ಬಲೆ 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 ಮಾಣಿ ಮಾನಿದ ಪಂಜನಕಲ್ ಬಲೆ ಅಂಜನೆ ಕಲ್ಲಡ್ಕದ ಅಕ್ಕನಕಲ್ ಬಲೆ ಬೇಗ ಬರಡು ಸಮಯದ ಅಭಾವ ಉಂಟು ಬೇಗ ಬಲೆ ಪರಂಗಿಪೇಟದ ಪೂರ ಆಡಿಯನ್ಸ್ ಪೂರ ಮಿತ್ತು ಬೋಡಿತ್ತೆ ಒಂತ ಬರ್ತು ಮುಳ್ಳು ತೀರಬಲ್ಲಿ ಪೂರ ಮಿತ್ತು ಬೋಲೆ ವಾಲಂಟಿಯರ್ಸ್ ಬುಡ್ದು ಬುಕ್ಕ ಬಾಕಿ ತಗ ಪೂರ ಮಿತ್ತು ಬೋಲೆ ಅಂತ ವಾಲಂಟಿಯರ್ಸ್ ಎಲ್ಲ ಜಾಸ್ತಿ ಬೋಡ್ಚಿ ಒಂತ ಜನ ಯಾರು ಮಾನಿ ವರ್ಸಸ್ ಕಲ್ಲಡ್ಕ ಸೆಕೆಂಡ್ ಮ್ಯಾಚ್ ಕಲ್ಲಡ್ಕ ಬರೋದುಂಡು ಮಾಣಿ ದಕ್ಕಲ ಬಲೆ ಮಾಣಿ ಬಲಕ ಸಮಯದ ಅಭಾವ ಉಂಟು ಬೇಗ ಬಲೆ ಕಲ್ಲಡ್ಕದ ಕಲ್ಲಿಗೆ ಕಾತೊಂದು ಬಲೆ ಮಾಣಿ ಓಲರಕ್ಕ ಮಾಣಿ ಬಲೆ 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 ಎಸ್ ಮಾನಿದಕ್ಲೆ ಜಾಗ ಬಿಡ್ಲಕ್ಕ ಬಿಡ್ಲೆ ಜಪ್ಪಡು ಹಾಕಲಿ ಜಪ್ಪಡು ಕ್ಯಾಪ್ಟನ್ This is how we fucking party. ಬಲಬತ್ತಲೆ ಲೆಫ್ಟ್ ರೈಟ್ ಕ್ಯಾಪ್ಟನ್ ರೆಡಿ ಲೆಫ್ಟ್ ರೈಟ್ ಪದ್ಯ ಮಾಡ್ಲಿ ಬುಡಾಯಿ ಮರ್ಗಿಲ್ಡ್ ಕಲ್ಲಡ್ಕ ಅಂಚನೆ ಬಡ್ಡಾಯಿ ಮರ್ಗಿಲ್ಡ್ ಮಾನಿ ತಂಡ ರಡ್ ನಿರಕಲೆತ್ತ ವಲಯ ಒವೇ ಒಂಜಿ ಕೋಚ್ ನಕಲ್ನ ಸಹಾಯ ಇದ್ದಂತೆ ವೈತೊಂದು ಪುನಂಚಿತ್ತಿನ ಮಾನಿ ತಂಡ ಈ ಬೆಟ್ ಸಂತೋಷ್ ಶೆಟ್ರ್ನ
ಗೈಡೆನ್ಸ್ ಕಲ್ಲಡ್ಕ ತಂಡ. ಲಾಸ್ಟ್ 1 ಮಿನಿಟ್ ಬಲ್ಲು ಕಲ್ಲಡ್ಕದ ಮರ್ಗಿಲ್ಡುಂಡು. ಲಾಸ್ಟ್ 1 ಮಿನಿಟ್ ಬಲ್ಲು ಕಲ್ಲಡ್ಕದ ಮರ್ಗಿಲ್ಡು. ನಾನಿನ್ನ ಬಿಡಲಾರೆ ಪನ್ಪುಲೆಕ ರಡ್ಡು ತಂಡೊಲ್ಲ ಬಿಗಿತ್ತು ಬಟೊಂದರು. 30 seconds. Ten, 9, 8, 7, 6, 5, 4, 3, 2, 1, 0. Yes, it's Kalladka. ರಡ್ಡನೇ ಸುತ್ತು ಪಡ್ಡಾಯ್ದ ಮರ್ಗಿಲ್ಗ್ ಸಂತೋಷ್ ಶೆಟ್ರ್ನ ಮುತಾಲಿಕೆಡ ಕಲ್ಲಡ್ಕ ತಂಡ ಒಂದುಂಡು. ಮುಡಾಯಿ ಮರ್ಗಿಲ್ಗ್ ಮಾನಿ ತಂಡ ಜಿದ್ದ ಪ್ರದರ್ಶನ ಪ್ರಥಮ ಸುತ್ತುಡು ಕೊಡ್ತೇವೆ. ಪಿರವಲೆ ಬಲ್ಲೆಡ್ದು ಅಣ್ಣ ಪೊರ್ತಾಂಡು ಆಯ್ನಾತ್ ಬೇಗ ಬೇಗ ಆವಡು ನಮ್ಮ ಸಮಾರೋಪ ಸಮಾರಂಭ ನಡಪೆರಂಡು ಬಹುಮಾನ ವಿತರಣೆ ಮಲ್ಪೆರಂಡು ಪೊರ್ತು ಕಡೆಸಿನ ಕೆಲಸ ರೆಡಿ. ರೆಡಿ. ಆಡ ರೆಡಿಯಾ? ಎಸ್ ಬೆಲ್ ಟೈಟ್. ಕೆಲಸ ರೆಡಿ. ರೆಡಿ. ಬಲ್ಲ ಮಾನಿದ ಮರ್ಗಿಲ್ಗ ಬಲ್ಲ
ನಿತೇಶ್ ಕಾವೇರ ನಿತೇಶ್ ಪಿರ ಉಂತಾಲೆ ಬಲ್ಲ ಮಾನಿದ ಮರ್ಗೇಳ್ನ ಮಾನಿದಕುಲು ಅಜಗರ ಪಟ್ಟು ಬಾರದು ಬಲ್ಲನುಂತಾದರ ಮಾನಿದ ಉಮೇದಿನ ತೂದು ವಿದ್ಯುತ್ ಶೆಟ್ಲ ಕಲಕು ಜತ್ತದಲ್ಲ ಲಾಸ್ಟ್ ಮಿನಿಟ್ ಲಾಸ್ಟ್ 1 ಮಿನಿಟ್ ಪಿರವಲೆ ಅಂಚುಬೋಲೆ $30 seconds more. 29, 28. Ten, 9, 8, 7, 6, 5, 4, 3, 2, 1, 0. Mani. Captains, Mani boka color kada captains, Santosh Shettra captains in Kadapurla. Volunteers, idoju ನೀರ್ದ ವ್ಯವಸ್ಥೆ ಮಾಡ್ಕೊಡು ದಯಮಾಡ್ತದೆ ಟಗ್ ಆಫ್ ವಾರ್ ದಂಕನ ದಡೆ ರೆಫ್ರಿ ನಕ್ಲೆ ಗೊಂಜಿ ನೀರ್ದ ವ್ಯವಸ್ಥೆ ಮಾಡ್ಕೊಡು ನೆಕ್ಸ್ಟ್ ಮುಡಿಪು ಬೊಕ್ಕ ಕಾವಲ್ ಕಟ್ಟಿದ ಆಂಜೋನ ಕೊಲ್ ತಯಾರಾದು ಪಡು ಹಗ್ಗ ಜಗ್ಗಾಟಗ ಮುಡಿಪು ಬೊಕ್ಕ ಕಾವಲ್ ಕಟ್ಟಿದ ಆಂಜೋನ ಕೊಲ್ ಕರುಣ್ ಶೆಟ್ರ್ ದಯಮಾಲ್ ತೋನಿ ನೀರ್ದ ವ್ಯವಸ್ಥೆ ಮಾಡ್ಬೋದು ರೆಫ್ರಿ ನಕ್ಲಿ ಕರುಣ್ ಶೆಟ್ರೆ ಇವಿಡತೆಯಲ್ಲಿ ತನ್ನಿಬೇನು ಅಣ್ಣ ಅಜಿತ್ ಸರ್ ಕೊರ್ಲೆ ಯಾರಾಗ ಅಪಗಪ ಪರೊಂದು ಪೋಡು
ಬಲ್ಬತ್ಲೆ ಪೂರ ಬಲ್ಲದ ಈ ಮಾರ್ಗೆಲ್ಗೆ ಬಲೆ ಬಲ್ಲದ ಈ ಮಾರ್ಗೆಲ್ಗೆ ಬಲೆ ಪೂರ பத்தி பாலு ಬಲ್ಲ ಮಾನಿದ ಮರ್ಗಿಲೆಗೆ ಹೊರಲುದುಂಡು ಮಾನಿದಂಚಿ ಬಲ್ಲ ಮಾನಿದಂಚಿ ಬಲ್ಲ ಅಂಚು ಬೋಲೆ ಅಮಿತ್ ಶೆಟ್ರ ಕಡಬುರ್ಲೆ ಅಂಚಿ ಕಡಬುರ್ಲೆ ಲಾಸ್ಟ್ 1 minute ಬಲ್ಲ ಮಾನಿದ ಮರ್ಗಿಲ್ಡುಂಡು ಬಲ್ಲ ನಡು ಮಧ್ಯಸ್ಥಲೊಟ್ಟು ಕಲ್ಲಡ್ಕದ ಮೇಕ್ 30 ಸೆಕೆಂಡ್ ಕಲ್ಲಡ್ಕದ ಮರ್ಗಿಲ್ಡ 10 9 8 7 6 5 4 3 2 1 0 ಕಲ್ಲಡ್ಕ ಬಲಿಷ್ಠವಾಯಿನ ಮಾನಿ ತಂಡದ ಮನಸ್ಸಿನ ಮೂಲಕ ಕಲ್ಲಡ್ಕ ತಂಡ ಫೈನಲ್ ಪ್ರವೇಶ ಮಲ್ದಡು. ನೆಕ್ಸ್ಟ್ ಪುರುಷರ ಹಗ್ಗ ಜಗ್ಗಾಟ ಪಂದ್ಯಾಕೂಟ.
ಸಜಿಪಾ ಬೊಕ್ಕ ಕಲ್ಲಡ್ಕ ಬಂಟರ ಸಂಘ ಬಂಟ್ವಾಳ ತಾಲೂಕು ಸಜಿಪಾ ಸಂಘದ ಬೊಕ್ಕ ಅಧ್ಯಕ್ಷರು, ಕಲ್ಲಡ್ಕದ ಪುರುಷರ ಧಾರ್ಮಿಕ ಪರಿಷತ್ತದ ಜಿಲ್ಲಾ ಸದಸ್ಯರು, ಸಹ್ಯಾದ್ರಿ ವಿದ್ಯಾಸಂಸ್ಥೆದ ನಿರ್ದೇಶಕರು, ಉದ್ಯಮಿಲು ಕೊಡುಗೈ ದಾನಿಲ ಸಜಿಪಾ ಬೊಕ್ಕ ಕಲ್ಲಡ್ಕದ ಅಂಜೋನಕಲು ಚೌಟ ಬಲ್ಲದ ಕಲತಡೆ ಬರೋಡನ್ನ ಬದಿಗುಡ್ಯ ಮಾಣಿ ನಮ್ಮ ಕಾರ್ಯಕ್ರಮದ ಮಲ್ಲ ಕಲ್ಲಡ್ಕ ಬಿನ್ನೆರಾದು ಸೇರೋದೇರು ತಯಾರಾದಿದ್ದೀರಾ? ಅರೆಗೆ ನಮ್ಮ ಕೂಟದ ಪರವಾದ ಮೋಕೆದ ಸ್ವಾಗತ ಮಲ್ತೊಂದುಲ್ಲ ಸನ್ಮಾನ್ಯ ಜಗನ್ನಾಥ್ ಚೌಟ ಬದಿಗುಡ್ಯ ಮಾಣಿ ಮೇರೆಗೆ ಕಲ್ಲಡ್ಕದ ಸಂಘದ ಅಧ್ಯಕ್ಷರ ನೆಂಚಿನ ಶ್ರೀಯುತ ಕಲ್ಲಡ್ಕದ ಕಪಿಲ್ ಅಂಜೋನಕಲು ವಿಶ್ವನಾಥ್ ಶೆಟ್ರು, ಯುವ ವಿಭಾಗದ ಅಧ್ಯಕ್ಷರ ನೆಂಚಿನ ಸನ್ಮಾನ್ಯ ನಿಶಾಂತ್ ಆಳ್ವ ವೇದಿಕೆಗೆ ಬತ್ತದ ಶಾಲದ ಮಾನಾದಿಗೆದ ಒಟ್ಟಿಗೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಕೊರೆದು ಗೌರವಿಸವುಡು ಈ ಕಾರ್ಯಕ್ರಮದ ವೇದಿಕೆಗೆ ಮೋಕಿಡೆತ್ಕೊಂಡು ಬಂದಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಕಲ್ಲಡ್ಕದ ಕ್ಯಾಪ್ಟನ್ ಮಾನಿ ಬೊಕ್ಕ ಅಣ್ಣ ಬಲ್ಲಣ್ಣ ಕ್ಯಾಪ್ಟನ್ ಕಲ್ಲಡ್ಕ ಸಜಿಪ ಕಲ್ಲಡ್ಕ ಬಡ್ಡಾಯಿಗೆ ಕಲ್ಲಡ್ಕ ಮುಡಾಯಿಗೆ ಸಜಿಪ ಮೂರು ನಿಮಿಷದ ಸಮಯ ಅವಕಾಶ ಉಂಟು. ಪುರುಷರಿಗೆ 1 minute extended time, total 3 minutes. ಆಂಜೋಲ್ನ ಬಲ್ಲದ ಮಾತ ತಂಡಲು ಗಮನಿಸಲೆ. ಆಂಜೋಲ್ನ ಬಲ್ಲದ ಮಾತ ಪಂತೊಲ್ಲ 3 ನಿಮಿಷದ ಗೇಮ್ ಆದುಪುಂಡು. 3 ನಿಮಿಷಗೂ ಬಲ್ಲು ಸೆಂಟರ್ ಲೈನ್ ಇತ್ತಂದ 1 ನಿಮಿಷ ಎಕ್ಸ್ಟೆಂಡೆಡ್ ಟೈಮ್ ಕೊರ್ಪ.
ಐಟ್ಲ ಸೆಂಟರ್ ಲೈನ್ ಇತ್ತಂಡ ಮ್ಯಾಚ್ ಉಂತವ ಐದು ಬೊಕ್ಕ ರೀಸೆಟ್ ಆಪುಂಡು ಅಂಡ ಟಾಸ್ ಮನ್ಪೆರಜಿ ಅವೇ ಟಾಸ್ಗೆ ಮ್ಯಾಚ್ ಕಂಟಿನ್ಯೂ ಆಪುಂಡು ಅವೇ ಸೈಡ್ ಇಂದು ಮಾತಾ ದಂಡಲುಗೆ ಗಮನಡು ಪಡೆ 3 ನಿಮಿಷ ಪ್ಲಸ್ 1 ನಿಮಿಷ. ಅಣ್ಣ ದೇವಿ ಪ್ರಸಾದ್ ಯಾರು ಬಲ್ ಟೈಟ್ ಮತ್ತೆ ರೆಡಿ ಸಜೀಪಾ ಅನ್ನ ಚೂರು ಬಲ್ಲು ಬಿಡ್ಲೆ ಕಲ್ಲಾಡ್ಕ ತಗೊಳ್ಳು ಬಲ್ಲು ಯೂಸ್ ಮಾಡ್ಲೆ ಬಲ್ಲು ಬತ್ಲೆ ಅಣ್ಣ ಅಣ್ಣ ಬಲ್ಲು ಚೂರು ಲೂಸ್ ಬಿಡ್ಲೆ ಸಜ್ಜಿ ಬದಕಲು ಬಲ್ಲು ಹೋಯ್ತಲ್ಲೆ ವಿಜಯಣ್ಣ ಬಲ್ಲು ಹೋಯ್ತಲ್ಲೆ ವಿಜಯಣ್ಣ ಹೋಯ್ತಲ್ಲೆ ಸೊಂಟ ಬಾಡ್ಲೆಗೆ ಏತ್ ಬೋಡುದು ಹೋಯ್ತಲ್ಲೆ ಲೂಸ್ ಬಿಡ್ತೇರೆ ಲೂಸ್ ಬಿಡ್ಲೆ ಅಣ್ಣ ಕೈ ಬಿಡ್ಲೆ ಆ ಯಾವ ಚೂರು ಆತೆ ಒಪ್ಪಣೆ ವಿಜಯಣ್ಣ ಆತೆ ಅಣ್ಣ ನಿಖಿಲೆಗೆ ಒಕ್ಕೊಂದು ಕುಲಿರ ಟೈಮ್ ಅಧ್ಯಕ್ಷರ ನೆಂಚಿನ ವಿಶ್ವನಾಥ್ ಶೆಟ್ರು ಅಂಚನೆ ನಿಶಾಂತ್ ಕಾಬಾ ಮಿತ್ತ ಚಾವಡಿಯ ಮಲ್ಲ ಬಿನ್ನೆರಾದ ಬೈದಿನ ಸನ್ಮಾನ್ಯ ಶಿವಪ್ರಸಾದ್ ಶೆಟ್ಟಿ ಶಾಲು ಪಾಡ್ದು ಇನ್ನಿತ ಈ ಕಾರ್ಯಕ್ರಮ ಕೆಡೆದುಕೊಂಡುಲ್ಲೇರು
ಬಲಮತಿ ಬಲ್ಲು ಬತ್ತಲೆನ ಪತ್ತಲೆ ಬತ್ತಲೆ ಪತ್ತಲೆ ಆತು ಆತು ಚಿಂತ ಆಂಡ್ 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 Captain, ready? Rope tight. Ready? ಅಣ್ಣ ಬಲ್ದೈತು ಅನ್ಲೆ ಬಲ್ಲೋಯ್ತು ಅನ್ಲೆ ಬಲ್ ಹೋಯ್ತು ಅನ್ಲೆ ಲೂಸ್ ಬಿಡ್ಲೆ ನಿಧಿ ಶೋಧ ಒಂದುಂಡವಲು ನಿಧಿ ದಿಕ್ಕಿಣೆ ಅನ್ನ ರಡ್ಡು ಸಾರದ ನೀರ್ ದಿಕ್ಕು ಅದಾನೆ ಒಕ್ಕುನ ಬೆಟ್ಟಿಡು ಎಸ್ Well done. Ready, ready. Ready. Well done. Ready. ವಿಟ್ಲದ ಮರ್ಗೆಲ್ಡ ವಿಟ್ಲದ ಕುಲುಂತೋಡು ಕಾವಲ್ ಕಟ್ಟದ ಕುಲ್ಬಾಡೋಡು ಕಾವಲ್ ಕಟ್ಟೆ ಕಾವಲ್ ಕಟ್ಟದ ಕಾವಲ್ ಕಟ್ಟೆ ತಂಡ ಅಣ್ಣ ಬಲೆ ವಿಟ್ಲದಾರ್ ಬಲೆ ಅಂದು ಟಾಸ್ ಈ ಪಂದ್ಯ ಆಯ್ಬೊಕ್ಕ ಮಹಿಳೆಯರ ಫೈನಲ್ ಪಂದ್ಯಾಕೂಟಕ್ಕೆ ತಯಾರಾದು ಪೋಡು
ಕಲ್ಲಡ್ಕ ಬೊಕ ಫರಂಗಿಪೇಟೆ ದಕ್ಕಲು ಮಹಿಳೆಯರ ಫೈನಲ್ ಹಗ್ಗ ಜಗ್ಗಾಟ ಪಂದ್ಯಾಕೂಟಗ ತಯಾರಾದು ಪೋಡು ನೆತ್ತ ಬೆರಿಕ್ ಕಲ್ಲಡ್ಕ ದಕ್ಕಲು ತೋಜೊಂದುಲ್ಲೇರು ಫರಂಗಿಪೇಟದ ಪೊಂಜವನಕುಲು ನೆತ್ತ ಬೆರಿಕ್ ತಯಾರಾದು ಪೋಡಕ್ಕ ಉಲ್ಲೇರ ರೆಡಿಯಾ ಬಲ್ವತ್ಲೆ ಬೊಕ್ಕ ಒಕ್ಕೊಂದುಲ್ಲಾರು ಒಕ್ಕೊಚ್ಚು ಬರ್ಲಿ ಉಂತುಂಡ ಕುಲ್ಲೆ ಅವಳು ಕ್ಯಾಮರಾ ನಮ್ಮ ಕುಟ್ಲಾಡ್ ಲೈವ್ ಬರೋದುಂಡನ್ನ ಫೋಕಸ್ ಅದು ಬರೋದುಂಡಿಗೆ ನಮ್ಮ ಕುಟ್ಲಾಡ್ ವಿಟ್ಲದ ಬಂಟರ್ ಪುರುಷರ ಹಗ್ಗ ಜಗ್ಗಾಟ ವಿಭಾಗದ ಫೈನಲ್ ಪ್ರವೇಶ ಸಾರಿ ಸೆಕೆಂಡ್ ಸೆಟ್ ವಿಟ್ಲ ತಂಡದ ಸದಸ್ಯರು
ಪುರುಷರ ಹಗ್ಗ ಜಗ್ಗಾಟ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ದ ಮಹಿಳೆಯರು ಕಲ್ಲಡ್ಕ ಬೊಕ್ಕ ಫರಂಗಿ ಬೆಟ್ಟ ತಕೊಲ್ ಜಪ್ಪು ಲೆಕ್ಕ ಕಲಕ್ ಕಲ್ಲಡ್ಕ ಬೊಕ್ಕ ಫರಂಗಿಪೇಟೆ ಮಹಿಳೆಯರ ಫೈನಲ್ ಹಗ್ಗ ಜಗ್ಗಾಟ ಪಂದ್ಯಾಟ ನಮ್ಮ ಎದುರುನ ಬೆರಂಡು ಪ್ರಥಮ ವರ್ಷ ನಡಪರಂಚಿನ ಫರಂಗಿಪೇಟೆ ವಲಯದ ಯುವ ವಿಭಾಗದ ಅಟ್ಟನೆಡು ಅಂಚನೆ ಫರಂಗಿಪೇಟೆ ವಲಯ ಬೊಕ್ಕ ಮಹಿಳಾ ವಿಭಾಗದ ಸಹಯೋಗ ನಡಪರಂಚಿನ ಬಂಟೇರಿನ ಕೆಸರ್ದ ಗೊಬ್ಬು ಕಾರ್ಯಕ್ರಮದ ಪಂದ್ಯಾಕೂಟದ ಪ್ರಥಮ ವರ್ಷದ ಮಹಿಳೆಯರ ಹಗ್ಗ ಜಗ್ಗಾಟ ಪಂದ್ಯಾಕೂಟದ ಫೈನಲ್ ಪಂದ್ಯ ನಡಪೆರಂಡು ಫರಂಗಿಪೇಟೆ ಕಲ್ಲಡ್ಕ ಇಜೇರಾ ಬಲೆ ಕಲ್ಲಡ್ಕ ಫರಂಗಿಪೇಟೆ ತಂಡದ ಕಪ್ತಾನ ಫರಂಗಿಪೇಟೆ ಬೊಕ್ಕ ಕಲ್ಲಡ್ಕದ ಕ್ಯಾಪ್ಟನ್ಸ್ ಟಾಸ್ ಆಯ್ತು ಜನಕ್ಕೂ ಲಂಚ್ ಬಂದುಲ್ಲರು ಬೋಲೆ ಅಡೆ ಬೋಲೆ ಅಕ್ಕ ಅಕ್ಕ ಇರೆ ಬೋಲೆ ಎಂಡೆ ಬೋಲೆ ಬಲ್ಲೆ ಬಾತಂ ಬೋಲೆ ಬೋಲೆ ಇರ್ ಸೀದಾ ಬಲ್ಲನ್ ಬಾತಂ ಬೋಲೆ ಅಡೆ ಬೋಲೆ ಬೋಲೆ ಪಿರಾಗ್ ಬೋಲೆ ಬೋಲೆ ನಲ್ಲ ಬೋಲೆ ಪಿರಾ ಬೋಲೆ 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 ಇರ್ ಬೋಲೆ ಬಲೆ ಪ್ಲೇ ಕ್ಯಾಪ್ಟನ್ ಕಲ್ಲಡ್ಕ ಕಲ್ಲಡ್ಕ ಫರಂಗಿಪೇಟೆ ಮುಡಾಯಿಗ್ ಪರಂಗಿಪೇಟೆ ಪಡ್ಡಾಯಿಗ್ ಕಲ್ಲಡ್ಕ ಆತಿಥೇಯ ತಂಡದ ಗೋಲು
ಬಲ್ ಬತ್ತಲೆ ಬಲ್ ಬತ್ತಲೆ ಬಲ್ ಬತ್ತಲೆ ದೆತ್ತೊಲ್ಲೆ ಒಯ್ತೊಲ್ಲೆ ಬಲ್ಲೊಂಚೂರು ಬಲ್ಲು ಚೂರು ಲೂಸ್ ಬಿಡ್ಲೆಕ್ಕ ಫರಂಗಿ ಬೇಟದಕ್ಕಲು ಸೆಂಟ್ರ್ ಮೂಲುಂಡು ಬಲ್ಲು ಇಂಚಿ ಬರಡು ಚೂರು ಮೂಲು ಆತೆ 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 ಯಾವ ಎಸ್ ರೆಡಿ ರಫ್ ಟೈಟ್ ಕ್ಯಾಪ್ಟನ್ ರೆಡಿ ರಫ್ ಟೈಟ್ ರೆಡಿ ವೆಲ್ ಡನ್ ಎಸ್ ರೆಡಿ ಬಲ್ಲ ಕಲ್ಲಡ್ಕದ ಮರ್ಗಿಲ್ಡ್ ಕಲ್ಲಡ್ಕದ ಕಡೆ ಹಗ್ಗ ಪಿರಾವಂತಲೆ ಅಣ್ಣ ಪಿರಾವಬಲೆ ಅಣ್ಣ ಪಿರಾವಬಲೆ ಲಾಸ್ಟ್ ಮಿನಿಟ್ ಕಡೆ ಅಂತ 1 ನಿಮಿಷ ಬಲ್ಲು ಕಲ್ಲಡ್ಕದ ಮರ್ಗಿಲ್ಗೆ ಕಡೆತ 30 ಸೆಕೆಂಡ್ ಕಡೆತ 30 ಸೆಕೆಂಡ್ ಬಲ್ಲು ಕಲ್ಲಡ್ಕದ ಮರ್ಗಿಲ್ಗೆ ಬಲ್ಲು ಕಲ್ಲಡ್ಕದ ಮರ್ಗಿಲ್ 10 9 8 7 6 5 4 3 2 1 0 ಕಲ್ಲಡ್ಕ ಹಲೋ ಟೆಸ್ಟಿಂಗ್ ಹಲೋ ಸಜಿಪ ಬುಕ್ ವಿಟ್ಲ ತಂಡದಕಲು ಪುರುಷರ ಫೈನಲ್ ಹಗ್ಗ ಜಗ್ಗಾಟ ಪಂದ್ಯಕ್ಕೆ ತಯಾರಾದ ಪೋಡು ಸಜಿಪ ಬೊಕ್ಕ ವಿಟ್ಲ
ಹಲೋ ಟೆಸ್ಟಿಂಗ್ ಹಲೋ ಚೆಕ್. ಸಂದೀಪ್ ಶೆಟ್ರೆ. ಹಲೋ ಟೆಸ್ಟಿಂಗ್ ಹಲೋ ಚೆಕ್. ಸಂದೀಪ್ ಶೆಟ್ರೆ. ಎಸ್ ಪಲ್ನಿ. ನಡುಟೋರ ಪೋದು ಚಾಪರಿಯರ ಅಂಡಲ ಬತ್ತಾರತ. ಹಲೋ ಟೆಸ್ಟಿಂಗ್ ಹಲೋ ಚೆಕ್. ಟೆಸ್ಟ್ అనగా ಮೂಲ ಮ್ಯಾಚ್ ಆಪುನ ಅದಿರ್ನ. ಹಲೋ ಟೆಸ್ಟಿಂಗ್ ಹಲೋ ಚೆಕ್. ಬಲ್ಲು ಬತ್ಲೆ ಸಂತೋಷ್ ಶೆಟ್ರೆ. ಹಲೋ ಟೆಸ್ಟಿಂಗ್ ಹಲೋ ಚೆಕ್. ಮಿತ್ತದ ಈ ಕಂಡೋಡು ಮಿತ್ತದ ಕಂಡೋಡು ಒಂಜಿ ನಿಧಿನೆ ದೀತೆರೆ ಏರಾಂಡ್ಲ ನಾಡ್ದು ಕೊರಿಯರ್ ನಂಡ ಆ ನಿಧಿಲ ನಿಖಿಲೆಗೆ ಪ್ರತ್ಯೇಕವಾದ 2,000 ರೂಪಾಯಿದ ಬಹುಮಾನವನ್ನು ಘೋಷಣೆ ಮಾಡಿದ್ದಾರೆ. ಅಮಿತ್ ಶೆಟ್ರೆ ಈ ಬಲ್ಲೋಯ್ಪುನ ಕಂಡೋಡು ಕೋಚ್ ದೊಳೆಯ ನಿಧಿ ಉಂಡು ಒಂಜಿ ಕೋಚ್ ಉಂತಲೆ ದಯಮಲ್ತದ ಬಾಕಿದ ಪೂರ ಬಿರೋಬೋಡು. ವೈಪ್ಲೆ ವೈಪ್ಲೆ ಚೂರು ವರ ಲೂಸ್ ಬಿಡ್ಲೆ. ಭವಿಷ್ ಓ ಬಲ್ದೆ ತೊನ್ಲೆ ಅದು ಆ ಸೈಡ್ ದೇತೋನ್ಲೆ ಜಾಸ್ತಿ. ಭವಿಷ್ ಆ ಸೈಡ್ ದೇತೋನ್ಲೆ ಬಲ್ದೆ ತೊನ್ಲೆ ಆ ಸೈಡ್. ಅಣ್ಣನಕೊಲು ದಯಮಲ್ತ ಚೂರ್ ಪಿರ ಉಂತಾಲೆ. ಅಣ್ಣ ಫರಂಗಿಪೇಟದಕ್ಕಳು ದಯಮಲ್ತ ಒಂಚೂರು ಪಿರಬಲೆ ಎಂಕ್ಲೆ ಅಕೇರಿದಾರ್ ಬಲ್ಲು ಇಪ್ಪನ ಅಕೇರಿದಾರ್ ಮುಟ್ಟ ತೋಜೋಡು ಎಂಕ್ಲೆಗೆ ದಯಮಲ್ತ ಪಿರಬಲೆ ಆರತ್ತು ನಿಕ್ಕುಲು ಆರತ್ತು. ಎಸ್ ರೆಡಿ ರೋಪ್ ಟೈಟ್ ಕ್ಯಾಪ್ಟನ್ ರೆಡಿ ಓಕೆ ರೆಡಿ ಅದೆಲ್ಲ ಜೋರನ ಕೈ ತಾಟಿಕೊಡ್ಲದು ಕಾಲ್ವಾ. ಮಹಿಳಾ ವಿಭಾಗದ ಹಗ್ಗ ಜಗ್ಗಾಟ ನಡೆದುಕೊಂಡು ಅದೆಲ್ಲ ಜೋರನ ಕೈ ತಾಟಿಕೊಡ್ಲದು ಆಗ್ಲೇ ಮಾತ್ರ ಸಪೋರ್ಟ್ ಮಾಡ್ಕೊಳ್ಳಿ ಪ್ಲೀಸ್. ಬಲ್ ಕಲ್ಲಂಕದ ಮರ್ಕೇಳ್ದುಂಡು ಬಲ್ ಕಲ್ಲಡ್ಕದ ಮರ್ಕೇಳ್ ಪಿರಬಲೆ ಅಲ್ಪ ಪಿರಬಲೆ ಬಲ್ಲೆ ಸರಿಸುಮಾರು 2 ಫೀಟ್ ದಾತೆ ಕಲ್ಲಡ್ಕದ ಸೈಡ್ ಉಂಡು. ಉಡಾಯಿ ಕರೆಕ್ಟ್ ಕಲ್ಲಡ್ಕ ಪಡ್ಡಾಯಿ ಕರೆಕ್ಟ್ ಫರಂಗಿಪೇಟೆ ಬಲ್ಲದ ಪೊಂಜೋಲ್ನ ಅಕೇರಿದ ಪಂತ ನಡೆದು ಲಾಸ್ಟ್ 1 ನಿಮಿಷ ಅಕೇರಿದ 1 ನಿಮಿಷ ಪೊಂಜೋಲ್ನ ಬಲ್ಲದ ಫೈನಲ್ ಪಂತ ನಡೆದುಂಡು. ಬಲ್ಲೆ ಕಲ್ಲಡ್ಕದಂಚಿ ಮಾಲೊಂದುಂಡು ನನ್ನ ಒಂಜಿ ಆಜಿ ಇಂಚಿ ಪೋಂಡ ಬಲ್ಲು ಕಲ್ಲಡ್ಕದ ಮರ್ಗಿಲ್ಗೆ ಪೋಪುನಂಚಿನ ಸಾಧ್ಯತೆ ಉಂಟು. ಅಕೇರಿದ 30 ಸೆಕೆಂಡು ಅಕೇರಿದ 30 ಸೆಕೆಂಡ್ ಲಾಸ್ಟ್ 30 ಸೆಕೆಂಡ್ಸ್ ಫುಲ್ ಟೈಮ್. ಕೊನೆಯ 30 ಸೆಕೆಂಡ್ಗಳು 20 ಸೆಕೆಂಡ್ಗಳು. ಪತ್ತೆ ಒರ್ಮ ಎನ್ಮ 7 ಆಜಿ 5 4 3 2
ಹಲೋ ಬಂಟರ ಸಂಘ ಫರಂಗಿಪೇಟೆ ವಲಯದ ಮುತಾಲಿಕೆ ನಡೆದ ನಂಚಿನ ಪುಂಜೋಲ್ಲ ಬಲ್ಲದ ಫೈನಲ್ ಹಣಾಹಣಿಡೆ ಕಲ್ಲಡ್ಕ ತಂಡ ವಿಜಯಾದ ಈ ವರ್ಷದ ಬಲ್ಲದ ಇನಾಮನು ಪಡೆಯೊಂದರೆ ಅಭಿನಂದನೆಗಳು ಕಲ್ಲಡ್ಕ ತಂಡ ಅಂಚನೆ ರಡ್ಡನ ಇನಾಮನು ಪಡೆಯನಂಚಿನ ಆತಿಥೇಯ ಫರಂಗಿಪೇಟೆ ವಲಯದ ಬಂಟರ ಸಂಘದ ಪುಂಜೋಲಿಗೆ ಶುಭಾಶಯನು ಸಲ್ಲಿಸುವುದಿಲ್ಲ. ಯುವ ವಿಭಾಗ ಫರಂಗಿಪೇಟೆ ವಲಯ ಅಟನೆ ಮಲ್ದಿನ ಚಿತಿನ ಬಂಟೇರ್ನ ಕೆಸರ್ದ ಗೊಬ್ಬು ಪಂದ್ಯ ಕೂಟಡ್ ಕಲ್ಲಡ್ಕ ಆಂಜೋಲ್ನ ಫೈನಲ್ ಪಂತದ ರೆಡ್ ಕ್ಯಾಪ್ಟನ್ ಬಹುಮಾನ ಪಡೆಯೊಂದು ಆಂಜೋಲ್ನ ಹಲೋ ಬರೋಡು ಭವಿಷ್ ಓ ಒಂಜಿ ಮರ್ಗಿಲ್ಡೆ ಕೇಸರಿ ಕಲರ್ಡ್ ಸಜಿಪ ಅಂಚನೆ ದತ್ತ ಮರ್ಗಿಲ್ಡೆ ಮಂಜಲ್ದ ಕಲರ್ಡ್ ವಿಟ್ಲ ತಂಡ ಫೈನಲ್ ದ ಪಂತೋಗು ತಯಾರಾವುಂಡು. ಹಲೋ ಭವಿಷ್ ದಾನೆ ಶೆಟ್ರೆ ಪೊಂಜನಕಲ ಬಲ್ಲ ಹೋಯ್ತಂಡ ಆಂಜನಕಲ ಬೀಡಿ ಹೋಯ್ಪುನ ಬೇಗ ಮಲ್ಪಲಂಜಿ ಬೀಡಿದ ಕಾಲ ಹೋತುಂಡತಿ ಬೀಡಿ ಹೋಯ್ತು ರೆಡ್ಡ ಚಲಿಕ್ ಈ ಸೈಡ್ ಗೋಕುಲ್ ಪಕ್ಕ ಗೋಕುಲ್ನ ಜೋಕುಲ್ ಉಲ್ಲೇರು ಆ ಸೈಡ್ ಓಯ್ ಸೈಡ್ ದಕ್ಲು ವಿಟ್ಲ ವಲಯ ವಿಟ್ಲ ವಲಯ ದಕ್ಲು ಉಲ್ಲೇರು ಗೋಕುಲ್ನ ಫುಲ್ ಕೋಚಿಂಗ್ ಒಂದು ಈ ಸೈಡ್ ಗೋಕುಲ್ ಈರೆ ಕುಲ್ಲೆ ಅಲ್ಪ ನಮ್ಮ ಬಂಟ್ವಾಳ ತಾಲೂಕು ಯುವ ವಿಭಾಗದ ಅಧ್ಯಕ್ಷರು ಗೋಕುಲ್ ಬಂಡ್ರಿಯಾಲು ಅರ್ಕುಲ್ನ ನೀರ್ ಮಿತ್ ಬರ್ಪನ್ಗೆ ಅದಕ್ಕೋಸ್ಕರ ಮಿತ್ತೆ ಒಂದೊಂದಿರ ಕೈ ಕಟ್ಟದು ಮೌನಿ ಅದು ವೀಕ್ಷಣೆ ಮಲ್ತೊಂದುಲ್ಲೇರು ಕೋಚಿಂಗ್ ಫುಲ್ ಅನ್ನ ಸುದೆ ಭರಿತ ಕಂಡ ಅನ್ನ ನಾನೊಂತ ಗುಂಡಿ ಹಾಕಿ ಎರಡ ಹೊಸರು ತಿಕ್ಕೊಂಡಲ್ಪ ಮೂಲ ದೇವ್ರದಾಯ್ತು ಬೋಡಾಯಿನಾತ ನೀರುಂಡು ಹೊಸರು ಗೋಡಾದ ನಮ್ಮ ಪ್ರಯತ್ನ ಬುರ್ಚಿ ಅನ್ನ ಸಾರಾಯಿ ಪೇರೆ ಲೆಕ್ಕ ತೋಜುನು ನಿಧಿಶೋಧ ಆರ್ ನನ್ನ ಒಂದೇ ತೋರ್ನ ಆಮೇಲೆ ಪರಂಗಿ ಬೇತದ ಗುಯೆಟ್ ಬರ್ಪೇರಾರ್ ಆಮೇಟೋರಿ ಉಲ್ಲೇರ್ ತುಲೆ ತಂಡಾಡು ಅಕುಲೆ ಕೋರಿ ತೊಲ್ಲು ನಾನು ತುಲೆ ಆರ್ ಖಾಲಿ ತೊಲ್ಲರೆ ಮಾತ್ರ ಬೈದಿನಿ ಕೊಲ್ಲರತ್ತು ಓಕೆ ನನ್ನ ಬಲ್ಲು ಪತ್ತಲೆ ಅಣ್ಣ ಯಾವ ರೆಡಿ ಸಜ್ಜ ತಗೊಳ್ಳು ಲಕ್ಕಲೇನ ಯಾವ ಒಂದು ಅರ್ಧ ಕಾರ್ ಬೋಪನ ತಾಂಡ ಅಂದಿತ್ತೆ ಯಾವ ಸಂದೀಪೇರ ಅಕಲು ಸುರಂಗ ತೋಡೊಂದುಲ್ಲೇರ ಅಂದಿ ತಾರೇ ಬೇರೆ ಪುಣ್ಯ ಎಂದೇ ಮೂಲ್ ತುಲೆ ನಾ ಅವಲ್ ತುಲೆ 4 ಜನ ಕೋರಿ ತೊಲ್ಲು ನೆಂಜ ಕುಟುಂಬದ ಭೂತ ಬೈದಿನ ಅಕಲು ಅಣ್ಣ ಅಣ್ಣ ಆಮೆ ಸಂದೀಪ್ ಆಮೇರ್ದು ಈಮೇಕ್ ಸುರಂಗ ಮಾರ್ಗ ಆಪುಣಿತ್ತೆ ಆಮೇರ್ದು ಈಮೇಟ್ ಬರ್ಪೇರೆ ಈ ಜನ ನೀಲಿ ತಂಗಿದ ಜನ ಓಕೆ ಫೈನಲ್ ಯಾವನ್ನ ಪತ್ತಲೆ ಯಾವ ಫೈನಲ್ ಕತ್ತಲೆ ಒಂದುಂಡು ಪತ್ತಲೆ ದೇವಿ ಯಾವ ಲಕ್ಲೆ ಯಾವ ಅಣ್ಣ ಪತ್ತಲೆನ ವಿಟ್ಟದಕು ಲಕ್ಲೆನ ಲಕ್ಲೆ ರೆಡಿ ವಿಟ್ಟದಕು ರೆಡಿ ಉಲ್ಲೇರಿ ಸೈಪದಕು ಲಕ್ಕದು ಉಂತುಲೆ ಅಣ್ಣ ಪ್ಲೀಸ್ ರಡ್ ಸೈಡ್ ಲಕ್ಲೆ ವಿಜಯಣ್ಣ ಪತ್ತಲೆ ವಿಟ್ಲ ಬೊಕ್ಕ ಸಜಿಫಾ ಲಕ್ಕಲೆನ ಯಾವ ತೋಡಿನ ಯಾವ ಅಭಿ ಯಾವ ಅಲ್ಪ ದೇವಿ ಲಕ್ಕಲ ಸರಿ ಬಲ್ಲು ಕಟ್ಟಲೆ ಅಲ್ಪ ನಿಧಿ ತಿಕ್ಕಂಡೆ ಅಮ್ಮ ಬುಧರಂಜನ ಹಲೋ ನಿಧಿ ತಿಕ್ಕಣ ಕ್ಯಾಪ್ಟನ್ ರೆಡಿ ವಿಟ್ಲ ಕ್ಯಾಪ್ಟನ್ ರೆಡಿ ಸಜಿಬಾ ಕ್ಯಾಪ್ಟನ್ ರೆಡಿ ಬ್ರಹ್ಮರಕೋಟ್ಲು ಪುಷ್ಪರಾಜ ಶೆಟ್ಟಿನ ಮಗೆ ಧನುಷ್ ಬ್ರಹ್ಮರಕೋಟ್ಲು ಪುಷ್ಪರಾಜ ಶೆಟ್ಟಿನ ಮಗೆ ಧನುಷ್ ಹಾಗೆ ನಿಧಿ ತಿಕ್ಕಿದ್ರೆ ಓಕೆ ಫೈನಲ್ ಪಂದ್ಯಾಕೂಟ ಸಾಗೋದುಂಟು ಪುರುಷರ ವಿಭಾಗದ ಹಗಜಕಾಟ ಸಜಿಪಾ ವರ್ಸಸ್ ವಿಟ್ಲ ಚೋಣ ಕೈ ತಟ್ಟಿಕೊಂಡು ಚೂರು ಪಿರಬಲೆ ಅಣ್ಣ
ಚೂರು ಫಿರಬಲೆ ಅರೆ ಫಿರಗಡ ಬಿಡ್ಲಲ್ಪ ಓಕೆ ಬಲ್ಲು ಸುರೂತ ಪಂತ ಸಜಿಪದ ಮಾರ್ಗಿಲ್ಗಾತನೆ ನನ್ನ ರಡ್ಡನೆ ಪಂತ ವಾ ಮಾರ್ಗಿಲ ಆಪನ ಬಣ್ಣದು ತೋಡಾತೆ ಓಕೆ ಓಕೆ ಸಾಜಿಪ ಪುರುಷ ವಿಭಾಗದ ಫೈನಲ್ ಪಂದ್ಯಕೂಟ ಎರಡನೇ ಸುತ್ತು. ಅಲ್ಲೇ ಅವ್ರು ಲಾಸ್ಟ್ ತಾರೆಗಡ ತೋಟಿ ಹೋಗ್ಲಿ ಅಲ್ಲಿ అరే కొట్టులో పికస్ వదలే అదే బాగా ఉంది బస్ ఇదన్నా అదాదా నేను హైట్ అరే కొట్టులో పికస్ వదలే బాగా ఉంది ఆయన దోయి పోదులే ఓనా ఉంది ಜಗದೀಶ್ ರೈಕ್ಲ ಒಂದು ಅರ್ಜೆಂಟ್ ಮಲ್ಪ್ಲೆ ಪೊಕ್ಕಡದಾಗಿ ಟೈಮ್ ವೇಸ್ಟ್ ಮಲ್ಪ ಅಲ್ಪ ದಯಮಲ್ತದೆ ಮಾತ ತಂಡಲ್ಲ ಗಮನಿಸ ಎರಡು ತಂಡಲ್ಲ ಗಮನಿಸಲಿ ಈ ಬಲ್ಲುದ ಫೈನಲ್ ಬಂತ 3 ನಿಮಿಷಗೂ ಸೀಮಿತ ಆದಿಪ್ಪುಂಡು ಅಂಚನೆ 3 ನಿಮಿಷಡು ಬಲ್ಲು ಸೆಂಟ್ರಲ್ ಲೈನ್ ಮಿತ್ತಿತ್ತಂದಾಂಡ ಕುಡ 1 ನಿಮಿಷ ಎಕ್ಸ್ಟೆಂಡೆಡ್ ಟೈಮ್ ಕೊರ್ಪ ಐಟಲ ಬಲ್ಲು ಸೆಂಟ್ರಲ್ ಲೈನ್ ಮಿತ್ತಿತ್ತಂದಾಂಡ ಮ್ಯಾಚ್ ಆಡಿಗೆ ಉಂತವ ಕುಡ ರೀಟಾಸ್ ಇಜ್ಜಿ ನಿಕ್ಲು ಮಾರ್ಗಿಲ್ಡ್ ಹೋಯ್ತಿದಾರ ಅಲ್ಪನೆ ಕುಡಂಜಿ ಸಾರಿ ಹೋಯ್ ಪೆರ ಇಪ್ಪುಂಡು ಓಕೆ ರೆಡಿ ವಿಜಯಣ್ಣ ಪತ್ತಲನ ಯಾವ ರೆಡಿ ಪತ್ತಿ ಬಲ್ಲು ಹೋಯ್ತಲ್ನೆ ಅರೆ ನೊಂಜಿ ಲಕ್ಕಲೆ ಅಣ್ಣ ಲಕ್ಕಲೆ ಯಾವ ಅಣ್ಣ ಕಿಸಕ್ರಿಲೆ ಅಣ್ಣ ತಾರೆ ಪೇರಪ್ಪ ಅಣ್ಣ ಯಾವಣ್ಣ ಓ ಅಣ್ಣ ಸಂದೀಪ್ ಅರೆ ಲೆತೋಂಬೋಲೆ ಅರ್ನ ಸುಮಾರು ಮೋಸ್ಟ್ಲಿ ನಮ್ಮ ಅರಣ್ಯದ ತಾರೆ ಪೇರಪ್ಪನ ತೂದು ನಿಶಾಂತ್ ನನ್ನ ಕ್ಯಾಟ್ರಿಂಗ್ ಲೆತೋ ಪೇರ ಏ ಗೋಕುಲ್ ಇರ್ನ ಜೋಕ್ಲೆ ಇದಲ್ಲ ಫನ್ ಪರ ಒಕ್ಕನ ಉಡ್ನೆ ಯಾವ ಅಣ್ಣ ಯಾವ ಲಕ್ಲೆನಾ ದೇವಿ ಲಕ್ಲೆ ಯಾವ ಬಲ್ದೆತ್ತೊನ್ಲೆ ಅರಸರ ಪತ್ತಲೆ ಬಲ್ಲಾತೆ ಚೂರು ಹೋಯ್ತಲ್ಲೆ ಅಣ್ಣ ವಿಟ್ಲದಾಗ ಚೂರು ಬಲ್ಲು ಬಿಡ್ಲೇನ ಬಲ್ಲು ನಿಖಲ ಮಾರ್ಗಿಲ್ಡು ಬಲ್ಲು ಜಾಸ್ತಿ ನಿಖಲ ಹಂಚಿಗೆ ಹೋತುಂಡು ಒಂಚೂರು ಬಲ್ಲು ಹೋಯ್ತಲ್ಲೆ ಬರಡು ನಲ್ಲ ಬರಡು ಇನಿತ ಕಾಂಡಿ ಹಿಡಿದು ಪಕ್ಕದ ಉಂಡು ಪಿರವ್ ತೂಲೆ ಬಯ್ಯ ಮುಟ್ಟದ ನೇರ ಪ್ರಸಾರ ನಮ್ಮ ಗುಡ್ಡ ಚಾನೆಲ್ ಲೈವ್ ಆದು ನಮಕ್ ಇಲ್ಲಾಗ ತೂಪುನಂಚಿನ ವ್ಯವಸ್ಥೆ ಲಕ್ಲೆ ಅವು ಏರು ಜನ ಅರೆ ಕರೆಂಟ್ ನೆಕ್ಸ್ಟ್ ನಿಶಾನ್ ನನ್ನ ಕ್ಯಾಟ್ರಿಂಗ್ ಯಾರು ಈತೆ ಸೆಂಟ್ರಾಂಡ್
ಚೂರು ಪೆರಬಲ ಅರ್ನ ರಾಶಿ ಪೇರ್ ಕೂಡ ಅಣ್ಣ ಈರಿಂಚಿ ಬಲೆ ಇಂಚಿ ಬಲೆ Yes, ready. Left right. Captain ready. ಭವಿಷ್ ರೆಡಿ ಅದೆಲ್ಲ ಜೋರ ಕೈ ತಾಡಿಕೊಳ್ಳೋದಕ್ಕ ಫೈನಲ್ ಪಂದ್ಯ ಕೂಡ ಸಾಗುದುಂಟು. ಸಜಿಪೋಗು ಬಲ್ಲೆ ಸಜಿಪೋಗು ಸಜಿಪ ನನ್ನ ಗೋಕುಲ ಎತ್ಕೊಂಡು ನಿಕ್ಲೆ ಮಾತಾಡಿ ಅಜ್ಪ ಆಂಜೋಲ್ಲ ಇನಿತ ಈ ಬಲ್ಲದ ಬಂತೋಡು ಸಜಿಪ ವಲಯದ ಬಂಟರ ಸಂಘದ ಜವನಿಯರು ಸುರೂತ ಇನಾಮನ್ನು ಪಡೆಯೊಂದಿರಿ ಅಂಚನೆ ವಿಟ್ಲ ವಲಯದ ಜವನಿಯರು ರಡ್ಡನೇ ಇನಾಮನ್ನು ಪಡೆಯೊಂದಿರಿ ರಡ್ಡು ತಂಡಲಿಗ್ಲ ಶುಭಾಶಯಗಳು. ಓಕೆ ಇನಿ ಕಾಣಿರ್ದು ఒక ಬಯ್ಯ ಮುಟ್ಟ ಕೆಸರ್ದ ಕಂಡಡು ನಿರೂಪಣೆ ಮಲ್ತಿನ ಭವಿಷ್ಯ ಬೇರೆಗಲ ನಮ್ಮ ಚೋರಣ ಕಾಯ್ತಾಟಿ ಕೊರ್ಲೆ ಮಾತೇರ್ಲ ಅಂಚನೆ ಇನ್ನಿತ ನೇರ ಪ್ರಸಾರ ನಮ್ಮ ಗುಡ್ಲ ಚಾನಲ್ ಲೈವ್ ಆದು പോകുന്നുണ്ട് ಬಾರಿ ಶೋಕುದ ಲೈವ್ ಕ್ಲಿಯರ್ ಆದು ನಮಕ್ ಇಲ್ಲಿಲ್ಲಗ ತಲ್ಪವನೊಂಚಿನ ಬೇಲೇನ್ ಮಲ್ಪನೊಂಚಿನ ನಮ್ಮ ಗುಡ್ಲ ನಮ್ಮೊಟ್ಟು ಕಾಣಿರ್ದಿಚ್ಚ ಉಲ್ಲೇರ ಹಾಕ್ಲೇಗಲ ಸಿಬ್ಬಂದಿ ವರ್ಗದಕ್ಲೇಗ ಅಂಚನೆ ಐತಾ ಓನರ್ ಐನಚಿನ ಲೀಲದರ್ ಅರೆಗಲ ಸೊಲ್ಮೇಲೆ ಸಂದ ಒಂದು ಒವೇ ಒಂಚಿ ಕಾರ್ಯಕ್ರಮ ಇತ್ತಂದ ನಮಕ್ ಲೈವ್ ಆದ ನೆನಪು ಬರ್ಪುಣು ನಮ್ಮ ಗುಡ್ಲದ ಪ್ರತಿ ಒಂಚಿ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ನಮಕ್ ಇಲ್ಲ ಮುಟ್ಟನಂಚಿನ ಬೇಲೆ ನಕಲು ಮಲ್ಪೇರೆ ಖಂಡಿತ ಬದಲಾಗ್ಲಿಲ್ಲ ಸೊಲ್ಮೇಲೆ ಸಂದ ಒಂದು ಇನ್ನಿತ ಕಾಣಿರ್ದಿಂಚದ ಕಾರ್ಯಕ್ರಮ ಬಾರಿ ಶೋಕದ ಮೂಡು ಬೈದ್ರೆ ಕೆಲವಾದ ಗಬ್ಬುಲು ಮತ ಇತ್ತಂಡು ಆ ಗಬ್ಬುಡು ಬೇತೆ ಬೇತೆದ ಇನಾಮುನು ಬೇತೆ ಬೇತೆ ವಲಯದಗಳು ಪಡೆಯೋದಕ್ಲಿಲ್ಲ ಕಂಗ್ರಾಚುಲೇಷನ್ಸ್ ಅಂಚನೆ ಪರಂಗಿಪೇಟೆ ವಲಯದ ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಬಾರಿ ಯಶಸ್ವಿಯಾದ ಮೂಡ್ದು ಬೈದ್ರಿಂದ ಬಂದ್ರೆ ಈ ಮೂಲಕ ಖುಷಿ ಅವನುಂಡು ನನ್ನ ಸಮಾರಂಭ ವೇದಿಕೆ ಮಿತ್ ನಡಬೆರಂಡು ಹಲೋ ಅಣ್ಣ ಪುರುಷರ ವಿಭಾಗದ ರೀಲೆಗೆ ಓಕೆ ಆಂಜನಕಲ್ನ ರೀಲೆ ಕಾಂಡಿರ್ದಿಂಚ ನಡತಿನ ಈ ಒಂಜಿ ಕ್ರೀಡಾಕೂಟಡ್ ಪೊರ್ಲುದ ಸೌಂಡ್ಸ್ ದ ವ್ಯವಸ್ಥೆ ಮಲ್ದಿನ ಶಾರದಾ ಸೌಂಡ್ಸ್ ಬ್ರಹ್ಮರ ಕೂಟ್ಲು ಮೊಕ್ಲೆಗ್ಲ ನಮ್ಮ ಧನ್ಯವಾದ ಪನಂದುಲ್ಲ ಅಂಚನೆ ಬೈದಿನ ಮಾತೆರೆಗ್ಲ ಬಂಜಿ ನಿಲಕ್ಕೆ ಒಣಸು ಬೊಕ್ಕ ತೆನಸದ ವ್ಯವಸ್ಥೆ ನಮ್ಮ ಅಧ್ಯಕ್ಷರನ್ನೇ ಟೀಮ್ ನಿಶಾಂತ್ ತಂಡನ ದುರ್ಗಾ ಕ್ಯಾಟ್ರಿಂಗ್ಸ್ ಟೀಮ್ ದಕ್ಲೆಗ್ಲ ನಮ್ಮ ಈ ಪೊರ್ತೋಡು ಧನ್ಯವಾದ ಪನಂದುಲ್ಲ ಅಂಚನೆ ಇವತ್ತಿನ ಸವಿ ಕ್ಷಣಗಳ ಮಧುರ ಕ್ಷಣಗಳನ್ನ ಸೆರೆ ಹಿಡಿದವರು ಫೋಟೋಗ್ರಫಿಯಲ್ಲಿ ದಿನೇಶ್ ಶೆಟ್ಟಿ ಬೊಕ್ಕ ಮಧುರಾಜ್ ಶೆಟ್ಟಿ ಮೊಕ್ಲಿಗ್ಲ ನಮ್ಮ ಧನ್ಯವಾದ ಪನಂದುಲ್ಲ
ಸೆಕ್ಯೂರಿಟೆಡ್ ಸಂಜೀವ ಬೆಲ್ಚಡ ಬೊಕಾರ್ನ ಟೀಮ್ ದಕ್ಕಲು ಸಹಕಾರ ಮಲ್ದೇರು ಅಕ್ಲೆಗ್ಲ ಧನ್ಯವಾದ. ಜಗದೀಶ್ ರೈ ದೈಹಿಕ ಶಿಕ್ಷಕರು ಬೊಕಾರ್ನ ಟೀಮ್ ದಕ್ಲೆಗ್ ಧನ್ಯವಾದ. ಮಾತಾಡಿದ ಮುಖ್ಯವಾದ ಜೀವನ್ ಆಳ್ವ ಈ ಒಂಜಿ ಕೆಸರದ ಕಂಡದ ಮಾಲಕಿಯರು ಅರಗ್ಲ ನಮ್ಮ ಈ ಪುರ್ತೋಡು ಧನ್ಯವಾದ ಪನಂದುಲ್ಲ. ಅಂಚನೆ ಇಡೆ ಬೈದಿನಕುಲು ಏತು ಜನ ಈ ಒಂಜಿ ಕ್ರೀಡಾಕೂಟನ ಕಣ್ಣು ಜಿಂಜಾದೇರ ಆಯ್ತ ಒಟ್ಟಿಗೆ ನಮ್ಮ ತುಳುನಾಡು ಅತ್ತಂದೆ ಪರವೂರು ಪರದೇಶ ಡಿಪ್ಪುನಕುಲ್ಲ ಈ ಒಂಜಿ ಬಂಟೆರ್ನ ಕ್ರೀಡಾಕೂಟನ ಕೆಸರದ ಗೊಬ್ಬನು ತೂವೋಡು ಪಂದಾಂಡ ಐಕ್ ಪ್ರಮುಖ ಕಾರಣ ನಮ್ಮ ಊರದ ಪೆರ್ಮೆದ ವಾಹಿನಿ ನಮ್ಮ ಕುಡ್ಲದ ಕ್ಯಾಮರಾಮ್ಯಾನ್ ಐತ ಒಟ್ಟಿಗೆ ಮಾತ ಸಿಬ್ಬಂದಿ ವರ್ಗದ ಕ್ಲೆಗ್ಲೆ ನಮ್ಮ ಈ ಪುರ್ತೋಡು ಧನ್ಯವಾದ ಪನಂದುಲ್ಲ. ಅಂಚನೆ ಸೇವಾಂಜಲಿ ಪ್ರತಿಷ್ಠಾನ ಫರಂಗಿಪೇಟೆ ಆಂಬ್ಯುಲೆನ್ಸ್ ದ ಸೇವೆನ ಮಲ್ದೇರು ಅಕ್ಲೆಗ್ಲ ನಮ್ಮ ಈ ಪುರ್ತೋಡು ಧನ್ಯವಾದ ಕೊರೊಂದುಲ್ಲ. ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಒಂಜಿ ಯುವ ವಿಭಾಗ ಫರಂಗಿಪೇಟೆ ವಲಯ ಬಂಟರ ಸಂಘ ಫರಂಗಿಪೇಟೆ ವಲಯ ಮಹಿಳಾ ವಿಭಾಗ ಮೊಕ್ಲೆನ ಆಟಿ ತಿಂಗೊಲ್ದ ಬಂಟೆರ್ನ ಕೆಸರದ ಗೊಬ್ಬು ಈ ಒಂಜಿ ಕಾರ್ಯಕ್ರಮ ಪೊರ್ಲೋಡು ಮುಲ್ಪ ನಡಪೋಡು ಬಂದಾಂಡ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಾಕಾರ ಮಲ್ತಿನ ಪ್ರತಿಯೊರಿಯಗ್ಲ ಫರಂಗಿಪೇಟೆ ಬಂಟರ ಸಂಘದ ವತಿರ್ದು ಯುವ ವಿಭಾಗದ ವತಿರ್ದು ಆಯ್ತು ಒಟ್ಟಿಗೆ ಮಹಿಳಾ ವಿಭಾಗದ ವತಿರ್ದು ನಮ್ಮ ಧನ್ಯವಾದ ಪನಂದುಲ್ಲ. ಮಾತಾಡಿದ ಮುಖ್ಯವಾದ ಈ ಒಂಜಿ ಕ್ರೀಡಾಕೂಟ ಯಶಸ್ವಿ ಆವೋಡು ಪಂದಾಂಡ ಕರಿನ ಒಂಜಾತ್ತು ದಿನದಿಂದ ನೆತ್ತ ಪಿರವು ಬೇಲೆ ಮಲ್ದಿನ ಯುವ ವಿಭಾಗದ ಮಾತ ಜವನಿಯರಿಗೆ ಮಹಿಳಾ ವಿಭಾಗದ ನಮ್ಮ ಮಾತ ಅಕ್ಕನಕ್ಲೆಗ್ಲ ಈ ಪುರ್ತೊಡ್ ನಮ್ಮ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಗ್ ಹೆಚ್ಚಿನ ಮಾರ್ಗದರ್ಶನ ಕೊರ್ನಂಚಿನ ದೇವದಾಸ್ ಶೆಟ್ಟಿ ತುಂಬೆ ಗೊತ್ತು, ನವೀನ್ ಶೆಟ್ಟಿ ತುಂಬೆ ಗೊತ್ತು ಅಕ್ಲೆಗ್ಲ ನಮ್ಮ ಸಂಘದ ಪರವಾದಿ ಪುರ್ತೊಡು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಹಲೋ, ಒಂದು ಸೂಚನೆ. ಸಮಾರಂಭ ಆಯ್ ಕೂಡ್ಲೆ ಡಿಜೆ ಉಂಡು ಏರ್ಲ ಪೋಯರ ಬಲ್ಲಿ ಕಂಡು ನಾದ ನಲಿಪೆರೊಂಡಿಗೆ ಒಂದು ಸೂಚನೆ ಬೈದ್ರು. ಸಮಾರೋಪ ಅಂಚನೆ ಪ್ರಶಸ್ತಿ ಪ್ರದಾನ ಪೂರ ಆಯ್ ಬೊಕ್ಕ ನಮ್ಮ ವಲಯದ ಅಂಚನೆ ಬೇತೆ ಮಾತ ಇತ್ತೇರನೆಲ್ಲ ಕಂಡು ಜತದು ಡ್ಯಾನ್ಸ್ ಮಲ್ಪಡು ಡಿಜೆ ಉಂಡು ಐಗೋಸ್ಕರ ಏರ್ಲ ಪೋಯರ ಬಲ್ಲಿ ಕಾರ್ಯಕ್ರಮ ಮುಗಿ ಕೂಡ್ಲೆ ದೇವದಾಸ್ ಶೆಟ್ಟಿ ತುಪ್ಪೆಕಲ್ಲು ದಯಮಲ್ತದ ಅಣ್ಣ ಈರು ವೇದಿಕೆ ಓಡ್ಪಂಡ್ ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ. ಅಂಚನೆ ಬಂಟೆರ್ನ ಕೆಸರದ ಗೊಬ್ಬು ಕ್ರೀಡಾಕೂಟದ ಟ್ರೋಫಿದ ಸ್ಪಾನ್ಸರ್ಸ್ ಆದ ನಮಕ್ ಸಾಕಾರ ಮಲ್ದಿನಾರು ವಿಶ್ವನಾಥ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮೇರೆಗೆ ನಮ್ಮ ಧನ್ಯವಾದ ಪನಂದುಲ್ಲ. ಅಂಚನೆ ಮಹಿಳಾ ವಿಭಾಗ ಫರಂಗಿಪೇಟೆ ಮೊಕ್ಲೆಗ್ಲ ನಮ್ಮ ಸೋಲ್ಮೆತ್ಸದ ಮಲ್ತೊಂದುಲ್ಲ. ದಿವಂಗತ ಪೃಥ್ವಿರಾಜ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮೆರ್ನ ಸ್ಮರಣಾರ್ಥ ಅಡ್ಲ ವಾಲಿಬಾಲ್ ಮೆನ್ಸ್ ಟೀಮ್ ದ ಒಂಜಿ ಪ್ರಥಮ ಬಹುಮಾನದ ಟ್ರೋಫಿನ ಕೊರೊಂದುಲ್ಲೇರು ಅಕ್ಲೆಗ್ಲ ನಮ್ಮ ಧನ್ಯವಾದ ಪನಂದುಲ್ಲ. ವಾಲಿಬಾಲ್ ಮಹಿಳೆಯರ್ನ ವಿಭಾಗದ ಟ್ರೋಫಿದ ಒಂಜಿ ಸ್ಪಾನ್ಸರ್ ವಿಠಲ್ ಆಳ್ವ ಕಿರಣ್ ಕ್ಯಾಟ್ರಸ್ ಮೇರೆಗ್ಲ ನಮ್ಮ ಸೊಲ್ಮೆಸಂದ ಮಲ್ತೊಂದುಲ್ಲ. ಅಂಚನೆ ಡ್ಯಾನ್ಸ್ ಕಾಂಪಿಟೇಷನ್ ದ ಫಸ್ಟ್ ಪ್ರೈಸ್ ದ ಟ್ರೋಫಿದ ಒಂಜಿ ಸ್ಪಾನ್ಸರ್ ಆದ ನಮ್ಮೊಟ್ಟಿಗೂ ನಾಗೇಶ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮೇರೆಗ್ಲ ನಮ್ಮ ಧನ್ಯವಾದ ಪನದುಲ್ಲ. ಅಂಚನೆ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಗ ಸರ್ವ ರೀತಿಡ್ಲ ನಮಕ್ ಮಾರ್ಗದರ್ಶಕರಾದ ಸಾಕಾರ ಮಲ್ದಿನಾರು ದೇವದಾಸಣ್ಣೆ ಬೊಕ್ಕ
ನವೀನಣ್ಣೆ ತುಂಬೆ ಗುತ್ತುದಾರು ಅಕ್ಲೆಗ್ ನಮ್ಮ ಅಧ್ಯಕ್ಷರು ಶಾಲು ಪಾಡ್ದು ಇನ್ನಿತ ಈ ಒಂಜಿ ಲೇಸದ ಚಾವಡಿಗೂ ಮೋಕೆಡೆತ್ಕೊಂಡು ಬಂದು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಕಾರ್ಯದರ್ಶಿ ದಯಮಲ್ತದ ಮಿತ್ತ ಚಾವಡಿ ಬೋರ್ಡ್ ಬಂದು ನಮ್ಮ ಭಿನ್ನ ಏಮಲ್ತೊಂದುಲ್ಲ. This chick, this chick. This chick, this sing. Sound to sing chick, chick. This chick, this sing. Sound to sing chick, this.
ಬಂಟೇರ್ನ ಕೆಸರದ ಗೊಬ್ಬುದ ಕ್ರೀಡಾಕೂಟದ ಅಕೇರಿದ ಒಂಜಿ ಸ್ಪರ್ಧೆ ಫರಂಗಿಪೇಟೆ ವಲಯದ ಪುರುಷರ್ನ ವಿಭಾಗದ ಒಂಜಿ ರಿಲೆ ಆರಂಭ ಆವೊಂದುಂಡು. ಸೊ ನಮ್ಮ ವಲಯದ ಜವನಿಯರು ರೆಡಿ ಆತೇರು. चमकते हूँ नाचना लका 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 तांबड़ी तांबड़ी चमकते हूँ नाचना लका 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 ಕಂಡಿಡ್ದಿಂಚ ನಡತಿನ ಬಂಟೆರ್ನ ಕೆಸರದ ಗೊಬ್ಬುಡು ನಮ್ಮೊಟ್ಟಿಗೂ ತೀರ್ಪುಗಾರರಾದ ಸಾಕಾರ ಮಲ್ತಿನಾರು ಜಗದೀಶ್ ಮಾಸ್ತರ್ ದೈಹಿಕ ಶಿಕ್ಷಕರು ದಯಮಲ್ತದ ಮಿತ್ರ ಚಾವಡಿಗೆ ಬತ್ತದೊಂಜು ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಪಡು ಬಂದು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಅಜಿತ್ ಕುಮಾರ್ ದೈಹಿಕ ಶಿಕ್ಷಕರು ಶಾರದಾ ಪ್ರೌಢಶಾಲೆ ಪಾಣೆಮಂಗಳೂರು ದಯಮಲ್ತದ ಮಿತ್ರ ಚಾವಡಿಗೆ ಬರಡು ಅಂಚನೆ ಶ್ರೀಯುತ ಮಹೇಶ್ ಶೆಟ್ಟಿ ಶಿಕ್ಷಕರು ಮಾಣಿ ಪ್ರೌಢಶಾಲೆ ಜಗದೀಶ್ ಮಾಸ್ತರ್ ಅಜಿತ್ ಕುಮಾರ್ ಅಂಚನೆ ಮಹೇಶ್ ಶೆಟ್ಟಿ ಈತ ಹೊರತು ನಮ್ಮೊಟ್ಟಿಗೂ ಕ್ರೀಡಾಕೂಟದ ತೀರ್ಪುಗಾರರಾದ ಕೆಸರದ ಕಂಡರ್ ನಮಕ್ಕೆ ಸಹಕಾರ ಮಲ್ದಿನಕಲು. ಸೊ ಈ ಹೊರತುಗು ಬಂಟರ ಸಂಘ ಪರಂಗಿಪೇಟೆ ನೆತ್ತ ವೇದಿಕೆಡೆ ಒಂಜಿ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಬಿಟ್ಟು ಬಂದು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ನಮಕ್ ಸಾಕಾರ ಮಲ್ದಿನ ರತ್ನಾಕರ ಶೆಟ್ಟಿ ದೇಮುಂಡೆ ಈರ್ಲ ದಯಮಲ್ತದ ಮಿತ್ತ ಚಾವಟಿಗೆ ಬತ್ತದ ಒಂಜ ನೆಂಪುದ ಕಾಣಿಕೆಯನ್ನು ಸ್ವೀಕಾರ ಮಲ್ಬಿಟ್ಟು ಬಂದು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. वरती भिजलो की घामानी स्टेज वरती भिजलो की घामानी मी गाडीवर फिरताना कामानी मी गाडीवर फिरताना कामानी तांबडी चांबडी ही चमकते उन्हात लका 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 तांबडी चांबडी ही चमकते उन्हात लका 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 तांबडी चांबडी ही चमकते उन्हात लका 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 ಬಂಟರ ಸಂಘ ಫರಂಗಿಪೇಟೆ ಯುವ ವಿಭಾಗ ಮಹಿಳಾ ವಿಭಾಗ ಬೊಕ್ಕ ಮಾತಾಡಲೊಂಜಿ ವಿನಂತಿ ಬಹುಮಾನ ವಿತರಣೆದ ಒಂಜಿ ಎಲ್ಲಿಯ ಕಾರ್ಯಕ್ರಮ ಒಂತೆ ಬರ್ತು ಅವು ಆಯ್ನ ಹಿಡಿದು ಬೊಕ್ಕ ಕೆಸರದ ಕಂಡಡ ನಮ್ಮ ಮಾತ ಸೇರ್ದು ನಲಿಪುನ ಬರ್ತು ಡಿಜೆ ಉಂಡು ಅಂಚಾದ ಮಾತೆರ್ಲ ಒಂತೆ ಬರ್ತು ನನ್ನ ಒಂತೋದು ಸಾಕಾರ ಮಲ್ಪಡು. ಸೊ ಕಾರ್ಯಕ್ರಮದ ಆಕೇರಿಡು ನಮ್ಮ ಮಾತೆರ್ಲ ಒಟ್ಟಾದು ಒಂತೆ ಬರ್ತು ಈ ಒಂಜಿ ಕೆಸರದ ಕಂಡಡು ನಲಿಪೆರುಂಡು ಅಂಚಾದ ಮಾತೆರ್ಲ ನನಾತು ಬರ್ತು ನಿಖಲ್ನ ಸಾಕಾರನ್ನು ಕೊಡು ಬಂದು ಸಂಘದ ಕಲ ಪರವಾದ ವಿನಂತಿ ಮಲ್ತೊಂದುಲ್ಲ.
ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ಉಂಡು ಎರೆಗಾಂಡ್ಲ ಒಂಜಿ ಕೀತ ಬಂಚ್ ತೆಗೆದಿತ್ತಂಡ ಓಲಾಂಡ್ಲ ಪೋಯಿನವಲ್ ನಿಕುಲು ಸೊ ದೇಮಲ್ತದವಿನ ವೇದಿಕೆ ತಲ್ಪಕಂತ ಕೊರದು ಸಾಕಾರ ಮಲ್ಪಡು ಒಂಜಿ ಏರ್ನ ಕೀ ದಕ್ಕದು ಪೋತುಂಡು ಕೀ ಬಂಚ್ ಸೊ ಇಟ್ ಮಸ್ತ್ ಕೀ ಉಂಡಿಗೆ ಅಂಚಾದ ದೇಮಲ್ತದ ಕೀ ಬಂಚ್ ಎರೆಗಾಂಡ್ಲ ಒಲ್ಪಾಂಡ್ಲ ತಿಕ್ಕಂಡ ದೇಮಲ್ತದ ವೇದಿಕೆ ತಲ್ಪಕಂತ ಕೊರಡು ಪಂಡ ನಮಕೇನೊಂದಿಲ್ಲ. ಸೊ ದಯಮಲ್ತದ ಜಗದೀಶ್ ಮಾಸ್ತರ್, ಅಜಿತ್ ಕುಮಾರ್ ಅಂಚನೆ ಮಹೇಶ್ ಶೆಟ್ರ್ ವೇದಿಕೆಗೆ ಬಲಡು. ಬಂಟ್ರ ಸಂಘ ಬಂಟ್ವಾಳ ತಾಲೂಕು ನೆತ್ತ ಅಧ್ಯಕ್ಷರಾಯಂಚಿನ ಸನ್ಮಾನ್ಯ ಜಗನ್ನಾಥ್ ಚೌಟ ಬದಿಗುಡ್ಡೆ ನಮ್ಮ ಮೂಜಿ ಜನ ತೀರ್ಪುಗಾರರಿಗ್ಲ ಶಾಲದ ಮಾನಾದಿಗೆ ಮಲ್ಪಡು ಬಂದು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಬೊಕೊರ ಕೆಸರದ ಕಂಡದ ಈ ಒಂಜಿ ಗೊಬ್ಬು ಬಂಟೆರ್ನ ಕೆಸರದ ಗೊಬ್ಬು ಕ್ರೀಡಾಕೂಟ ಯಶಸ್ವಿ ಔಡ್ ಬಂದಾಂಡ ತೀರ್ಪುಗಾರರು ಪ್ರಮುಖ ಪೇರು ಅಂಚಾದ ಕಾಂಡೆಡ್ದಿಂಚ ಪ್ರತಿ ಕ್ರೀಡಾಕೂಟಲ್ನ ಯಶಸ್ವಿಯಾದ ನೆರವೇರಿಸೋನಲ್ಪ ನಮಕ್ ಸಾಕಾರ ಮಲ್ದಿನಕಲು ಜಗದೀಶ್ ಮಾಸ್ತರ್, ಅಜಿತ್ ಕುಮಾರ್ ಅಂಚನೆ ಮಹೇಶ್ ಶೆಟ್ಟಿ ಮುಕ್ಲೆಗೆ ನಮ್ಮ ಯುವ ಬಂಟೆರ್ನ ಕೂಟದ ಪರವಾದ ಯುವ ವಿಭಾಗ ಪರಂಗಿಪೇಟೆ, ಬಂಟರ ಸಂಘ ಪರಂಗಿಪೇಟೆ ಬೊಕ್ಕ ಮಹಿಳಾ ವಿಭಾಗದ ಪರವಾದ ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಜಗದೀಶ್ ರೈ, ಅಜಿತ್ ಕುಮಾರ್ ಶೆಟ್ಟಿ, ಮಹೇಶ್ ಶೆಟ್ಟಿ ಆಟಿ ತಿಂಗೊಲ್ದ ಬಂಟೆರ್ನ ಕೆಸರದ ಗೊಬ್ಬುದ ಕ್ರೀಡಾಕೂಟದ ತೀರ್ಪುಗಾರರು. ಅಂಚನೆ ನಮ್ಮೊಟ್ಟಿಗೂ ಗೋಕುಲ್ ಭಂಡಾರಿ ಉಲ್ಲೇರು ಅರೆಗ್ಲ ಒಂಜಿ ಶಾಲದ ಮಾನಾದಿಗೆ ಬಂಟ್ವಾಳ ತಾಲೂಕು ಯುವ ವಿಭಾಗದ ಅಧ್ಯಕ್ಷರು ಗೋಕುಲ್ ಭಂಡಾರಿ ಅರೆಗ್ಲ ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಬಂಟರ ಸಂಘ ಪರಂಗಿಪೇಟೆ ಬೊಕ್ಕ ಮಹಿಳಾ ವಿಭಾಗದ ಆಟಿ ತಿಂಗೊಲ್ದ ಬಂಟರ್ನ ಕೆಸರದ ಗೊಬ್ಬದ ಕ್ರೀಡಾಕೂಟದ ಸಮಾರೋಪ ಸಮಾರಂಭದ ವೇದಿಕೆಡು ಶಾಲದ ಮಾನಾದಿಗೆದ ಮೂಲಕ ಧನ್ಯವಾದ ಪನಂದುಲ್ಲ. ಅಂಚನೆ ಭವಿಷ್ ಶೆಟ್ಟಿ ಬೊಕ್ಕ ರಾಕೇಶ್ ಶೆಟ್ಟಿ ದಯಮಲ್ತದವರ ಮಿತ್ತ ಚಾವಡಿಗೆ ಬಾಡು ಬಂದಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಕಾಂಡೆಡ್ದಿಂಚ ಕೆಸರದ ಕಂಡೆಡ್ ಅಲ್ಪ ಕಮೆಂಟ್ರಿ ಪನ್ಪುನೆಡ್ದು ಪತ್ತದು ಆ ಒಂಜಿ ಕ್ರೀಡಾಕೂಟ ಬಾರಿ ಯಶಸ್ವಿಯಾದ ನಡಪೋಡು ಪಂದಾಂಡ ಭವಿಷ್ ಶೆಟ್ಟಿ ಬೊಕ್ಕ ರಾಕೇಶ್ ಶೆಟ್ಟಿ ನಮಕ್ ಸಾಕಾರ ಮಲ್ದೇರು
ನಮ್ಮ ವಲಯದ ಕುಲ ಹತ್ತಂಡಲ್ಲ ನಮ್ಮ ಕುಲೇ ಪನ್ಪಿನ ಭಾವನೆ ಅಕಲ ಮಿತ್. ಸೊ ಇಡೀ ದಿನ ಈ ಒಂಜೆ ಕೆಸರದ ಕಂಡಡು ಉಂತದು ಈ ಒಂಜೆ ಕ್ರೀಡಾಕೂಟಗೆ ಸಾಕಾರ ಮಲ್ದಿನ ಭವಿಷ್ ಶೆಟ್ಟಿ ಬೊಕ ರಾಕೇಶ್ ಶೆಟ್ಟಿಗೆ ನಮ್ಮ ಸೊಲ್ಮೆತ್ಸದಾಯ ಮಲ್ತೊಂದು ವೇದಿಕೆಡೆ ಶಾಲದ ಮಾನದಿಗದ ಮೂಲಕ ಹಾಕ್ಲಿಗೆ ನಮ್ಮ ಸೊಲ್ಮೆತ್ಸದಾಯ ಮಲ್ತೊಂದುಲ್ಲ. ಥ್ಯಾಂಕ್ ಯು ಭವಿಷ್ ಅಂಡ್ ರಾಕೇಶ್ ಶೆಟ್ಟಿ. ಬಂಧುಲೆ, ಯುವ ವಿಭಾಗ ಫರಂಗಿಪೇಟೆ ವಲಯ ಮೊಕಲ ನೇತೃತ್ವಡ್ ಬಂಟರ ಸಂಘ ಫರಂಗಿಪೇಟೆ ವಲಯ ಬೊಕ ಮಹಿಳಾ ವಿಭಾಗದ ಕಲ್ನ ಸಹಕಾರ ನಡ್ತಿನ ಬಂಟರ್ನ ಕೆಸರದ ಗೊಬ್ಬು ಕ್ರೀಡಾಕೂಟದ ಸಮಾರೋಪ ಸಮಾರಂಭಡುಲ್ಲ. ಸೊ ಮಿತ್ತ ಚಾವಡಿಡ್ ಮಲ್ಲ ಬಿನ್ನೀರ್ನಕ್ಲು ಒಟ್ಟಾತೀರು ಬಹುಮಾನ ದೆತೊನ್ನಕ್ಲು ಕಾತೊಂದುಲ್ಲೇರ್ ಅಂಚಾದ ಮಸ್ತ್ ಸಮಯ ವ್ಯರ್ಥ ಮಲ್ಪಂದೆ. ಅಂಡ್ ಒಂಜಿ ಪಾತೆರದ ಮೂಲಕ ನಮ್ಮ ಧನ್ಯವಾದ ಯುವ ವಿಭಾಗದಕ್ಲೆ ಕೊರಡು ದಾಯ ಪಂಡ ನಮ್ಮ ಟೀಚರ್ ಆವಡು ಪಂಡ ಒಂಜಿ ಕೋರ್ಸ್ ಉಂಡು, ಡಾಕ್ಟರ್ ಆವಡು ಪಂಡ ಒಂಜಿ ಕೋರ್ಸ್ ಉಂಡು, ಎಂಜಿನಿಯರ್ ಆವಡು ಪಂಡ ಒಂಜಿ ಕೋರ್ಸ್ ಉಂಡು. ಅಂಡ ಒವೇ ಒಂಜಿ ಕಾರ್ಯಕ್ರಮ ಸಂಘಟನೆ ಮಲ್ಪೋಡು ಪಂದಾಂಡ ಕೋರ್ಸ್ ಒವುಲ ಇಜ್ಜಿ ಆಂಡ ನಮ್ಮ ಹೃದಯಡು ಒಂಜಿ ಫೋರ್ಸ್ ಬೋಡು ಒಂಜಿ ಕ್ರೀಡಾಕೂಟ ಅತನ ಒಂಜಿ ಕಾರ್ಯಕ್ರಮ ಎಂಕುಲು ಪೊರ್ಲೋಡು ಮಲ್ಪೋ ಪನ್ಪಿನ ಫೋರ್ಸ್ ಇತ್ತಂಡ ಮಾತ್ರ ಸುರೂತ ಸರ್ತಿದ ಕ್ರೀಡಾಕೂಟ ಈತ ಯಶಸ್ವಿ ಆಯಿರ ಸಾಧ್ಯ. ಅಂಚಾದ ಒಂಜಿ ಸರ್ತಿ ನಮ್ಮ ಜವನಿಯರಿಗೆ ಎದುರು ಕುಲ್ದಿನಕುಲ್ ಮಾತೇರ್ಲ ಹೊರ ಕಟ್ಟದಿನ ರಡ್ಡು ಕೈ ಒಟ್ಟು ಮಲ್ತದ ಅಕಲ್ನ ಸುರುತ್ತ ಪ್ರಯತ್ನಡಕುಲು ಯಶಸ್ವಿ ಆತಿರ ದೇಪಂಡ ಬೇತೆ ಬೇತೆ ವಲಯಡ್ದು ಬತ್ತಿನ ಪ್ರತಿ ಒಂಜಿ ಮಲ್ಲ ಬಿನ್ನಿರ್ನಕುಲು ಪೋನಗ ಪಂದು ಪೋಯಿನ ಪಾತೆರ ನಿಖಲ ಕಾರ್ಯಕ್ರಮ ಬಾರಿ ಪೊರ್ಲಾತನ ಪಂಡದು ಒಂದು ಅಕಲ್ನ ಪ್ರಯತ್ನಗ ತಿಕ್ಕಿನ ಮಲ್ಲ ಪ್ರತಿಫಲ ಅಂಚಾದ ಅಕ್ಲೆಗೆ ನಮ್ಮ ಸುರುಕಾದ ಸುಲ್ಮೇಸನ ಮಲ್ತೊಂದು ಅಕಲ್ನ ಪಿರವು ಬಂಟರ ಸಂಘ ಪರಂಗಿಪೇಟೆ ವಲಯದ ಕುಲು ಮಹಿಳಾ ವಿಭಾಗದ ಕುಲು ಸಹಕಾರ ಕೊಡ್ತೇವೆ. ಅಕ್ಲೆಗ್ಲ ನಮ್ಮ ಧನ್ಯವಾದ ಪನಂದು ಮಿತ್ತ ಚಾವಡಿ ಪುನಃ ನಮ್ಮ ಮಾತ ಮಲ್ಲ ಬಿನ್ನೇರನು ಇನಿತ ಈ ಒಂಜಿ ಸಮಾರೋಪ ಸಮಾರಂಭದ ವೇದಿಕೆಗೆ ಮೋಕೆಡು ಸ್ವಾಗತ ಮಲ್ಪಡು ಪಣದ ಗೌರವ ಅಧ್ಯಕ್ಷರ ನೆಚ್ಚಿನ ನವೀನ್ ಚಂದ್ರ ಶೆಟ್ಟರಡೆ ಯಾನ ವಿನಂತಿ ಮಲ್ತೊಂದುಲ್ಲ. ಬಂಟ್ವಾಳ ತಾಲೂಕು ಯುವ ವಿಭಾಗದ ಅಧ್ಯಕ್ಷರ ಮಾಜಿ ಅಧ್ಯಕ್ಷರ ನಿಶಾನ್ ಆಳ್ವಾ ಮೇರೆ ವೇದಿಕೆ ಬರಲು. ಬಂಟ್ವಾಳ ತಾಲೂಕು ಪರಂಗಿಪೇಟೆ ವಲಯ ನೆತ್ತ 17ನೇ ವರ್ಷದ ಈ ಒಂಜಿ ಸವಿ ನೆನಪುಗಾದ ಯುವ ಬಂಟರ ವಿಭಾಗದಕಲು ಮಲ್ದಿನಂಚಿನ ಈ ಒಂಜಿ ಕೆಸರುಡೊಂಜಿ ದಿನ ಈ ಒಂಜಿ ಕಾರ್ಯಕ್ರಮ ಭಾರಿ ಯಶಸ್ವಿಯಾದ ನಡತಂದು ಇನ್ನಿ ಕಾಂಡಿರ್ದು ಬಯ್ಯ ಮುಟ್ಟ ನಮ್ಮ ಭಾರಿ ಪೊರ್ಲುಡು ಈ ಕಾರ್ಯಕ್ರಮ ಮುಲ್ಪಡ್ದು ವೀಕ್ಷಣೆ ಮಲ್ತ ಐಟ್ ಮಸ್ತ್ ಜನ ಕಾರ್ಯಕ್ರಮ ಭಾಗವಹಿಸಾದರು. ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಇತ್ತೆ ನಮ್ಮ ಅಕೇರ್ದ ಹಂತಕ್ಕೆ ಬೈದನು ಪೂರಾ ಕಾರ್ಯಕ್ರಮ ಪೂರಾ ಸ್ಪರ್ಧೆಲ್ಲ ಮುಗಿದು ಎತ್ತೆ ನಮ್ಮ ಅಕೇರ್ದ ಸಮಾರೋಪ ಸಮಾರಂಭಡು ಸೇರಿದ. ಈ ಸಮಾರಂಭಗೂ ಇನ್ನಿತ ಮುಖ್ಯ ಅತಿಥಿಯಾದ ಈ ಸಮಾರಂಭಡು ಹಾಜರಪ್ಪಣಂಚಿನ ನಮ್ಮ ಬಂಟ್ವಾಳ ತಾಲೂಕು ಬಂಟರ ಸಂಘದ ಅಧ್ಯಕ್ಷರಾಯಿನ ಜಗನ್ನಾಥ್ ಚೌಟ ಮೇರೆನ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಪರವಾದ ಅಂಚನೆ ಯುವ ವಿಭಾಗದ ಪರವಾದ ಮಹಿಳಾ ವಿಭಾಗದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಳ್ಳ. ಈ ಒಂದು ಕಾರ್ಯಕ್ರಮದ ಯಶಸ್ಸಿಗೆ ಪರಂಗಿಪೇಟೆ ವಲಯದ ಅಧ್ಯಕ್ಷರಾಯನ ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜ ಗೊತ್ತು ಮೇರೆ ಮುಖ್ಯ ಕಾರಣದಲ್ಲಿರು ಅರೆಲ್ಲ ಈ ಒಂದು ಸಂದರ್ಭಡು ನಮ್ಮೊಟ್ಟಿಗೆ ಇಲ್ಲರು ಅರೆಲ್ಲ ಯಾನು
ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಒಂಜಿ ಕಾರ್ಯಕ್ರಮ ನಡಪೋಡು ನೆತ್ತ ಪಿರೋಡು ಮಸ್ತ್ ಕೆಲಸಲು ನಡಪರಂಡು. ಈ ಒಂಜಿ ಕೆಲಸ ಏತ ಆತನು ಪಂಡದು ಯುವ ವಿಭಾಗದ ಅಧ್ಯಕ್ಷನಕ್ಲೆ ಮಾತ್ರ ಗೊತ್ತುಪ್ಪು. ಅಂಚಿನ ಒಂಜಿ ಸಂದರ್ಭಡು ಈ ಜಾಗದ ಒಂಜಿ ಸೈಡ್ ಅಂಚಿನ ಜಾಗ ತುಂಬೆ ಗೊತ್ತು ಪ್ರಕಾಶನನಗಲ ಅಂಜನೆ ಇನಿ ಈ ವೇದಿಕೆಡು ತುಂಬೆ ಗೊತ್ತು ದೇವದಾಸ್ ಶೆಟ್ಟಿ ಮೇರುಲ್ಲೇರು ಅರೆಲ್ಲ ಯಾನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಒಂಜಿ ಕಾರ್ಯಕ್ರಮ ನಡಪನಾಗ ದಿನೋಲ ಬತ್ತದು ಮಾತ ಮುಲ್ಪದ ಯೋಗಕ್ಷೇಮ ಮುಲ್ಪ ಎಂಚ ಮಾತ ಆಪುಣು ಪಂಪನೇನ ತೂದು ಅಕ್ಲಿಗೆ ಸರಿಯಾದ ಮಾಹಿತಿನ ಕೊರ್ದು ಈ ಒಂದು ಕಾರ್ಯಕ್ರಮ ಯಶಸ್ವಿಯಾರ ಆರ್ಲ ಮುಖ್ಯ ಕಾರಣವಾದುಲ್ಲೇರು. ಅಂಜನೆ ನಮ್ಮ ಈ ಕಾರ್ಯಕ್ರಮಡು ತುಂಬೆ ಗೊತ್ತು ಚಂದ್ರಪ್ರಕಾಶ್ ಶೆಟ್ಟಿ ಆರ್ಲ ವೇದಿಕೆಡು ಆಸೀನರಾದುಲ್ಲೇರು ಅರೆಲ್ಲ ಯಾನ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಮುಲ್ಪನೆ ಎದುರ್ದ ಒಂಜಿ ಎಲ್ಲೆಡು ಪುನಾರು ನವೀನ್ ಶೆಟ್ರು ಆರು ಈ ಒಂಜಿ ಕಾರ್ಯಕ್ರಮಡು ಈ ಒಂದು ಯಶಸ್ವಿ ಆಯ್ರೆ ಮುಖ್ಯ ಕಾರಣ ದಯನ್ ಬಂಡ ಮೂಜಿ ದಿನಕ್ಕೂ ತುಂಬ ಮುಲ್ಪ ಬರ್ಸನೆ ಇದ್ದಂದಿನ ಬರ್ತುಡು ಒಂದಕ್ಕೆ ಕೊಂಚ ನೀರದ ವ್ಯವಸ್ಥೆ ಮಲ್ಪುಣ ಅದಕ್ಕೆ ಪೈಪ್ ಲೈನ್ ವ್ಯವಸ್ಥೆ ಬೊಕ್ಕ ಅಕ್ಲಿಗೆ ಮಾರ್ಗದರ್ಶನ ಕೊರ್ದು ಈ ಒಂಜಿ ಯಶಸ್ವಿ ಕಾರ್ಯಕ್ರಮಡು ಅರ್ನಲ ಒಂಜಿ ಭಾಗ ಉಂಡು ಅರೆಲ್ಲ ಯಾನ ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಕಾರ್ಯಕ್ರಮಡು ಪರಂಗಿಪೇಟೆ ವಲಯ ಬಂಟ ಸಂಘದ ಕಾರ್ಯದರ್ಶಿ ಹರಿಶ್ಚಂದ್ರ ಆಳುವಲ್ಲೆರು ಅರೆಲ್ಲ ಯಾನ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಶೈಲಜಾ ಶೆಟ್ಟಿ ಅಂಚನೆ ಕಾರ್ಯದರ್ಶಿ ವಾಣಿಶ್ರೀ ಶೆಟ್ಟಿ ಮುಕಲ್ಲ ಉಲ್ಲೇರು ಮುಕಲೆಲ್ಲ ಯಾನ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲೆ. ಬಂಟ್ವಾಳ ತಾಲೂಕು ಯುವ ವಿಭಾಗದ ಕರಿಣ ಅಧ್ಯಕ್ಷರಾಯನ ನಿಶಾನ್ ಆಳು ಉಲ್ಲೇರು ಅರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಯುವ ವಿಭಾಗದ ಅಧ್ಯಕ್ಷರಾಯನ ಧೀರಜ್ ಚೌಟ ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಕಾರಣ. ಅಂಚನೆ ಧೀರಜ್ ನಿಶಾಂತ್ ಆಳುವ ಅಧ್ಯಕ್ಷರು ಇನ್ನತ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯವಾದ ಕಾರಣ. ಅಂಜನೆ ನಿಶಾಂತ್ ಕವ ಕಾರ್ಯದರ್ಶಿ ಮುಕಲ್ನ ರೆಡ್ಡಿ ಜನತ ಜೊತೆ ಗುಡಿಕೆಡು ಈ ಒಂದು ಯಶಸ್ವಿ ಕಾರ್ಯಕ್ರಮ ನಡೆತಂಡು ಅಂಜನೆ ಅಕ್ಲನ ಇಡೀ ಕಾರ್ಯಕಾರಿ ಸಮಿತಿ ಉಂಡು ಅಣ್ಣ ಮುಕಲು ಮುಖ್ಯವಾದ ಕಾರಣವಾದುಲ್ಲೇರು ಅಕ್ಲು ರೆಡ್ ಜನಲ್ಲ ವೇದಿಕೆಡುಲ್ಲೇರು ಅಕ್ಲಿನ ರೆಡ್ ಜನಲ್ಲ ಯಾನೆ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಜನೆ ಈ ಒಂಜಿ ಸ್ಪರ್ಧೆ ನಡಪೋಡುಂದಾಂಡ ನೆಕ್ ಕಂಡದ ಅವಶ್ಯಕತೆ ಉಂಡು. ಈ ಒಂಜಿ ಕಂಡ ಜೀವನ ಆಳುವ ತುಂಬೆ ಗೊತ್ತು ಮೆರೆಗೆ ಸೇರಿನ ಕಂಡ ಈ ಒಂಜಿ ಕಂಡದ ಈ ಒಂಜಿ ಕೆಲಸ ಮಲ್ಪೆರೆ ಅಂಜನೆ ಈ ಒಂಜಿ ವ್ಯವಸ್ಥೆಗೆ ಸಹಕಾರ ಕೊಂಡಂಚಿನ ಜೀವನ ಆಳುವ ಅರೆಲ್ಲ ಯಾನ್ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ನಮ್ಮ ಕಾರ್ಯಕಾರಿ ಸಮಿತಿದ ಸದಸ್ಯರನಕಲು ಅಂಜನೆ ಈ ವಿಭಾಗದ ಸದಸ್ಯರನಕಲು ವೇದಿಕೆಡುಲ್ಲೇರು ಅಕ್ಲೆಲ್ಲ ಪೂರ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಮುಲ್ಪ ಸೇರಿದಿನ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಮಾತಾ ಸದಸ್ಯರನಕಲು ಯುವ ವಿಭಾಗದ ಸದಸ್ಯರನಕಲು ಮಹಿಳಾ ವಿಭಾಗದ ಸದಸ್ಯರನಕಲು ಮೊಕ್ಕದಕ್ಕೆ ಸಹಕಾರ ಕೊರ್ನ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನ ಮಾತ್ರೆಗಳ ಯಾನ್ ಒಂಜೇ ಪಾತ್ರೆಡು ಸ್ವಾಗತ ಮಲ್ತೊಂದು ನಿಶಾನ್ ಆಳ್ವ ಅರೆಗೊಂಜಿ ಶಾಲ್ದ ಮಾನದಿ ಉಂಡು ಅರೈನ ಅಂಜನೆ ಪ್ರಕಾಶಣ್ಣೆ ತುಂಬೆ ಶ್ರೀಶೈಲ ಆರು ಇತ್ತ ಮುಂಜೆ 4 ದಿನ ಹೊಡೆದುಂಚಲ ಈ ಒಂದು ಕಾರ್ಯಕ್ರಮ ನಡುವ ಬಾರಿ ಹುರುಪುಡು ಬತ್ತದ ಮುಲ್ಪಂದೇನು ಮೇಲ್ವಿಚಾರಣೆ ತಗೊಂಡುತ್ತಾರೆ ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದು ಎನ್ನ ಸ್ವಾಗತ ಕಾರ್ಯಕ್ರಮನು ವೇದಿಕೆಡೆತ್ತಿನ ಮಾತರನ್ನ ಸ್ವಾಗತ ಮಲ್ತೊಂದು ಮುಕ್ತಾಯ ಮಲ್ತೊಂದುಲ್ಲೆ. ನಮಸ್ಕಾರ. ಮಾತೆರೆಲ್ಲ ಇನ್ನಿತ ಈ ಬಂಜೆ ಸಮಾರೋಪ ಸಮಾರಂಭದ ವೇದಿಕೆಗೆ ಪೊರ್ಲುಡು ಎದ್ಕೊಂಡಂಚಿನ ನವೀನ್ ಚಂದ್ರ ಶೆಟ್ರಿಗ್ಲ ನಮ್ಮ ಧನ್ಯವಾದ ಪನಂದು ನಿಖಲು ಮಾತೆಲ್ಲ ಬಹುಮಾನ ವಿತರಣೆ ಕಾತಂದುಲ್ಲರು ಆಂಡ ಆ ಬಹುಮಾನ ವಿತರಣೆ ಹಿಡಿದು ತುಂಬು ಜಗನ್ನಾಥ್ ಚೌಟೇರು ಬದಿಗುಡ್ಡೆ ನಮ್ಮ ಬಂಟ್ರ ಸಂಘ ಬಂಟ್ವಾಳ ತಾಲೂಕದ ಅಧ್ಯಕ್ಷರು ಈ ಕಾರ್ಯಕ್ರಮದ ವೇದಿಕೆ ಒಂಜಿ ರಡ್ಡು ಪೊರ್ಲುದ ಮದಿಪುದ ಪಾತೆರ ನಿಖಲ ಒಂಜಿ ತಾಟಿದ ಮೂಲಕ ನಮ್ಮ ಮೋಕೆಡೆದ್ಕೊಂದುಲ್ಲ. ಈ ಭಾಗದ ದೈವದೇವರಿಗೆ ಸಾಷ್ಟಾಂಗ ಪ್ರಣಾಮಲೆಯನ್ನು ಸಲ್ಲಿಸ ಒಂದು ವೇದಿಕೆಡಿತ್ತಿನ ಪೂರ ಗಣ್ಯರೇ, ವೇದಿಕೆದ ಮುಂಭಾಗಡಿತ್ತಿನ ಪೂರ ಸಮುದಾಯದ ಬಾಂಧವರೇ, ಬಂಟರ ಸಂಘ
ಪರಂಗಿಪೇಟೆ ವಲಯದ ಯುವ ವಿಭಾಗದ ಸಹಭಾಗಿತ್ವ ಐತ ಒಟ್ಟಿಗೆ ಮಹಿಳಾ ವಿಭಾಗ ಬೊಕ್ಕ ಪರಂಗಿಪೇಟೆ ಬಂಟರ ಸಂಘ ಈ ಸಹಯೋಗಡು ಕೆಸರಡು ಒಂಜಿ ದಿನ ಪನ್ಪಿನ ಒಂಜಿ ಕೆಸರದ ಗೊಬ್ಬುದ ಒಂಜಿ ವ್ಯವಸ್ಥೆಯನ್ನು ಯುವ ವಿಭಾಗದ ನಿಶಾಂತ್ ಆಳ್ವೇರ್ನ ತಂಡ ನಿಶಾಂತ್ ಆಳ್ವೇರ್ನ ಕಾವ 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 ಆರ್ನ ತಂಡ ಬಾರಿ ಪೊರ್ಲುಡೆ ಆಯೋಜನೆ ಮಂತೀನಿ ಯಾನ್ ಇದು ಸೋಕುದ ವ್ಯವಸ್ಥೆ ನಕಲು ಮಂತದೇರು ಬಂದಿದ್ದೆ ಬನ್ನಗನೆ ಗೊತ್ತಾಯಿ ನಿಜಂಡ ಇದು ಸೋಕುದ ವ್ಯವಸ್ಥೆ ಉಂಡು ಮುಲ್ಪಂದು ಹೆಂಗೆ ಗೊತ್ತಿಜ್ಜಂಡು ಆಂಡ ಆ ನಿಶಾಂತ್ ನಮ್ಮ ಈ ಕಾವ ನಿಶಾಂತ್ ಕಾವ ಖಾಲಿ ಈ ಬಂಟರ ಸಂಘದ ವ್ಯವಸ್ಥೆ ಮಾತ್ರ ಜವಾಬ್ದಾರಿ ಒಂದು ಕೆಲಸ ಮನ್ಪುನತ್ತಿ ಯಾನು ಮಸ್ತ್ ಟೈಮ್ ಟು ಒಂದಿಲ್ಲ ನಮ್ಮ ತುಂಬೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶ ಒಪ್ಪು ಜಾತ್ರೋತ್ಸವ ಒಪ್ಪು ಪ್ರತಿಯೊಂದು ಕಾರ್ಯಕ್ರಮ ಪೂರ ಜವನರೇನು ಒಟ್ಟುಬಾರ್ದು ಬಾರಿ ಪೊರ್ಲುದ ವ್ಯವಸ್ಥೆಯನ್ನು ಮನ್ಪುನಡೆಗೆ ನಿಶಾಂತ್ ಒಂಜಿ ಚಾಕಚಕ್ಯದ ಜವನೆ ಪನ್ಪು ನಾವು ನಮ್ಮ ಪೂರ ತೆರಿದಿನ ವಿಷಯ ಪೂರೆಲ್ಲ ಯುವಕಿಯರು ಸೇರಿದು ಈ ಸಂಘದ ಜವಾಬ್ದಾರಿನ ನಿಶಾಂತ್ಗೆ ಕೊರಿಯರು ಕೊರ್ನೆಡ್ದು ಬೊಕ್ಕ ಐಕ್ ದಾದಾಂಡಲ ಒಂಜಿ ಪರಿಪೂರ್ಣತೆ ಕೊರಡು ಪನ್ಪುನ ಸದುದ್ದೇಶನದಿ ಒಂದು ಪೂರೆಲ್ಲ ಒಟ್ಟು ಮಂತದು ಬಾರಿ ಶೋಕದ ಕಾರ್ಯಕ್ರಮನ ಮಂತದರು ನಿಖಿಲ್ನ ನಿಶಾಂತ್ ಕಾವನ್ನ ಈ ತಂಡಗ ಬಂಟರ ಸಂಘ ಬಂಡವಾಳ ತಾಲೂಕದ ಪರವಾದ ಹೃದಯ ತುಂಬದನ್ನ ಅಭಿನಂದನೆಯನ್ನು ಸಲ್ಲಿಸ ಹೊಂದಿಲ್ಲ ಸುಮಾರು 84 ಗ್ರಾಮನ ಒಟ್ಟು ಮಂತದು ಸುಮಾರು 15 ವಲಯನ ನಮ್ಮ ಬಂಡವಾಳ ತಾಲೂಕು ಬಂಟರ ಸಂಘ ಮಂತದನು ಈ 15 ವಲಯಡ್ಲ ಒಂಜಿ ಮೂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ಪೂರ ವಲಯದ ಕುಲ್ಲ ಮಂತೊಂದು ಪೋಪೇರು ಒಂಜಿ ಆಟಿದ ಕೂಟ ತತ್ತಂದಂಡ ಕೆಸರಡು ಒಂಜಿ ದಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕ್ರೀಡೋತ್ಸವ ಈ ಕಾರ್ಯಕ್ರಮನ ಮನ್ಪುನೆತ ಒಟ್ಟಿಗೆ ಪ್ರತಿ ವಲಯಡ್ಲ ಶೈಕ್ಷಣಿಕವಾದ ಆರೋಗ್ಯಗ ಬೇತೆ ಬೇತೆ ರೀತಿಡು ದುರ್ಬಲ ರೀತಿನಕ್ಲೇನು ಗುರುತಿಸದು ಅಕ್ಲೆಗ್ ಅಕಲ್ನ ಕೈ ಹಿಡಿದು ಸಾಧ್ಯ ಆಯ್ನಾತು ಸಾಕಾರಲ್ಲೇನು ನಿರಂತರವಾದ ವಲಯ ಮಟ್ಟಡ್ಲ ಮಂತೊಂದು ಪೋಂದುಲ್ಲೆ ಅಂಜನೆ ನಮ್ಮ ಬಂಡವಾಳ ತಾಲೂಕುಡ್ಲ 4 ಕಾರ್ಯಕ್ರಮ ಆಪುಂಡು ಒಂಜಿ ಸತ್ಯನಾರಾಯಣ ಪೂಜೆ ಮಹಿಳಾ ವಿಭಾಗದ ಸಹಭಾಗಿತ್ವಡ ಅಂಡ ಸ್ಕಾಲರ್ಶಿಪ್ ಕೊರ್ಪು ನಾವು ಅಂಜನೆ ಕ್ರೀಡೋತ್ಸವ ಸಾಂಸ್ಕೃತಿಕ ಕಾರ್ಯಕ್ರಮನ ನಮ್ಮ ತಾಲೂಕು ಬಂಟರ ಸಂಘಡ ಮನ್ಪುನಗಲ್ಲ ಈ 15 ವಲಯದ ಪೂರ ವ್ಯವಸ್ಥೆಯನ್ನು ಮನ್ಪೆರೆ ಸಾಕಾರ ಕೊರ್ದು ಯಶಸ್ವಿಯಾದ ನಮ್ಮ ಬಂಡವಾಳ ತಾಲೂಕು ದಕ್ಷಿಣ ಕನ್ನಡ ಜಿಲ್ಲೆ ಇಡೀ ರಾಜ್ಯ ರಾಷ್ಟ್ರ ಮಟ್ಟಡು ನಮ್ಮ ಬಂಡವಾಳ ತಾಲೂಕು ಗುರುತಿಸವನ ಮಟ್ಟಕ್ಕೆ ನಮ್ಮ ಉಲ್ಲ ಅವು ಪೂರ ಎಂಚಕ್ಕೆ ಎಂಡ ಪ್ರಾಮಾಣಿಕವಾಯಿನ ಪ್ರಯತ್ನ ಎಡ್ಡೆ ಮನಸ್ಸು ಎಡ್ಡೆ ಒಂಜಿ ತ್ಯಾಗ ಮನೋಭಾವ ಇತ್ತಿನಿಡ್ದವರ ಈ ನಂಗೆ ಕಾರ್ಯಕ್ರಮನ ಯಶಸ್ವಿಯಾದ ಮನ್ಪೆರೆ ಸಾಧ್ಯ ಒಂದುಂಡು ನಮ್ಮ ಹಿರಿಯ ಕುಲ್ಪಂತಿನ ಕಟ್ಟುಪಾಡು ಆಚಾರ ವಿಚಾರನ ಪೂರ ನಮ್ಮ ತೆರಿದು ಇತರ ಸಮುದಾಯದ ಅಕ್ಕಲನೊಟ್ಟಿಗೆಲ್ಲ ಪ್ರೀತಿ ವಿಶ್ವಾಸ ಇಡ್ತದೆ ನಮ್ಮ ಅಕ್ಕಲೆಲ್ಲ ಗೌರವಿಸವು ನಡೆದವರ ನಂಗೆ ಪ್ರತಿಯೊಂದು ಕಾರ್ಯಕ್ರಮ ಯಶಸ್ವಿಯಾದ ಆಯರ ಸಾಧ್ಯ ಒಂದುಂಡು ಪನ್ಪುನ ವಿಚಾರನ ಪನೊಂದು ಕಾಂಡೆಡ್ದಿಚ್ಚಿ ಬತ್ತದ ಮುಲ್ಪ ಬೇತೆ ಬೇತೆ ವಲಯ ಹಿಡ್ದು ತಂಡಲ್ ಎನ್ಕೊಳೋದು ಬರ್ತದೆ ಮಹಿಳಾ ವಿಭಾಗದ ವಾಲಿಬಾಲ್ ಅಂಚನೆ ಹಗ್ಗ ಜಗ್ಗಾಟ ಅಂಚನೆ ಈ ಪರಂಗಿಪೇಟೆ ವಲಯದ ಆಜಿ ಗ್ರಾಮದ ಬೇತೆ ಬೇತೆ ಗೊಬ್ಬುಲೇನು ಮಂತದು ಯಶಸ್ವಿ ಮಂತದಾರು ಎಲ್ಲಂಜಿ ಪೂರ ವಲಯಗಳ ನಮ್ಮ ಈ ಸರ್ತಿದ ವಿದ್ಯಾರ್ಥಿ ವೇತನ ಕಾರ್ಯಕ್ರಮನ ನಮ್ಮ ಮನ್ಪೇರ ಸ್ಕಾಲರ್ಶಿಪ್ ಕೊರ್ರೆ ಅಪ್ಲಿಕೇಶನ್ ಪೂರ ವಲಯಗಳ ಕೊಡ್ತಾ ಐನು ಪೂರ ಆ BPL ಕಾರ್ಡ್ದ ಏರು ಉಲ್ಲೆರ ಅಕ್ಲೆ ಪೂರ ನಿಕುಲು ಕೊರ್ದು ಎಲ್ಲಂಜಿದ ಆ ವಿದ್ಯಾರ್ಥಿ ವೇತನ ಗೆತೊಂದು ನಿಕಲ್ನ ಶಿಕ್ಷಣನ ಮುಂದುವರಿಸೋ ನಡೆಗೆ ನಮ್ಮೊಟ್ಟಿಗೆ ಕೈ ಜೋಡಿಸೋಡು ಪನ್ಪುನ ವಿಚಾರನ ಪನೊಂದು ಈ ಯಶಸ್ವಿ ಕಾರ್ಯಕ್ರಮನ ಮಂತದಿನ ಪರಂಗಿಪೇಟೆ ವಲಯದ ಯುವ ವಿಭಾಗ ಬೊಕ್ಕ ವಲಯದ ಅಧ್ಯಕ್ಷರು ವಿಶ್ವನಾಥನ್ನೇ ಅಂಜನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರು ಪೂರ ನಿಕಲ್ನ ತಂಡಗ ದೇವರು ಎಡ್ಡೆ ಮನ್ಪಡು ನನಾತು ಎಡ್ಡೆಡ್ಡೆ ಕಾರ್ಯಕ್ರಮನ ಮಂತೊಂದು ಪೋಯರೆ ನಂಗೆ ಒಗ್ಗಟ್ಟು ಉಪ್ಪಡು ಪ್ರೀತಿ ವಿಶ್ವಾಸ ಉಪ್ಪಡು ಪನ್ಪುನ ಪಾತೆರನ್ ಪನೊಂದು
ನಿಕ್ಲೆಗ್ ಪೂರ ದೇವರಿ ಎಡ್ಡೆ ಮನ್ಪಡ್ ಪನ್ಪನ ಪಾತೆರನ್ ಪನ್ನೊಂದು ಎಂಕುರ್ನ ಅವಕಾಶಕ್ಕೆ ನಿಕ್ಲೆಗ್ ಪೂರ ವಂದಿಸ ಒಂದುಲ್ಲೆ ಜೈ ಬಂಟ್. ಸುಲ್ಮೆಲು ಸನ್ಮಾನ್ಯ ಜಗನ್ನಾಥ್ ಚೌಟ ಬದಿಗುಡ್ಡ ಮೇರೆಗೆ ದಯಪಂಡ ಯುವಕಿಯರು ಮಲ್ತಿನ ಹೊಸ ಪ್ರಯತ್ನ ಫಲಪ್ರದವಾದ ಆವಡು ಪಂದಾಂಡ ಹಿರಿಯರ ನಕಲ ಮಾತಿರಲ್ಲ ಸಾಕಾರ ಬೋಡು ಸಭೆನ ಆರು ಈ ವೇದಿಕೆಡು ಜವನಿಯರ್ನ ಒಂಜಿ ಪ್ರಯತ್ನಗೆ ಮಲ್ಲ ಶ್ಲಾಘನೆದ ಪಾತಿರದ ಮೂಲಕ ಅಕ್ಲೆಗೆ ನನಾತ್ ಕಾರ್ಯಕ್ರಮ ಮಲ್ಪೆರ ಶಕ್ತಿ ಜಿಂಜನ ಪಾತಿರ ಕೊಡ್ತೇವೆ ಅಂಚಾದ ಬೊಕೋರ ಇರಗೆ ಅಂಕಲು ಧನ್ಯವಾದ ಪನೊಂದು ಬಂದುಲೆ ಗುರುಪುರ ಸಂಗಡ ನಡತಿನಂಚಿನ ನೃತ್ಯ ಸ್ಪರ್ಧೆಡು ನಮ್ಮ ಫರಂಗಿಪೇಟೆ ವಲಯದ ಯುವ ವಿಭಾಗದ ಜೋಕುಲ್ನ ಒಂಜಿ ಡ್ಯಾನ್ಸ್ ಟೀಮ್ ಭಾಗವಹಿಸಾದ ದ್ವಿತೀಯ ಪ್ರಶಸ್ತಿನ ಪಡೆಯೊಂದೇರು ಅಂಚಾದಾಕ್ಲೆ ನೀ ಪೊರ್ತುಡ ಜೋಕ್ಲೆ ನೀ ಕಾರ್ಯಕ್ರಮದ ವೇದಿಕೆಡು ಮಾನಾದಿಗೆ ಮಲ್ಪುನ ಪೊರ್ತು ದಯಮಲ್ತದ ಮೋನಿಶಾ ರೈ, ನಿಧಿ ಶೆಟ್ಟಿ ಅಂಚನೆ ಶ್ವೇತಾ ಶೆಟ್ಟಿ, ಮೋಕ್ಷಿತಾ ನಾಯಕ್ ದಯಮಲ್ತದ ಬಹುಮಾನ ಪಡೆಯಿನ ಮಾತ ಜೋಕುಲು ದಯಮಲ್ತದ ವೇದಿಕೆಡು ಬತ್ತದ ಒಂಜಿ ಮಾನಾದಿಗೆ ದೆತೊಂಡು ಪಂಡ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಸೊ ಇನಿ ಕಾಂಡ್ಯದ ಕ್ರೀಡಾಕೂಟ ಆರಂಭ ಹಾಪಿನ ಪೊರ್ತುಡ್ಲಾಕುಲೊಂಜಿ ಕೆಸರದ ಕನ್ನಡ ನೃತ್ಯನ ಕೊಡ್ತೇರು. ಆ ನೃತ್ಯ ಪರ್ಫಾರ್ಮೆನ್ಸ್ ಮಲ್ದೇರು ಒತ್ತಂದೆ ಬೇತೆ ಬೇತೆ ಕಡೆ ನಡತಿನಂಚಿನ ಸ್ಪರ್ಧೆಡ್ಲ ಭಾಗವಹಿಸಾದಾಕಲು ಇನಾಮನ್ನು ಪಡೆಯೊಂದೇರು ಅಂಚಾದ ಇನಿತ ಕಾರ್ಯಕ್ರಮದ ವೇದಿಕೆ ಡಕ್ಲೆಗೊಂಜಿ ಎಲ್ಲಿಯ ಮಾನಾದಿಗೆ ದಯಮಲ್ತದ ಮೋನಿಶಾ ರೈ, ನಿಧಿ ಶೆಟ್ಟಿ, ಶ್ವೇತಾ ಶೆಟ್ಟಿ ಬೊಕ್ಕ ಮೋಕ್ಷಿತಾ ನಾಯಕ್ ದಯಮಲ್ತದ ವೇದಿಕೆ ಬೋರ್ಡ್ ಪಂಡ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಇನ್ನಿತ ಈ ಒಂದು ಕಾರ್ಯಕ್ರಮದ ಸಮಾರೋಪದ ಲೇಸದ ಚಾವಡಿಗೆ ಬಂಟ್ವಾಳ ತಾಲೂಕು ಕಾರ್ಯಕಾರಿ ಸಮಿತಿದ ಸದಸ್ಯರಾನಿಂಚಿನ ಮಲ್ಲಿಕಾ ಆಳ್ವ ಮೇರೆ ನಮ್ಮ ಸ್ವಾಗತ ಮಲ್ತೊಂದುಲ್ಲ. ದಯಮಲ್ತದ ಮಲ್ಲಿಕಾ ಆಳ್ವ ವೇದಿಕೆಗೆ ಬತ್ತಿದ ಆಸಿನ್ ರೋಡ್ ಪಂದ್ಯಾನ ವಿನಂತಿ ಮಲ್ತೊಂದುಲ್ಲ. ಸುಲ್ಮೆಲು ಮೋನಿಶಾ ರೈ, ನಿಧಿ ಶೆಟ್ಟಿ, ಶ್ರೀಶಾ ಶೆಟ್ಟಿ ಅಂಡ್ ಮೋಕ್ಷಿತಾ ನಾಯಕ್. ಮೊದಲೇ ಕಾಂಡಿಡ್ದಿಂಚ ನಡತಿನ ಕೆಸರದ ಗೊಬ್ಬುದ ಬಹುಮಾನ ವಿತರಣೆದ ಸಮಯ. ಸೊ ದಯಮಲ್ತ ನಮ್ಮ ಅಮಿತ ಚಾವಡಿಪ್ಪನ ಬಿನ್ನಿರ್ನಕುಲು ಈ ಒಂಜಿ ಬಹುಮಾನ ವಿತರಣೆ ನೆರವೇರಿಸೋದು ನಮ್ಮ ವಿನಂತಿ ಮಲ್ತೊಂದು ಸುರುಕಾದ ಕೆಸರು ಗದ್ದೆ ಓಟ LKG ಟು ಫಸ್ಟ್ ಸ್ಟ್ಯಾಂಡರ್ಡ್ ನೆಟ್ ಸುರುತ ಇನಾಮನ್ನು ಪಡೆಯೊಂದುಲ್ಲೇರು ಸ್ವಸ್ತಿಕ್, ಅಂಚನೆ ದ್ವಿತೀಯ ಇನಾಮು ಸಾತ್ವಿಕ್, ತೃತೀಯ ಇನಾಮು ಗೌರಾಜ್. ಸೊ ದಯಮಲ್ತದ ಜೋಕುಲು ಬಹುಮಾನ ಪಡೆಯುನ್ನಕುಲು ದಯಮಲ್ತದ ಮಿತ್ತ ಚಾವಡಿಗೆ ಬತ್ತದ ಬಹುಮಾನ ಪಡೆಯೋಣ ಬಂದ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ. ಸೊ ಮಾತ ನಮ್ಮ ವಿನ್ನರ್ಸ್ ನಕುಲು ಸ್ಟೇಜ್ಗೆ ಬನ್ನಗ ವಲಯದ ಕುಲು ಮಾತೆಲ್ಲ ಒಟ್ಟಾದ ಕೈತಾಟಿದ ಮೂಲಕ ಆ ಜೋಕ್ಲೆಗೆ ನಿಖಿಲ ಒಂಜಿ ಪ್ರೋತ್ಸಾಹ ಕೊಡು ಪಣದ ವಿನಂತಿ ಮಲ್ತೊಂದು ಕೆಸರು ಗದ್ದೆ ಓಟ LKG ಟು ಫಸ್ಟ್ ಸ್ಟ್ಯಾಂಡರ್ಡ್ ವಿಭಾಗಡ್ ಫಸ್ಟ್ ಪ್ರೈಸ್ ಗೋಸ್ ಟು ಸ್ವಸ್ತಿಕ್ ಅಂಡ್ ಸೆಕೆಂಡ್ ಪ್ರೈಸ್ ಸಾತ್ವಿಕ್, ಥರ್ಡ್ ಪ್ರೈಸ್ ಗೋಸ್ ಟು ಗೌರಾಜ್. ಅಂಚನೆ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಟು ಫಿಫ್ತ್ ಸ್ಟ್ಯಾಂಡರ್ಡ್ ಕೆಸರುಗದ್ದೆ ಓಟದ LKG ಫಸ್ಟ್ ಸ್ಟ್ಯಾಂಡರ್ಡ್ ವಿಭಾಗದ ಸುರೂತ ಇನಾಮ್ ಸ್ವಸ್ತಿಕ್, ಅಂಚನೆ ರಡ್ಡನೆತ್ತ ಇನಾಮ್ ಬೆಳ್ಳಿ ಪದಕ ಸಾತ್ವಿಕ್ ಬೈಜರ, ಥರ್ಡ್ ಪ್ರೈಸ್ ಗೌರಾಜ್. ಓಕೆ, ಗೌರಾಜ್ನ ಪರವಾದ
ಅರ್ನ ಪಪ್ಪ ಪ್ರಶಾಂತ್ ಅಣ್ಣೆ ಬತ್ತದ ಇನಮ್ದೆ ತೊನೊಂದುಲ್ಲೆರು. ಓಕೆ ಅಂಚನೆ 2ನೇ ಸ್ಟ್ಯಾಂಡರ್ಡ್ 5th ಸ್ಟ್ಯಾಂಡರ್ಡ್ ಈ ಒಂಜಿ ವಿಭಾಗಡ್ ಸುರೂತ ಬಹುಮಾನ ಸಾಯಿರೂಪ್. ಫಸ್ಟ್ ಪ್ರೈಸ್ ಗೋಸ್ ಟು ಸಾಯಿರೂಪ್ and second prize Yavin and third prize goes to Mayur. So demaltadu jokulu ವೇದಿಕೆಗೆ ಬರಡು. ಸಾಯಿರೂಪ್, Yavin and Mayur. Sixth standard to 8th standard Kesaru Gadde Vota. First prize goes to Aman, second prize Nidish and third prize Nishmit. Suruta Inam Aman, Radnita Inam Nidish and third prize Nishmit. And next ವಿಭಾಗ 9th standard to PUC ಈ ಒಂಜಿ ವಿಭಾಗಡ್ ಸುರೂತ ಬಹುಮಾನ ಪಡೆಯೊಂದಿಲ್ಲಿರು ರೋಹನ್ ರೈ. ಮೊದಲ ಬಹುಮಾನವನ್ನು ಪಡಿತಾ ಇದ್ದಾರೆ ರೋಹನ್ ರೈ. ದ್ವಿತೀಯ ಬಹುಮಾನದ ವಿಜೇತರು ನಮಿತ್, ಹಾಗೇನೆ ತೃತೀಯ ಬಹುಮಾನದ ವಿಜೇತರು ಕೃತಿಕ್. ಸೊ ದಯಮಲ್ತದ ರೋಹನ್ ರೈ, ನಮಿತ್ ಅಂಡ್ ಕೃತಿಕ್ ವೇದಿಕೆಗೆ ಬತ್ತದ ಇನಾಮ್ ದೆತ ನೋಡು. Second prize goes to Namit and third prize Kritik. And the next category above PUC ಈ ಒಂಜಿ ವಿಭಾಗಡ್ ಸುರೂತ ಇನಾಮ್ ಪಡೆಯೊಂದುಲ್ಲೆರು ಚಿಂತನ್ ರೈ. ಫಸ್ಟ್ ಪ್ರೈಸ್ ಗೋಸ್ ಟು ಚಿಂತನ್ ರಾಯ್ ಅಂಡ್ ದ ಸೆಕೆಂಡ್ ಪ್ರೈಸ್ ವಿನ್ನರ್ ಅನೀಶ್ ಶೆಟ್ಟಿ. ಅಂಚನೆ ಮೂಜಿನೆತ್ತ ಇನಾಮ್ ತೃತೀಯ ಬಹುಮಾನ ನಿಶಾನ್ ರೈ. ಕೆಸರುಗದ್ದೆ ಓಟ ಮಹಿಳಾ ವಿಭಾಗಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಟು 5th ಸ್ಟ್ಯಾಂಡರ್ಡ್. ಫಸ್ಟ್ ಪ್ರೈಸ್ ಗೋಸ್ ಟು ವೈಭವಿ ಅಂಡ್ ಸೆಕೆಂಡ್ ಪ್ರೈಸ್ ಚಾರ್ವಿ ಅಂಡ್ ಥರ್ಡ್ ಪ್ರೈಸ್ ವೈಷ್ಣವಿ. ಸೊ 2ನೇ ಕ್ಲಾಸ್ ಇರ್ದು 5ನೇ ಕ್ಲಾಸ್ ಇರ್ದ ಪೊನ್ನು ಜೋಕಲ್ನ ವಿಭಾಗಡ್ ಸುರೂತ ಇನಾಮ್ ಪಡೆಯೊಂದುಲ್ಲೆರು ವೈಭವಿ, 2ನೆತ್ತ ಇನಾಮು ಚಾರ್ವಿ ಅಂಡ್ ಮೂಜಿನೆತ್ತ ಇನಾಮು ವೈಷ್ಣವಿ. And next category 6th standard to 8th standard. First prize goes to Chinmayi and the second winner Sujanya.
And the next category 9th to PUC ಗೋಕುಲ್ ಬಂಡಾರಲು ನನ್ನ ದುಂಬುದ ಬಹುಮಾನ ಕೊಡ್ಪಂದಕ್ಕೆ ಏನೊಂದಿಲ್ಲ. 9th to PUC ವಿಭಾಗದ ಸುರುತ ಇನಾಮ್. First prize goes to Likita and second prize winner Yashvita and third prize winner Ashmita. So ದಯಮಾಡ್ತದ Likita, Yashvita and Ashmita. ಒರ್ಮುನೆ ಕ್ಲಾಸ್ ಇರ್ದು PUC ಈ ಒಂಜಿ ವಿಭಾಗದ ಕೆಸರುಗದ್ದೆ ಓಟದ ವಿಜೇತರ್ನಕುಲು. And the next category second PUC ಇರ್ದು above 30 age ದ ಉಲೈ. ಸೊ ನಮ್ಮ ನಿಶಾಂತ್ ಕಾವ ನನ್ನ ದುಂಬುದ ಬಹುಮಾನ ವಿತರಣೆ ಮಲ್ಪಡ್ಬಂದ ವಿನಂತಿ ಮಲ್ತೊಂದುಲ್ಲ. ಸೊ ಈ ಒಂಜಿ ವಿಭಾಗದ ವಿನ್ನರ್ ವಿನುಶ್ರೀ, ಮಯೂರಿ ಅಂಡ್ ಸಾಕ್ಷಿ. ಸುರೂತ ಬಹುಮಾನ ವಿಜೇತರು ವಿನುಶ್ರೀ ಅಂಡ್ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಮಯೂರಿ ಅಂಡ್ ಥರ್ಡ್ ಪ್ರೈಸ್ ವಿನ್ನರ್ ಸಾಕ್ಷಿ. And above 30 ಈ ಒಂಜಿ ವಿಭಾಗದ ವಿನ್ನರ್ಸ್ ಸುರೂತ ಇನಾಮದ ವಿನ್ನರ್ ಗೀತಾ ಸಂದೀಪ್ ಶೆಟ್ಟಿ ಅಂಡ್ ದ ಸೆಕೆಂಡ್ ಪ್ರೈಸ್ ವಿನ್ನರ್ ದಿವ್ಯಶ್ರೀ ಶೆಟ್ಟಿ. ನಿಶಾಂತಣ್ಣೆ ಬಹುಮಾನ ವಿತರಣೆ ಮಲ್ಪಡು. ಫಸ್ಟ್ ಪ್ರೈಸ್ ಗೀತಾ ಸಂದೀಪ್ ಶೆಟ್ಟಿ ಅಂಡ್ ದ ಸೆಕೆಂಡ್ ಪ್ರೈಸ್ ವಿನ್ನರ್ ದಿವ್ಯಶ್ರೀ ಶೆಟ್ಟಿ ಅಂಡ್ ಥರ್ಡ್ ಪ್ರೈಸ್ ಗೋಸ್ ಟು ಮಮತಾ ಶೆಟ್ಟಿ. ನನ್ನ ದುಂಬುಗು ರೌಂಡ್ ದ ವಿಕೆಟ್. ಸೊ ಈ ಒಂಜಿ ವಿಭಾಗಡ್ PUC ಟು 45 ಇಯರ್ಸ್ ಈ ಒಂಜಿ ಕ್ಯಾಟಗರಿಡ್ ಸುರುತ ಇನಾಮ್ ಪಡೆಯೊಂದುಲ್ಲೇರು ಅನುಷ್ ಅಂಡ್ ಸೆಕೆಂಡ್ ಪ್ರೈಸ್ ದ ವಿನ್ನರ್ ಶ್ರೇಯಸ್. ದೇವದಾಸ್ ಶೆಟ್ಟಿ ತುಪ್ಪೆಕಲ್ಲು ನನ್ನ ದುಂಬುದ ಬಹುಮಾನ ವಿತರಣೆ ಮಲ್ಪಡ್ಬಂದ ವಿನಂತಿ ಮಲ್ತೊಂದು. PUC ಟು 45 ಇಯರ್ಸ್ ವಿಭಾಗದ ರೌಂಡ್ ದ ವಿಕೆಟ್ ನೆತ್ತ ಫಸ್ಟ್ ವಿನ್ನರ್ ಅನುಷ್ ಅಂಡ್ ದ ಸೆಕೆಂಡ್ ವಿನ್ನರ್ ಶ್ರೇಯಸ್. And round the wicket girls and ladies vibhagad 6th standard to 10th standard Monisha and Sakshi. Check. Okay, small changes. 10th to degree E1G vibhagad Suruta Inam Monisha and second winner Sakshi. 10ನೇ ಕ್ಲಾಸ್ ಇರ್ದು ಡಿಗ್ರಿ ಈ ಒಂಜಿ ವಿಭಾಗಡ್ ರೌಂಡ್ ದ ವಿಕೆಟ್ ನೆತ್ತ ವಿನ್ನರ್ ಮೋನಿಶಾ ಅಂಡ್ ದ್ವಿತೀಯ ಬಹುಮಾನದ ವಿಜೇತರು ಸಾಕ್ಷಿ. ಅಂಡ್ ಅಬೌವ್ 30 ಈ ಒಂಜಿ ವಿಭಾಗಡ್ ಸುರುತ ಇನಾಮದ ವಿನ್ನರ್ ಗೀತಾ ಸಂದೀಪ್ ಶೆಟ್ಟಿ ಅಂಡ್ ಸೆಕೆಂಡ್ ಬಹುಮಾನ ಪಡೆಯೊಂದಿಪ್ಪನಾರು ಸೌಮ್ಯ. ದ್ವಿತೀಯ ಬಹುಮಾನದ ವಿಜೇತರು ಸೌಮ್ಯ, ಸುರುತ ಬಹುಮಾನದ ವಿಜೇತರು ಗೀತಾ ಸಂದೀಪ್ ಶೆಟ್ಟಿ.
ಸೌಮ್ಯ. ಸೆಕೆಂಡ್ ಪ್ರೈಸ್ ದ ವಿನ್ನರ್ ಸೌಮ್ಯ. ಓಕೆ. ಅಂಡ್ ದ ನೆಕ್ಸ್ಟ್ ಕ್ಯಾಟಗರಿ 3 ಕಾಲಿನ ಓಟ. ಕೃಷ್ಣ ಶೆಟ್ಟಿ ದೇಮುಂಡೆ ನನ್ನ ದುಂಬುದ ಬಹುಮಾನ ವಿತರಣೆ ಮಲ್ಪಡ್ ಬಂದ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. 5th ಸ್ಟ್ಯಾಂಡರ್ಡ್ ಟು 10th ಸ್ಟ್ಯಾಂಡರ್ಡ್ ಈ ಒಂಜಿ ಕ್ಯಾಟಗರಿಡ್ ಸುರುತ ಬಹುಮಾನದ ವಿಜೇತರು ರಿಷಲ್ ಅಂಡ್ ವಿದಿಶ್ ನಿದಿಶ್. ಓಕೆ, ರಿಷಲ್ ಅಂಡ್ ನಿದಿಶ್ 2 ಜನ ನೆತ್ತ ವಿನ್ನರ್ಸ್ ಆತೇರು. 5ನೇ ಕ್ಲಾಸ್ ಇರ್ದು 10ನೇ ಕ್ಲಾಸ್ದ ಜೊಕುಲ್ನ ಕ್ಯಾಟಗರಿಡ್. ಫಸ್ಟ್ ಪ್ರೈಸ್ ದ ವಿನ್ನರ್ಸ್ 2 ಜನ ರಿಷಲ್ ಬೊಕ್ಕ ನಿದಿಶ್. ಅಂಚನೆ ಸೆಕೆಂಡ್ ಪ್ರೈಸ್ ಲ 2 ಜನಕ್ಕೆ ಪೋತುಂಡು ಈ ಒಂಜಿ ವಿಭಾಗಡ್ ರಮಣ್ ಬೊಕ್ಕ ತನುಷ್. ಫಿಫ್ತ್ ಸ್ಟ್ಯಾಂಡರ್ಡ್ ಟು 10th ಸ್ಟ್ಯಾಂಡರ್ಡ್ ಈ ಒಂಜಿ ವಿಭಾಗಡ್ ದ್ವಿತೀಯ ಬಹುಮಾನದ ವಿಜೇತರ್ ನಕುಲು ರಮಣ್ ಬೊಕ್ಕ ತನುಷ್. ಮೂಜಿ ಕಾರದ ಓಟ ಗರ್ಲ್ಸ್ ಅಂಡ್ ಲೇಡೀಸ್ ಟೀಮ್ಡ್ 5th ಸ್ಟ್ಯಾಂಡರ್ಡ್ ಟು 10th ಸ್ಟ್ಯಾಂಡರ್ಡ್ ರಿದ್ವಿ ಅಂಡ್ ವೈಶಿಕ. ರಿದ್ವಿ ಅಂಡ್ ವೈಶಿಕ ಸುರುತ್ತ ಬಹುಮಾನದ ವಿಜೇತರ್ ನಕಲು. ವೈಷ್ಣವಿ ಅಂಡ್ ಚಿನ್ಮಯ್ ದ್ವಿತೀಯ ಬಹುಮಾನದ ವಿಜೇತರ್ ನಕಲು. ಮಲ್ಲಿಕಾ ಆಳ್ವ ನನ್ನ ದುಂಬುದ ಬಹುಮಾನನ ವಿತರಣೆ ಮಲ್ಪಡು ನಮ್ಮ ವಿನಂತಿ ಮಲ್ತೊಂದು. 5th ಸ್ಟ್ಯಾಂಡರ್ಡ್ ಟು 10th ಸ್ಟ್ಯಾಂಡರ್ಡ್ ಈ ಒಂದು ಕ್ಯಾಟಗರಿಯ ವಿಭಾಗದಲ್ಲಿ ಬಹುಮಾನವನ್ನ ಪಡಿತಾ ಇರುವವರು ರಿದ್ವಿ ಅಂಡ್ ವೈಶಿಕ ಮೊದಲ ಬಹುಮಾನ ಅಂಡ್ ದ್ವಿತೀಯ ಬಹುಮಾನ ವೈಷ್ಣವಿ ಅಂಡ್ ಚಿನ್ಮಯ್. And the next category PUC to 25 year. PUC 25 ವರ್ಷ ಮುಟ್ಟದ ಕ್ಯಾಟಗರಿ ಇದು. ಮೂಜಿ ಕಾರದ ಓಟಡ್ ಸುರೂತ ಇನಾಮ್ ಪಡೆಯೊಂದುಲ್ಲೇರು ಶೈವಿ ಅಂಡ್ ಅಶ್ಮಿತಾ. ಶೈವಿ ಅಂಡ್ ಅಶ್ಮಿತಾ ಫಸ್ಟ್ ಪ್ರೈಸ್ ವಿನ್ನರ್ಸ್ and the second prize goes to Shrisha and Nidhi. Congratulations Shaivi and Ashmita and Shrisha and Nidhi. The next category above 40 year. ನಲ್ಪ ವರ್ಷದ ಜಾಸ್ತಿ ಪ್ರಾಯದಕಲ್ನ ವಿಭಾಗಡ್ ಸುರೂತ ಬಹುಮಾನ ಪಡೆಯೊಂದುಲ್ಲೇರು ಗೀತಾ. ಗೀತಾ ಸಂದೀಪ್ ಶೆಟ್ಟಿ ಒಂದು ಬಹುಮಾನ 2 ಜನಕ್ಕೆ ತಿಕ್ಕೊಂದುಂಡು ಸುರೂತ ಇನಾಮ್. ಗೀತಾ ಅಂಡ್ ಮಮತಾ. ಜೀವನ್ ಆಳ್ವ ವೇದಿಕೆಡೆ ಬಹುಮಾನ ವಿತರಣೆ ನೆರವೇರಿಸಲ್ಪಟ್ಟ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. above 40 years and the first prize winner again Geeta Sandeep Shetty. ಅರಗೊಂಜಿ ತಾಟಿಗೊರ್ಲೆ ಮಸ್ತ್ ಬಹುಮಾನ ಪಡೆಯೊಂದುಲ್ಲೇರು ಗೀತಾ ಸಂದೀಪ್ ಶೆಟ್ಟಿ. ಮ್ಯಾನ್ ಆಫ್ ದ ಸೀರೀಸ್ ಆರ್ ಇನಿ ಇಲ್ಲಡ್ 4 ಗೋಲ್ಡ್ ಆಂಡರಗಿನಿ ಒಂಜಿ ಸಿಲ್ವರ್ಗೆ. ಗೀತಾ ಅಂಡ್ ಮಮತಾ ಶ್ರುತ ಬಹುಮಾನದ ವಿಜೇತರ ನಕಲು. ಲಕ್ಷ್ಮಿ ಅಂಡ್ ಅಶ್ವಿತಾ ದ್ವಿತೀಯ ಬಹುಮಾನದ ವಿಜೇತರ ನಕಲು. ದುಂಬಗ ರಿಲೇ ಸ್ಪರ್ಧೆದ ಬಹುಮಾನದ ವಿಜೇತರು
5th to PUC ಗರ್ಲ್ಸ್ ವಿಭಾಗದ ವಿಜೇತರ್ನಕಲು ವೈಭವಿ ಅಂಡ್ ಚಿನ್ಮಯಿ, ವೈಷ್ಣವಿ ಅಂಡ್ ಚಾರ್ವಿ. ನಮ್ಮ ಚಂದ್ರಪ್ರಕಾಶ್ ಶೆಟ್ರು ತುಂಬೆ ನನ್ನ ದುಮ್ಮದ ಬಹುಮಾನ ವಿತರಣೆ ಮಲ್ಪಡ್ಪಂಡು ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. 5th to PUC category winners ವೈಭವಿ ಅಂಡ್ ಚಿನ್ಮಯಿ, ವೈಷ್ಣವಿ ಅಂಡ್ ಚಾರ್ವಿ. ಫಸ್ಟ್ ಪ್ರೈಸ್ ವಿನ್ನರ್ಸ್ and second prize winners Vaishika and Rishika, Ridvi and Sujanya. Relay 5th standard to PUC category da ರಡ್ಡನೆತ್ತ ಇನಾಮು ಪಡೆಯೊಂದುಲ್ಲೆರು ವೈಶಿಕಾ ಅಂಡ್ ರಿಷಿಕಾ, ರಿದ್ವಿ ಅಂಡ್ ಸುಜನ್ಯ. ಬಹುಮಾನ ವಿತರಣೆದ ನಡುಟು ಈ ಒಂದು ಕ್ರೀಡಾಕೂಟದ ಪಿರೌಡು ಕಾಂಡೇಡ್ದಿಂಚ ಬಯ್ಯಮುಟ ತೆರೆಯ ಮರೆಯಲ್ಲಿ ಕೆಲಸ ಮಾಡಿದ ನಮ್ಮ ವಂದನಾ ಟೀಚರ್ಗೆ ಒಂದು ಗೌರವಾರ್ಪಣೆ. ಸೊ ದಯಮಲ್ತದ ವಂದನಾ ಟೀಚರ್ ವೇದಿಕೆ ಬೋರ್ಡ್ ಬಂದ ನಮ್ಮ ಕೇನೊಂದಿಲ್ಲ ಶೈಲಜ ಕಾರ್ಯಕ್ಕೆ ಮಾನಾದಿಗೆ ಮಲ್ಬೋರ್ಡ್ ಬಂದ್ಯಾನ ವಿನಂತಿ ಮಲ್ತೊಂದಲೆ. ಸೊ ಕ್ರೀಡಾಕೂಟದ ಯಶಸ್ವಿದ ಪಿರೌಡು ಏರೆಗ್ಲ ತೋಜಂದೆ ಪಿರೌಡು ತೆರೆಯ ಮರೆಯಲ್ಲಿ ಕೆಲಸ ಮಾಡ್ತಾ ಇದ್ದಂತಹ ನಮ್ಮ ವಂದನಾ ಟೀಚರ್ಗೆ ಒಂದು ಗೌರವಾರ್ಪಣೆಯನ್ನ ಮಹಿಳಾ ವಿಭಾಗದ ಅಧ್ಯಕ್ಷೆಯಾಗಿರುವಂತಹ ಶೈಲಜಕ್ಕ ನೆರವೇರಿಸ್ತಾ ಇದ್ದಾರೆ. And next relay above PUC first prize winner Trisha, ವಿನುಶ್ರೀ, ಸಾನ್ವಿ, ಯಶ್ವಿತಾ. ರಿಲೇಟಿವ್ PUC ಬೊಕ್ಕದ ವಿಭಾಗದ ಸುರೂತ ಇನಾಮನ್ನು ಪಡೆಯೊಂದುಲ್ಲೆರು ತ್ರಿಷಾ, ವಿನುಶ್ರೀ, ಸಾನ್ವಿ, ಯಶ್ವಿತಾ. And second prize winners Shrija Sahitya, Likita Sakshi. Above PUC relay winners, sorry, Dvitiya Bahumana. Second winners ನನ್ನ ದುಂಬುದ ಬಹುಮಾನ ವಿತರಣೆಯನ್ನು ನವೀನ್ ಶೆಟ್ರ್ ತುಂಬೆ ಗೊತ್ತು ವಿತರಿಸೋಡ್ಪಂಡು ನಮ್ಮ ವಿನಂತಿ ಮಲ್ತೊಂದು. ರಿಲೇ ಎಬೌವ್ 30 ಗೀತಾ ವೈಷ್ಣವಿ, ಜ್ಯೋತಿ ಮಮತಾ. ಓಕೆ, ಗೀತಾ ವಾಣಿಶ್ರೀ, ಜ್ಯೋತಿ ಮಮತಾ ಸುರುತ ಇನಾಮದ ವಿನ್ನರ್ಸ್ ನಕಲು. ಮೊದಲ ಬಹುಮಾನದ ವಿಜೇತರು ಗೀತಾ ವಾಣಿಶ್ರೀ, ಜ್ಯೋತಿ ಮಮತಾ. ಅಂಚನೆ ದ್ವಿತೀಯ ಬಹುಮಾನದ ವಿಜೇತರ ನಕಲು
ಸವಿತಾ ಎಲ್ ಬೊಕ ಸವಿತಾ ಎನ್, ದೀಕ್ಷಾ ಅಂಡ್ ವಿಜಯ. ನವೀನ್ ಶೆಟ್ಟಿ ತುಂಬೆ ಗೊತ್ತು ಸರಿ. ನಾನು ತುಂಬುದ ಬಹುಮಾನ ವಿತರಣೆ ನೆರವೇರಿಸಲ್ಪಟ್ಟ ನಮ್ಮ ವಿನಂತಿ ಮಲ್ತೊಂದು ಎಬೌ 30 ರಿಲೆ ರಡ್ಡನೆತ್ತ ಬಹುಮಾನದ ವಿಜೇತರ್ನಕಲು ಸವಿತಾ ಎಲ್, ಸವಿತಾ ಎನ್, ದೀಕ್ಷಾ ಅಂಡ್ ವಿಜಯ. ನನ್ನ ದುಂಬುದ ಬಹುಮಾನ ವಿತರಣೆಯನ್ನು ಗಿರೀಶ್ ಶೆಟ್ರ್ ನೆರವೇರಿಸಲ್ಪಟ್ಟ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ರಿಲೆ ಬಾಯ್ಸ್ ಟೀಮ್ 5th to PUC ಅಮನ್ ಸಾಯಿರು ಫಸ್ಟ್ ಪ್ರೈಸ್, ರಿದಿಟ್ ಅಂಡ್ ರಮನ್. ಅಮನ್ ಸಾಯಿರೂಪ್, ರಿದಿತ್ ಅಂಡ್ ರಮನ್. ಅಂಚನೆ ರಡ್ಡನೆತ್ತ ಇನಾಮದ ವಿಜೇತರ ನಕಲು ನಮಿತ್ ಯವಿನ್, ಅರ್ವಿನ್ ನಿದೀಶ್. ನಮಿತ್ ಯವಿನ್, ಅರ್ವಿನ್ ನಿದೀಶ್. ನನ್ನ ದುಂಬುದ ಬಹುಮಾನದ ವಿತರಣೆಯನ್ನು ಪ್ರತಾಪ್ ಆಳ್ವ ಸುಜೂರಿ ಗುತ್ತು ನೆರವೇರಿಸಲ್ಪಟ್ಟ ವಿನಂತಿ ಮಲ್ತೊಂದು ರಿವರ್ಸ್ ಓಟ ಎಬೌಟ್ 10th ಈ ಒಂಜಿ ವಿಭಾಗಡ್ ಸುರುತ ಇನಾಮ್ ಪಡೆಯೊಂದುಲ್ಲೇರು ಅನುಷ್, ಅಂಚನೆ ರಡ್ಡನೆತ್ತ ಇನಾಮ್ ಪಡೆಯೊಂದುಲ್ಲೇರು ಧನುಷ್. ಅನುಷ್ ಅಂಡ್ ಧನುಷ್ ದಯಮಲ್ತದ ವೇದಿಕೆ ಬತ್ತದ ಬಹುಮಾನ ಪಡೆಯೋಡು. ರಿವರ್ಸ್ ಓಟ ಈ ಒಂಜಿ ಸ್ಪರ್ಧೆಡ್ ಎಬೌಟ್ 10th ಈ ಒಂಜಿ ಕ್ಯಾಟಗರಿತ ಸುರೂತ ಬಹುಮಾನದ ವಿಜೇತರು ಅನುಷ್ ಅಂಡ್ ಸೆಕೆಂಡ್ ಪ್ರೈಸ್ ಗೋಸ್ ಟು ಧನುಷ್. ಅಂಡ್ ನನ್ನದೊಂಬುದ ಬಹುಮಾನ ವಿತರಣೆಯನ್ನು ಧೀರಜನ್ನೆ ನೆರವೇರಿಸಲ್ಪಟ್ಟ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ರಿವರ್ಸ್ ಓಟ ಲೇಡೀಸ್ ಫಸ್ಟ್ ಪ್ರೈಸ್ ದ ವಿನ್ನರ್ ಅಶ್ವಿತಾ ಅಂಡ್ ಸೆಕೆಂಡ್ ಪ್ರೈಸ್ ದ ವಿನ್ನರ್ ವಮಿತಾ. ಅಶ್ವಿತಾ ಅಂಡ್ ವಮಿತಾ. ಧೀರಜನ್ಯ ಅವಲೆ ಉಂಟೋಡು ಮಡಕೆ ಒಡೆಯುವುದು ನೆತ್ತ ವಿನ್ನರ್ ಮೋನಿಶಾ. ಅಲ್ಪ ತಿರ್ತಿ ಅಕಾಡ್ ಕಮೆಂಟ್ರಿ ಪನ್ಪಿನಕುಲು ಪನೊಂದಿತ್ತೇರು ಪರಂಗಿ ಬೇಟೆಡ್ ಕರ ಹಾಕುನಕುಲು ಏರ್ಲ ಇಜ್ಜರ ಅಂದಕೇನಾಗ ಲಾಸ್ಟ್ ಕರ ಹಾಕಿನಾರು ಮೋನಿಶಾ. ಒಂಜಿ ಜೋರೈನ ತಾಟಿ ಬರಡು ಮಡಕೆ ಒಡೆಯುವುದರಲ್ಲಿ ಬಹುಮಾನದ ವಿಜೇತರು ಮೋನಿಶಾ. ಕಂಗ್ರಾಚುಲೇಷನ್ಸ್. ರಿಲೇ ಬಾಯ್ಸ್ ಟೀಮ್ ಶಶಾಂಕ್ ಅಂಡ್ ಟೀಮ್ ಫಸ್ಟ್ ಪ್ರೈಸ್, ಅನೀಶ್ ಅಂಡ್ ಟೀಮ್ ಸೆಕೆಂಡ್ ಪ್ರೈಸ್.
I kindly request Shashank and team please come on the stage. Related boys nakla team udu Surutai nam pade undulleru Shashank boka team dakulu. Okay, Shashank Bokarna team dakleಗೆ ನಮ್ಮ ಅಭಿನಂದನೆ ಪರಂದುಲ್ಲ. ಕಂಗ್ರಾಚುಲೇಷನ್ಸ್ ಟು ಶಶಾಂಕ್ ಅಂಡ್ ಟೀಮ್ ಅಂಡ್ ಸ್ಪೆಷಲ್ ಥ್ಯಾಂಕ್ಸ್ ಟು ಮಿಸ್ಟರ್ ಶಶಾಂಕ್. ಅರೆಗೆ ನಮ್ಮ ಒಂದು ವಿಶೇಷವಾದ ಧನ್ಯವಾದನು ತಾಟಿದ ಮೂಲಕ ಕೊರಡು ದಯಪಂಡ ಇನ್ನಿತ್ತ ಇಡೀ ಒಂದು ಕ್ರೀಡಾಕೂಟ ಅಲ್ಪ ಕನ್ನಡದಾದ ಸ್ಪೋರ್ಟ್ಸ್ ಆತಂಡು ಐತ ಉಸ್ತುವಾರಿಲ್ಲ ಶಶಾಂಕ್ ದೆ ತೊಂದರೆ ಅಂಚಾದರ ಒಂದು ಸ್ಪೆಷಲ್ ಥ್ಯಾಂಕ್ಸ್ ನಮ್ಮ ಈ ಪೊರ್ತುಡು ಪರಂದುಲ್ಲ. ಥ್ಯಾಂಕ್ ಯು ಮಿಸ್ಟರ್ ಶಶಾಂಕ್. ನೆಕ್ಸ್ಟ್ ಮಹಿಳೆಯರನ್ನ ಬಕ ಗರ್ಲ್ಸ್ ಮಕ್ಕಳ ವಿಭಾಗ ಸಂಗೀತ ಕುರ್ಚಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಟು ಫಿಫ್ತ್ ಸ್ಟ್ಯಾಂಡರ್ಡ್ ಈ ಒಂದು ಕ್ಯಾಟಗರಿ ಸಂಗೀತ ಕುರ್ಚಿದ ವಿನ್ನರ್ ಯಶ್ವಿತಾ. ರಾಮಕೃಷ್ಣ ರೈ ಒಳವೂರು ನನ್ನ ದುಂಬುದ ಬಹುಮಾನ ವಿತರಣೆ ಮಲ್ಪಡ್ಬಂದ ವಿನಂತಿ ಮಲ್ತೊಂದು. ಸಂಗೀತ ಕುರ್ಚಿ ಫಸ್ಟ್ ಸ್ಟ್ಯಾಂಡರ್ಡ್ ಟು ಫಿಫ್ತ್ ಸ್ಟ್ಯಾಂಡರ್ಡ್ ಕ್ಯಾಟಗರಿ ದ ಫಸ್ಟ್ ಪ್ರೈಸ್ ವಿನ್ನರ್ ಯಶ್ವಿತಾ. ಅಂಡ್ ಸಂಗೀತ ಕುರ್ಚಿಡು ಎಬವ್ 30 ಈ ಒಂಜಿ ವಿಭಾಗಡು 30 ವರ್ಷಕ್ಕಿಂತ ಮೇಲ್ಪಟ್ಟ ಮಹಿಳೆಯರ ವಿಭಾಗದ ಬಹುಮಾನದ ವಿಜೇತರು ಗೀತಾ ಸಂದೀಪ್ ಶೆಟ್ಟಿ. ಮ್ಯೂಸಿಕಲ್ ಚೇರ್ ಗೀತಕ್ಕಾಗ ಪ್ರೈಸ್ ದೆತ್ತೊಂದು ಸೊ ನಮ್ಮ ಮ್ಯೂಸಿಕಲ್ ಚೇರ್ ದ ವಿನ್ನರ್ ಗೀತಾ ಸಂದೀಪ್ ಶೆಟ್ಟಿ. ಓಕೆ ಅಂಡ್ ದ ನೆಕ್ಸ್ಟ್ ಪ್ರೈಸ್ ಬಾಂಬ್ ಇನ್ ದ ಸಿಟಿ ವಿನ್ನರ್ ವೈಷ್ಣವಿ ವೇದಿಕೆಗೆ ಬರ್ತದೆ ಇನಾಮ್ ದೆತ್ತೊಂದುಲ್ಲೆರು. ನೆಕ್ಸ್ಟ್ ದ ಬಹುಮಾನನು ವಿಜಯವಾಣಿ ಮಾಣೂರು ದೇಮಲ್ತದ ವಿತರಣೆ ಮಲ್ಬಡ ಬಂದಕ್ಕೆ ಏನೊಂದು ಪಾಸಿಂಗ್ ದ ಬಾಲ್ ಫಸ್ಟ್ ಸ್ಟ್ಯಾಂಡರ್ಡ್ ಟು ಸೆವೆಂತ್ ಸ್ಟ್ಯಾಂಡರ್ಡ್. ಓಕೆ ಓಪನ್ ಓಕೆ ಪ್ರತೀಕ್ಷಾ ಶೆಟ್ಟಿ ಪಾಸಿಂಗ್ ದ ಬಾಲ್ ವಿನ್ನರ್ ಪ್ರತೀಕ್ಷಾ ಶೆಟ್ಟಿ. ಸೆಕೆಂಡ್ ಚಿನ್ಮಯ್. ವಿಜಯವಾಣಿ ಮೇರೆಗೆ ನಮ್ಮ ಈ ಪೊರ್ತುಡು ಧನ್ಯವಾದ ಪನದಲ್ಲ ಅವು ಸಾಂಸ್ಕೃತಿಕ ವಿಭಾಗ ಅವಾರ್ಡ್ ಕ್ರೀಡಾ ವಿಭಾಗ ಮಲ್ಲ ಮಟ್ಟದ ಆರ್ನ ಕೆಲಸ ಉಂಡು ಐಕೋಸ್ಕರರಿಗೆ ಈ ಪೊರ್ತುಡು ನಮ್ಮ ವಿಶೇಷವಾಯಿನಂಚಿನ ಧನ್ಯವಾದ ಪನ್ನೊಂದು. ನೆಕ್ಸ್ಟ್ ಬಾಂಬ್ ಇನ್ ದ ಸಿಟಿ ಬಾಯ್ಸ್ ದ ವಿನ್ನರ್ Atit Rai. And next passing the ball winner Mayur Shetty first prize and Radnetta Inam Arvin Harish Chandra Alwa. Sir ದಯಮಲ್ತ ದೀರಿ ಎದುರುಪೋದು ಈ ಒಂದು ಬಹುಮಾನದ ವಿತರಣೆ ಮಲ್ಪಡ್ಬಂದು ನಮ್ಮ ವಿನಂತಿ ಮಲ್ತೊಂದಿಲ್ಲ. ಬಾಂಬ್ ಇನ್ ದ ಸಿಟಿ
ಆತಿಶ್ ರೈ. Get a phone call from the queen with 100 heads. And passing the ball, Mayur Shetty and Arvin. Tried the last one on, couldn't speak, fell off, and now she just wanders a hall, thinking nothing at all. Once there was a man who had a little too much time on his hand and never stopped to think that he was getting older. When his night came to an end, he tried to grasp for his last friend and pretend that he himself held on for these cold. ಓಕೆ, ನನ್ನ ದುಂಬುದ ಬಹುಮಾನ ವಿತರಣೆ ಅವು ಗ್ರೂಪುದ ಪಂಡ ವಿವಿಧ ತಂಡೋಲ್ನ ಐದು ಬೊಕ್ಕನ ಮುಂಜಿ ಡ್ಯಾನ್ಸ್ ಥೀಮ್ದ ಐದು ದುಂಬು ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನಾರು ವಿಶ್ವನಾಥ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು, ಅಧ್ಯಕ್ಷರು ಫರಂಗಿಪೇಟೆ ವಲಯ ಬಂಟರ ಸಂಘ. ಅರಗೊಂಜ ನಮ್ಮ ತಾಟಿಕೊರ್ಕ ದಯಬಂಡ ಜವನಿಯರು ಈ ಒಂಜಿ ಕ್ರೀಡಾಕೂಟನ್ನು ಮಲ್ಪೇರು ಬಂದು ಎದುರು ಪೋನಾಗ ಜವನಿಯರಿಗೆ ಪಿರೌಡು ಸಹಕಾರ ಕೊಡ್ತಿನಾರು ಏರಿಕೆಂಡ ವಿಶ್ವನಾಥ್ ಅನ್ನೆ ಒಂಜಿ ಬಾರಿ ಪೊರ್ಲುದ ಪಾತೆರೊಂಡು. ಇಫ್ ಯು ಫರ್ಗೆಟ್ ದ ರೂಟ್ ಯು ವಿಲ್ ನಾಟ್ ಗೆಟ್ ದ ಫ್ರೂಟ್ ಪಂದ್ ಜವನಿಯರು ನಮ್ಮ ಏತೆ ನಮಕ್ ತಾಕತ್ತಿತ್ತು ನಮ್ಮ ಎದುರು ಪೋಪೆ ಪಂಡಲ ನಮ್ಮ ಬೈದಿನ ಸಾದಿ ಮರಪೆರೆ ಬಲ್ಲಿ ಸಂಘನ ಕಟ್ಟುನಲ್ಪ ಹಿರಿಯರು ಮಲ್ತಿನ ಶ್ರಮ ಏಪಲ ವ್ಯರ್ಥ ಪೂಜೆ ಅಂಚಾದ ಮುಲ್ತ ಜವನಿಯರು ಅರ್ನ ಮಾರ್ಗದರ್ಶನಡು ಈ ಒಂದು ಕಾರ್ಯಕ್ರಮ ಮಲ್ದೇರು ಅಂಚಾದ ವಿಶ್ವನಾಥ್ ಅನ್ನೆ ಜವನಿಯರಿಗೆ ಸಂಪೂರ್ಣ ಸಹಕಾರ ಕೊರ್ದು ಒಂದು ಯಶಸ್ವಿ ಆಪಿನಲ್ಪ ಅರ್ನ ಸಹಕಾರ ಉಂಡು. ಸೊ ಈ ಪೊರ್ತೊಳೊಂಜಿ ರಡ್ಡು ಪೊರ್ಲುದ ಪಾತೆರ ವೇದಿಕೆ. ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಬೊಕ್ಕ ಮಹಿಳಾ ವಿಭಾಗ ಈ ಇನ್ನಿತ ವ್ಯವಸ್ಥೆಯನ್ನು ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮಕ್ಕಳು ನೆರವೇರಿಸ್ತಾರೆ. ಇನ್ನಿತ ಈ ಕೂಟದ ಕಾರ್ಯಕ್ರಮವನ್ನು ತಾಲೂಕುದ ಗುರುಕರ್ಮಿರಾಯನ ಎನ್ನ ಬಾರಿ ಆಪ್ತೆರಾಯನ ಜಗನ್ನಾಥ್ ಚೌಟೇರ್ ಮೇರೆನ್ಯಾನ ಹೃದಯಪೂರ್ಣಕವಾದ ಈ ಪೊರ್ತುಡು ಕುಡವರ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಎನ್ನ ಬೊಕ್ಕೋರಿ ಆತ್ಮೀಯರಾಯನ ಪ್ರಕಾಶ್ ಶೆಟ್ರ್ ಮೇರೆನ್ನ ಯಾನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಿಶಿಲ್ ಆಲ್ವಾ ಬೊಕ್ಕ ಗೋಕುಲ್ ಭಂಡಾರಿ ಮೊಕ್ಕಲಿನ ಯಾನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ವೇದಿಕೆ ಎಡುತ್ತಿನ ಮಾತ ಎನ್ನ ಆತ್ಮೀಯ ಗಣ್ಯರೇನು ಪೂರ್ವಜನಟ್ಲು ವರನೆ ಯಾನು ಸ್ವಾಗತ ಮಲ್ತೊಂದು ಐದು ಬೊಕ್ಕ ಇನಿ ಎಂಕಲೆಗೆ ಬೆನ್ನೆಲುಬು ಉಂತು ದಿನ ನಿಶಾಂತ್ ಕಾವ ಬೊಕ್ಕ ಧೀರಜ್ ಚೌಟ ಬೊಕ್ಕಲಿನ ಇರುವರೆನ್ನ ಯಾನ ಈ ಪೊರ್ತುಡು ಸ್ಮರಣೆ ಮಲ್ತೊಂದು ಐದು ಬೊಕ್ಕ ಎಂಕಲ ಈ ಕಾರ್ಯಕ್ರಮಗೂ ಮಹಿಳಾ ವಿಭಾಗದ್ದು ಭಾರಿ ಆತ ಸಪೋರ್ಟ್ ತೆಗೆದನು ಅಕಲೆನ್ನ ಈ ಪೊರ್ತುಡು ಯಾನು ಸ್ವಾಗತ ಮಲ್ತೊಂದುಲ್ಲ. ಇನ್ನಿತ್ತ ಈ ಪೊರ್ಲುದ ಕಾರ್ಯಕ್ರಮಡು ಕಾಂಡೇರ್ದು ಬಯ್ಯ ಮುಟ್ಟ ಎಂಕಲೊಟ್ಟಿಗೆ ಪ್ರಕಾಶನ್ನೇ ಕಾಂಡೇರ್ದು ಬಯ್ಯ ಮುಟ್ಟಲ ಇದ್ದೇರು ಅರೆ ನಾನು ಕುಡವರ ಯಾನು ಸ್ವಾಗತ ಮಲ್ತೊಂದು ಇನಿ ಸೇರ್ದಿನ ಮಾತ ಎನ್ನ ಆತ್ಮೀಯರು ಬಂಟ ಬಾಂಧವರು ಬೊಕ್ಕ ಕಲಾವಿದರು ಐದು ಬೊಕ್ಕ ಮಾತ ವಲಯದ ಅಧ್ಯಕ್ಷರು ಬರ್ತೇರು. ಅಂಚನೆ ಇನಿ ದೆತ್ತೊನ್ನಂಚಿನ ಟ್ರೋಫಿ ದೆತ್ತೊನ್ನಂಚಿನ ಮಾತೇರನ್ನ ಈ ಪೊರ್ತುಡು ಯಾನು ಈ ಸ್ವಾಗತ ಮಲ್ತೊಂದು ಬಂದುಲ ಒಂಜಿ ಬಂಟ್ರ ಸಮಾಜ
ಒಂಜಿ ಸಂಘ ಕಟ್ಟೋಡು ಬಂದಾಂಡ ಭಾರಿ ಆತು ನಮ್ಮ ಪ್ರಯತ್ನ ಬತ್ತೊಂದುಲ್ಲ ದಯಬಂಡ ನಮ್ಮ ಸಮಾಜದ ಜೋಕುಲೆಗೆ ಒಂಜಿ ಶೈಕ್ಷಣಿಕವಾದ ಆಡು ಅತನ ಸಾಮಾಜಿಕವಾದ ಆಡು ಅತನ ಬೇತೆ ಒವುಲ ಆಡು ಒಂಜಿ ಸಾಂಸ್ಕೃತಿಕ ಬೊಕ್ಕ ಅಕ್ಲೆಗೆ ಮಾತೇರಿಲ್ಲ ಒಂಜಿ ಕಲ್ಚರ್ಲ ಗೊತ್ತುಬೋಡು ಒಂಜಿ ಹಿರಿಯರು ಪಂಡ ಎಂಜಿನ ಅಕಲೆ ಎಂಚ ಗೌರವ ಕೊರ್ಪುನಿ ನೀನು ಮಾತಾ ನಮ್ಮ ಬಂಟರ ಸಮಾಜದ ಮಾತೇರ್ಲ ಅಕಲಿಗೆ ಆ ತಿದ್ದುಪಡಿ ಮಲ್ತದೆ ಅಕಲಿಗೆ ಒಂಜಿ ಸಾದಿಗೆ ಕನಪುನಂಚಿನ ಕರ್ತವ್ಯನು ಮಾತಾ ಪೇರೆಂಟ್ಸ್ ಲೆಕ್ಕಲೆಲ್ಲ ಉಂಡು ಅಂಚನೆ ಈ ಪೊರ್ತೋಡು ಯಾನು ಹೆಚ್ಚ ಟೈಮ್ ಕೊನೊಪ್ಪುಜಿ ದಯಬಂಡ ಟ್ರೋಪಿಗಾದ ಕಾತೊಂದುಲ್ಲೇರು ಮಾತಾ ಒಲಯದ ಕುಲ್ಲ ಎಂಕಲಿಗೆ ಒಕ್ಕ ಎಂಕಲ್ನ ಯುವ ವಿಭಾಗಗೂ ಮಾತೆರೆಗಳ ಸಹಕಾರ ಕೊಡ್ತೀನಿ ಯಾನು ಒಂದೇ ಹೊರ್ತೋಡು ನಾನು ನಿಗಲೆ ಮಾತೆರೆಗಳ ಧನ್ಯವಾದ ಕೊರೊಂದು ಇನ್ನಿತ್ತ ನಮ್ಮ ಈ ಪೊರ್ಲುದ ಕಾರ್ಯಕ್ರಮವನ್ನು ನಮ್ಮ ಕುಡ್ಲ ಚಾನೆಲ್ದ ಕುಲ್ಲ ಮಲ್ದೇರು ಅಕಲಿಗೆ ನಾನು ಎನ್ನ ವೈಯಕ್ತಿಕ ನಾನು ಧನ್ಯವಾದ ಕೊರೊಂದುಲ್ಲ ಬೊಕ್ಕ ಇನ್ನಿತ್ತ ಕಾರ್ಯಕ್ರಮಡು ಇಸಿ ಮೆಂಬರ್ನ ಕುಲು ಸರ್ವ ಸದಸ್ಯರ್ಲ ಮಹಿಳೆ ಆಡು ಪುರುಷರ ಆಡು ಸರ್ವ ಸದಸ್ಯರಿಗೆಲ್ಲ ಯಾನು ಈ ಪೊರ್ತೋಡು ತರದಕ್ಕಾದ ಒಂದಿಸ ಒಂದು ಇನ್ನಿಂಥ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರನ ಮಾತ ಸರ್ವ ಸಮಾಜದರಿಗೆಲ್ಲ ಯಾನು ಎನ್ನ ಒಂದನೆ ಕೊರೊಂದು ಹೆಂಗ್ ಸಹಕಾರ ಕೊರನಿಗೆ ಮಾತುಗಳ ಎನ್ನ ಒಂದನೆ ಬಂದು ಯಾನು ಎನ್ನ ಈ ಭಾಷಣಗೂ ಚುಕ್ಕದೀಪೆ ಸೊಲ್ಮೆಲು ಅಧ್ಯಕ್ಷರಿಗೆ ಕಾರ್ಯಕ್ರಮದ ಅಕೇರಿಡ್ ಗ್ರೂಪ್ ಪ್ರೈಸ್ ದ ವಿತರಣೆ ದುಂಬು ನಿಖಲ್ ತಾಟಿ ಬೊಟ್ನಗನೆ ಗೊತ್ತಪ್ಪ ನಿಂಕ್ಲಿಗೆ ನಿಖಲ್ ವೈಕ್ ಕಾತೊಂದುಲ್ಲರು ಬಂದು ಅಂಡ್ ಐಡ್ ದುಂಬು ಖಂಡಿತವಾದ್ಲ ಕಾಂಡೆಡ್ದು ಬಯ್ಯ ಮುಟ್ಟದ ಒಂಜಿ ಕ್ರೀಡಾಕೂಟ ಯಶಸ್ವಿ ಆವಡ್ ಪಂದಾಂಡ ಐತ ಪಿರೋ ಬೆಂತಿನಕುಲು ಅತ್ತಂಡ ಆ ಕಾರ್ಯಕ್ರಮದ ಯಶಸ್ವಿದ ರೂವಾರಿನಕುಲು ಅತ್ತನ ಮಿತ ಚಾವಡಿ ಪುನಃ ಮಲ್ಲ ಬಿಂದಿರ್ನಕುಲು ಮಕ್ಕಳಿಗೆ ಮಾತೆರಗಳ ಧನ್ಯವಾದ ಕೊರ್ಪಿನ ಆದ್ಯ ಕರ್ತವ್ಯ ಅಂಚಾದ ಕಾರ್ಯಕ್ರಮದ ಅಕೇರಿಡ್ ಧನ್ಯವಾದ ಸಮರ್ಪಣೆ ಹರಿಶ್ಚಂದ್ರ ಆಳ್ವ ಕಾರ್ಯದರ್ಶಿಗಳು. ಆತ್ಮೀಯ ಬಂಟ ಬಾಂಧವರೇ, ಇನ್ನಿತ ನಮ್ಮ ಕೊನೆತ ಕಾರ್ಯಕ್ರಮ ಧನ್ಯವಾದ ಸಮರ್ಪಣೆ ಪುನಃ ಇನ್ನ ಕರ್ತವ್ಯ ಆದುಕೊಂಡು ಅಂಚಾದ ಯಾನು ಎಲ್ಲ ಶಾರ್ಟ್ ಮಲ್ತದೆ ಮಾತ್ರೆಗಳ ಪನ್ನೊಂದುಲೆ ಇಡೀ ನಮ್ಮ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ತಿನ ನಮ್ಮ ವಲಯದರಾಯನ ಮಾಜಿ ಉಸ್ತುವಾರಿ ಸಚಿವರು ಅಂಚನೆ ಸಚಿವರ ಶಾಸಕರಾಯನ ರಮಣ ತ್ರೈಕಲೆಗೂ ನಮ್ಮ ಪರಿಂಪೇಟೆ ವಲಯದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ಇನ್ನು ಸ್ಟೇಜ್ಡ್ ಆಸೀನರಾಯನ ನಮ್ಮ ತಾಲೂಕು ಬಂಟ ಸಂಘದ ಅಧ್ಯಕ್ಷರಾಯನ ಜಗನ್ನಾಥ್ ಚೌಟ ಬೇರೆಗೆಲ್ಲ ನಮ್ಮ ಕಾರ್ಯಕ್ರಮದ ಪರವಾದ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ಸುಮಾರು ದಿನದಿಂಚಿ ಭಾರಿ ಭಂಗ ಬರ್ತದ ಫೋನುಟು ಬೆಂಗಳೂರು ಇತ್ತು ನಾಳೆ ಪಾತ್ಯರ್ದು ಜನಕ್ಕೆ ನಮ್ಮ ಜೋಕ್ಲೇನು ಹುರಿದು ಒಂದು ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತುಕೋರ್ನ ಕುಟ್ಟಿಂಜ ನಮ್ಮ ಅಧ್ಯಕ್ಷರಾಯನ ಕುಟ್ಟಿಂಜ ಗುತ್ತು ವಿಶ್ವನಾಥ್ ಶೆಟ್ಟಿ ಬೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ನಂಗೆ ಮೂಲು ತುಂಬ್ಯಾಡು ಈತ ಕೆಸರ್ಗದ್ದೆ ಕ್ರೀಡಾಕೂಟ ಯಶಸ್ವಿ ಆವಡುಂದಾಂಡ ನೀಕ ಕಾರಣಕರ್ತರು ದಿನೋಲ ಬತ್ತದ ನೇನು ದೇದ ಬಗ್ಗೆ ಮಾತಾ ಉಸ್ತುವಾರಿ ತಗೊಂಡಿದ್ದನಾರು ದೇವದಾಸ್ ಶೆಟ್ಟಿ ತುಂಬೆ ಗೊತ್ತು ಬೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ಚಂದ್ರಪ್ರಕಾಶ್ ಶೆಟ್ಟಿ ತುಂಬೆ ಗೊತ್ತು ಬೇರೆ ಅಂಚನೆ ದಿನೋಲ ಬತ್ತದ ನೇಕ ನೀರ್ದ ವ್ಯವಸ್ಥೆ ಮಲ್ತುಕೊಡ್ತೇನೆ ಮುರಣಿ ವರ್ಷ ಬನ್ನಾಗ ಮೂಲು ನೀರ್ದ ವ್ಯವಸ್ಥೆ ಜನ ನಮ್ಮ ಒಳ್ಳೆ ಅಧ್ಯಕ್ಷರಿಗೆ ಭಾರಿ ತರಬೇತಿ ಅಂತನು ಅಪ್ಪಗ ನೀರ್ದ ವ್ಯವಸ್ಥೆನ ಆರೇ ಮಲ್ತುಕೊಡ್ತೀರು ನವೀನ್ ಶೆಟ್ಟಿ ತುಂಬೆ ಗೊತ್ತು ಮೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ಮಹಿಳಾ ವಿಭಾಗದ ಅಧ್ಯಕ್ಷರಾಯನ ಶೈಲಜಾ ಶೆಟ್ಟಿ ಕಾರ್ಯದರ್ಶಿಯಾಯನ ವಾಣಿ ಶೆಟ್ಟಿ ಮೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ಯುವ ವಿಭಾಗದ ಅಧ್ಯಕ್ಷರಾಯನ ನಿಶಾಂತ್ ಕಾವ ಧೀರಜ್ ಚೌಟ ಕಾರ್ಯದರ್ಶಿ ಮೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ವೇದಿಕೆ ಡುಪುನ ಮಾತಾ ಗಣ್ಯರಾಯನ ನಮ್ಮ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾಯನ ಸುಜೀರ್ ಗೊತ್ತು ಪ್ರತಾಪ್ ಆಳುವ ಮೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ವಲಯ ತಾಲೂಕು ಬಂಟ ಸಂಘದ ಯುವ ವಿಭಾಗದ ಅಧ್ಯಕ್ಷರಾಯನ ಗೋಕುಲ್ದಾಸ್ ಭಂಡಾರಿ ಮೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಯುವ ವಿಭಾಗದ ಅಧ್ಯಕ್ಷರಾಯನ ನಿಶಾಂತ್ ಕಾವ ಬೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ತಾಲೂಕು ಬಂಟ ಸಂಘದ ಇಸಿ ಮೆಂಬರ್ ಆಯನ ಸುರೇಶ್ ಭಂಡಾರಿ ಅರ್ಬಿ ಬೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ತಾಲೂಕು ಬಂಟ ಸಂಘದ ಮಾಜಿ ಇಸಿ ಆಯನಲ್ಲ ಅಂಚನೆ ಇತ್ತೆ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾಯನ ಪ್ರಕಾಶ್ ಶೆಟ್ಟಿ ಶ್ರೀಶೈಲ ತುಂಬೆ ಬೇರೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ ಅಂಚನೆ ನಮ್ಮ ಮಾಜಿ ಯುವ ವಿಭಾಗದ ಅಧ್ಯಕ್ಷರಾಯನ ನಿಶಾಂತ್ ಆಳ್ವ ಸಜೀಪ ಮೇರೆಗೆಲ್ಲ ಯಾನು ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ
ಅಂಚನೆ ನಮ್ಮ ವಲಯದ ಜೊತೆ ಕಾರ್ಯದರ್ಶಿಯಾನ ದೇವದಾಸ್ ಶೆಟ್ಟಿ ತುಪ್ಪೆಕಲ್ ಬೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ವಲಯದ ಕೋಶಾಧಿಕಾರಿಯನ್ನ ಕೃಷ್ಣ ಶೆಟ್ಟಿ ದೇಮುಂಡೆ ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ನಂಗೆ ಕೆಸರ್ಗದ್ದೆ ಕ್ರೀಡಾಕೂಟವನ್ನು ಕಂಡೋನು ಒದಗಿಸದ ಈತ ವ್ಯವಸ್ಥೆ ಮಲ್ತಿನ ಜೀವನ್ ಶೆಟ್ಟಿ ತುಂಬೆ ಗೊತ್ತು ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ನಂಗೆ ಏಪಲ ತುಂಬು ಹೃದಯದ ಸಹಕಾರ ಕೋರ್ಪಣ ಅಂತಿನ ರಾಮಕೃಷ್ಣ ರೈ ಒಳವರು ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ನಮ್ಮ ವಲಯದ ಗೌರವಾಧ್ಯಕ್ಷರಾದ ನವೀನ್ ಚಂದ್ರ ಶೆಟ್ಟಿ ಮುಂಡಾಜಿ ಗೊತ್ತು ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚೆ ನಮ್ಮ ವಲಯದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಗಿರೀಶ್ ಶೆಟ್ಟಿ ಕುಂಪಣ ಮಜಲು ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತಿನ ದೇವದಾಸ್ ಶೆಟ್ಟಿ ಕೊಡ್ಮಾನ್. ಅಂಚನೆ ಚೇತನ್ ಶೆಟ್ಟಿ ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಾಡ್ತೇನೆ. ಅಂಚನೆ ಕಂಡೋಡು ನೆತ್ತ ನಿರೂಪಣೆ ಮಾಡ್ತೇನೆ ಸಂದೀಪ್ ಶೆಟ್ಟಿ ರಾಯ್, ಭವಿಷ್ ಶೆಟ್ಟಿ ಕೋಡಿಬೆಟ್ಟು, ಬೊಕ್ಕ ರಾಕೇಶ್ ಶೆಟ್ಟಿ ಮುಕ್ಲೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ಇಸಿ ಮೆಂಬರ್ ಆದಿತ್ತನ ನಮ್ಮ ಮಹಿಳಾ ಘಟಕದ ಮಲ್ಲಿಕಾಳು ಪದಿಂಜರ್ ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ಇನಿಕ ನಂಕ ದಾಲ ಇನಿಕ ನಂಗೆ ದಾಲ ಒಂಜಿ ಅಪಘಾತ ಹೆಚ್ಚು ಕಮ್ಮಿ ದಾಲ ವ್ಯವಸ್ಥೆ ಆತಿಜಿ ಆಂಡಲ ಮುಂಜಾಗ್ರತೆಗೋಸ್ಕರ ನಮ್ಮ ಸೇವಾಂಜಲಿ ಪ್ರತಿಷ್ಠಾನ ಪರಂಗಪೇಟೆ ಮೇರಿನ ಮುಲ್ಪಾಡ್ದ ನಮ್ಮ ಆಂಬುಲೆನ್ಸ್ದ ವ್ಯವಸ್ಥೆ ಮಲ್ತದ ಐತ ಟ್ರಸ್ಟಿಯಾನ ಕೆ ಪೂಂಜಾ ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮ ಯಶಸ್ವಿ ಆಯರೆ ನಂಗೆ ಮಾತಾ ನಮ್ಮ ಪೂರ ಪ್ರಚಾರಗೂ ಈತ ಸಹಕಾರ ಕೊರ್ನ ನಮ್ಮ ಕುಟ್ನ ಚಾನಲ್ ತಕ್ಲೆಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಇನ್ನಿತ ಚಹಾ ಕಾಫಿ ಊಟದ ವ್ಯವಸ್ಥೆ ಫುಲ್ಲು ಈತ ಖರ್ಚು ಮತ ವ್ಯವಸ್ಥೆ ಮಲ್ತಿನಾರು ದುರ್ಗಾ ಕ್ಯಾಟ್ರಿಂಗ್ ಸರ್ವಿಸ್ ಮಾಲಕರಿಗೆ ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದುಲ್ಲೆ. ಅಂಚನೆ ಲೈಟಿಂಗಿದ ವ್ಯವಸ್ಥೆ ಮಲ್ತಿನ ರೋಹಿತ್ ಮೇರೆಗಳ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಇನ್ನಿತ ಭದ್ರತಾ ವ್ಯವಸ್ಥೆಯನ್ನು ಒದಗಿಸಿನ ಸಿಬ್ಬಂದಿ ನಕ್ಲೆಗೆ ಪರೋಕ್ಷವಾದ ನಂಗೆ ಅಂಚನೆ ಪರೋಕ್ಷವಾದ ನಂಗೆ ಇನ್ನಿತ ಕೌಂಟರ್ಡ್ ಕ್ಯಾಶ್ ಕೌಂಟರ್ದ ವ್ಯವಸ್ಥೆ ಮಾಡ್ತೀನ ನಾಗರತ್ನ ರೈ ಬೊಕ್ಕ ವಿಜಯಕ್ಕೆ ಮುಕ್ಲೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ನನ್ನ ಏರ್ನಾಲ ಗುರ್ತು ಬೋದಿತ್ತಂದ ನಮ್ಮ ನಂಗೆ ಮುಲ್ಪನೆ ಲೋಕಲ್ ಆದ ಸ್ಥಳೀಯವಾದ ನಂಗೆ ನಮ್ಮ ಜಾತಿದಾಗಲ ಪಿದಾದಕ್ಕಲ್ಲ ಮಾಬಲನ್ನೇ ಮುಕಲ್ಪುರ ನಂಗೆ ಮಸ್ತು ಸಹಕಾರ ಮಲ್ತಾರೆ ಅಕ್ಲೇಗಿಲ್ಲ ಬೇತ ಜಾತಿ ದಾಖಲಾಂಡ ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಯಾರು ಮಸ್ತು ಸಹಕಾರ ಮಲ್ತಾರೆ ಅಕ್ಲೇಗಿಲ್ಲ ಧನ್ಯವಾದ ಮಲ್ತೊಂದು ಪ್ರತ್ಯೇಕವಾದ ಪರೋಕ್ಷವಾದ ಸಹಕಾರ ಮಲ್ತಿನ ನಮ್ಮ ಸ್ವಜಾತಿ ಬಾಂಧವ್ಯರಿಗೆ ತುಂಬ ಹೃದಯದ ಸ್ವಾಗತ ಮಲ್ತೊಂದು ನನ್ನ ಕಾರ್ಯಕ್ರಮ ಮುಕ್ತಾಯ ಮಲ್ತೊಂದು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತಿನ ಬೊಕ ಕಾಂಡಿಡ್ದಿಂಚಿ ಕಾರ್ಯಕ್ರಮದ ನಿರೂಪಣೆ ಮಲ್ತಿನ ಹರಿಶ್ಚಂದ್ರಣ್ಣ ಇರೆಗ್ಲ ನಮ್ಮ ಈ ಪೊರ್ತುಡು ಸೊಲ್ಮೆ ಸಂದಾಯ ಮಲ್ತೊಂದು ನಿಧಿ ಶೋಧಡ್ ವಿನ್ನರ್ ಆತೇರು ಧನುಷ್ ಶೆಟ್ಟಿ ದಯಮಲ್ತದ ಧನುಷ್ ಶೆಟ್ಟಿ ಮಿತ ಚಾವಡಿಗೆ ಬತ್ತದ ಇನಾಮದ ತುಂಡು ಪಂಡ ನಮ್ಮ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ. ದೇವದಾಸ್ ಶೆಟ್ಟಿ ಕೊಡ್ಮಣ್ ಕಾಂಡಿಡ್ದಿಂಚಿ ಕಾರ್ಯಕ್ರಮದ ನಿರೂಪಕರ ಆದಿತ್ಯನಾರು ಈ ಕಾರ್ಯಕ್ರಮದ ಪಿರೋಡು ವ್ಯವಸ್ಥೆ ಬೆಂತಿನಾರು ದೇವದಾಸ್ ಅಣ್ಣೆ ಈ ಒಂಜಿ ಬಹುಮಾನ ವಿತರಣೆ ಮಲ್ಪಡು ಬಂದ ನಮ್ಮ ವಿನಂತಿ ಮಲ್ತೊಂದುಲ್ಲ. ನಿಧಿ ಶೋಧ ಧನುಷ್ ಶೆಟ್ಟಿ ಬತ್ತೇರ ಇಜಿನ ಅರೇನೆ ಶೋಧ ಮಲ್ಪೊಡು ನಮ್ಮ ಐತೆ ಒಲ್ಲೇರು ಓಕೆ. ಸೊ ಧನುಷ್ ಶೆಟ್ಟಿ ಮಿತ ಚಾವಡಿಗೆ ಬತ್ತದ ಈ ಒಂಜಿ ನಮ್ದು ಎತ್ತನೊಂದುಲ್ಲೇರು. ಅಂಚನೆ ಡ್ಯಾನ್ಸ್ ದ ಸ್ಪರ್ಧೆದ ವಿನ್ನರ್ಸ್ ಕಲ್ಲಡ್ಕ ಟೀಮ್ ದಕ್ಕಲು. ಸೊ ನೃತ್ಯ ಸ್ಪರ್ಧೆದ ವಿನ್ನರ್ಸ್ ಟೀಮ್ ಕಲ್ಲಡ್ಕ ಪ್ಲೀಸ್ ಕಮ್ ಆನ್ ದಿ ಸ್ಟೇಜ್. ದಯವಿಟ್ಟು ವೇದಿಕೆಗೆ ಬಂದು ಬಹುಮಾನ ಪಡ್ಕೊಳ್ಬೇಕಾಗಿ ವಿನಂತಿಯನ್ನ ಮಾಡಿಕೊಳ್ತಾ ಇದ್ದೇವೆ. ಕೆಸರದ ಕಂಡಡ್ಲ ಬಾರಿ ಪೊರ್ಲುದ ನೃತ್ಯ ಮಲ್ತಿನ ಎಂಕಲ ಕಲ್ಲಡ್ಕ ಟೀಮ್ ದಕ್ಲೆಗೆ ಒಂಜಿ ಜೋರಾಯಿನ ತಾಟಿ ಕೊರ್ದು ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಮೊಕಲ ನೇತೃತ್ವದ ಬಂಟರ ಸಂಘ ಪರಂಗಿಪೇಟೆ ವಲಯ ಬೊಕ್ಕ ಮಹಿಳಾ ವಿಭಾಗದ ಕಲ್ಲ ನೃತ್ಯ ಸ್ಪರ್ಧೆದ ಓಕೆ ನಿಧಿ ಶೋಧನ ಮಲ್ತಿನ ಧನುಷ್ ಶೆಟ್ಟಿಗೆ ಬಂಗಾರದೊಟ್ಟಿಗೆ 2,000 ಕ್ಯಾಶ್ ಪ್ರೈಸ್ ತಿಕ್ಕೊಂಡುಂಡು. ಕಂಗ್ರಾಚುಲೇಷನ್ಸ್ ಧನುಷ್ ಶೆಟ್ಟಿ. ಎಸ್
ಸೊ ಕಾರ್ಯಕ್ರಮದ ದುಂಬುಗ ಎಂಕಲ್ನ ಕಲ್ಲಡ್ಕದ ನೃತ್ಯ ತಂಡದಕ್ಕಲು ಬರಂದುಲ್ಲೇರು ನೃತ್ಯ ಸ್ಪರ್ಧೆದ ವಿಜೇತರ್ನಕಲು ಈ ಒಂಜಿ ಬಹುಮಾನದ ಸ್ಪಾನ್ಸರ್ ಆದ ನಾಗೇಶ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಮೇರೆಗೆ ನಮ್ಮ ಧನ್ಯವಾದ ಪನಂದು ಕಲ್ಲಡ್ಕ ಟೀಮದ ಮಾತ ಜವನಿಯರಿಗೆ ನಮ್ಮ ಈ ಪೊರ್ತೋಡು ಸೊಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಕಂಗ್ರಾಚುಲೇಷನ್ಸ್. ಓಕೆ ತುಲ್ಲ ಎಕಾಡು ನಿಕುಲು ತಾಟಿ ಬೊಟ್ಟೊಂದಿತ್ತಾರೆ ಬೇಗ ಅವಡು ಬಂದು ಇತ್ತ ವೇದಿಕೆಗೆ ಬತ್ತ ಬಹುಮಾನ ದೆತ್ತೊನ್ನಗ ನಿಕುಲು ತಾಟಿ ಬೊಟ್ಟೆ ನಕ್ಲೆಗೆ ಮಸ್ತ್ ಖುಷಿ ಆಗ್ಬಿಡು. ಸೊ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ನಮ್ಮ ಕಲ್ಲಡ್ಕ ಟೀಮ್ ದಕ್ಲೆಗೆ ನೃತ್ಯ ಸ್ಪರ್ಧೆದ ವಿಜೇತರಾತೆರು ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಕಲ್ನ ಬಂಟೆರ್ನ ಕೆಸರದ ಗೊಬ್ಬುಡು ಕೆಸರದ ಕಂಡಡ ನೃತ್ಯ ಮಲ್ತದ ಬಹುಮಾನ ಪಡೆಯನೆ ಕಕ್ಲೆಗೆ ನಮ್ಮ ಅಭಿನಂದನೆ ಪನಂದು. ನಲ್ಲಂತ ಜೋರ್ ಕಲ್ಕೊಡು ಅಲ್ಪ ಫ್ಲೈಓವರ್ ಮುಟ್ಟಕ್ಕೆ ನೋಡಿ ನಿಕಲ್ನ ವಾಯ್ಸ್ ಪರಂಗಿ ಬೇಟೆಡ್ ಕಲ್ಲಡ್ಕದಕ್ಕಲು ಬೈದೇರು ಬಂದು ಗೊತ್ತವಡು. ಓಕೆ ಕಲ್ಕೊಂಡೆ ಪೋಲೆ ನನ್ನ ಫೋನಾಗ. ಓಕೆ ಕಂಗ್ರಾಚುಲೇಷನ್ಸ್. ಇತ್ತೆ ನಮ್ಮ ವಾಲಿಬಾಲ್ ದ ವಿನ್ನರ್ಸ್ ಬುಕ್ ರನ್ನರ್ಸ್ ಮಹಿಳಾ ವಿಭಾಗದ ರಡ್ಡನೆತ್ತ ಬಹುಮಾನದ ವಿಜೇತರು ವಾಲಿಬಾಲ್ ಬಿಸಿ ರೋಡ್ ಟೀಮ್ ದಕ್ಲೆಗೆ ಜೋರಾಯಿನ ತಾಟಿ ಕೊರದು ವೇದಿಕೆಗೆ ಮೋಕೆಡೆ ಎತ್ಕೊಂದಿಲ್ಲ. ಮಹಿಳಾ ವಿಭಾಗದ ವಾಲಿಬಾಲ್ದ ರಡ್ಡನೆತ್ತ ಇನಾಮ್ ಪಡೆಯೊಂದಿಪ್ಪನ ಬಿಸಿ ರೋಡ್ ದಕ್ಕಲು ಬಿಸಿ ರೋಡ್ ಕೆಸರದ ಕಂಡಡು ವಾಲಿಬಾಲ್ ಗೊಬ್ಬದು ದ್ವಿತೀಯ ಪ್ರಶಸ್ತಿನ ಪಡೆಯೊಂದಿಪ್ಪನ ಬಿಸಿರೋ ಟೀಮ್ ದಕ್ಲೆಗೆ ಈ ಪರ್ತೋಡ್ ನಮ್ಮ ಶುಭಾಶಯನ್ನು ಸಲ್ಲಿಕೆ ಮಲ್ತೊಂದಿಲ್ಲ. ಕಂಗ್ರಾಚುಲೇಷನ್ಸ್. ಯುವ ವಿಭಾಗ ಪರಂಗಿಪೇಟೆ ವಲಯ ಅಂಚನೆ ಬಂಟ್ರ ಸಂಘ ಪರಂಗಿಪೇಟೆ ಬೊಕ್ಕ ಮಹಿಳಾ ವಿಭಾಗದ ಕಲ್ನ ಒಂಜಿ ಸಾಕಾರದ ನಡತಿನ ಆಟಿ ತಿಂಗೊಲ್ದ ಬಂಟೆರ್ನ ಕೆಸರದ ಗೊಬ್ಬುದ ವಾಲಿಬಾಲ್ ಪಂದ್ಯಾಟದ ದ್ವಿತೀಯ ಪ್ರಶಸ್ತಿ ರಡ್ಡನೆತ್ತ ಇನಾಮನ್ನು ಪಡೆಯೊಂದಿನ ಬಿಸಿ ರೋಡ್ ಟೀಮದ ಮಾತ ಗರ್ಲ್ಸ್ ನಕ್ಲೆಗೆ ನಮ್ಮ ಈ ಪರ್ತಡು ಅಭಿನಂದನೆ ಮಲ್ತೊಂದುಲ್ಲ. ಅಂಚನೆ ಲೇಡೀಸ್ ವಾಲಿಬಾಲ್ ದ ವಿನ್ನರ್ಸ್ ಈ ಸಲ ಕಪ್ಪು ನಮ್ಮದೇ. ಫರಂಗಿಪೇಟೆಗೆ ಒಂದು ಜೋರಾದ ಚಪಾಳೆ ಬರಲಿ. ಈ ಒಂಜಿ ಕಪ್ಪದ ಸ್ಪಾನ್ಸರ್ ಆತೇರು ನಮ್ಮನೆ ಅಧ್ಯಕ್ಷರು ವಿಶ್ವನಾಥ್ ಶೆಟ್ರು ಅರೆಗೆ ನಮ್ಮ ಈ ಪರ್ತೋಡು ಸೊಲ್ಮೆ ಸಂದಾಯ ಮಲ್ತೊಂದು ಬಂಟೆರ್ನ ಕೆಸರದ ಗೊಬ್ಬು ಯುವ ವಿಭಾಗ ಫರಂಗಿಪೇಟೆ ದಕ್ಕಲ್ನ ವಾಲಿಬಾಲ್ ಪಂದ್ಯಾಕೂಟದ ಸುರೂತ ಇನಾಮ್ ಹೋಮ್ ಟೌನ್ ವಿನ್ನರ್ಸ್ ಆತೇರು ಎಂಗಲ ಫರಂಗಿಪೇಟೆದ ಲೇಡೀಸ್ ಟೀಮ್. ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್. ಒಂದು ಜೋರಾದ ಚಪ್ಪಾಳೆ ಬಂದ್ರೆ ನಮ್ಮ ಎಲ್ಲ ಮಹಿಳೆಯರಿಗೆ ತುಂಬಾ ಖುಷಿ ಆಗುತ್ತೆ. ಬೊಕ್ಕ ತಾಟಿ ಬೊಟ್ಟುಂಡ ಅಕ್ಲೆಗೆ ದಾಲ ಲಾಭೇಜಿ ನಿಕ್ಲೆಗೆ ಮಸ್ತ್ ಲಾಭ ಉಂಡು ದಯಪಂಡ ನಮ್ಮ ದಿನಕ್ಕೆ 300 ಸರ್ತಿ ತಾಟಿ ಬೊಟ್ಟಿ ಅಂಡ ನಮ್ಮ ಮಸ್ತ್ ಬೊಲ್ದಾಪ ಬಣ್ಣದ ಪುತ್ತೂರದೊಂದು ಆಯುರ್ವೇದಿಕ್ ಡಾಕ್ಟರ್ ಬಂತೇನೆ.
ಕೆಸರಡು ಗೊಬ್ಬದು ಕಪ್ಪಾದಿತ್ತಲ್ಲ ತಾಟಿ ಬೊಟ್ಟದು ಬೊಲ್ದಾಪರ್ ಇಲ್ಲಡೆ ಬೋನಾಗ ಎಂಗಳು ಬೊಟ್ಟು ಜಾತಿ ಐಕ್ ಕಪ್ಪಾತಿ ಎಂಗಳು ಪನ್ಪುಣ್ ಮಾತ್ರ ಮತ್ತೊಮ್ಮೆ ಅಭಿನಂದನೆಗಳು ಫರಂಗಿಪೇಟೆಯ ಮಹಿಳಾ ತಂಡಕ್ಕೆ. ಸೊ ವಾಲಿಬಾಲ್ ದ ಸುರೂತ ಇನಾಮನ್ನು ಪಡೆಯೊಂದಿನ ಮಹಿಳಾ ತಂಡಕ್ಕೆ ನಮ್ಮ ಅಭಿನಂದನೆ. ಮತ್ತೊಂದು ಮೆನ್ಸ್ ವಾಲಿಬಾಲ್ ಪುರುಷರ ವಿಭಾಗದಲ್ಲಿ 2ನೇ ಬಹುಮಾನ ಪೊಂಜಾಯನಕುಲು ಫಸ್ಟ್ ಪ್ರೈಸ್ ಕಂತೇರಂಡ ಆಂಜಾಯನಕುಲು ವಾಲಿಬಾಲ್ ಅಲ್ಲಿ ಕಪ್ಪು ನಮ್ಮದೇ. 2ನೇ ಬಹುಮಾನ ಫರಂಗಿಪೇಟೆ ಯುವಕರ ತಂಡಕ್ಕೆ ಹೋಗ್ತಾ ಇದೆ. ಸೊ ಕಂಗ್ರಾಚುಲೇಷನ್ಸ್ ನಮ್ಮ ಫರಂಗಿಪೇಟೆದ ಜವನಿಯರ್ನ ಟೀಮ್ಗೆ. ಮೆನ್ಸ್ ವಾಲಿಬಾಲ್ ಯುವಕರ ವಾಲಿಬಾಲ್ನ ಪಂದ್ಯಾಕೂಟದ ದ್ವಿತೀಯ ಪ್ರಶಸ್ತಿಯನ್ನು ಮುಡಿಗೇರಿಸಿಕೊಳ್ತಾ ಇರುವಂತಹ ನಮ್ಮ ಹೆಮ್ಮೆಯ ಫರಂಗಿಪೇಟೆಯ ಯುವಕರ ತಂಡವನ್ನ ಪ್ರೀತಿಯಿಂದ ಕಾರ್ಯಕ್ರಮದ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ನಿಮ್ಮ ಚಪ್ಪಾಳೆಯ ಮುಖೇನ ತಂಡದ ಎಲ್ಲ ಆಟಗಾರರಿಗೆ ಈ ಒಂದು ವೇದಿಕೆಯಲ್ಲಿ ಮತ್ತೊಮ್ಮೆ ಅಭಿವಂದನೆಗಳನ್ನು ನೀಡ್ತಾ ಇದ್ದೇವೆ. ಅಂಡ್ ವಾಲಿಬಾಲ್ ಕ್ರೀಡೆಡ್ ಯುವ ವಿಭಾಗ ಫರಂಗಿಪೇಟೆ ವಲಯದ ಬಂಟರ್ನ ಕೆಸರದ ಗೊಬ್ಬುಡು ಕಂಡಡ್ ಗೊಬ್ಬುದು ವಾಲಿಬಾಲ್ ಸುರೂತ ಇನಾಮನ್ನು ಪಡೆಯೊಂದಿಲ್ಲರು. ವಿಟ್ಲದಕ್ಕಲು ಒಂಜಿ ಜೋರಾಯಿನ ತಾಟಿದ ಮೂಲಕ ವಿಟ್ಲ ಟೀಮದ ಮಾತ ಜವನಿಯರನ್ನ ಫರಂಗಿಪೇಟೆದ ಬಂಟರ ಸಂಘದಕ್ಕಲ್ಲ ಕೆಸರದ ಗೊಬ್ಬುದ ಲೇಸದ ಚಾವಡಿಗೆ ಮೋಕೆಡೆತ್ಕೊಂದಿಲ್ಲ. ಕಂಗ್ರಾಚುಲೇಷನ್ಸ್ ಟೀಮ್ ವಿಟ್ಲ, ಅಭಿನಂದನೆಗಳು. ಮೊದಲ ಬಹುಮಾನವನ್ನು ಮುಡಿಗೇರಿಸಿಕೊಳ್ತಾ ಇರುವಂತಹ ವಿಟ್ಲ ತಂಡದ ಎಲ್ಲ ವಾಲಿಬಾಲ್ ಆಟಗಾರರಿಗೆ ಮತ್ತೊಮ್ಮೆ ನಾವು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇವೆ. ನಿಖಿಲ್ನ ತಾಟಿದ ಮೂಲಕ ಬೊಕ್ಕರ ಎಂಕಲು ಶುಭಾಶಯವನ್ನು ಪನಂದು ಈ ಒಂದು ಇನಾಮದ ದಿವಂಗತ ಪೃಥ್ವಿರಾಜ್ ಶೆಟ್ಟಿ ಕೊಟ್ಟಿಂಜಗುತ್ತು ಈ ಒಂದು ಇನಾಮದ ಸ್ಪಾನ್ಸರ್ ಆತೇರು ಅರೆಗ್ಲ ನಮ್ಮ ಧನ್ಯವಾದ ಪನಂದು ವಿಟ್ಲ ಟೀಮದ ವಾಲಿಬಾಲ್ ಗೊಬ್ಬಿನ ಮಾತ ಜವನಿರೆಗ್ಲ ಬೊಕ್ಕರ ಎಂಕಲು ಸೊಲ್ಮೆತ್ ಸಂದಾಯ ಮಲ್ತೊಂದಿಲ್ಲ. ನೆಕ್ಸ್ಟ್ ಹಗ್ಗ ಜಗ್ಗಾಟ ಮಹಿಳೆಯರ್ನ ವಿಭಾಗ ಬಾರಿ ಟಫ್ ಫೈಟ್ ಕೊರ್ದು ಕಲ್ಲಡ್ಕ ಬೊಕ್ಕ ಫರಂಗಿಪೇಟೆದ ಟೀಮ್ ಅಂಡ್ ರಡ್ನೆತ್ತ ಇನಾಮನ್ನು ಪಡೆಯೊಂದಿಲ್ಲೇರು ಫರಂಗಿಪೇಟೆದ ಲೇಡೀಸ್ ಟೀಮ್. ಸೊ ಫರಂಗಿಪೇಟೆದ ಮಹಿಳಾ ವಿಭಾಗದ ಮಾತ ಆಟಗಾರನ ಕ್ಲೆಗೆ ಒಂಜಿ ಜೋರಾಯಿನ ತಾಟಿ ಕೊರ್ದು ರಡ್ಡನೆತ್ತ ಇನಾಮ್ ಹೋಮ್ ಟೌನ್ ಗೊಬ್ಬುದು ಬೇತ ಕಡೆ ಮಾತ ಬೋಂಡ್ ಹಾಕಲು ಫಸ್ಟ್ ಪ್ರೈಸ್ ಕನಪೇರಿಗೆ. ಎವ್ರಿ ಟೈಮ್ ಫಸ್ಟ್, ಯಾವಾಗಲೂ ಕಪ್ಪು ನಮ್ಮದೇ, ಮನೆಯಲ್ಲಿ ಕಪ್ಪು ಮಾತ್ರ ಬೇರೆಯವರಿಗೆ. ಓಕೆ, ಸೊ ನಮ್ಮ ಮಹಿಳೆಯರಿಗೆ ಒಂಜಿ ಜೋರನ ತಾಟಿಕೊರ್ಲೆ ದಾಯಪಂಡ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ಬೇತ ವಲಯಡಾಪಿನ ಸ್ಪರ್ಧೆ ಮಸ್ತ್ ಬಹುಮಾನ ಗೆಂದಿನ ಎಂಕಲ್ನ ಮಹಿಳಾ ವಿಭಾಗದ ಒಂಜಿ ಪೆರ್ಮೆದ ತಂಡ ಫರಂಗಿಪೇಟೆದ ಮಹಿಳೆಯರ ನಕ್ಲೆಗೆ ಒಂಜಿ ಜೋರಾಯಿನ ತಾಟಿ ಕೊರ್ದು ಯುವ ವಿಭಾಗ ಫರಂಗಿಪೇಟೆ ವಲಯ ಬಂಟರ್ನ ಕೆಸರದ ಗೊಬ್ಬುದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ರಡ್ಡನೆತ್ತ ಇನಾಮನ್ನು ಪಡೆಯೊಂದಿಲ್ಲೇರು. ಅಂಡ್ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ವಿಜೇತರು ಕಲ್ಲರ್ಕದ ಮಹಿಳೆಯರ ನಕ್ಲೆಗೆ ಬರಡು ಒಂಜಿ ತಾಟಿ ಬರಡು ವಿಸಿಲ್ ಬರಡು ಬೊಬ್ಬೆ ಬರಡು ಬಾರಿ ಟಫ್ ಫೈಟ್ ಕೊರದು ಫರಂಗಿಪೇಟೆರ್ದು ಕಲ್ಲಡ್ಕ ಮುಟ್ಟ ಬಲ್ಲು ಹೋಯ್ತದೆ. ಸುರೂತ ಇನಾಮನ್ನು ಪಡೆಯೊಂದಿಲ್ಲೇರು ಕಲ್ಲಡ್ಕ ಲೇಡೀಸ್ ಟೀಮ್. ಕಂಗ್ರಾಚುಲೇಷನ್ಸ್, ಅಭಿನಂದನೆಗಳು.
ಅಂಡ್ ಈ ಒಂದು ಪ್ರೈಸ್ ದ ಸ್ಪಾನ್ಸರ್ಸ್ ಎಂಕಲ್ನ ಫರಂಗಿಪೇಟೆದ ಮಹಿಳಾ ವಿಭಾಗದ ಕುಲು ಸರೋತ ಇನಾಮದ ಸ್ಪಾನ್ಸರ್ಸ್ ಫರಂಗಿಪೇಟೆ ವಲಯ ಮಹಿಳಾ ವಿಭಾಗದ ಕಲ್ನ ಓಕೆ ಅಧ್ಯಕ್ಷರು ಸಂತೋಷ್ ಶೆಟ್ಟರ್ಲ ಬರಡು ಬಂದ ವಿನಂತಿ ಮಲ್ತೊಂದುಲ್ಲೇರು. ಬಂಟೆರ್ನ ಕೆಸರದ ಗೊಬ್ಬು 2020 ಆಜಿ ಯುವ ವಿಭಾಗ ಫರಂಗಿಪೇಟೆ ವಲಯದ ಕೆಸರದ ಕಂಡಡ್ ಬಲ್ಲು ಒಯ್ತದ ತಾಕತ್ತನ್ನು ಪ್ರದರ್ಶನ ಮಲ್ತದ ಸುರೂತ ಇನಾಮನು ಪಡೆಯೊಂದಿಪ್ಪನ ಕಲ್ಲಡ್ಕ ಬಂಟರ ಸಂಘದ ಮಹಿಳೆಯರಿಗೊಂದು ಜೋರಾಯಿನ ತಾಟಿ ಕೊರ್ಂಡ ಅಕ್ಲೆಗ 5 ಮಲ್ಲ ಮಾನಾದಿಗೆ ದಾಲೈಜಿ. ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ಟೀಮ್ ಕಲ್ಲಡ್ಕ. ನನ್ನದೊಂಬಗು ಪುರುಷರನ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ಬಹುಮಾನ ವಿತರಣೆ. ದಯಮಲ್ತದ ಏರ್ಲ ಪೋಯರಬಲ್ಲಿ ದಯಪಂಡ ಈತ್ ಬರ್ತು ಬೆತ್ತ ಸ್ಪರ್ಧೆ ನಡತಂಡು ಕಾರ್ಯಕ್ರಮದ ಅಕೇರಿಡು ಕೆಸರದ ಕಂಡಡು ಮಾತೆರ್ಲ ಡಿಜೆಗೆ ನಲಿಪೆರುಂಡು ಐಟ್ ಎಡ್ಡೆ ಡ್ಯಾನ್ಸ್ ಮಲ್ತಿನ ಅಕ್ಲೆಗೆ 3 ಪೌಂಡ್ ಬಂಗಾರುಂಡು. 1 ಜನಕ್ಕೆ ಮಾತ್ರ ನಿಶಾಂತ್ ಅಣ್ಣನ ಲೆಕ್ಕಡು. ಓಕೆ ಇತ್ತೆ ಹಗ್ಗ ಜಗ್ಗಾಟ ಸ್ಪರ್ಧೆ ನಮ್ಮ ಪುರುಷರನ ವಿಭಾಗದ ದ್ವಿತೀಯ ಪ್ರಶಸ್ತಿನ ಪಡೆಯೊಂದಲ್ಲೇರು ರಡ್ಡನೆತ್ತ ಇನಾಮು ವಿಟ್ಲ ಟೀಮ್ ದಕ್ಲು ಗಂಜು ಜೋರಾಯಿನ ತಾಟಿ ಬತ್ತದ ಅಕ್ಲೆ ನಮ್ಮ ವೇದಿಕೆಗೆ ಮೋಕೆಡೆ ತೊಂದಿಲ್ಲ. ಹಗ್ಗ ಜಗ್ಗಾಟ ಸ್ಪರ್ಧೆಡು ಯುವ ವಿಭಾಗ ಪರಂಗಿಪೇಟೆ ವಲಯದ ಬಂಟೆರ್ನ ಕೆಸರದ ಗೊಬ್ಬುಡು ಕೆಸರದ ಕಂಡಡ ಬಲ್ಲು ಒಯ್ತದ ರಡ್ಡನೆತ್ತ ಇನಾಮನ್ನು ಪಡೆಯೊಂದಿಪ್ಪನ ವಿಟ್ಲ ಟೀಮ್ ದಕ್ಲೆಗೆ ವಿಟ್ಲ ಬಂಟರ ಸಂಘ ದಕ್ಲೆಗೆ ನಮ್ಮ ಅಭಿನಂದನೆ ಮಲ್ತೊಂದಿಲ್ಲ. ಅಭಿನಂದನೆಗಳು ನಮ್ಮ ವಿಟ್ಲ ತಂಡದ ಎಲ್ಲ ಯುವಕರಿಗೆ ಕೆಸರು ಗದ್ದೆಯಲ್ಲಿ ತಮ್ಮ ಪ್ರದರ್ಶನವನ್ನ ತೋರ್ಪಡಿಸಿ ದ್ವಿತೀಯ ಪ್ರಶಸ್ತಿಯನ್ನ ಮುಡಿಗೇರಿಸಿಕೊಂಡಿದ್ದೀರಾ. ಮತ್ತೊಮ್ಮೆ ತಮಗೆ ಅಭಿನಂದನೆಗಳನ್ನ ಸಲ್ಲಿಸುತ್ತಾ ಪುರುಷರನ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ಸುರೂತ ಇನಾಮನು ಪಡೆಯೊಂದುಲ್ಲೇರು ಸಜಿಪಾದ ಜವನಿಯರಗೊಂಜಿ ತಾಟಿ ವಿಸಲ್ ಬೊಬ್ಬೆ ಬರಡು. ಕಂಗ್ರಾಚುಲೇಷನ್ಸ್ ಟೀಮ್ ಸಜಿಪಾ. ಸೊ ಪುರುಷರನ ವಿಭಾಗದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ಸುರೂತ ಇನಾಮದ ಸ್ಪಾನ್ಸರ್ ಆದ ಕಿರಣ್ ಕ್ಯಾಟ್ರಸ್ ದ ವಿಠಲ್ ಆಳ್ವಾ ಸ್ಪಾನ್ಸರ್ ಮಲ್ದೇರು. ಸೊ ನಮ್ಮ ವಿಠಲ್ ಆಳ್ವಾ ಅರೆಗೆ ನಮ್ಮ ಧನ್ಯವಾದ ಪನಂದುಲ್ಲ. ಕಿರಣ್ ಕ್ಯಾಟ್ರಸ್ ನಮ್ಮ ಊರದ ಒಂಚು ಪೆರ್ಮೆದ ಕ್ಯಾಟ್ರಿಂಗ್ ಅರೆಗೆ ನಮ್ಮ ಈ ಪೊರ್ತುಳು ಧನ್ಯವಾದ ಪನಂದು. ಯುವ ವಿಭಾಗ ಫರಂಗಿಪೇಟೆ ವಲಯದ ಬಂಟೆರ್ನ ಕೆಸರದ ಗೊಬ್ಬದ ಹಗ್ಗ ಜಗ್ಗಾಟ ಸ್ಪರ್ಧೆದ ಪುರುಷರನ ವಿಭಾಗದ ಸುರೂತ ಇನಾಮನ ಪಡೆಯೊಂದಿನ ಸಜಿಪಾ ಟೀಮದ ಮಾತ ಜವನೇರೆಗಳ ನಮ್ಮ ಅಭಿನಂದನೆ ಮಲ್ತೊಂದು ನಿಖಲ್ನ ತಾಟಿದ ಮೂಲಕ ಅಕ್ಲೆಗೆ ಶುಭಾಶಯನ್ನು ಪನಂದು ಫರಂಗಿಪೇಟೆ ಯುವ ವಲಯದ ವತಿರ್ದು ಕೊರ್ಪಿನ ಬಂಟೆರ್ನ ಕೆಸರದ ಗೊಬ್ಬುದ ಸುರೂತ ಇನಾಮ. ದಯಮಲ್ತದ ಏರ್ಲ ಪೋಯರಬಲ್ಲಿ ಒಂತೆ ಬರ್ತು ಕೆಸರದ ಕಂಡಡ ನಾವು ಮಾತ ನಲಿಪೋಡು ಬೊಕ್ಕ ನಮಕ್ ದಾಲ ಮಂಡೆ ಬೆಚ್ಚೇಜಿ ದಯಪಂಡ ನಿಶಾಂತಣ್ಣನೇ ಕ್ಯಾಟ್ರಿಂಗ್ ಇಪ್ಪು ನಡೆದ ಹತ್ರ ರಾತ್ರೆಲ್ಲ ಒಣಸುಂಡು ರಾತ್ರೆಲ್ಲ ಮುಲ್ಪ ಒಣಸ್ದ ವ್ಯವಸ್ಥೆ ಉಂಡು ಅಂಚದ ಏರ್ಲ ಮಂಡೆ ಬೆಚ್ಚ ಮಲ್ಪೆರೆಜ್ಜಿ ಆ ಇಡ್ ದುಂಬು ಒಂಜಾತ್ ಜನಕ್ಕೆ ಕಾರ್ಯಕ್ರಮದ ವೇದಿಕೆ ಒಂಜಿ ನೆಂಪುದ ಕಾಣಿಕೆ ನಿತ್ತೆ ಸಂದಾಯ ಮಲ್ಪನ ಪೊರ್ತು ಐಡ್ದು ಬೊಕ್ಕ ನಿಖಲು ಒಲ್ಪ ಉಂತದರ ಅಲ್ಪರ್ದೆ ಮಾತೆರ್ಲ ರಾಷ್ಟ್ರಗೀತೆ ಗೌರವ ಸೂಚಿಸದು ಬೊಕ್ಕ ಕಂಡಾಗ ಜಪ್ಪೆರ
ಅಂಚನೆ ಈ ಪೊರ್ತೋಡು ನಮ್ಮ ಕುಡ್ಲ ವಾಹಿನಿ ದಕ್ಕಲು ಕಾಂಡೇರ್ದ ಇನಿಮುಟ್ಟ ಈ ಒಂಜಿ ಕ್ರೀಡಾಕೂಟನ ಕೆಸರ್ದ ಗೊಬ್ಬನು ಮುಲ್ಪ ಸೇರ್ದಿನಕಲು ಮಾತ್ರ ಅತ್ತು ಊರು ಪರ ಊರದ ಮಾತೆರೆಗ್ಲ ಮುಟ್ಟವನ್ನ ಬೇಲೆ ಮಲ್ದೇರು. ಸೊ ನೆಕ್ ನಮಕ್ ಸ್ಪಾನ್ಸರ್ ಆದ ಊರು ಬೊಕ್ಕ ಪರ ಊರದ ಮಸ್ತ್ ಜನ ಸ್ಪಾನ್ಸರ್ಸ್ ನಕಲು ಸಾಕಾರ ಮಲ್ದೇರು. ಅಕ್ಲೆಗ್ಲ ನಮ್ಮ ಈ ಪೊರ್ತೋಡು ಧನ್ಯವಾದ ಪನಂದುಲ್ಲ. ದಯಮಲ್ತದ ಮಾತೆರ್ಲ ಒಂಜಿ 2 ನಿಮಿಷ ನಿಖಲು ಒಲ್ಪ ಉಂತೊಂದರ ಅಲ್ಪಡ್ದೆ ರಾಷ್ಟ್ರಗೀತೆಗೆ ಗೌರವ ಸೂಚಿಸೋಡ್ ಪಂದ ನಮ್ಮ ವಿನಂತಿ ಮಲ್ತೊಂದಲ್ಲ. सिंध गुजरात मराठा द्राविड़ उत्कल बंगा विंध्य हिमाचल यमुना गंगा उच्छल जलधि तरंगा तव शुभ नामे जागे तव शुभ आशीष मा